K19Z 1826 ನಂಬರ್ದು ಒಂದು ಗಾಡಿ ಅಲ್ಪ ಅಡ್ಡದಿತ್ತರ್ಗನ್ನ ಆ ಗಾಡಿನ ಅಲ್ಪ ಇಲ್ಲಿ ದೆಪ್ಪೋಡು ಒಂತೆ ಸಾಕಾರ ಕೊರಡು భలే ఇక్కడ బుర్ప బుర్ప ఉండరు రెడ్డ పల్లకల్లా భలే భలే ವಾಲ್ಪಾಡಿ ಆಲಾಜಿ ದಕಲೆ ಪಡ್ಡಾಯ್ದ ಕರೆಕ್ಟ್ ಮಿಯಾರು ಬೋರ್ಕಟ್ಟ ಅನುಗ್ರಹದ ದಕಲೆ ಮೂಡಾಯ್ದ ಕರೆಕ್ಟ್ K19Z 1826 ನಂಬರ್ದ ಒಂದು ಗಾಡಿ ಅಣ್ಣ ಆ ಗಾಡಿ ನಿಗ್ಲ ಅಲ್ಲಿ ಪಡೆದು ದೆಪ್ಪೋಡು ಇರ್ಲೇನು ಕೊನವರ ತಾಪತ್ರ ಒಂದುಂಡು ದಯದಿದ್ದು ಇನೋವಾ ಗಾಡಿಗೆ ಆ ಗಾಡಿ ನಿಗ್ಲ ಅಲ್ಲಿ ಪಡೆದು ದೆಪ್ಪೋಡು ಬುಡ್ಪು ಮುಂಜಿ ಲಕ್ಷಣ ಇತ್ತಾನೆ ಪಕ್ಕದಾಯ ಉತ್ತೈನಿ ಸಂದರ್ಭ ಯಾನೋಲ್ಲ ಪಾತಿರ್ದು ಮಿನಿ ನಿಗ್ಲೆ ಸಮಸ್ಯೆ ಅಣ್ಣ ಅಂದ ಇನ್ನೇ ಇಜ್ಜಿಚ್ಚಿ రెడ్డ పదకల భారీ పొరలు ఉంతు ಬೇರೆ ಮೂರು ಉಂತಲೇ ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಈ ಟೇಬಲ್ಗೆ ಮಂಜಟ್ಟಿದ್ದಾರೆ ಅಣ್ಣ ನಿಖಿಲ್ ಉಂತಾಲೆ ನಿಖಿಲ್ ಉಂತಾಲೆ ಮುಗುಳೆ ತೊನ್ ಬೇರೆ ಮುಗುಳೆ ಆಡೆ ಉಂತಾಲೆ ಬಲಿ ನಿಖಿಲ್ ಬಲಿ ಪಿಂಕಿ ಏರಂಜರ್ಸ್ ಬರೀ ಎಲೆಕ್ಟ್ರಿಷಿಯನ್ ಮಂಜಟ್ಟಿದ್ದಾರೆ ಬರೋಡನ್ನ ಮುಲ್ ಪುಲ್ಲೇರು ಬತ್ತೇರಿ ಬರೋಡು ಬಲಿ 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 ರೆಡ್ಡ ಬದ ಬಲಿ ಒಂಚೂರು ಬರಿಕೆ ಬರಡಾವೆ ವಾಲ್ಪಾಡಿ ಹಾಲ್ ಆಜೆದಾಗ್ಲೆ ಪಡ್ಡಾಯ್ದ ಕರೆಕ್ಟ್ ಮಿಯಾರು ಬೋರ್ ಕಟ್ಟೆದಾಗ್ಲೆ ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರೆನ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರೆನ 12.03 12.09 ಮೂಡೆದ ಕರೆತ್ತ 1.06 ಅತೆ ಇತ್ತಾಗ್ಲಿಗೆ ಗೊತ್ತಾನ ಅಂದ ಮುಳಿಕ್ ನಿಸರ್ಗ ಕೀರ್ತನ್ ಸೋರನ್ನೆರಲು ಪಡ್ಡಾಯ್ದ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜನ್ ನಂಬರ್ದೆಲ್ಲ ಮೂಡಾಯ್ದ ಕರೆಕ್ಟ್ ರಡ್ಡ ಪದ್ದಕಲ್ಲ ಜಾಗ್ರತ ಮುಂದೆ ರಡ್ಡ ಪದ್ದಕಲ್ಲ ಬುಡ್ಡಣ್ಣ ಬರೋಡು 1000 ರೂಪಾಯಿ ಅಲ್ಲಿ ಸೋತ್ಕಲ್ ಸತ್ಸೇರಿ ಈ ತರಕ್ಕೆ ಬರೋಡು ಅಲ್ಲ ಅಲ್ಪ ಉಲ್ಲಿರ ಬಲಿ
ನೆತ್ತ ಬೆರಿಕೆ ಕಾಂತಾರ ಬಾಂಧುರ್ದಕ್ಕಲ್ಲ ಉಡುಪಿ ಬಯಲುರುದಕ್ಕಲ್ಲ ಆಯ್ತ ಬೆರಿಕೆ ಬೊಮ್ಮರ ಭಟ್ರು ಜಂಗೊಟ್ಟದಕ್ಕಲ್ಲ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯದಕ್ಕಲಿ ಆಯ್ತ ಬೆರಿಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜನ ನಂಬರ್ದೆಲ್ಲೆಗಳ ಕಕ್ಕೆಪದ ಬೆರಂಗಾಳು ಬಾಬು ತನಿಯಪ್ಪ ಗೌಡ ನೆಲ್ಲೆಗಳ ನಾಯರ್ ದಮಲ್ಲ ವಿಭಾಗದ ಸುರುತ ಸಮೀಪದ ಸಾಲಿಗೆ ನಿಗಲ್ತಾ ಇರಾದ ಬರೋಡು. ಹಲೋ ಓ ನಾವಡ್ದ ಮಲ್ಲ ವಿಭಾಗದ ಒಂಜಿ ಬದಲಾವಣೆ ಒಂದು ಪಂಡಾರತ ಅಂದು ಐಟ್ ಅವು ಸುರು ಕಾಪಣ ಸಾಲುವವು ಎರಡನೇ ಸಾಲ ಸುರು ಕಾಪಣ ಎರಡನೇ ಸಾಲು ಸೂಕ್ತ ಆ ಐದು ಬೊಕ್ಕ ಬಲ್ಲದ ರಡ್ಡು ಸಾಲು ಐತ ಬೆರಿಕು ಕುಡಂಜಿ ನಾಯರ್ ದಮಲ್ಲ ಸಾಲು ಹೊಸ್ಮಾರ್ಲ ಬೊಳದ ಗೊತ್ತು ಬಿ ಬಲಿ ರಡ್ಡು ಬದ್ದಕ್ಲ ಬಲಿ ಬುಡ್ಡನ ಬಲಿ ಜಾಗ್ರತ ಮಂತೊಂದು ಏರುಲ್ಲೇರು ಕರೆಕ್ಟ್ ಮುಲ್ಕಿ ದಾಖಲೆ ಪಡ್ಡದ ಕರೆಕ್ಟ್ ಮೂಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣ ನೆರಲು ಪಡ್ಡದ ಕರೆಕ್ಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ಮುಡಾದ ಕರೆಕ್ಟ್ ಬಿಡ್ಬೇರ ನಾಯರ್ ಬಗರ್ದಾತನು ಹಲೋ ಬಿಡ್ರನ್ ಓ ಅಡ್ಡಪಲ್ಲದ ವಿಭಾಗದ ಸೆಮಿಫೈನಲ್ ಸಾಲ್ ಒಂಜಿ ನಿನ್ನು ಬುಡ್ಪನ ಲಕ್ಷಣ ಉಂಡು ಹೇಳ್ತಾರೆ ಒಂದು ಮಿನಿಟ್ பணந்த நடுக்கு போர்ச்சி పల్ని ఒక్క మన్పై ఒక బుడదాడు ಆತ ಸೋಕು ಉಂತುದ ఒక బుట్రదానే ಬೈಂದೂರು ವಿಶ್ವನಾಥ ಈ ತಾರೀಕು ಬೇಡು
ಸಂದರ್ಭ ಕೂಡ ಬುಡುಬನ ಹಂತೋಗ ಬತ್ತಿತ್ತಾರ ಅಂದಂದಂದು ಅಡೆ ಬನ್ನಗ ಸಂದರ್ಭ ಸ್ವಾಭಾವಿಕ ಸಂದರ್ಭ ಬುಡುಪುನ ಸಂದರ್ಭ ಸ್ವಾಭಾವಿಕ ಸಂದರ್ಭ ಹಲೋ ಓ ಗುರುಪುರ ಕಂಬಳದ ಗೌರವಾಧ್ಯಕ್ಷರು ಹ್ಮ್ ರಾಜಕುಮಾರ್ ಅಧ್ಯಕ್ಷರು ವಿನಯ್ ಶೆಟ್ರು ಹ್ಮ್ ಮುಳುಕಿ ಸೀಮೆದ ಅರಸು ಕಂಬಳಡೆ ಈ ಪೊರ್ತೂರು ಬತ್ನ ಮಡಪ ಪಾಲ್ಪಡೆ ಹೊಂದಿಲ್ಲರು ಹಾ ರಾಜಕುಮಾರ್ ಕೆಂಚನ ವಿನಯ್ ಶೆಟ್ರಿಗೆ ಸಡದನ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳ ಕೊಟ್ಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಸುದರ್ಶನ್ ಶೆಟ್ರು ಗುರುಪುರ ಕಂಬಳದ ವ್ಯವಸ್ಥೆ ಡಿಪುಣ ಸುದರ್ಶನ್ ಶೆಟ್ರಲ್ಲ ಈ ಪೊರ್ತೂರು ನಮ್ಮಡಪ ಜೊತೆ ಆತೇರಿ ಅರೆಲ್ನ ಸಡದನ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮೂಳ್ಕಿದಾಗಲಿ ಪಡ್ಡೆದ ಕರೆಕ್ಟ್ ಮುನಿಯಾಲ್ದಾಗಲಿ ಮೂಡೆದ ಕರೆಕ್ಟ್ ಮುಲ್ಕಿ ನಿಸರ್ಗ ಕೀರ್ತನ್ ಸುವರ್ಣ ನೆರಳು ಪಡ್ಡಾಯದ ಕರೆಕ್ಟ್ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟ ಒಂಜಾಣ ಮಧ್ಯದಲ್ಲಿ ಮೂಡದ ಕರೆಕ್ಟ್ ರಡ್ಡು ಪದ್ದಕ್ಲ ಬುಡ್ಡನ್ ಬರು ಜಾಗ್ರತೆ ಮಂತ ಹಲೋ ಓ ಈತೇ ಪೊರ್ತು ಮಲ್ತಂದಾಂಡ ಹ್ಮ್ ನನ್ನ ಏತು ಪೊರ್ತು ಕಂಬಳ ಮುಗಿಯು ಈತೆ ಈ ವಿಭಾಗದ ಬಗ್ಗೆ ಪನ್ಯತ್ ಪ್ರತಿ ಒಂದು ವಿಭಾಗಲ ಹ್ಮ್ ಪೊರ್ತು ಪೊರ್ತು ಮಲ್ತಿರ ನನ್ನ ಏತು ಪೊರ್ತು ಕಂಬಳ ಮುಗಿಯು ನಮ್ಮ ಮುಲ್ಪ ಇತ್ತನಾಗ್ಲೇ ಪನೋಡತ್ತ ಪ್ರಕಾಶರೇ ಓ ಮುಲ್ಪ ಇತ್ತನಾಗ್ಲೇ ಪನೋಡತ್ತ ಅನ್ನ ಈತ ಪೊರ್ತು ಕಂಬಳ ಮುಗಿನೋ ಆತ್ ಪೊರ್ತು ಮುಟ್ಟ ನಿಗ್ಲಿ ಉಂತುಲೆ ಎಂದಾಗ್ಲೇ ಪನೋಡು ನಮ್ಮ ಆತ್ ಪೊರ್ತು ಮುಂತೇರಿ ಬೊಕ್ಕ ದಾದನ್ನ ಏತು ಪೊರ್ತು ಕರೆಕ ಬರ್ತದೆ ಮೂಳ್ಕಿ ನಿಸರ್ಗದಾಗಲೇ ಪಡ್ಯದ ಕರೆಕ್ಟ್ ಮುನಿಯಾಲ್ದಾಗಲೇ ಮುಡದ ಕರೆಕ್ಟ್ ಮುಡದ ಕರೆತ್ತ ಮುಡದ ಕರೆತ್ತ ಮುಡದ ಕರೆತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ವಂಜನೆ ನಂಬರ್ದಿರಲು ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ವಂಜನೆ ನಂಬರ್ದ 11.83 12.23 ಪಡ್ಯದ ಕರೆತ್ತ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೆರಳು ಮೂಡದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ನ ಒಂಜಾಣ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್ ನಾರ್ಪಕಲ್ಲಿ ರಡ್ಡು ಪದ್ದಕ್ಲ ಹಲೋ ಓ ಅಡ್ಡಪಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲ್ ಎಂಚ ನಾರ್ಯ ಕುವೆತ್ತ ಬೈಲು ಬೋಲಿಯಾರು ಸಂತೋಷ್ ಸ್ಟ್ರೈಕ್ಲೆಗಳ ನಾರಾವಿ ಯುವರಾಜೇಂದ್ರನ ರಡ ನಂಬರ್ದಲ್ಲಿಗಳ ಹಾ ಮುಡದ ಕರೆ ನಾರ್ಯ ಗುತ್ತುದಗ್ಲಿಗೆ ಪಡ್ಡಾಯದ ಕರೆ ನಾರಾವಿ ಬಿ ಇರ್ಲಿಗೆ ಹ್ಮ್ ನಾರಾವಿ ಯುವರಾಜೇಂದ್ರನ ವಂಜನೆ ನಂಬರ್ದಲ್ಲಿಗಳ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರಿಗಳ ಹ್ಮ್ ಮೂಡದ ಕರೆ ನಿಟ್ಟೆಪರಪಾಡಿ ತಗ್ಲಿಗೆ ಪಡ್ಡಾಯದ ಕರೆ ನಾರಾವಿ ಎ ಇರ್ಲಿಗೆ ಹಾ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೆರಳು ಮೂಡದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ಒಂಜಾಣ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್ ನತ್ತ ಬೆರಿಕೆ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಸೊಟ್ಟು ನೆರಳೆಗಳ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನೇಯ ದಿನೇಶ್ ಭಂಡಾರಿನ ಎರ್ಲೆಗಳ ಇತ್ತ ಬೆರಿಕೆ
ಬೋಳದ ಗೊತ್ತು ಸತೀಶ್ ಶೆಟ್ನ 1 ನಂಬರ್ ದೆಲೆಗಳ ಕಕ್ಕೆಪದ ಪುರಿಂಗಾಳು ಬಾಬು ತನೆಂಪಗೌಡರ ನೆರಳೆಗಳ ನಾಯರದ ಮಲ್ಲ ವಿಭಾಗದ ಸ್ವರೂತ ಸಮೀಪೈನದ ಸಾಲು ನಿಖಲ್ ತಯಾರಾದ ಬರಡು ಆಯ್ತಾ ಬುರಿಕ್ ಬಲ್ಲದ ಎಳ್ಳಿ ವಿಭಾಗದ ಸಮೀಪೈನದ 2 ಸಾಲು ಮುಡುಬದ ವಶಬೆಟ್ಟು ಏರಿಮಾರು ಬರಕೆ ಚೇತನ್ ಚಂದ್ರಾಶ ಸಾಧು ಸಲೀನ 1 ನಂಬರ್ ದೆಲೆಗಳ ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ಟ ನೆರಳೆಗಳ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ನೆರಳೆಗಳ ಪಂಜ ಕೈಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟ ನೆರಳೆಗಳ ನಲ್ಲೂರು ಬಜೆಗಳು ತಗಲಿ ಬರ್ತಾರ ಬಲೆ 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 ರಡ್ಡು ಬದಕಲ ಬಿಟ್ರೆ ನೀನು ಜಾಗ್ರತೆ ಮಂತೋಡು ಹಲೋ ಓ ರಡ್ಡು ಬದಕಲ ನಾಯರ್ ಬಗಡ್ದ ಆತಂದು ಹಾ ಎಂಗ್ಲ ಸಮಯ ಪ್ರಾರಂಭ ಆತನ್ರಿ ಏತ್ ಸಮಯದೊಲೆ ಆಗ್ಲಿ ಬುಡ್ಪೇರಿಂದ ನಮ್ಮ ತೂವೋಡು ನಾನು ಬಲೆ ಕಾಂತಾವರ ಬಂದೊಟ್ಟಲ್ಲ ಉಡುಪಿ ಬೈಲೂರು ಲತೆ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನೆಲ್ಲೂ ಮೂಡದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಪಡ್ಡದ ಕರೆಕ್ಟ್ ಹಲೋ ಓ ಜೋಡು ಕರೆ ಕಂಬಳ ನಮ್ಮ ತುಳುನಾಡದ ಒಂಜಿ ಆರಾಧನೆದ ಮುಖಾಂತರವಾದ ನಡಪು ಬೊಕ್ಕೊಂಜಿ ಮನೋರಂಜನದ ಮುಖಾಂತರವಾದ ನಡುತ್ತೊಂದುಂಡು ಒಂಜೊಂಜಿ ಕಂಬಳಗೆ ಒಂಜೊಂಜಿ ಕರೆಕ್ಲೆ ಮಾತ ಪುದರ್ ಬರ್ಮುಂಡು ಜೋಡು ಕರೆ ಅಂತ ಪಂಡ ರಡ್ಡು ಕರೆಕ್ಕೆ ರಡ್ಡು ಪುದರ್ ಅವು ಮೆಗ್ಗಿ ಪಲಾಯಿನ ಪುದರ್ ಆದಿಪ್ಪು ದಿಕ್ಕದ ಪುದರ್ ಆದಿಪ್ಪು ಅತ್ತನ ಸುದೇತ ಪುದರ್ ಆದಿಪ್ಪು ಇಂಚ ಪುದರ್ದಿದ್ದು ಕಂಬಳ ಕುಟ್ಟನ್ನು ಮಾತ ಆಯೋಜನೆ ಮಲ್ಪೇರು ಈ ಕಂಬಳದ ಕರೆತ ಪುದರ್ ಮೂಡಾಯಿ ಪಡ್ಡಾಯಿ ಬೊಲ್ಪ ಪಗೆಲ್ದ ಪೊರ್ತುಗು ಬೊಲ್ಪು ಕೊರ್ಪುನಂಚಿನ ಸೂರ್ಯದೇವರು ರಾತ್ರಿದ ಪೊರ್ತುಗು ಬೊಲ್ಪು ಕೊರ್ಪುನಂಚಿನ ಚಂದ್ರದೇವರ ಸೂರ್ಯಚಂದ್ರ ಪುದರ್ಲ ಕಂಬಳ ನಡತೊಂದುಂಡು ಒಂದು ದಿಕ್ಕದ ಪುದರ್ ಮೂಡಾಯಿ ಬೊಕ್ಕ ಪಡ್ಡಾಯಿ ಪೂರ್ವ ಬೊಕ್ಕ ಪಶ್ಚಿಮದ ದಿಕ್ಕದ ಪುದರ್ದಿದ್ದು ಈ ಕಂಬಳ ಕುಟ್ಟನ ಆಯೋಜನೆ ಓ ಓ ಹಲೋ ಹಲೋ ಒಂದು ಮಿನಿಟ್ ಪನ್ನೆ ಅದೇನ್ರಿ ನಾನು ಬೇಲೆಲ್ಲಾರ ಕಾಲೇಜಿ ಕೆಲವು ಫೋನ್ ಬರೋದು ಇಪ್ಪನತ್ತಿ ಓನ್ ಬರೋದು ಇತ್ತನ ದಾಯಿಗೀರಿ ಉತ್ತರ ಕೊರೋನು ಬೊಕ್ಕ ಎಲ್ಲೇ ಬಾತಿರಲಿ ಅಂದ ಐಕ್ ಉತ್ತರ ಕೊರಂಡು ಈ ರೀತಿ ಎನ್ನಡ ಬಾತಿರ್ಲಿ ಇತ್ತೆ ಮನೆ ಪೊರ್ಚಿ ಮೈಕೊಡು ಉಳ್ಳೆ ಐಕ್ ಆ ಪಾತ್ ಪನ್ಮುನ ಇಡ್ಗಿಲ್ಲ ಐನ್ ಕಟ್ ಮಲ್ತ ನಾಂಡೆ ಸುದ್ದಿಜ್ಜೆ ಪಾತಿರೊಂದಿಜ್ಜೆ ತಗಲ ಒಂದು ಬಲಿ ರಡ್ಡು ಬಂದಕ್ಲೆ ಬಲಿ ರಡ್ಡು ದಿಕ್ಕದ ಪುದರ್ದಿದ್ದು ಕಂಬಳ ಕುಟ್ಟ ಆಯೋಜನೆ ಆತನ ಐಟ್ಲ ವಿಶೇಷವಾದ ಮೂಲ್ಕಿದ ಕಂಬಳಡೆ ದೈವಾರಾಧನದ ಪ್ರತ್ಯೇಕವಾದ ದೈವಲಿನ ನರ್ತನ ಸೇವೆ ಆದ ಅವೇಡ್ ಬೊಕ್ಕ ಇರಲು ಕರೆಕ ಜಪ್ಪನಂಚಿನ ಪ್ರತೀತಿ ಪೂರ್ವಕಾಲದ ಬೊಕ್ಕ ನಡತು ಬತ್ತಿನವು ಅವೇ ಪ್ರಕಾರವಾದಿ ಕಂಬಳ ಕೊಟ್ಟನ ಆಯೋಜನೆ ಮಲ್ತೊಂದುಲೇರು ನಮ್ಮ ನಂಬಿಕೆದ ಆಧಾರದ ಶಕ್ತಿలో ಒಂದು ಕೆನ್ನ ದೈವಲೊಂದು ಪಂತ ಜಲಮೂಲದ ನೆಲಮೂಲದ ಸೂತ್ತಲೆಕ ಶುದ್ಧದ ಮನ್ನಮರಿ ಸಂಖ್ಯದ ದೈವಾರಾಧನೆ ಪಂಡದು ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತಿನಗಲಿ ನಮ್ಮ ಒವೇ ಒಂಜಿ ಕೆಲಸ ಕಾರ್ಯ ಮಲ್ಪ ಅಂದ ನಮ್ಮ ದೇವರಿಗೆ ದೈವಲಿಗೆ ಪುಟ್ಟಿಪಾಡೋದು ನಮ್ಮ ಕೆಲಸ ಕಾರ್ಯ ಪ್ರಾರಂಭ ಮಲ್ಪ ದೈವಲೆಂಚಾಂದಕ್ಕೆಂಡ ಬಂಜಿ ಪೆಟ್ಟು ರಡ್ಡು ತುಂಡು ಕಡಕ ನ್ಯಾಯ ಕೊರಪು ನಾವು ದೈವಲೊಂದು ಪಂತ ದೇವಡನ್ನೆಲ್ಲ ಮಾಪುಂಡಿಗೆ ದೈವಲೆಡೆ ಮಾಪಿಜ್ಜಿಗೆ ಅವಂದು ಅಂಚಿತ್ತನ ದೈವಾರಾಧನದ ಪ್ರತೀಕವಾದ ಕಂಬಳ ಕುಟ್ಟ ನಡತೊಂದುಂಡು ಈ ಮುಲ್ಕಿದ ಸೀಮೆದ ಕಂಬಳ ಬಿಡ್ಪೇರ ಹಲೋ ಹಲೋ ನೆತ ಬೆರಿತ ಸಾಲದಾಗ್ಲಿ ಬರ್ತೀರಿ ನೆತ ಬೆರಿತ ಸಾಲದಾಗ್ಲೆ ಉಳ್ಳೇರು ಉಳ್ಳೇರು ಉಳ್ಳೇರತ ಐತ ಬೆರಿತ ಸಾಲದಾಗ್ಲಿ
ಆಯ್ತಾ ಬೇರೆ ಸಾಲ ದಾಖಲೆ ನಾ ಇರ್ತ ಮಲ್ಲ ಇವಾಗ ಸಾಲ ದಾಖಲೆ ಬರೋಡು ಬೋಳದ ಗೊತ್ತು ದಾಖಲ ಕಕ್ಕೆ ಬದ ಬೆರಂಗಾಲ ದಾಖಲ ಅಣ್ಣ ತಡಮಲ್ ಪರಬಲ್ಲಿ ನಾಬಿಡ್ದ ಮಲ್ಲ ಸಾಲದಾಗ ನಿಂಗೆ ತಯಾರಾದ ಪೋಡು ಬೆರಂಗಾಲ ದಾಖಲೆ ಉಳ್ಳೇರಿ ಬೋಳದ ಗುತ್ತದಾಗ್ಲಿ ಬರೋಡು ಬರೋಡು ತಡಮಲ್ಪ ಇರ್ರಿ ಬರುವಿರಿ ಬರುವುದು ಬಲಿ ಬಲಿ ಬರ ಉಂತಲೆ ಒಂಚೂರು ಗಟ್ಟಿ ಬಂತು ಅಲ್ಲಿ ದಾತ ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೆರಳು ಮೂಡಾದ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟ ಒಂಜನ್ ನಂಬರ್ ದೇಲು ಪಟ್ಟಾದ ಕರೆಕ್ಟ್ ದೊಡ್ಡ ಬದ್ದಕ್ಲ ಬಿಟ್ರೆ ಬರೋ ಜಾಗ್ರತೆ ಮಂತೋಡು ಒಂದು ದುಂಬಿರ ಒಪ್ಪನತ್ತೆ ಎಲ್ಲಿ ಸರಿ ಮಂತ ಉಂತಾಲಿ ರಡ್ಡ ಪದಕ್ಲ ಉಂತಾಡು ರಡ್ಡ ಪದ ಸಾಕಾರ ಕೊರೋಡು ಓಡೆ ಉಂತ ಬರಾಡಿ ಉಂತ ಅದು ಕೊರೋಡು ಅದೇ ದುಂಬ ಪೀರ ಪೋಂದಿತ್ತನ ಬುಡ್ರಾಬುಜಿ ಅಂದು ಗಂತಡ ಉಂತಾರ ಬರಗ ಉಂತಾದು ಕೊರಿಯರ್ ನನ್ನ ಮಾತ್ರ ಬುಡ್ರಾಬು ಬಲಿ ಕಾಂತಾವರ ಬಂದೊಡ್ದಾಗ್ಲೆ ಮೂಡಾದ ಕರೆಕ್ಟ್ ಉಡುಪಿ ಬೈಲೂರ್ದಾಗ್ಲೆ ಪಡ್ಡಾದ ಕರೆಕ್ಟ್ ಹಲೋ ಅಂದಂದ ಬುಟ್ರನ್ ಫ್ಲಾಗ್ ಡೇರು ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜಂಡ್ ஒரு ஓட்டக்காரையாது ಕಂಬಳದ ವ್ಯವಸ್ಥಾಪಕೆಯಾದ ಇನಿ ತೀರ್ಪುಗಾರರಾದ ಈ ಕಂಬಳನ್ನು ಸುಧಾರಿಕೆ ಮಲ್ತೊಂದು ಇಪ್ಪುನಾರು ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಉಂತಲೆತಿ ಒಂಚಕ್ಕೆ ಉಂತದ್ದು ಕೊರ್ಲಿ ನಿಕ್ಲಿ ಉಂತದ್ದು ಕೊರ್ಲಿ ಅಕ್ಲ ಇರ್ತದ ಬಾ ಆಡಿಗೆ ಉಂತಲಿ ಸತ್ಯನ ಇರಂಚೂರು ಆ ಹುಡುಗಿ ದೂರ ಹಂಚಿ ಅಲ್ಪ ಮನಿ ಪಂದ ಕುಲ್ಲೋಡನ್ನು ಎದುರು ಬರಬಲ್ಲಿ ಅವ ಹಲೋ ಓ ನನ್ನಂದಲ್ಲ ಒಂತೆ ನಮ್ಮ ಒಂಚೂರು ಬೇಗ ಬುಡುಪುನ ವ್ಯವಸ್ಥೆಗೆ ಬರ್ಕ ಇಂತರ ಕೇಂಜೀರು ಇರ್ಗೇಂಜಿ ಇಂತರ ಕೀಲಿದಿಂದಂಡ ಉಂಟ ಒಡ್ಡಿ ಎಂತ ಪ್ರಯತ್ನ ಬತ್ತದಂಡಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರು ಈ ತಾರೀಕು ಬರೋಣ ನನಗೆ ಬಲಿ
ಎಂಚ ನಿಕ್ಲು ಸರಿ ಮತ್ತೆ ಉಂತ ಬರಬಂದು ಮುಕ್ಳು ಲೆತನ್ನು ಹಾ ನಿಕ್ಲು ಲೆತ್ತೊಂದು ಉಂತಾವುಡು ಅಡಿಗೆ ಹಾ ಅಡೆ ಉಂತಲಿ ಮಧ್ಯದಾರ ಲಕ್ಲೆ ನಿಕ್ಲು ಉಂತ ಬರ ಹಾ ಬಲಿ ನಿಕ್ಲಿ ಬಲಿ ನಿಕ್ಲಿ ಬಲಿ ಹಲೋ ಓ ಮೂಲ್ಕಿ ಸೀಮೆದ ಅರಸು ಅಕ್ಲು ಕಂಬಳ ಉಂತಾವಡು ನಿಕ್ಲಿ ಬಲಿ ಮೂಲ್ಕಿ ಸೀಮೆದ ಅರಸು ಕಂಬಳಗೆ ಯುವ ನಾಯಕರು ಮಾತು ಜವನ್ಯರ ಒತ್ತಟ್ಟು ಮಲ್ತೊಂದು ಒಂಜಿ ಯುವ ಸಂಘಟನೆ ಕಟ್ಟು ನಂಚಿನ ಒಂದು ಯುವ ನಾಯಕರು ವಾಮಂಜೂರು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳಕೂಟದ ಗೌರವಾಧ್ಯಕ್ಷರೇ ಗೌರವಾನ್ವಿತ ಮಿಥುನ್ ರೈಕ್ಲಿ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಮಿಥುನ್ ರೈಕ್ಲಿ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಕಾಂತಾವರ ಬಾಂದೋಟದಾಗಲ ಮೂಡಾಯ್ದ ಕರೆಕ್ಟ್ ಉಡುಪಿ ಬೈಲೂರದಾಗಲ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ವಂಜನೆ ನಂಬರ್ದಿರಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ವಂಜನೆ ನಂಬರ್ದ 12.02 13.00 ಮೂಡೇದ ಕರೆತ್ತ ಬಲೆ ಬೊಮ್ಮರ ಬೆಟ್ಟ ಜಂಗೋಟದ ಮತ್ತು ಕಾಳು ಶೆಟ್ಟರ್ ನೆರಳು ಪಡ್ಡಾಯ್ದ ಕರೆಕ್ಟ್ ನಲ್ಲೂರು ಬಜೆಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರಳು ಮೂಡಾದ ಕರೆಕ್ಟ್ ಮಿಥುನ್ ರೈಕಲು ಕೋಡೆಲ ಇತ್ತೇರಿ ಹಾ ಕೂಡ ಬತ್ತೇರಿ ಅಂದಂದಂದು ಇನ್ನು ಕಂಬಳದ ಮಿತ್ತಿ ಇಪ್ಪುನಂಚನ ಅರೆಗೆ ಇಪ್ಪುನಂಚನ ಅಭಿಮಾನ ಆರ್ನ ಕಂಬಳದ ಪುದರ್ದು ಮಿತ್ತಿ ಇಪ್ಪುನಂಚನ ಪ್ರೀತಿ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದೇವತ್ತ ಕಾಳು ಶೆಟ್ಟರ್ ನೆರಳು ಪಡ್ಡಾಯ್ದ ಕರೆಕ್ಟ್ ನಲ್ಲೂರು ಬಜೆಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರಳು ಮೂಡಾಯ್ದ ಕರೆಕ್ಟ್ ನೆತ್ತ ಬೇರೆ ನಾಬಡದ ಮಲ್ಲ ಒಂಜಿ ಸಾಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ಒಂಜಿನ ನಂಬರ್ದೆಲೆಗ್ಲ ಕಕ್ಕೆಪದ ಪುರಿಂಗಾಲ ಬಾಬು ತನೇಪಗೌಡ ನೆರಳೆಗ್ಲ ಐತ ಬೇರೆಕ್ಕೆ ಬಲ್ಲದ ಎರಡು ಸಾಲು ಮೂಡಬದ ವರ್ಷ ಬಿಟ್ಟು ಏರಿ ಮಾರಬರಿಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲ್ ಗಣ ಒಂಜಿನ ನಂಬರ್ದೆಲೆಗ್ಲ ಮಾಲ ಕಲ್ಲೇರಿ ಭರತ್ ಶೆಟ್ಟ ನೆರಳೆಗ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ನೆರಳೆಗ್ಲ ಪಂಜ ಕೈಕುಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರ್ ನೆರಳೆಗ್ಲ ಬೊಮ್ಮರ ಬೆಟ್ಟ ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟ ನಿಲ್ಲದಿರಲು ಪಡ್ಡಾಯ್ದ ಕರೆಕ್ಟ್ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರಳು ಮೂಡಾದ ಕರೆಕ್ಟ್ ಕಕ್ಕೆಪದ ಪೆರಿಂಗಾಲ್ ದಕ್ಲು ಉಳ್ಳೇರಿ ಬೋಳದ ಗುತ್ತಕ್ಲು ಬತ್ತಾರ ಹಾ ಬತ್ತೇರಿಗೆ ಬತ್ತೇರಿ ಹಾ
ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಸೊಟ್ಟು ನೆರಳು ಪಡ್ಡಾಯದ ಕರೆಕ್ಟ್ ನಲ್ಲೂರು ಬಜೆಗೋಲಿ ಶಿವಪ್ರಸಾದ್ ನೆಯ್ಯ ದಿನೇಶ್ ಭಂಡಾರ ನೆರಳು ಮೂಡಾದ ಕರೆಕ್ಟ್ ಇತ್ತ ಬಿರಿಕ್ ನಾಯರದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜನ್ ನಂಬರ್ ನಿರ್ಲೆಗಲ ಕಕ್ಕಪದ ಉಪ್ಪಿರಂಗಾಳು ಬಾಬು ತನ್ಯಪ್ಪ ಗೌಡ್ರು ನಿರ್ಲೆಗಲ ಬೊಮ್ಮರ ಬೆಟ್ಟು ತಗ್ಲೆ ಪಡ್ಡಾಯದ ಕರೆಕ್ಟ್ ನಲ್ಲೂರು ಬಜೆ ಕೊಳ್ಳಿದಾಗ್ಲೆ ಮೂಡಾದ ಕರೆಕ್ಟ್ ಬಲೆ ಪಿರಬಲಿ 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 ರೆಡ್ ಪಾಲ್ದಾಗಲ ಉಂಟಾದ ಕೊರಡು ಎಂಚಿನ ಆಪುಜಿ ದಾಯ್ದ ಆಪುಜಿ ಎರು ಆತ ಪೊರ್ಲು ಉಂತೊಂದುಲ್ಲ ಅಕ್ಲ ಉಂತಾದ ಕೊರ್ಪೆರತೆ ನಿಕಲ್ ಉಂತಾಲೆ ಅಕ್ಲ ಉಂತಾದ ಕೊರ್ಪೆರು ಅಣ್ಣ ನಿಕಲ್ ಉಂತಾದ ಕೊರ್ಲೆ ನಿಕಲ್ ಉಂತಾಲೆ ಅಕ್ಲ ಉಂತಾದ ಕೊರ್ಪೆರು ಮುಡೇ ಕರೆತ್ತ ಅಕ್ಲ ಉಂತಾದ ಕೊರ್ಪೆರು ನಿಕಲ್ ಉಂತಾಲೆ ಬಲಿ ಹಾ ಅಡೆ ಉಂತಾಲೆ ನಿಕಲ್ ಉಂತಾಲೆ ಹಲೋ ಓ ನೆತ್ತೆ ಬರೀತಿ ಸಾಲ್ದಾಗ್ಲೆ ಬತ್ತಿರತ್ತೆ ಎರಡು ಬಲ್ದಾಗ್ಲ ಸಂದರ್ಭ ಮತ್ತೆ ನೆತ್ತೆ ಬರೀತಿ ಸಾಲ್ದಾಗ್ಲೆ ಬತ್ತಿರತ್ತೆ ನೆತ್ತ ಬೆರ್ತ ಸಾಲ್ದಾಕ್ಲೆ ಪೆರಂಗಾಲ್ ದಾಕ್ಲೆ ಉಳ್ಳೇರು ಬೋಳದ ಗೊತ್ತಾಕ್ಲೆ ಬತ್ತಿರಂದು ಪಂಡೇರತ್ತ ಅದು ಬತ್ತಿನದು ಬಂಡೇರು ಹಾ ತಡಮಲ್ ಪರ್ಬಲ್ಲಿ ಆಗ್ಲಿ ಕರೆತೋಲೆ ಬತ್ತಿರಂತ ನಮ್ದು ಜಾಗುಂಡತ್ತೆ ಅಲ್ಪ ಬಲಿ ಪೆರಂಗಾಲ್ ದಾಕ್ಲೆ ಬಲಿ ಉಳೆ ಬಲಿ ಹಲೋ ಪ್ರಕಾಶರೇ ಹಲೋ ನಿಖಿಲ್ ಬಿರವಲೆ ಪಡ್ಡೆ ತೆಗತ್ತಾಗ ಬಿರವಲಿ ಓ ಮಾರ್ಕ್ ದಾಂಟಿಯರ ಅತತ್ ಸಂದರ್ಭ ಅಂದ ಬಿಡ್ತು ಲಕ್ಷಣ ಮೋಹನ್ ಉಲ್ಲೇರ ತಲ್ಪ ಉಳ್ಳೇರು ಉಳ್ಳೇರು ಬನ ಬಲಿ ಪಡ್ಡೆ ತೆಗತ್ತಾಗ ಬಲಿ ಬಲಿ ಮೇಲನೆ ಬಲಿ
ಬಲಿ ಬಲಿ ಎರಡು ಪದ ಬಲಿ ಮೆಲಾನೆ ಬಲಿ ಮೆಲಾನೆ ಬಲಿ ನಿಖಿಲ್ ಬಲಿ ಪಡ್ಡಾಯ್ದ ಕರ್ತಾಗಿ ಬಲಿ అడే ఉంచాలి అడే ఉంచాలి తుంగోర్చి మూలుంతలి మూలుంతలి గడ్డ బద్దకల మూలుంతలి అల్పనే అల్పనే అల్లే ఉంతలి బొమ్మర బెట్టు తగిలి పడ్డేది కరెక్ట్ నల్లూరు బజ్జగోళి తగిలి మూడేది కరెక్ట్ బొమ్మర బెట్ಟ ಜಂಗೋಟ ದಿವಂಗತ ಕಾಳು ಶೆಟ್ಟಿ ನಿಲ್ಲದಿರಲು ಪಡ್ಡೇದ ಕರೆಕ್ಟ್ ನಲ್ಲೂರು ಬಜ್ಜಗೋಳಿ ಶಿವಪ್ರಸಾದ್ ನಿಲ್ಲ ದಿನೇಶ್ ಭಂಡಾರ್ ನೆರಳು ಮಾಡೋದ ಕರೆಕ್ಟ್ ಮುಡದ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ 12.91 13.31 ಪಡ್ಡದ ಕರೆತ್ತ ಹಲೋ ಓ ನಾಯಡದಲ್ಲಿ ಭಾಗದ ಸೊನ್ಪತ್ತೊಂದು ಜತೆಯರಲು ಕುಟ್ಟಡು ಭಾಗವಹಿಸಿದರೆ 4 ಜತೆಯರಲು ಕುಟ್ಟಡು ಬರಿದ ಸೆಮಿಫೈನಲ್ ಕರೆದ ಪರ ಉಡುಪಿ ಬೈಲೂರು ಸದಾನಂದ್ ಶೆಟ್ರಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಿ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ 4 ಜತೆಯರಲ್ಲಿ ನಿಜಮಂಡ್ರಂಗ್ ಬಡನ ಉಡುಪಿ ಬೈಲೂರು ಎ ಮುನಿಯಾಲು ಎ ವಾಲ್ಪಾಡಿ ಹಾಲಾಜೆ ನಲ್ಲೂರು ಬಜಗೋಳಿ ನಾಯಕಮಲ್ಲ ವಿಭಾಗಗಳು 22 ಜೊತೆಯಲ್ಲಿ ಕೂಟದ ಭಾಗವಹಿಸಾದಿತ್ತ ಸುರೂತ ಫೈನಲ್ ಪ್ರವೇಶ ನಂತರ ಸ್ಪರ್ಧೆಗಳಿರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ಒಂಜನ್ ನಂಬರ್ದಲ್ಲಿ ಮೂಡೈದ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ಥನಿಯಪ್ಪ ಗೌಡರು ಪಡ್ಡೈದ ಕರೆಕ್ಟ್ ಮೂಡೈದ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜನ್ ನಂಬರ್ದಲ್ಲಿಗೆ ಪಡ್ಡೈದ ಕರೆ ಕಕ್ಕೆಪದ ಪೆರಂಗಾಲು ಬಾಬು ಥನಿಯಪ್ಪ ಗೌಡರು పడ్డాయిద కరెటిప్పున కక్కెపద పెరింగాలు బాబు తన్నప్ప గౌడను ఇర్లింగ్ ఉన్నారు కక్కెపద పెరింగాలు కృతిక్ గౌడరు మూడైద కరెటిప్పున బోధ గుత్తు సతీష్ శెట్ట ಒಂಜನ್ ನಂಬರ್ ಇರ್ಲಿಂಗ್ ಉన్నారు ಪಟ್ಟೆ ಗುರುಚರಣ್ ಅವಿ ಜವಿಜ್ಜಿ ಅಡೇಗೆ ಉಂತವು ಬೋಲದು ಗೊತ್ತಾಗಲಿ ಕಕ್ಕೆ ಪದ ಪೆರಂಗಾಲದಾಗಲಿ ಸುರತ ಸೆಮಿಫೈನಲ್ ಸಾಲ್ ನಾಮರ್ದಮಲ ವಿಭಾಗದ ಭಾಗವಹಿಸಾಯನ 22 ಜತೆಯರಲೆಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರಡಿ ತಯಾರ ಹೊಂದುಲೇರಿ ಮೂಡದ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜನೇ ನಂಬರ್ದರ್ಲು ಪಡೆದ ಕರೆಕ್ಟ್ ಕಕ್ಕೆಪದ ಪೆರಿಂಗಾಲು ಬಾಬು ತನ್ಯಪ್ಪ ಗೌಡರನೆರಲು ಮೂಡದ ಕರೆಕ್ಟ್ ಇಪ್ಪನ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ಗಿಡವನಾರೆ ಪಟ್ಟೆ ಗುರುಚರಣ್ ರೇ ಪಡ್ಡದ ಕರೆಕ್ಟ್ ಇಪ್ಪನ ಕಕ್ಕೆಪದ ಪೆರಿಂಗಾಲು ಬಾಬು ತನ್ಯಪ್ಪ ಗೌಡರನ ಎರಲಿನ ಗಿಡವನಾರೆ ಕಕ್ಕೆಪದ ಪೆರಿಂಗಾಲು ಕೃತಿಕ್ ಗೌಡರ್ ಹಲೋ
ಓ ಮೊಗಲ್ ಪಡ್ತು ಮಲ್ಪ ಜರತ್ತೆ ಬೇಗ ಬಿಡು ಬರತ್ತೆ ಒಂಜಿ ಪಾಲ್ ದಾಖಲೆ ನಾಯರ ಪಗಾರದ ಆತನು ಹಾ ಕೊಡೊಂಜಿ ಪಾಲ್ ದಾಖಲೆ ಇತ್ತ ನಾಯರ ಪಗಾರ ಬೇರೆ ಹಾ ಅಂಚನ ತನ್ನ ಮಲ್ಪ ಜೇರು ತಡ ಮನ್ಪಾಯರು ಬೇಗ ಬಿಡೋಡು. ಧೈರ್ಯ ಉಂಡು ರಡ್ಡು ಪಾಲ್ ದಾಖಲೆ ನಾಯರ್ಲು ಬಾರಿ ಪೊರ್ಲು ಉಂತು ಬಾ ಉಂತು ಬಾತೆ ಉಂತು ಬಾ ಆ ಪಂಡ ತಡ ಅವರಣಿಜ್ಜಿ ತಡ ಅವರ್ನಿಚ್ಚಿ ನೆತ್ತ ಬಿಡಿದ ಸಾಲದಾಗಲಿ ಬತ್ತೇರೆ ಬಲ್ಲದ ವಿಭಾಗ ಸಾಲ ದಾಖಲೆ ಬರಡು ಮೂಡಭದ್ರ ಹೊಸಬಟ್ಟಿ ಏರಿ ಮಾರಬರ್ಕೆ ಮಾಲಕಲ್ಲೇರಿ ಬೊಮ್ಮರ ಬೆಟ್ಟು ಪಂಜ ಕೈಕುಡೆ ಆಯ್ತ ಬಿರಿಕ್ ಒಸ್ಮಾರು ಸುರಶ್ರೀ ಬೋಳದ ಗುತ್ತು ಬಿ ಬಲ್ಲದ ಮಲ್ಲ ವಿಭಾಗ ದೇಶಮಟ್ಟ ಗಮನಿಸಲನ್ನ ನಾಯರದ ಮಲ್ಲ ಒಂಜಿ ಸಾಲದ ಬೆರಕೆ ಬಲ್ಲದ ಎರಿಯಲ್ಲಿ ಎರಡು ಸಾಲ ಆಪುಳು ಐತ ಬೆರಕೆ ನಾಯರದ ಮಲ್ಲ ಒಂಜಿ ಸಾಲು ಐತ ಬಿರಿಕ್ ಬಲ್ಲದ ಮಲ್ಲ ಎರಡು ಸಾಲು ಬಲ್ಲದ ಮಲ್ಲ ಸಾಲದಾಗಲಿ ತಯಾರವಡು ಅಣ್ಣ ಮಾಲಾಣಲೆ ಶೇಖರ ಶೆಟ್ನ 2 ನಂಬರ್ ದೆಲ್ಲೆಗಳ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ದೆಲ್ಲೆಗಳ ಹಾ ಕೊಳಕ್ಕಿರತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ 2ನೇ ನಂಬರ್ ದೆಲ್ಲೆಗಳ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ ದೆಲ್ಲೆಗಳ ತಯಾರವಡು ನಾಲ್ಕು ಸಾಲ ಈ ಕರೆಕ್ಟ್ ಇಪ್ಪನ ರತ್ತಂದೆ ಮೂಜಿ ಸಾಲ ಮಾತ್ರ ಬಾಕಿ ಇಪ್ಪನು ಅಂದು ಹಾ ಹಲೋ ಓ ರಡ್ಡು ಪದಕಲ ನಾಯರ ಪಗರ್ದಾತ ಹಾ ಸಮಯ ಪ್ರಾರಂಭ ಅಂದು ಸಮಯ ಪ್ರಾರಂಭ ಬೋಳದ ಗೊತ್ತು ಸತೀಶ್ ಶೆಟ್ಟ 1ನೇ ನಂಬರ್ದಲ್ಲಿ ಮೂಡೈದ ಕರೆಕ್ಟ್ ಕಕ್ಕೆಬದ ಪೆರಿಂಗಾಳು ಬಾಬು ತನ್ನೆಪ್ಪಗೌಡರು ನೇರಲು ಪಡ್ಡಾಯ್ದ ಕರೆಕ್ಟ್ ನಾಯರದ ಮಲ್ಲ ವಿಭಾಗದ ಸುರುತ್ತ ಸೆಮಿಫೈನಲ್ ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟ 1ನೇ ನಂಬರ್ದಲ್ಲಿ ಮೂಡೈದ ಕರೆ ಕಕ್ಕೆಬದ ಪೆರಿಂಗಾಳು ಬಾಬು ತನ್ನೆಪ್ಪಗೌಡರು ನೇರಲು ಪಡ್ಡಾಯ್ದ ಕರೆ ಪಟ್ಟೆ ಗುರುಚಂದ್ರ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 1ನೇ ನಂಬರ್ದ ನಾಯರದ ಮಲ್ಲ ಗಿಡ ಬೇರೆ ಕಕ್ಕೆಬದ ಪೆರಿಂಗಾಳು ಕೃತಿಕ್ ಗೌಡರು ಕಕ್ಕೆಬದ ಪೆರಿಂಗಾಳು ಬಾಬು ತನ್ನೆಪ್ಪಗೌಡರನ ಇರಲಿ ಗಿಡ ಬೇರೆ ನಾನೇ ಮಾತಾಡು ಹಲೋ ಓ ನಾಯರಪುರ ಪಕ್ಕದ ಅಣ್ಣ ಬಂದಾರು ಅಂದು ಗಂತಕ್ಕೆ ಬತ್ತೀರಾ ಒಂಜಿ ಪದಕಲ ಸಂದರ್ಭ ಹಾ ಒಂಜಿ ಪದಕಲ ಗಂತದ ಅಲ್ಪ ಉಳ್ಳೇರು ನನ್ನ ಬರೀದಿನ ಸಮಯ ಐತೆ ಇತಲ್ಪ ನನ್ನ 8:44 ಸೆಕೆಂಡ್ ಬಲಿ ಬಲಿ ಮೆಲ್ಲನೆ ಬಲಿ ಎರಡು ಪದಕಲು ಬಲಿ ಬಲಿ ಓರ ಉಂತಲಿ ಬುಡ್ಪೇರ ಆಡೆ ಉಂತಲಿ ಬುಡ್ಪೇರ ಐತೆ ಹಲೋ ಓ ಬುಡ್ಪೇರ ಇಜಿ ಜಿ ಜಿ ನಾವೆಡದಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸಾಲ್ ಎಂಚ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ 1ನೇ ನಂಬರ್ದಲ್ಲೆಗಳ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಲ್ಲೆಗಳ ಹಾ ಮೂಡುಕರೆ ಉಡುಪಿ ಬೈಲೂರು ತಗ್ಲಿಗೆ ಪಡುಕರೆ ಮುನಿಯಾಳು ತಗ್ಲಿಗೆ ಹ್ಮ್ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ್ರನ 1ನೇ ನಂಬರ್ದಲ್ಲೆಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರೆಗಳ ಹ್ಮ್ ಮೂಡುಕರೆ ನಲ್ಲೂರು ಬಜಗೋಳಿ ತಗ್ಲಿಗೆ ಪಡುಕರೆ ವಾಲ್ಪಾಡಿ ಹಾಲಾಜಿ ತಗ್ಲಿಗೆ ಹ್ಮ್ ரெட்டு பல் தக்கல பிற வரப்பற அடே உந்த பர பண்ணோடு விஜி பலி ಬಲಿ ரெட்டு பல் தக்கல பலி ரெட்டு பல் தக்கல சாக்கர ಕೊರ್ಲಿ
ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲಿ ಮೂಡದ ಕರೆಕ್ಟ್ ಕಕ್ಕೆಪದ ಪರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರ ನೆರಳು ಪಡ್ಡದ ಕರೆಕ್ಟ್ ಬಿಡು ನಂತಕ್ಕೆ ಬರ್ತೀರಾ ಬಿಡುಕು ನಂತಗೆ ಬರೋಂಗಿಲ್ಲ ಹಾ ಮೂಡು ಕರೆ ಬೋಳದ ಗುತ್ತು ತಗಲಿಗೆ ಪಡ್ಡು ಕರೆ ಕಕ್ಕೆಪದ ಪೆರಂಗಾಲ್ ತಗಲಿಗೆ ಮೂಡು ಕರೆ ಬೋಳದ ಗುತ್ತು ತಗಲಿಗೆ ಪಡು ಕರೆ ಕಕ್ಕೆಪದ ಪೆರಂಗಾಲ್ ತಗಲಿಗೆ ಪಟ್ಟೆ ಗುರುಚರಣ್ ರೇ ಬೋಳದ ಗುತ್ತು ತಗಲಿ ಗಿಡ ಬೇರೆ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರೆ ಕಕ್ಕೆಪದ ಪೆರಂಗಾಲ್ ದೇರಲಿ ಗಿಡ ಬೇರೆ ಹಲೋ ಓ ಬುಡ್ಬನಂತಕ್ಕೆ ಬರ್ತಿರತಿ ಬಿಡ್ತೀನಂತ ಬರೋಂಗಿಲ್ಲ ದೊಡ್ಡ ಪದ್ದಕ್ಕಲ್ಲ ಒಂಜಿ ಪದ್ದಕ್ಕೆ ಗಂತ ಉಂಟ ಹಾಕಲು ಒಂಜಿ ಪದ್ದಕ್ಕೆ ಬರೋಂಗಿಲ್ಲ ಸಂದರ್ಭ ಸ್ವಾಭಾವಿಕ ಸಂದರ್ಭದ ಪೊರ್ತುಡು ಬುಡ್ರಾಬುಜಿ ಆಪುಜಿ ಆಯ್ ಬೊಕ್ಕ ಒಂಜಿ ಪದ್ಯ ಪಿರಪೋದು ಬೊಕ್ಕ ಇದ್ರು ಮತ್ತೆ ಬುಡ್ರಣಿ ಬುಡ್ರಣಿ ಬೊಂಬೈಡ್ ಉದ್ಯಮ ಮಲ್ತೊಂದು ಮಿಗ್ಗಿ ಪಲೆ ಎಡ್ಡೆ ರೀತಿಯ ಬಾಂಧವ್ಯತೆಡಿತ್ತೊಂದು ಈ ಕಂಬಳ ಕುಟ್ಟೋಡು ಭಾಗವಹಿಸವನ್ನಾಗಲಿ ಬೋಳದ ಗುತ್ತದಾಗಲಿ ಅಂದು ಕಂಬಳ ಕ್ಷೇತ್ರಕ್ಕೆ ದೇನಿಗಿನ ಕೊರ್ಬಣೈತ ಜೊತೆಟ್ಟು ಸಿರಿಪುಟ್ಟಿನಂಚಿನ ಊರು ಬೋಳ ಅಂಚಿತನ ಬೋಳದೂರುಡಿತ್ತೊಂದು ಆ ಬೋಳದ ಪುದರನೆ ಇನಿ ಜಗತ್ತಿಗೆ ಪಸರ್ಪಾಯಿನಾಗಲಿ ಬೋಳದ ಗುತ್ತದಾಗಲಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಭಜನ ಬರೆದಲು ಮೂಡದ ಕರೆಕ್ಟಲ್ಲ ಒಂಜಿ ಅವಿಭಕ್ತ ಕುಟುಂಬ ಇತ್ತೊಂದು ಮಿಗ್ಗಿ ಪಲೈ ಮಾತೆಲ್ಲ ಒಂಜಿ 45 ಜನ ಒಂಜೇ ಇಲ್ಲಡೆ ಜೀವನ ಕರಿತೊಂದು ಎಡ್ಡೆತನದ ಬಾಂಧವ್ಯತೆ ಇತ್ತೊಂದು ಕಂಬಳ ಕ್ಷೇತ್ರದ ಭಾಗವಹಿಸವನಾಗಲಿ ಕಕ್ಕೆಪದ ಪೆರಂಗಾಲ್ದಾಗಲಿ ಅಂಚಿತನ ಮನೆತನದ ಇರಲು ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನೆರಲು ಪಡ್ಡದ ಕರೆಕ್ಟ್ ತಯಾರಾವುದಿಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂಜನ್ ನಂಬರ್ದಲ್ಲಿ ಮೂಡದ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ ನೆರಳು ಪಡ್ಡದ ಕರೆಕ್ಟ್ ನಾಯರದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ ಸಾಲು ಫೈನಲ್ ಪ್ರವೇಶ ಮುಂಪರ ಸ್ಪರ್ಧೆಡುಳ್ಳರು ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂಜನ್ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ ನೆರಳುಳ್ಳ ಪಡ್ಡಾಯ್ದ ಕರೆಕ್ಟ್ ಪಟ್ಟೆ ಗುರು ಚರಣ್ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂಜನ್ ನಂಬರ್ದಲ್ಲಿ ಗಿಡ ಬೇರೆ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರನ ನಾಯರ್ದ ಮರ್ಲೆಲ್ಲ ಗಿಡ ಬೇರೆ ಅವಂದೇ ಮೊಗಲು ಬತ್ತದ ಪಡ್ತಾಂಡೆ ಏತು ಬರ್ತು ಬಿಡ್ಪೇರಿ ಸಂದರ್ಭ ಅದು ಪಿರ ಹೋಯಿನ ಇತ್ತ ಪಿರ ಸಂದರ್ಭ ಆತಂದು ரெண்டு பதக்கல்ல ಬಂದಾನಿಕೆಡು ಉಂತಾದ ಕೊರಪ ಬುಡುಪುಣ್ಣಿಂದ ಪಣಂಗುಳ್ಳೆ ಪರೋಡು ಹಲೋ ಅವು ಹೊಂದಾಣಿಕೆ ಬುಡೋಡು ಅಕ್ಲ ಪನ್ನೋಡಿರಿ ಮಲ್ಪರ ಬಲ್ಲಿ ತಡಮನ್ ಪರಿಚಿ ಬಲಿ ಬಲಿ ಪೇರ ಬಲಿ
ಬೋಳದ ಗುತ್ತದಾಗ್ಲ ಪಡ್ಡೆ ಮೂಡೇದ ಕರೆಕ್ಟ್ ಕಕ್ಕೆ ಬದ ಪರಂಗಾಲದಾಗ್ಲ ಪಡ್ಡೆದ ಕರೆಕ್ಟ್ ಅಡೆ ಉಂಟಲ್ಲಿ ಗಡ್ಡ ಪದ್ದಕ್ಕೆ ದಾಯಿಗ ಆತ ಪೊರ್ಲು ಉಂತು ಬಾ ರಡ್ಡ ಪಾಲ್ದ ಇರಲ್ಲ ಬಾರಿ ಪೊರ್ಲು ಉಂತು ಬಾ ಓಡೆ ಬೋಡು ಅಡೇನು ಏರ್ಲೈನ್ ಪತಂದ್ ಬಲ್ಲೆ ತನಿಕಲು ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗೆ ಕೋಡಿಡ್ದಿಂಚಿ ಲೈವ್ ನಡುತ್ತಂದನು ನಮ್ಮ ಕುಡ್ಲದ ಬಹುಶಃ ಇನಿ ನಮ್ಮ ದೇಶ ತಂದ ವಿದೇಶದಕ್ಕೆಲ್ಲ ಮಸ್ತೇನದೆಂತು ಒಂದುಲೇರು ಅಂಚ ನಮ್ಮ ಯಾರ ಮುಲ್ಕಿ ಸೀಮೆ ಅರಸ ಕಂಬಳಗೆ ನೀಲಾಕ್ಷ ಕರ್ಕೇರ್ ನೆತ್ತ ಆಡಳಿತ ಪಾಲ್ದಾರೆ ನಮ್ಮ ಟುಲೇರು ಮೇರೆಲ್ಲ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ ನೀಲಾಕ್ಷ ಕರ್ಕೆರೆಗೆ ನಮ್ಮ ಮುಲ್ಕಿ ಸೀಮೆ ಅರಸು ಕಂಬಳದ ಗುರ್ಕಾರ್ಲು ಕಿರಣ್ ಶೆಟ್ಟಿ ಕೊಲ್ನಾಡು ಗೊತ್ತು ಶಾಲ್ದ ಮಾನದಿಗೆ ಮಲ್ಪಡು ಪಡೆದು ವಿನಂತಿ ಮಲ್ತಂದಲ್ಲ ಅಂಚನೆ ಚರಣ್ ಕರಿಕೆರ ನಮ್ಮ ಟೊಲೇರ್ ಮೆರೆಲ್ಲ ಮುಲ್ಕಿ ಸೀಮೆ ಅರಸು ಕಂಬಳನ ಪರವಾದ ಶಾಲದ ಮಾನದಿಗೆ ಮಲ್ತಿನ ಕಿರಣ್ ಶೆಟ್ರಿಗೆ ಸೊಲ್ಮೇನ್ ಸಂದ ಒಂದು ಹಲೋ ಓ ಓ ಧನ್ಯವಾದ ಬುಟಪುರನ್ ಸಂದರ್ಭ ಪುರಾಣ ಸೆಮಿಫೈನಲ್ದ ಸ್ಪರ್ಧೆ ತೀವ್ರತದ ಸ್ಪರ್ಧೆ ಅಂತ ಬಂದ್ಬಿಟ್ಟು ನಮಕ ಮಾತರಿಗಳು ಗೊತ್ತಿತ್ತು ನಂಚಿನ ವಿಚಾರ ಖಂಡಿತ ಆನಂತ ಆಂಡಲ ತಡಮಲ್ಪರ ಬಲ್ಯತೆ ತಡಮನ್ಪರಜ್ಜಿ ಸ್ಪರ್ಧೆ ತೀವ್ರ ತಿಪ್ಪು ಜಲ್ದಿ ಅವಡು ಸಮಯ ಮುಗಿಯೊಂದು ಬರ್ತಂడి ಓ ಮುಗಿದ ಆತನ್ರಿ ಅಂದು ఎక్కడ పన్నాలు ఎక్కడు నీకైతే ఈ పుర్తుకు ఉంతాదు బుర్తు అరిందా ಅಂದ ಈ ರಾಬೇಣ್ ನಂಬ್ಯಾರತ ಏನು ನಂಬುದಿತ್ತೆ ಬಲಿ ಬಲಿ ರಡ್ಡು ಬಂತಕ್ಲು ಬಲಿ ಬಲಿ ಓಡಿ ಬೂಡು ಅಡೆ ಏರು ಬತ್ ಬಲ್ಲಿ ನಿಕ್ಲಿ ಪಡ್ಡೈದ ಕರೆ ತಕ್ಲಿ ಓಡಿ ಬೂಡು ಅಡೆ ಬತ್ನಲ್ಲಿ ಮೂಡೈದ ಕರೆ ತಕ್ಲಿ ಉಂತಾದೀರು ಅಣ್ಣ ಬಲು ಸಾಲ ದಾಖಲೆ ಬಲೆ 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 ಬಲೆ
పిరబలి ఆయించిందా పిరబలి అన్న మూడవ ద్రవస బట్టి ఏరి మార్బలిక చేతన్ చంద్ర ಸಾಧು ಸನಿಲ್ ಇರ್ಲಿಲ್ಲ ಮಾಳಕಲ್ಲೇರಿ ಭರತ್ ಸರಸ್ಯಟನ ಇರ್ಲಿಲ್ಲ ಸಾಲು ನೆತ ಬೆರಿಕ್ ಐತ ಬೆರಿಕ್ ಬೊಮ್ಮನ ಬೆಟ್ಟು ಯುವ ಬಾಂಧವರಿಗಳ ಪಂಜ ಕೈಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶಟನ್ ಇರ್ಲಿಲ್ಲ ಬರ್ಪರೇ ಬೆರಿಕ್ ಹೊಸಮಾರು ಸೂರಸಿ ತಕ್ಕಲ ಬೋಳದ ಗೊತ್ತು ಬೀಲ ಬುಡಪನ ಲಕ್ಷಣ ಇತ್ತಂడి ಸ್ವಾಭಾವಿಕ ಸಂದರ್ಭ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜನ್ನ ಮೊದಲ ಮೂಡದ ಕರೆಕ್ಟ್ ಕಕ್ಕಬದ ಪೆರಂಗಾಳ ಬಾಬು ತನಿಯಪ್ಪ ಗೌಡ ನೆರಲ ಪಟಾಯದ ಕರೆಕ್ಟ್ ದಾನೆ ಬುರ್ತು ಜೇರು ಸಂದರ್ಭ ಅಂದ ಎಕಡದ ಬಕ್ಕಲ್ಲ ಸ್ವಾಭಾವಿಕ ಸಂದರ್ಭ ಬಣ್ಣನ ದನೆಗೆ ರಡ್ಡುದಿಂತ ಪಗಲು ರಡ್ಡುದಿಂತ ರಾತ್ರಿ ಆಂಡಲ ಇರ್ಲಿನ ಉಂತಾದ ಕೊರ ನಿಗ್ಲಿಗೆ ಆಪುಜಿ ದಾಯ ಎಂದು ಗೊತ್ತಾಪುಜಿ ಹಲೋ ಓ ರಡ್ಡಿದಿಂತ ಪಗಲು ರಡ್ಡಿದಿಂತ ರಾತ್ರಿ ಎಂದು ಪಂಡರು ಆತ ಆ ಪೊರ್ತ ಅಂಡು ಆತ ಸಮಯ ಅಂಡು ನನ್ನದ ಕಂಬಳಾಗಿ ಏತ್ ದಿನ ಉಂಡು ನನ್ನದ ಕಂಬಳಗೂ ಎಲ್ಲಿರೋದಕ್ಕ 4 ದಿನ ಇಂಚ ಮಲ್ತನ ನಂದ ಎಂಚ ಹಲೋ ಓ ಈ ನಮ್ಮನಿ ಮಲ್ತಾರೆ ನನ್ನ ಆಯ್ಜಿ ಪ್ರಕಾಶರೇ ದಾದ ಮನ್ಪುಣ ಬನ್ನಿ ಯಾಕಲೆ ಸರಿ ಮಂತದು ಒಂಜಿ ಪಾದ ದಾಖಲೆ ಉಂತ ಒಂಜಿ ಪಾದ ದಾಖಲೆ ಎದುರ್ಕೊಂಡು ಪಿರ ಒಂಜಿ ಪಾದ ದಾಖಲೆ ಎದುರ್ಕೊಂಡಿರೋ ಬೊಕ್ಕೊಂಜಿ ಪಾದ ದಾಖಲೆ ಪಿರ ಉಂತ ಬೇರೆ ಅಣ್ಣ ಕ್ರಮ ಬಣ್ಣ ಮಾತಾಡಲ್ಲ ಒಂಜೇ ಲೆಕ್ಕತ್ತೆ ರಡ್ಡ ಪಾದ ದಾಖಲೆ ಸಮೋಟ್ ಬತ್ತರ್ನಾಂಡ
ಬಿಟ್ರೆ ಹಾಕೊಂಡು ಒಂಜಿ ಸೆಕೆಂಡ್ ಉಂತ ಅದು ಕೊರ್ಲಿ ಐಕ್ ಬಲ್ಲೆ ರಡ್ಡು ಬಾಲ್ದಾಗ್ಲ ಒಟ್ಟಿಗೆ ಗಂತಕ್ಕೆ ಬರಡು ಒರಿ ತುಂಬು ಒರಿ ಪಿರ ಬರ್ಮಣತ್ತೆ ರಡ್ಡು ಬಾಲ್ದಾಗ್ಲ ಒಟ್ಟಿಗೆ ಬರಡು ಬಲಿ ಬೋಲದ ಕುತ್ತು ಶಕ್ತಿ ಶೆಟ್ನ ಒಂಜಿ ನಂಬದಿಲ್ಲ ಮೂಡೈದ ಕರೆಕ್ಟ್ ಕಕ್ಕೆ ಪದ ಪೆರಂಗಾಲು ಬಾಪು ತಾನೆ ಪಗಾಡು ನೆರಳು ಪಟ್ಟಾಯ್ತ ಕರೆಕ್ಟ್ ಅಜಿತ್ತಾರೆ ಫ್ಲಾಗ್ ದಿಡ್ಲಿ ಅಕ್ಲ ರಡ್ಡ ಪಾಲ್ದಕ್ಲ ಸರಿ ಮಂತು ಉಂತಾಡು ಇದೊಕ್ಕ ಉಂತದ ಬುಟ್ಪಾಲಿ ಏರಿಗಳ ಸರಿ ಯಾಪು ಜಿಂದನ್ನ ಬೊಕ ಇಂಚಿನ ಸರಿ ಮಂತದ ಉಂತಾಲಿ ರಡ್ಡ ಪಾಲ್ದಕ್ಕಲ್ಲ ಬಲೆ ಜಾಗೃತಿ ಮನ್ಪಲಿ ಬಲೆ ಸ್ಪರ್ಧೆ ತೀರ್ವತ್ತುಂಡು ಸರಿ ಅಣ್ಣ ಜಾಗ್ರತೆ ಏತು ಪಡ್ತದೊಕ್ಕ ಜಾಗ್ರತೆ ಸೆಮಿಫೈನಲ್ ಸಾಲ ಅಂದು ಬಲಿ ರಡ್ಡ ಪಾಲ್ದಕ್ಕಲ ಬಲಿ ವ್ಯವಸ್ಥಾಪಕರನಕಲು ಆ ರೀತಿ ಪಣೊಂದುಳ್ಳೇರು ಉಂತಾದ ಕೊರ್ಲೆ ದಾಯಕ ನಿಗ್ಲಿಗೆ ಅರ್ಥ ಅಪ್ಪಜಿ ಪನ್ಲೆ ರಡ್ಡ ಪದ್ದಕ್ಲು ಒಂಚೂರು ಅರ್ಥ ಮಂತೊನ್ಲಿ ಪುರ್ತೆ ತಾಂಡು ನಮ್ಮ ಏಪ ಬೈದ ಹಲೋ ಓ ಈತ ಜನ ಪ್ರೇಕ್ಷಕರನಾಗ್ಲಿ ಏತ್ ಕೌತುಕಡು ಉಳ್ಳೇರು ಗೊತ್ತುಂಡೆ ಅಂದೆ ಈ ಒಂಜಿ ಸ್ಪರ್ಧೆಯನ್ನು ತುವೋಡು ಒಂದು ಈರು ಪನ್ಪರ್ ಸಸ್ಯರೆ ನಮ್ಮ ಪನ್ಪ ಹಾ ಅಂಡ ಮುಕ್ಳು ಉಂತದು ಪೊರಿಯರಿಂದಾಂಡ ಹಾ ಉಡುಪುನಾಡಿಗದಾಲ ಕಷ್ಟ ಇಜ್ಜಿ ಅವು ದಾಯಗಿತ್ತು ಉಂತಾದ ದಾಯ ಕೊರ್ಬುಜಿ ಉಡುಪಿನ ಪೊರ್ತು ಬನ್ನಗ ಒಂಜಿ ಪಾಲ್ದಕ್ಕಲು ಸರಿಯಾಗಿಂದ ಒಂಜಿ ಪಾಲ್ದಕ್ಕಲ ದುಮ್ಮು ತೀರ ಒಯ್ತುಂದ ಎರು ಹಾ ಸ್ಪರ್ಧೆಗೆಲ್ಲ ಕಷ್ಟ ಇಪ್ಪುಂಡು ಒಯ್ತ ಬುಡ್ರಾಣಿ ಬರ್ಪೇರು ರಡ್ಡ ಪಾಲ್ದಕ್ಕಲ ಅಡೆ ಉಂತಾಲೆನ್ನ ರಡ್ಡ ಪದಕ ಉಂತಾಲೆ
ಬೋಳದ ಗುತ್ತದಾಗಲೇ ಮೂಡಾದ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲದಾಗಲೇ ಪಡ್ಡಾದ ಕರೆಕ್ಟ್ ನಾವರ್ತ ಮಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ. ಹಲೋ ಓ ಮುಗುಲಿ ಮಾತಾಡಲಿ ಈ ಸ್ಪರ್ಧೆ ಒಂದೇನು ಮಾತು ಈ ಕಂಬಳನೆ ಎಲ್ಲ ಪುಣ್ಯನ ಮಲ್ಪನದಲ್ಲ ಅಂದಾಜು ಉಳ್ಳೇರ ಲೈಟ್ ಬಾರ್ದಂಡೆ ಲೈಟ್ ಬಾರ್ದನ ಅನಿವಾರ್ಯತೆಗೆ ಲೈಟ್ ಬಾರ್ದನು ಸ್ವಾಮಿ. ಒಂದು ತಮಕು ಗೊತ್ತುಂಡು, ಇದೇ ಗೊತ್ತುಂಡು, ಹೆಂಗ್ ಗೊತ್ತುಂಡು. ಬಲ್ಲದ ಎಲ್ಲಿ ಬರತಕ್ಕ ಬರ್ತಾರ ಮೂಡಬಿದ್ರೆ ವರ್ಷ ಬಿಟ್ಟದಕ್ಕಲ್ಲ ಮಾಲ ಕಲ್ಲೇರ್ದಕ್ಕಲ್ಲ ಉಳ್ಳಾರು ಉಳ್ಳಾರು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂದೇ ನಂಬರ್ದಲ್ಲಿ ಮೂಡದ ಕರೆಕ್ಟ್ ಕಕ್ಕಪದ ಬೆಂಗಾಳು ಬಾಬು ತನೆಪ್ಪ ಗೌಡರನ್ನು ಪಡ್ಡದ ಕರೆಕ್ಟ್ ನಾವರ್ತ ಮಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ. ಪಡ್ಡದ ಕರೆತ್ತ ಕಕ್ಕಪದ ಪೆರಂಗಾಳು ಬಾಬು ತನಿಯಪ್ಪ ಗೌಡರನ್ನು ಇತಿಹಾಸ ಪ್ರಸಿದ್ಧವಾದ ಮೂಲ್ಕಿ ಸೀಮೆದ ಅರಸು ಕಮಲಡೆ ಭಾಗವಹಿಸಿನ ನಾವರ್ಧಮಲ ವಿಭಾಗದ 22 ಜೊತೆಲೆಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಚಪ್ಪಾಲೆ ಫೈನಲ್ ಪ್ರವೇಶ ಮಲ್ದಡ ಕಕ್ಕಪದ ಪೆರಂಗಾಳು ಬಾಬು ತನಿಯಪ್ಪ ಗೌಡರ್ ನೆರಳಿನ ಕಕ್ಕಪದ ಪೆರಂಗಾಳು ಕೃತಿಕ್ ಗೌಡರ್ ಮೇರೆಗೆ ಚಪ್ಪಾಲೆ ಬೊಟ್ಟು ಜಾರ 11.52 12.46 ಮೊಟದ ಕರೆತು ಮೋಡಬೆದ್ರೆ ಹೊಸಬಟ್ಟೇರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ರನ್ನ ಒಂಜಿನ ನಂಬರ್ದಲ್ಲೂ ಮೋಡಾಯದ ಕರೆಕ್ಟ್ ಮಾಳಕ್ಕಲ್ಲರಿ ಭರತ್ ಶರತ್ ಶೆಟ್ರನಲ್ಲೂ ಪಡ್ಡಾಯದ ಕರೆಕ್ಟ್ ಬಲ್ಲುದಲ್ಲಿ ವಿಭಾಗಗಳು ಭಾಗವಹಿಸಾದ 27 ಜೊತೆಯಲ್ಲಿ ಸೆಮಿಫೈನಲ್ ಪ್ರವೇಶ ಮಲ್ತದ್ದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲ್ಲರು ಮೋಡಾಯದ ಕರೆ ಮೂಡಬೆದ್ರೆ ಹೊಸಬಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ರನ್ನ ಒಂಜಿನ ನಂಬರ್ದಲ್ಲಿಗೆ ಪಡ್ಡಾಯದ ಕರೆ ಮಾಳಕ್ಕಲ್ಲೇರಿ ಭರತ್ ಶರತ್ ಶೆಟ್ರನಲ್ಲಗಿ ಮೂಡುಕರೆ ಮೂಡಬಿದ್ರೆ ಹೊಸಬಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲ್ರನ ಒಂಜನ ನಂಬರ್ದಲ್ಲಿ ಪಡುಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ಬಲದಲ್ಲಿ ವಿಭಾಗದಲ್ಲಿ ಮೂಡು ಕರೆ ಟಿಪ್ಪನ ಮೂಡಬಿದ್ರೆ ಹೊಸಬಟ್ಟಿ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ರನ ಒಂಜನ ನಂಬರ್ದಲ್ಲಿ ಗಿಡಮನಾರೆ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಕಬಡೇರಿ ಪಡುಕರೆ ಟಿಪ್ಪನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ಎಲ್ಲೇನ್ ಗಿಡಮನಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಬಲ್ಲುದಿಲ್ಲಿ ಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧಿದರಲು ಕರೆಕ್ಟ್ ತಯಾರ ಒಂದಲ್ಲ. ಹಲೋ ಓಬೋ ಬೊಕ್ಕೊಂಜಿ ಬಾಲ್ದಾಗ್ಲು ಒಲ್ಲೇರಿ ಬತ್ತೇರಿ ನಿತ್ತ ಬಿರಿದ ಸಾಲಿಗೆ ಬೊಮ್ಮರ ಬಿಟ್ಟು ಯುವ ಬಾಂಧವ ಬರಲ್ಲ ಪಂಜ ಕೊಯ್ಕುಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟನ ಇಲ್ಲದಿರಲ್ಲ ಬರೋಡು ತಯಾರಾದ ಬರೋಡು ನೆತ್ತ ಬರಿತ ಸಾಲಿಗೆ ತಯಾರಾದ ಬರೋಡು ಮಕ್ಕಳು ಈ ಸಾಲ ತಡ ಮಲ್ಪರಜ್ಜಿ ಅಣ್ಣ ಬರಬಳಿ ಆಯ್ತು ಬರೀಕ ನಾವರ್ದ ಮಲ್ಲ ಕೊಡೊಂದು ಸಾಲ ತಕ್ಕಲು ತಯಾರಾದ ಬರೋಡು ಹೊಸಮಾರು ಸುರೇಶ್ ಶ್ರೀದಾಗಲ್ಲ ಬೋಳದ ಗುತ್ತಾಗಲ್ಲ ಐತೆ ಬರೀ ಸಾಲಿಗೆ ತಯಾರಾವಡನ ಈ ಸಾಲದ ಬೆರಿಕೆ ಒಂಜಿ ಸಾಲ ಐತೆ ಬೆರಿಕೆ ನಿಗಲಿ ತಯಾರಾವಡು ಐತೆ ಬೆರಿಕೆ ಬಲದ ಮಲೆ ವಿಭಾಗದಾಗಲಿ ತಯಾರಾವಡು ಬಲದ ಮಲ್ಲ ಸಾಲ ತಕ್ಕಲು ತಯಾರಾವಡು ವಿಜಾರಶ್ವತ್ಥಪುರ ಶ್ರೀನಿವಾಸ ಗೌಡರೇ ಮೋಡಬೆದ್ರೆ ಹೊಸಬಟ್ಟೇರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ ಒಂಜಿನ ನಂಬರ್ದಲ್ಲಿ ಗಿಡವರೇ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ ಮಾಳಕ್ಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಬಲ್ಲುದ ಎಲ್ಲ ವಿಭಾಗದಲ್ಲಿ ಗಿಡವರೇ ಅಣ್ಣ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರ್ಲ ಪಂಜ ಕೊಯ್ಕೊಡಿ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ರನೇರ್ಲು ಅಣ್ಣ ಬಲ ನಿಕಲ ಬಲೆ
आता ब्रेक निघला की साल कुठलं बरड निघलं इथं ब्रेक नावरद मला साल दकला निघला तयाराದ बरಡು ಬೋರ್ಡ್ ಗುತ್ತು ದಕಲ ಹೊಸ್ಮಾರು ಸೂರ್ಯಶ್ರೀ ದಕಲ ಹಲೋ ಪಲ್ಲೆ ಬಳ್ಳು ಕಿಚ್ಚದ ಕೊರಿಯರಿ ಒಂಜಿ ಪಾಲ್ದಕ್ಕಲು ಬಲ್ಲು ಬಿಚ್ಚ ಕೊಡ್ತಾನೆ ಪಾ ಒಂಜಿ ಪಾಲ್ದಕ್ಕಲು ಬಲ್ಲು ಬಿಚ್ಚ ಕೊರೊಂದುಲ್ಲೇರು ಟೈಮ್ ಸ್ಟಾರ್ಟ್ ಮಲ್ಪಲೆ ಮಲ್ಪೊಲಿ ಬಲ್ಲು ಬಿಚ್ಚ ಕೊಡ್ತಾನೆ ನನಗೆ రెండు పల్లకుల తడ మల్పరజి ఈ సాల ఇంచ పుణ్యం వరబల్లి రెండు పల్లకులు సాకార కొరడు ఈ సాలు బేగ బిడిపాడు అన్న బొమ్మర బిట్టదకల పంజ కోయికొడదకల అన్న బలే నికల బలే కరతల బలే ಮೂಡಾಯ್ದಕ್ಕರೆ ಮೂಡಬೆದ್ರೆ ಹೊಸಬೆಟ್ಟೇರಿ ಮಾರೋಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ರನ ಒಂಜಿನ ನಂಬರ್ದಲ್ಲಿ ಪಡ್ಡಾಯ್ದಕ್ಕರೆ ಮಾಳಕ್ಕಲ್ಲೇರಿ ಭರತ್ ಶರತ್ ಶೆಟ್ರನಿರ್ಲಿ ಬಲ್ಲುದೈಲಿ ವಿಭಾಗದ ಸೆಮಿಫೈನಲ್ದ ಒಂಜಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಡೆ ಕರೆಕ್ಟ್ ತಯಾರಾವಂದಲೇರೆ ಮೂಡಾಯ್ದ ಕರೆಕ್ಟ್ ಮೂಡಬೆದ್ರೆ ಹೊಸಬೆಟ್ಟ ದಕ್ಕಲು ಪಡ್ಡಾಯ್ದ ಕರೆಕ್ಟ್ ಮಾಳ ಕಲ್ಲೇರಿ ದಕ್ಕಲು ಬಲೆ ಪಿರಬಲೆ ಪಿರಬಲೆ ರಡ್ಡು ಪಾಲಕಲು ಒಟ್ಟು ಪಿರಬಲೆ ಪಿರ ಮಲ್ತದ ರಡ್ಡು ಪಾಲಕಲು ಒಟ್ಟಿಗೆ ಬುಡ್ರನ್ನೇ ಬರಡು ಒವೇ ಕಾರಣಗಳ ತಡ ಮಲ್ಪರ ಜನ ದಯದಿದ್ರೆ ರಡ್ಡು ಪಾಲಕಲು ಒಂದು ಸಹಕಾರ ಕೊರಡು ಈ ಸಾಲು ಬೇಗ ಬಿಡ್ಪಾಡು ಹಲೋ ಪಲ್ಲೆ ಗಂತಕ್ಕೆ ಬರ್ತೀರಿ ಇತ್ತ ಬುಡ್ರನ್ನ ಬರೋದಿಲ್ಲ ಬಲೆ ವರ ಉಂತವರ ರಡ್ಡು ಪಾಲಕಲು ವರ ಉಂತಲೆ ಬಲೆ ಬಲೆ ರಡ್ಡು ಪಾಲ ಒಟ್ಟು ಬಲೆ ಉಂತಲೆ ಬಲೆ ಲೆಪ್ಪಲೆ ಬಲೆ ಮೂಡಬಿದ್ದರೆ ಹೊಸಬೆಟ್ಟಿ ಏನು ಮಾರು ಬರ್ಕೆದಾಗಲೇ ಮುಡದ ಕರೆಕ್ಟ್ ಮಾಳಕ್ಕಲ್ಲೇರಿದಾಗಲೇ ಪಡ್ಡದ ಕರೆಕ್ಟ್ ಅಣ್ಣ ಬೊಮ್ಮರ ಬೆಟ್ಟ ತಗಲು ಬರ್ತಾರಣ್ಣ ಬೊಮ್ಮರ ಬೆಟ್ಟು ಬಲೆ ಬಲೆ ಆಯ್ತು ಬರಕ್ಕೆ ನಾವರ್ದ ಮಲ ಸಾಲ ತಗಲ ಬೊಮ್ಮರ ಬೆಟ್ಟದಾಗಲೇ ಬರ್ತೀರಿಗೆ ಬರ್ತೀರಿ ರಡ್ಡು ಪಾಲಕಲ ಬತ್ತಾಣ್ ಅಣ್ಣ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನೆಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ರಡನ ನಂಬರ್ದೆಲ್ಲವು ನಿಕಲ ತಯಾರದು ಬರಡು ಆಯ್ತು ಬರಿಕ ಬಲದ ಮಲ ಸಾಲ ತಗಲ
ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ రెండు ಒಂಜಿನ ನಂಬರ್ದಲ್ಲಿ ಮೂಡದ ಕರೆಕ್ಟ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನರ್ಲು ಪಡ್ಡದ ಕರೆಕ್ಟ್ ಭಾಗವಹಿಸಿನ ಬಲದಲ್ಲಿ ಭಾಗದ 27 ಜೊತೆ ಸುರುತ ಸೆಮಿಫೈನಲ್ದ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರಾವುದಿಲ್ಲ. ಬಲಿ ಪಿರಬಲಿ ಪಿರಬಲಿ ನನ್ನ ರಡ್ಡು ಪಾಲದಕ್ಕಲ ಬಿಡ್ರಾನೆ ಬರ್ರ ರಡ್ಡು ಪಾಲದಕ್ಕಲ ಒಟ್ಟಿಗೆ ಬರೋಡು ಉಂತಾವರ ಪನ್ನಡೆ ಉಂತಾವಡು ಬಲೆ ಇಲ್ಲಪ್ಪಲೆ ಬಲೆ ಮೆಲಾನಿಲ್ಲ ಬಲೆ ಬಲೆ ಬಿಡ್ರಾನೆ ರಡ್ಡು ಕರ್ತಕ್ಕಲ ಬಲೆ ಇಲ್ಲಪ್ಪಲೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಲ್ಲಿ ಮೂಡದ ಕರೆಕ್ಟ್ ಮಾಳಕಲ್ಲಿ ಎಡದಾಗಲಿ ಪಡ್ಡದ ಕರೆಕ್ಟ್ ಹಲೋ ಓ ತಡ ಮಲ್ಪರಿಜ್ಜಿ ತಡ ಮಲ್ಪರಜ್ಜಿ ಹಲೋ ಓ ಪಡ್ಡಾಯದ ಕರೆಕ್ಟ್ ಒಂಜಿ ಕಜಾವು ಬುರ್ದು ನನಗೆ ಒಲ್ಪಗೆ ಅಲ್ಪ ತೋಜಿಂದಂಡ ಒಂಜಿ ಎರಡಲ್ ತೆಪ್ಪಡಲ್ಪ ಏಳರ ಕೋಲ್ದ ನಿಶಾಣದಲ್ಪ ಹಾಂ ಹಾಂ ಅಣ್ಣ ಪೋಲೇನು ದೆಪ್ಪಲೇನು ಮುಲ್ ಬತ್ತೇರು ಬತ್ತೇರು ಗೊತ್ತೇರಾ ಬೀಸಬಲಿ ಬೀಸಬಲಿ ಬೀಸ ಬಂಡೆಂಚ ಆರು ಆಯ್ನತ್ ಪಾರೊಂದುಲ್ಲೇರು ಹಲೋ ಓ ಓ ಕರೆಕ್ಟ್ ಬರ್ದನ ಕಜಾವು ದೆತ್ತದಾಂಡು ಆಂಡು ಬೊಕ್ಕ ತನ್ನದಾಯ್ತಡ ರಡ್ಡು ಪಾಲದಕ್ಕಲ ಬಿಡ್ರಾನೆ ಬರ್ರ ಬಲೆ ಬಲೆ ಲೆಪ್ಪಲೆ ಒಟ್ಟು ಬಲೆ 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 ನಿಕಲ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಬಿಡ್ರಾನೆ ಬಿಡ್ರಾನೆ ಫ್ರಂಟ್ ಪಾಲದಕ್ಕಲ ಬಿಡ್ರಾನಿತ್ತೆ ಬಲೆ ಬಲೆ ಅಣ್ಣ ನನ್ನದು ಮುಪ್ಪಿರೆಜ್ಜಿ ಸಮಯ ಮುಗ್ದೊಂದು ಬರ್ತೇನೆ ಇತ್ತ ಬಿಡ್ರಾಣಿ ರೆಡ್ ಕರೆ ತಗಲ ಬಿಡ್ರಾಣಿ ಬರಡು ಬಲೆ
ಹಲೋ ಪಲ್ಲೆ ಪಲ್ಲೆ ಏತು ಪುಡ್ತಾ ಪುಟ್ರಾಣಿ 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 ಒಂದು ನಿಮಿಷ ಮಾತ್ರ ಬಾಕಿ ಬರಿದಿನ ಬಲೆ ಬಲೆ ಲೆಪ್ಪಲೆ ಉಂತ ಸರಿ ಮಲ್ಪಲೆ ಬಲೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಉಂತವರ ಪನ್ನಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಾವ್ ನಿಖಲ್ ಲೆತ್ತುಂತಲೆ ನಿಖಲ್ ಲೆತ್ತುಂತಲೆ ಅಡೆ ಉಂತಾವಡು ಅಡೆ ಉಂತಾವಡು ಅಡೆ ಉಂತಾವಡು ಅಡೆ ಉಂತಾವಡು ಉಂತ ಸರಿ ಮಲ್ಪಲೆ ಅಡೆಗೆ ಬಲೆ ಬಲೆ ಪುಟ್ರಾಣಿ ಪುಟ್ರಾಣಿ ಬಲೆ ಮೂಡಬಿದ್ರೆ ಹೊಸಪೇಟೆ ಏರ್ಮಾರು ಬರ್ಕೆದಾಗಲೇ ಮೂಡದ ಕರೆಕ್ಟ್ ಮಾಳಕಲ್ಲೇ ಇರಿದಾಗಲೇ ಪಡ್ಡದ ಕರೆಕ್ಟ್ ಬಲ್ಲುದಿಲ್ಲಿ ಭಾಗದ ಸುರುತ ಸೆಮಿಫೈನಲ್ದ ಸ್ಪರ್ಧೆ ಉಂತವರ ಪನ್ನಡೆ ಉಂತಲೆ ಉಂತಲೆ ಸರಿ ಮಲ್ ತುತ್ತಲೆ ಸರಿ ಮಲ್ ತುತ್ತಲೆ ಹಲೋ ಓಬೋ ಆಗ್ಲ ಸಮಯ ಮಾತ್ರ ಮುಗಿದಾತನ ಗೊತ್ತು ಸಮಯ ಮತ ಮುಗಿದಾತಂಡು ಒಂದು ಒಂಜಿ ಪಾಲ್ದಕ್ಕಲು ಉಂತವನು ನಣೊಂಜಿ ಪಾಲ್ದಕ್ಕಲು ಅಕ್ಲ ಹಿಡಿದು ಎದುರ್ಬೋದು ಉಂತವನು ಅಂಚ ಆಪುಣವು ಅಂಚನೆ ಬತ್ತಿರ ನನ್ನ ಮಂಜೊಟ್ಟಿಗೆ ಯಾರು ಪೇರು ಉಂತವರ ಪನ್ನಡೆ ಉಂತಲೆ ರಡ್ಡು ಕರ ತೊಕಲ ಓಲು ಉಂತರ ಬಂಡ ಅಡಗೆ ಉಂತಲೆ ನಿಕಲು ದುಂಬು ಪದೊಂದು ಬಂಡು ಪೋದು ಉಂತುಂಡ ಆಪುಜಿ ಬಲೆ ಲೆಪ್ಪಲೆ ಬಲೆ ಸಮಯ ಆಪನ ಆತ ಅದಾತಂಡು ನನ್ನಲ ದಯ ತಡ ಮಲ್ಪನು ಉಂತಲೆ ಉಂತಲೆ ನಿಕಲು ಉಂತಲೆ ನಿಕಲು ಉಂತಲೆ ಅಡೆ ಸರಿ ಮಲ್ಪಲೆ ಮೂಡಬಿದ್ರೆ ಹೊಸಪೇಟೆ ಏರ್ಮಾರು ಬರ್ಕೆದಾಗಲೇ ಮೂಡದ ಕರೆಕ್ಟ್ ಮಾಳಕಲ್ಲೇ ಇರಿದಾಗಲೇ ಪಡ್ಡದ ಕರೆಕ್ಟ್ ಬಲೆ ಬಲೆ ಲೆಪ್ಪಲೆ
ಇತ್ತ ಬಿಡ್ರಾಣಿ ಅಣ್ಣ ಉಂತವರಪ್ಪ ನಡೆ ಒಂಜಿ ಉಂತದ್ ಕೊರ್ಲೆ ಒಂಜಿ ಸೆಕೆಂಡ್ ಟೈಮ್ ಕೊರ್ಲೆ ಉಂತದ್ ಹಲೋ ಅಲ್ಲೇ ಈತ್ ಜನ ಪ್ರೇಕ್ಷಕರನ್ನಾಗ್ಲಿ ಕಾತೊಂದುಲೇರಿ ಏತ್ ಪೊರ್ತಕು ಮುಂಗಲ್ ಬಿಡ್ಪೇರಂದು ಅತ್ತ ಬೇಗ ಬಿಡಿಯರ್ ನಂದ ಆಗ್ಲಿಕ್ಕೆಲ್ಲ ಖುಷಿ ಆಬುಜ ಖಂಡಿತ ನಮ್ಮ ಇಂಚ ಅಂದ್ ಬಂದ ಬೊಕ್ಕರಿ ಖುಷಿ ಕೊರ ನಮ್ಮ ಖುಷಿ ಕೊರೋಡ ನಮ್ಮ ಬೊಕ್ಕರಿಯಾಗ ಅಂದು ಮೂಡಬಿದ್ರೆ ಹೊಸ ಬೆಟ್ಟಿ ಏರ್ಮಾರ್ ಬರ್ಕದಾಗ್ಲಿ ಮೂಡದ ಕರೆಕ್ಟ್ ಮಾಳ ಕಲ್ಲೇರಿದಾಗ್ಲಿ ಪಡ್ಡದ ಕರೆಕ್ಟ್ ಬಲೆ ಹಿಡ್ಕೊಳ್ಳ ಬಲೆ ಉಂತಲೆ ಉಂತ ಸರಿ ಮಲ್ಪಲ ಎಡೆಗೆ ಉಂತ ಸರಿ ಮಲ್ಪೊಡೆಡೆಗೆ ಉಂತ ಸರಿ ಮಲ್ಪಲ ಎಡೆಗೆ ಅಡೆಗೆ ಅಡೆ ಉಂತಲೆ ಅಡೆ ಉಂತಲೆ ಹಲೋ ಪಲ್ಲೆ ನಲ್ಲ ಐ ಜಾತಿ ಆಪಜಿಗತ್ತೆ ದಾಯಗ ಆಪುಜಿಗೆ ದಾದಂದು ಪನ್ಪುನು ಆತ ದಾಗ್ಲಿ ದಾಲ ಪನ್ನೊಂದು ಇದ್ದಾರೆ ದಾಯಗ ಆಪುಜಿಂದು ಗಂತಗೆ ಬಂದಾಗ ಆಯ್ಜಿ ಬೊಬ್ಬೆ ಪಾಡ್ನ ತಂದು ಬೊಕ್ಕ ದಾದಂದು ವಿಷಯ ಹೆಜ್ಜಾಕಲ್ಲ ದಾಪಿಲ ಕೆರ್ಲೇನು ಪತ್ತೊಂದು ಬರೋಡ್ಚ ಆಪಲಕ್ಕನೆ ಪತ್ತೊಂದು ಬರೋಡತ ಗಂತಗೆ ಬಂದಾಗ ಬರಿ ಕಾಂಡ್ರೆ ನಡು ಕಾಂಡ ಪಂಡ್ರೆ ಓಡೆ ಬೋಡು ಅಡೇಗೆ ಪತ್ತೊಂದು ಬಲೆ ರಡ್ಡು ಕರೆ ತಕೊಲ್ಲ ಬಲೆ ಉಂತಾರಪ್ಪ ನೆಡೆ ಉಂತಲೆ ಉಂತ ಸರಿ ಮಲ್ಪಲೆ ಒಂಜಿ ಸೆಕೆಂಡ್ ಟೈಮ್ ಕೊರ್ಲೆ ಉಂತಲೆ ಅಡೆಗೆ ಉಂತೌಡು ಅಡೆ ಉಂತೌಡು ಮುಡಬೆತ್ತಿರ ಹೊಸ ಬೆಟ್ಟಿ ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರ ಸಾಧು ಸಲಿಂಡ್ರನ ಒಂಜ ನಂಬರ್ದಲ್ಲಿ ಮುಡದ ಕರೆಕ್ಟಿ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟಿ ನೆರಳು ಪಡ್ಡದ ಕರೆಕ್ಟಿ ಬಳುದಲಿ ಭಾಗದ ಸುರೂತ ಸೆಮಿಫೈನಲ್ ದ ಸ್ಪರ್ಧೆ ಪಡ್ಡದ ಕರೆತ್ತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟಿ ನೆರಳು ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಳ್ಕಿ ಸೀಮೆದ ಅರಸು ಕಮಲಡೆ ಭಾಗವಹಿಸಣ್ಣ ಬಳುದಲಿ ಭಾಗದ 27 ಜತೆಲೆಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟಿ ನೆರಳು ಫೈನಲ್ ಪ್ರವೇಶ ಮಲ್ದನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟಿ ನೆರಳಿನ ಗಿಡನಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ 11.83 12.90 ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನೆರಳು ಮೂಡಾಯ್ದ ಕರೆಕ್ಟ್ ಪಂಜಕ್ಕೊಯ್ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ರನ್ನೆರಳು ಪಡ್ಡಾಯ್ದ ಕರೆಕ್ಟ್ ಬಲ್ಲುದ ಎಲ್ಲ ವಿಭಾಗದ ಭಾಗವಹಿಸಾದನ 27 ಜತೆ ಇರಲೆಡೆ ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಡ್ ತಯಾರವೊಂದಲರೆ ಮೂಡಾಯ್ದ ಕರೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರಿಗೆ ಪಡ್ಡಾಯ್ದ ಕರೆ ಪಂಜಕ್ಕೊಯ್ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ರಿಗೆ ಬೈಂದೂರು ಹರೀಶ್ ಪೂಜಾರ್ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲ ವಿಭಾಗದಲ್ಲಿ ಗಿಡವರೆ ಪಟ್ಟ ಗುರುಚರಣ್ರೆ
ಪಂಜ ಕೊಯ್ಕುಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರ್ನ ಎಲ್ಲಂಗಿಡವರು ಅಣ್ಣ ಬೋಳದ ಗೊತ್ತಾಗಲ್ಲ ಸುಮಾರು ಸೂರಷ್ಟಾಗಲು ನೆತ್ತ ಬ್ರೇಕ್ ನಿಗ್ಲಕ್ಕೆ ಸಾಲು ಬಲೆನ ತಯಾರದು ಬಲೆ ಅಣ್ಣ ಬಲ್ಲ ಬಿಚ್ಚಕೊರ್ಲಿ ಎರಡು ಬಲ್ ತಕ್ಕಲು ಬಲ್ಲ ಬಿಚ್ಚಕೊರ್ಲಿ ಅಣ್ಣ ನಾರ್ದ ಮಲ ಸಾಲ್ದಾಗಲು ಬಲೆ ನಾವರ್ದ ಮಲ ಸಾಲದ ಬೆರಕೆ ಬಲ್ಲದ ಮಲ ಸಾಲದಕ್ಕಲು ತಯಾರಾವಡು ಮಾಳ ಆನಂದನಲ್ಲಿ ಶೇಖರ ಶೆಟ್ಟರ್ನ ಒಂಜಿನ ನಂಬರ್ ರೆಡ ನಂಬರ್ದಲ್ಲಾಗಲ ನಂದಲಕ್ಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರ್ದಲ್ಲಾಗಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಟ್ರನ ರೆಡ ನಂಬರ್ದಲ್ಲಾಗಲ ಹರೇಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂಬ್ರಾಯ್ಕಲ್ನ ಒಂಜಿನ ನಂಬರ್ದಲ್ಲಾಗಲ ಅಣ್ಣ ಬಲ್ಲದ ಎಲ್ಲಿಯ ವಿಭಾಗದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಐತ ಬೆರಕೆ ನಾವರ್ದ ಮಲ್ಲ ವಿಭಾಗದ ಸಾಲು ನಾವರ್ದ ಮಲ್ಲ ವಿಭಾಗದ ಸಾಲದ ಬೆರಕೆ ನಿಕ್ಲಿಕ್ಕೆ ಸಾಲು ಬಲ್ಲದ ಮಲ್ಲ ಸಾಲದ ಕುಲನ ನಿಖಲ್ ತಯಾರಾದ ಬರಡು ಭಾಗವಹಿಸಿನ 27 ಜೊತೆ ಬಲದಲ್ಲಿ ವಿಭಾಗದಲ್ಲಿ ನನ್ನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪಡೆಯವರ ಕರೆಕ್ಟ್ ತಾರ ಒಂದ್ಲೇರು ಬೊಮ್ಮರ ಬಿಟ್ಟು ಯೋ ಬಾಂಧವರ ನೆಲು ಮುಡಾಯದ ಕರೆಕ್ಟುಲೇರು ಪಂಜ ಕೊಯ್ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟಿ ನೆಲು ಪಡ್ಡಾಯದ ಕರೆಕ್ಟ್ ತಾರ ಒಂದ್ಲೇರು ಬುಡುಬನ ಹಂತಕ್ಕೆ ಬರ್ತಾರ ಅಶೋತ್ರೆ ಬಲ್ಲ ಬಿಚ್ಚ ಕೊರೊಂದುಲ್ಲೇರತಿ ಬಲ್ಲೆ ಬಗರ್ದಿಯರ ಒಂಜಿ ಪಾಲಕ್ಕೂ ಕೊಡ್ದಾತನ್ ಒಂಜಿ ಪಾಲಕ್ಕಲು ಸಂದರ್ಭ ಬಿಡುತ್ತೇರುತ್ತೆ ಬಲ್ಲ ಬಿಚ್ಚ ಕೊರೊಂದುಲ್ಲೇರು ಅಣ್ಣ ನಾವರ್ದ ಮಲ್ಲ ಸಾಲ್ದಕ್ಕಲು ಬಲೆನ ಬಲೆ ಬಲೆ ಕರತಲ ಬಲೆ ಹುಸ್ಮಾರು ಸೂರಶ್ರೀ ಬೋಳದ ಗೊತ್ತು ಬಲೆ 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 ಹಲೋ ಓ ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲು ಬತ್ತೇರು ಬೋಳದ ಗೊತ್ತಕಲು ತಯಾರಾದ ಬರಡು ಅಣ್ಣ ಬೋಳದ ಗೊತ್ತದಾಗಲಿ ತಡಮನ ಬರಬಲ್ಲಿ ಐತ ಬರೀಕ ಬಲ್ಲದ ಮಲ ಸಾಲದಕ್ಕಲು ತಯಾರಾವಡು ಬಲ್ಲದ ಮಲ ಸಾಲದಕ್ಕಲು ತಡ ಮಲ್ಪರಜ್ಜಿ ನನ್ನ ತಡ ಮಲ್ಪರ ಏರ್ಲ ತಡ ಮಲ್ಪರಜ್ಜಿ ತಡ ಮಲ್ಪರ ನೆಜ್ಜಿ ತಡ ಆಪಣ ಆತ ತಡ ಆದ ತಡ ಆದಾತಂಡು ನನ್ನ ಲೆತ್ತಿನ ಹೊರತು ಕರೆತೊಲೆ ಬರೋಡು ಸಾಲು ಬೇಗ ಬಿಡ್ಪಾವಡು ನನ್ನ ಒಂದು ಜಲ್ದಿ ಮಲ್ಪೋಡು ಖಂಡಿತ ಕರೆಕ್ಟ್ ತಾರ ಒಂದ್ಲೇರು ಬೊಮ್ಮರ ಬಿಟ್ಟು ಯೋ ಬಾಂಧವೆಲ್ಲ ಪಂಜ ಕೊಯ್ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಲ ಮೂಡಾಯ್ದಕ್ಕರೆ ಬೊಮ್ಮರ ಬಿಟ್ಟು ಯೋ ಬಾಂಧವರನ್ನ ಬಲದಿಲ್ಲಿರ್ಲೆಗೆ ಪಟಾಯ್ದಕ್ಕರೆ ಪಂಜ ಕೊಯ್ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರ್ನ ಬಲದಿಲ್ಲಿರ್ಲೆಗೆ ಮೂಡಾಯ್ದಕ್ಕರೆ ತಾರ ಒಂದಿಪ್ಪನ ಬೊಮ್ಮರ ಬಿಟ್ಟು ಯೋ ಬಾಂಧವರನ್ನ ಎರ್ಲಿನ ಗಿಡ ಬೇರೆ ಬೈಂದೂರು ಹರೀಶ್ ಪೂಜಾರರು ಪಡ್ಡಾಯ್ದಕ್ಕರೆ ತಾರ ಒಂದಿಪ್ಪನ ಪಂಜ ಕೊಯ್ಕೊಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ಟರ್ನ ಎರ್ಲಿನ ಗಿಡ ಬೇರೆ ಪಟ್ಟೆ ಗುರುಚರಣ್ರು ಹಲೋ ಓ ಪಲ್ಲು ಬಿಚ್ಚ ಕೊಡ್ದಾತನ್ ಸಮಯ ಪ್ರಾರಂಭ ಆವಡ್ ಸಮಯ ಸ್ಟಾರ್ಟ್ ಆಮಣಿತ್ತೆ ಸಮಯ ಪ್ರಾರಂಭ ಆಂಡು ನನ್ನ ಸಮಯ ಆನಟ ಕಾಪರಜ್ಜಿ ನನ್ನ ಸಮಯ ಆನೇಟ ಕಾಪರಜ್ಜಿ ಒಬ್ಬೇ ಕಾರಣಗಳು ತಡ ಮಲ್ಪರಜ್ಜಿ ರಡ್ಡ ಪಲ್ಲಕ್ಕಲು ಅಂತ ಸಹಕಾರ ಕೊರಡು
ಉಂತಲೆ ಬಲೆ ಉಂತಲೆ ಬಲೆ ಉಂತಲೆ ಎಡೆಗೆ ಉಂತಲೆ ಲೆತ್ತು ಉಂತಲೆ ಉಂತವರಪ್ಪ ನಡೆ ಉಂತಲೆ ಎಡೆಗೆ Piravale, piravale. Nicola, piravale. Piramal play. రెడ్ పాల దగ్గర ఒట్టుకు బుడ్రాని బరడు రెడ్ పాల దగ్గర ఉంతవరప్ప నడి ఉంతావుడు ప్లే ప్లే ಮೂಡಾಯ್ದ ಎಕರೆ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರಿಗೆ ಪಡ್ಡಾಯ್ದ ಎಕರೆ ಪಂಜಕ್ ಕೊಯ್ಕುಡೆ ದಿವಂಗತ ಗಣಪಯ್ಯ ಲಕ್ಕಪ್ಪ ಶೆಟ್ರಿಗೆ ರೆಡ್ ಪಾಲದಕ್ಕಲು ಬುಡ್ರಾನೆ ಬರಡು ಬಲೆ ಅಣ್ಣ ಬೋಳದ ಗೊತ್ತಕ್ಕಲು ಬಲಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ್ನ ರಡನ ಮಾಡ್ದಿರ್ಲು ನಿಖಲು ಬರಡು ಅಣ್ಣ ಗಂತಕ್ಕೆ ಬನ್ನ ಗೊಂತ ಗಟ್ಟಿ ಮಲ್ತಾವ ನೋಡಿ ನಿಗಳು ಅಣ್ಣ ನಿಗಳು ಅವಳು ಉಂಟವರಾ ಅಡೆಗೆ ಉಂಟವರಾ ಹಲೋ ಪಲ್ಲೆ ದಾನೆ ಮಾತಾನು ಪುಟ್ರಾಣಿ ಅಣ್ಣ ನಿಖಲ್ ಅಡೆಗೆ ಉಂಟವರತ ನಿಖಲ್ ಪ್ಲೇ ಬಲೆ ಉಂತವರಪ್ಪ ನಡು ಉಂತಾವಡು
ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಓ ಅಡೆ ಉಂಟ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಉಂತ ಸರಿ ಮಲ್ಪ್ಲೆ ಪಿರಬಲೆ ಪಿರಬಲೆ ಹಲೋ ಓ ಪ್ರತಿ ಸರ್ತಿಗೆ ಪನ್ನಿಯನ್ನೇ ಪನ್ಪಣತ್ತು ಉಂತ ಒಂತ ಸಹಕಾರ ಕೊಡಲಿ ಎರಡು ಪಾಲಗಳ ಒಂಚೂರು ಸಹಕಾರ ಕೊಡ್ಲಿ ಉಂತವರ ಪನ್ನಡೆ ಉಂತ ಹೊಂದಿದ್ದೀರ ಮಕ್ಕಳು ಒಂಜಿ ಪಾಲ್ದಗಳು ಉಂತನಗ ಒಂಜಿ ಪಾಲ್ದಗಳು ದುಂಬೋದು ಉಂತಾವ ನಂಚ ಆಪುಂಡ ಅಂಚ ಒಂದಣ್ಣ ಎರ್ಲಿನ ಪಂಡ್ರಾಮಡ ಬಲೆ ಬಲೆ ಲೆಪ್ಲಿ ಲೆಪ್ಪಲೆ ಮೆಲ ಲೆಪ್ಪಲೆ ಬಲೆ ಬುಡ್ರನೆ ಬಲೆ ತಾಯ ತಡಮಲ್ಪನು ಉಂತವರ ಪನ್ನಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಉಂತ ಸರಿ ಮಲ್ಪಲೆ ಉಂತ ಸರಿ ಮಲ್ಪಲೆ ಅಡೆ ಉಂತ ಅಡೆ ಉಂತ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತ ಅಡೆ ಉಂತಲೆ ಅಡೆ ಉಂತ ಪ್ರತಿ ಸರ್ತಿ ಆಪುಜಾಪುಜಿಂದ ಬಂದ ಆಯ್ಜಿಂದು ಅಣ್ಣ ಇತ್ತ ಬಿಡ್ರಡೆ ಎರಡು ಪಾಲ್ದಕ್ಕಲ ಉಭಯ ಕಾರಣಗಳ ಇತ್ತ ಆಪುಜಾಪುಜಿಂದ ಪಂಡ್ರೆ ಎರಡು ಪಾಲ್ದಕ್ಕಲ ಉಂಟ ಕೊರಡು బొమ్మరబెట్టు యో బాంధవర్నెల మూడాయిద కరెక్ట్ పంజ కొయ్యకొడ దివంగత గణపయ్య లక్కప్ప శెట్టిలో పడ్డాయిద కరెక్ట్ ಮೂಡಾಯಿದ ಕರೆತ್ತ ಮೂಡಾಯಿದ ಕರೆತ್ತ ಮೂಡಾಯಿದ ಕರೆತ್ತ ಬೊಮ್ಮರಬೆಟ್ಟು ಯೋ ಬಾಂಧವರ್ನೆರಲು ಬಲದಲ್ಲಿ ವಿಭಾಗಗಳು ಭಾಗವಹಿಸಿನ 27 ಜೊತೆ ಬಲದಲ್ಲಿ ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪಡೆಯರೆ ಬೊಮ್ಮರಬೆಟ್ಟು ಯೋ ಬಾಂಧವರ್ನೆರಲು ಫೈನಲ್ ಪ್ರವೇಶ ಪಡೆಯಿನ ಬೊಮ್ಮರಬೆಟ್ಟು ಯೋ ಬಾಂಧವರ್ನ ಎಲ್ಲೆಂಗಿಡತನಾರೆ ಬೈಂದೂರು ಹರೀಶ್ ಪೂಜಾರ್. ಹಲೋ ಹಲೋ ಓಬೋ ಸಮಯ 12:80. ಅಣ್ಣ ಬೋಳದ ಗೊತ್ತಾಗಲ್ಲ ಬಲೆ ಅಣ್ಣ ಬಲ್ಲದ ಮಲ್ಲ ಸಾಲ್ದಕ್ಕಲ್ ತಯಾರಾದ ಬರಡು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದಿನ ನಂಬರ್ದಲ್ಲ ಅಣ್ಣ ನಿತ್ತ ಬೆರಕೆ ನಿಖಲಕ್ಕೆ ಸಾಲೆ ನಿಖಲು ಕೂಡ್ಲೆ ತಯಾರಾದ ಬರಡು ಆಯ್ತ ಬೆರಕೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ ರಡ ನಂಬರ್ದಲ್ಲ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಒಂದಿನ ನಂಬರ್ದಲ್ಲ ನಿಖಲ ತಯಾರಾದ ಬರಡು ಆಯ್ತು ಬೆರಕೆ ಅಡ್ಡಪ್ಪಲ ಇದ್ದ ಸಾಲದಕ್ಕಲನ ನಿಖಲ ತಯಾರಾಡು ಹಲೋ ಪಲ್ಲೆ ಸಾಲದಲ್ಲಿ ಬರ್ತೀರಾ ಸಾಲದಕ್ಕಲ್ ಬತ್ತು ತಯಾರಾತೀರಿ ಹಲೋ ಪಲ್ಲೆ ಬಲದಲ್ಲಿ ವಿಭಾಗದ ಫೈನಲ್ ಕರೆದಪ್ಪರ ಮಾಳಕಲ್ಲೇರಿ ಭರತ್ ಶೆಟ್ರಲ ಬೊಮ್ಮರಬೆಟ್ಟು ಯೋ ಬಾಂಧವರ್ಲ ಫೈನಲ್ ಕರೆದಪ್ಪರ ಬರೋಡು ಬರೋಡು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲ ಪಡ್ಡಾಯ್ದ ಕರೆಟುಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಟುಲ ನಾವರ್ದ ಮಲ ವಿಭಾಗದ ಭಾಗವಹಿಸಾದನ 22 ಜೊತೆರ್ಲಾಡಿ ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರ ಒಂದುಲೆರು ಪಡ್ಡಾಯ್ದ ಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲಗಿ ಮೂಡಾಯ್ದ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡನಿ ನಂಬರ್ದಲ್ಲಿ
ಬೈಂದೂರು ಮಂಜುನಾಥ ಗೌಡರ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಗೆಡವರು ಬೈಂದೂರು ವಿಶ್ವನಾಥ ದೇವಾಡಿಗರ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗೆಡವರು ಮುಲ್ಕಿ ಪೊಲೀಸ್ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಇನ್ಸ್ಪೆಕ್ಟರ್ ಮೊಡೋದಕರ ಮಗಳು ಗುತ್ತು ಕಬಡ್ಡಿ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿ ಪಡೆಯಿನ ಹತ್ರ ಇನಿ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಈ ಪದ್ಮಾಂಬ ವೇದಿಕೆಡೆ ಸಮಿತಿದ ಪರವಾದ ಅರೆಗೆ ಶಾಲ್ ಪಾಡ್ದು ಮಾನದಿಗೆ ಮಲ್ತಂದು ವೈಷ್ಣವಿ ರಾಷ್ಟ್ರ ಮಟ್ಟದ ಕಬಡ್ಡಿ ಪ್ರಶಸ್ತಿ ಪಡೆದಿನಂಚಿನ ಒಂದು ಪೊಣ್ಣು ನಾವು ಮಾತಿರಲ್ಲ ಪೆರ್ಮೆ ನನ್ನ ದುಮ್ಮದ ಮುಂದಿನ ಭವಿಷ್ಯವು ಕೂಡ ಉಜ್ವಲ ಆಗಲಿ ಎಂದು ಚಂದ್ರನಾಥ ಸ್ವಾಮಿ ಮತ್ತು ಪದ್ಮಾಂಬ ದೇವಿಯಲ್ಲಿ ಪ್ರಾರ್ಥಿಸುತ್ತಾ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅಣ್ಣ ಬಲದ ಮಲ ಸಾಲ ತಗೊಬಲೆ ಮಾಳ ತಕಲು ನಂದಳಕ್ಕೆ ತಕಲು ನೆತ್ತ ಬ್ರೇಕ್ ನಿಕ್ಲಿಕ್ಕೆ ಸಾಲು ಇತಿಹಾಸ ಪ್ರಸಿದ್ಧ ಜೋಡುಕರೆ ಕಂಬಳ ಮುಲ್ಕಿ ಸೀಮೆ ಅರಸು ಕಂಬಳಗ ಕೆಮ್ರಾಲ್ ಗ್ರಾಮ ಪಂಚಾಯತ ಪ್ರಥಮ ಪ್ರಜೆ ಅಧ್ಯಕ್ಷರು ಮಯ್ಯದಿ ನಮ್ಮೊಟ್ಟುಗಲರು ಮೇರೇನು ಆತ್ಮೀಯವಾದ ಮುಲ್ಕಿ ಸೀಮೆ ಅರಸು ಕಂಬಳ ಸಮಿತ ಪರವಾದ ಸ್ವಾಗತ ಮಲ್ತಂದಲ್ಲ ಮೇರೆಗೆ ಕಿರಣ್ ಶೆಟ್ಟರ್ ಮೇರೆ ಶಾಲದ ಮಾನದಿಗೆ ಮಲ್ಪೋಡು ಪಣದಕ್ಕೆ ಏನಂದಲ್ಲ ನಾವರದ ಮಲ್ಲ ವಿಭಾಗಗಳು ಭಾಗವಹಿಸಿನ 22 ಜೊತೆ ನಾವರದ ಮಲ್ಲಿರಲಿರು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆಯವರ ತೀವ್ರ ಸ್ಪರ್ಧೆಯಲ್ಲಿ ಕರೆಕ್ಟ್ ತಾರಾ ಹೊಂದಿಲ್ಲ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಿಲ್ಲ ಮೂಡಾಯ್ದಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದ ಮಲ್ಲಿರಲಿಗೆ ಪಡ್ಡಾಯ್ದಕರೆ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದ ಮಲ್ಲಿರಲಿಗೆ ಬೈಂದೂರು ಮಂಜುನಾಥ ದೇವಾಡಿಗೆರೆ ಬೈಂದೂರು ಮಂಜುನಾಥ ಗೌಡರು ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಏರ್ಲೈನ್ಗಳ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಎಂಗಡ ಬೇರೆ ನೇರ ಪಕ್ಕದಲ್ಲ ರೆಡ್ ಪಾಲ್ ತಕಲು ನೇರ ಪಕ್ಕದಲ್ಲಿ ಅಣ್ಣ ಬಲದ ಮಳ ಸಾಲ ತಕಲು ಮಾಳ ತಕಲು ನಂದಳಿಕೆ ತಕಲು ಉಳ್ಳಾರ ಹಳೆ ಅಂಗಡಿ ಸಾಯಿಲೀಲ ಹೋಟೆಲ್ನ ಮಾಲಕರು ಜಗನ್ನಾಥ್ ಸಾಲಿಲ್ ನಮ್ಮ ಒಟ್ಟಿಗೆಲ್ಲಿರೋದು ಇದಿದೆ ಮಿತ್ತ ಚಾವಡಿಗೆ ಬರಡು ಪಣದ ವಿನಂತಿ ಬಂತಂದಲ್ಲ ಪಿರಬಲಿ ಪಿರಬಲಿ ನಮ್ಮೊಟ್ಟಿಗೆ ಈ ವೇದಿಕೆ ಒಂದು ಹಿರಿಯ ವ್ಯಕ್ತಿಗಳೇರು ಪ್ರೇಮ ಶ್ಯಾಮ್ ಶೆಟ್ಟಿ ಪಣದು ಅರ್ನ ಶ್ಯಾಮ್ ಶೆಟ್ರಿ ಅರ್ನ ಧರ್ಮಪತ್ನಿ ಬಹುಶಃ ಶ್ಯಾಮ್ ಶೆಟ್ರಿ ಮುಲ್ಕಿ ಸೀಮೆ ಅರಸ ಕಂಬಳಗ ಶ್ರೀಧರ್ ಶೆಟ್ರಿ ಹರಿಪೂಂಜೇರಿ ತಿಮ್ಮಯ್ಯ ಶೆಟ್ರಿ ಅವೇ ರೀತಿ ಐ ತೊಟ್ಟುಗು ನಮ್ಮ ಸುಂದರ ದೇವಾಡಿಗರು ಅಂಚನೆ ಶ್ಯಾಮ್ ಶೆಟ್ರಿ ಮುಲ್ಕಿ ಸೀಮೆ ಅರಸ ಕಂಬಳಗ ಬುಡಾನಾಥ್ ಸೇವೆ ಕೊಡ್ತೀನಕ್ಲು ಅಂಚದು ಪುನಗ ಶ್ಯಾಮ್ ಶೆಟ್ರನೆ ಸ್ವರ್ಗೀಯ ಶ್ಯಾಮ್ ಶೆಟ್ರೆ ನೆನಪು ಮಲ್ತಂದು ಅರ್ನ ಧರ್ಮಪತ್ನಿ ಬುಕ್ಕ ಜೋಕುಲು ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳಗ ವಿಶೇಷವಾದ ಸಾಕಾರ ಕೊರೊಂದುಲ್ಲೇರಿ ನಮ್ಮ ಸಮಿತಿಗಳಲ್ಲೇರಿ ಅಂಚಾದೆ ವೇದಿಕೆ ಪುನಂಚಿನ ಪ್ರೇಮ ಶ್ಯಾಮ್ ಶೆಟ್ಟಿ ಮೇರೆಗೆ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಗುರುಕಾರ್ಲು ಕಿರಣ್ ಶೆಟ್ರ ಮೇರೆ ಶಾಲ್ ಪಾಡ್ದು ಮಾನದಿಗೆ ಮಲ್ಪೊಡು ಪಣದು ವಿನಂತಿ ಮಲ್ತಂದಲ್ಲ ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರಲು ಪಡ್ಡದ ಕ್ರಿಟ್ಟು ಮೂಡದ ಕ್ರಿಟ್ಟು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ಸಾಯಿ ಬಿಟ್ಟೆಲ್ದ ಮಾಲಕರೆಗ್ಲ ಕಿರಣ್ ಶೆಟ್ರ ಮೇರೆ ಶಾಲ್ ಪಾಡ್ದು ಮಾನದಿಗೆ ಮಲ್ಪೊಡು ಪಣದು ವಿನಂತಿ ಮಲ್ತಂದಲ್ಲ ಹಲೋ ಓ ರೆಡ್ ಪಾಲ್ದಕ್ಕೆ ನೇರ ಪಕಡ್ದಾಂಡ್ ಹಾ ಸಮಯ ಚಾಲಾ ಬಡ ಹಾ ಚಾಲಾಂಡು
ಅಣ್ಣ ಬಲೆ ನಿಖಿಲ್ ಪರ ಬಲೆ ಪರ ಮಲ್ಪಲೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲೂ ಪಡ್ಡಾಯದ ಕರೆಕ್ಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಮೂಡಾಯದ ಕರೆಕ್ಟ್. ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದು ಪಡ್ಡಾಯದ ಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿಗೆ ಮೂಡಾಯದ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ. ಕೊಡಂಗದ ಕಮಲದ 1ನೇ ಬಹುಮಾನದ ತೀರ್ಪು ಪಡೆತನ ಎರಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್. ಕಕ್ಕೆ ಪದವದ ಕಮಲದ 1ನೇ ಬಹುಮಾನದ ತೀರ್ಪನ್ನು ಪಡೆತನ ಎರಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ. ಅಣ್ಣ ಬೊಮ್ಮರ ಬೆಟ್ಟದಾಗಲೇ ಬರಡು ಫೈನಲ್ನ ಕರೆದ ಪರ ನಿಖಿಲ್ ಬರೋಡನ್ನ ಪಟುಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ಬೈಂದೂರು ಮಂಜುನಾಥ ಗೌಡ್ರು ಹೊಸ್ಮಾರು ಸೂರ್ಯಶ್ರೀ ದೈಲನಿಗಿಡವಿರಿ ಮೂಡುಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಹೆಂಗಿಡವಿರಿ ನಾವಡ ತಮ್ಮಲ್ಲಿ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆದಲ್ಲೂ ಕರೆಕ್ಟ್ ತಯಾರಾವಂದಿಲ್ಲ. ಬಲೆ ಬರ ಉಂಟಲ್ಲ ಬಲೆ ಉಂಟಲ್ಲ ಬಲೆ ಬಿಟ್ರನೇನಾ ಬಿಟ್ರಾಣಿ ಹಾ ಅಣ್ಣ ಬಲ್ಲದ ಬಲ್ಲ ಸಾಲ ದಕ್ಕಲು ಬತ್ತಾರ ಮಾಡದಕ್ಕಲು ಬತ್ತಾರ ನನ್ನಳಿಕೆ ತಗೊಳ್ ಬರ್ತಾರ ನನ್ನಳಿಕೆ ಮಾಳ ತಕ್ಕಲು ನಂದಳಿಕೆ ತಕ್ಕಲ ನಿಖಲ್ ಕೂಡ್ಲೆ ಬರಡು ನೆತ್ತ ಬರೀಕ್ ನಿಖಲಿಗೆ ಸಾಲು ಬಲೆ ಲೆಪ್ಪಲೆ ಬಲೆ ಮೇಲಾನೆ ಬಲೆ ಕುಟುಂಬ ಅಂತ ಬರ್ತಿರತ್ತೆ ಬಿಟ್ರಾಣಿ ಬೋಳದ ಗುತ್ತದಾಗಲಿ ಮೂಡು ಕರೆಕ್ಟ್ ಹೊಸ್ಮಾರದಾಗಲಿ ಪಡು ಕರೆಕ್ಟ್ ಅಡವಂತೋಡು ಸರಿ ಮಲ್ಪಲೆ
ಅವು ಸೈರನ್ ಹಬ್ಬನು ಐತೆ ಎದುರು ಬರ್ತಾರೆ ನನ್ನ ಮಾತ್ರ ಹಬ್ಬನತ್ತ ಅವು ಎದುರು ಬರೋಡೆ ಹೌದಾ ಚೂರು ಸಮಸ್ಯೆ ಜಾಗ ಕಮ್ಮಿ ಉಂಡಲ್ಪ ಓ ಜಾಗ ಕಮ್ಮಿ ಉಂಡು ಮಂಚಾತ್ ಬೊಕ್ಕ ಒಂಚೂರು ಸಮಸ್ಯೆ ಮಲ್ಪದ ಓಹೋ ಆ ಹೊಸಮಾರು ಸುರೇಶದಾಗ್ಲಿ ಪಡ್ಡು ಕರೆಕ್ಟ್ ಬೋಳದ ಗುತ್ತದಾಗ್ಲಿ ಮೂಡು ಕರೆಕ್ಟ್ ಇತ್ಯದ ಸುತ್ತು ಬುಡ್ರನೆ ಬರೋಡು ಬಲೆ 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 ಬಿಡ್ರನೆ ಬಾರಿ ಪೊರ್ಲೊಂತುವ ರಡ್ಡು ಕರತೆ ಇರಲಿಲ್ಲ ಬಾರಿ ಪೊರ್ಲೊಂತುವ ಉಂತವರಪ ನಡೆ ಉಂತಲೆ ಬಿಡ್ರನೆ ಉಂತಲೆ ಉಂತಲೆ ಅಡಿಗೆ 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 ಉಂತ ಅಡಿಗೆ ಉಂತ ಉಂತ ಸರಿ ಮಲ್ಪಲೆ ಉಂತ ಸರಿ ಮಲ್ಪಲೆ ಉಂತ ಸರಿ ಮಲ್ಪೋಡು ಬಲೆ ಪಿರ ಬಲೆ ಪಿರ ಮಲ್ಪಲೆ ಒರ ಪಿರ ಮಲ್ಪಲೆ ನಿಕಲ ಪಿರ ಬಲೆ ಇತ್ತ ಪಿರ ಮಲ್ತದ ರಡ್ಡ ಪಾಲಕಲ ಬಿಡನೆ ಬರಡು ನನ್ನ ತಡ ಅವರಜ್ಜಿ ಓಡೆ ಬೋರ್ಡ್ ಅಡೆಗೆ ಪತ್ತೊಂದು ಬಡೆ ಉಂತವರ ಪನ್ನಡೆ ಉಂತದ ಕೊರ್ಲೆ ರಡ್ಡ ಕರ ತಗೊಳ ದಯದಿದ್ದು ಉಂತ ಸಹಕಾರ ಕೊರ್ಲೆ ಅಣ್ಣ ಬಲದ ಬಲ ಸಾಲಗಳು ಕರೆತೊಲೆ ಬಲೆ ಹೊಸಮಾರದಾಗಲೇ ಪಡು ಕರೆಕ್ಟ್ ಬೋಳದ ಗುತ್ತಾಗ್ಲಿ ಮೂಡು ಕರೆಕ್ಟ್ ಹಲೋ ಪಲ್ಲೆ ನನ್ನ ಬೋರಿದಿನ ಕೇವಲ 3 ನಿಮಿಷ ಮಾತ್ರ 3 ನಿಮಿಷ ಮಾತ್ರ ಹಿಡಿದು ಬುರ್ದಾವಡು ಬುರ್ದಾವಡು ಬಲೆ ಬಲೆ ಲೆಪ್ಪಲೆ ಉಂತಾವಡು ಉಂತವರ ಪನ್ನಡೆ ಉಂತಾವಡು ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಉಂತಲೆ ನಡಪೋರ್ಚು ಉಂತಲೆ ನಡಪೋರ್ಚು ಉಂತಲೆ ಬಾರಿ ಎದುರು ನಡಪ ಒಂದು ಪಂಡ ಆಪುಂಡ ಅಣ್ಣ ಬಲೆ ಬಲೆ ಉಂತವರಪ್ಪ ನಡೆ ಉಂತಾವಡು ನಡಪ ಒಂದು ಪರಜ್ಜಿ ಬಲೆ ಲೆಪ್ಪಲೆ ಬಲೆ ನಿಕಲ ಬಲೆ ಬೋಳದ ಗುತ್ತಕ್ಕಲು ಮೂಡಾಯ್ದ ಕರೆಕ್ಟ್ ಹೊಸ್ಮಾರು ಸೂರ್ಯದಕ್ಕಲು ಪಡ್ಡಾಯ್ದ ಕರೆಕ್ಟ್ ರಡ್ಡ ಪಲ್ಲಕ್ಕಲು ಬಿಡ್ರಾನೆ ಬಲೆ ಅಣ್ಣ ನಂದಲಿಕೆ ತಕ್ಕಲು ಬರ್ತಾರ ನಂದಲಿಕೆ ಅಣ್ಣ ಉಂತಲೆ ಉಂತ ಸರಿ ಮಲ್ಪಡು ಬುಟ್ಪಿರತ್ತೆ ಆಯ್ದಾ ಆಪ್ಜಿಗೆ ಏತ್ ಬರ್ತರ್ದು ಬಕ್ಕ ಅಣ್ಣ ರಡ್ಡ ಪಾಲಕ್ಲ ಕರೆಕ್ಟ್ ಬತ್ತ ಬರ್ತಾಂಡು ಆಗ್ಲೇ ಕೊಡ್ತುನ ಸಮಯ ಕೇವಲ 20 ಸೆಕೆಂಡ್ ಮಾತ್ರ ಇಪ್ಪುನು ಆತ ಪೊರ್ಲು ಎರ್ಲು ಉಂತುವ ಒಂತ ಸಹಕಾರ ಕೊರ್ಲಿ ರಡ್ಡ ಪಾಲಕಲ
ಬಲೆ ನಿಖಲ್ ಬಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಉಂತೊಡು ಉಂತೊಡು ಅಡೆ ಉಂತವಡು ನಡಪವರಜ್ಜಿ ಅಗಲ ಬೊಬ್ಬೆ ಇಡೇ ಇಡೇ ಕೇನು ಮಾರ ಕೇಂಡು ಆಹ ನಮ್ಮನ್ನ ದಾದ ಒಂಜಿ ಗಂತಕ ಬಂದಾಗ ಎಲ್ಲ ಒಂಚೂರು ಜಾಗ್ರತೆ ಮಲ್ಪೊಡ್ಚ ಬಲೆ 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 ಲೆಪ್ಪಲೆ ಪುರಾಣ ಬಲೆ ಉಂತಲೆ ಉಂತಲೆ ಉಂತವಡು ಉಂತವಡು ಹೊಸಮಾರು ಸುರೇಶ್ ರೇ ರತ್ನ ಸದಾಶಿವ ಶೆಟ್ಟನಲ್ಲಿ ಮಟ್ಟದ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡ ನಂಬರ್ದಲ್ಲಿ ಮಟ್ಟದ ಕರೆಕ್ಟ್ ನಾವರದ ಮಲೆ ಭಾಗದ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಮೂಡದ ಕರೆತ್ತ ಮೂಡದ ಕರೆತ್ತ ಮೂಡದ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡನ ನಂಬರ್ದರ್ಲು ಇತಿಹಾಸ ಪ್ರಸಿದ್ಧ ಬೈನ ಮೂಲ್ಕಿ ಸೇಮೆದ ಅರಸು ಕಮಲಡೆ ಭಾಗವಹಿಸಾಯನ ನಾವರದ ಮಲ ವಿಭಾಗದ 22 ಜತೆರಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡನೆ ನಂಬರ್ದಿರ್ಲು 11.79 11.83 ನೆಕ್ಕೊರ ಬರಡು ಗಟ್ಟಿ ಚಪ್ಪಾಲೆ ಹೊರ ಚಪ್ಪಾಳೆ ಕೊರಡು ಫೈನಲ್ ಪ್ರವೇಶ ಮಲ್ದರ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡನೆ ನಂಬರ್ದಲ್ಲಿ ಗಿಡನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಅಣ್ಣ ಬಲೆ ನಂದಳಕ್ಕೆ ತಗಲ್ ಬಲೆ ನಂದಳಕ್ಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರ್ದಲ್ಲೋ ಬಲೆ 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 ಹಲೋ ಓ ಮಾಳದ ಕುಲ್ ಬತ್ತೇರು ಹಾ ನಂದಲಿಕ್ಕೆ ತಗಲಿ ಬರೋದಿಲ್ಲ ಬತ್ತಾರ ಹಾ ಹಾ ಆಯ್ತು ಬರಿತ ಸಾಲದಕ್ಕಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿಗೆ ಅಂಡ್ರನ್ನ ರಡ ನಂಬರ್ದಲ್ಲ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ವಂಜಿನ ನಂಬರ್ದಲ್ಲ ಅಣ್ಣನಿಗೆಲ್ಲ ತಯಾರಾದ ಬರಡು ಆಯ್ತು ಬರೀಕೆ ಅಡ್ಡ ಪಲದ ಸಾಲದಕ್ಕಲ್ಲ ತಯಾರಾದ ಬರಡು ಹಲೋ ಪಲ್ಲೆ ನಾಮರದ ಮಲ ವಿಭಾಗದ ಫೈನಲ್ ಕರೆದ ಪರ ಆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ಲ ಕಕ್ಕೆಬದ್ದ ಪೆರಿಂಗಾಳು ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಬರೋಡನ್ನು ಆ ಅಣ್ಣ ಅಡ್ಡ ಪಲದ ಸಾಲದಕ್ಕಳು ನಾರ್ಯ ಗೊತ್ತು ಕುವತ್ತ ಬೈಲ್ ಬೋಳಿಯಾರ್ ಸಂತೋಷ್ ರೈಕಲ್ ನಿರ್ಲ ನಾರಾವಿ ಯುವರಾಜ್ ಜೈನ್ಯರ್ ರಡ ನಂಬರ್ದಲು ಅಣ್ಣ ಬಲದ ಮಲ ಸಾಲದ ಬೇರೆ ನಿಕಲ್ ತಯಾರಾದ ಬರಡು ಆಯ್ತು ಬರಿಕ ನಾರಾವಿ ಯುವರಾಜ್ ಜೈನರ್ನ ವಂಜಿನ ನಂಬರ್ದಲ್ಲೂ ನಿಟ್ಟಪ್ರಪ್ಪಾಡಿ ಸುರೇಶ್ ಕೋಟಿ ಅಂಟರ್ನೆಲ್ಲ ತಯಾರಾದ ಬರಡು ಆಯ್ತು ಬರಿಕ ನಾಬರದಲ್ಲಿಯ
ಸೆಮಿಫೈನಲ್ ಸಾಲದಕ್ಕೂ ತಯಾರಾದ ಬರಡು. ಅಣ್ಣ ಬಲೆ ಕರೆತಲ ಬಲೆ ನಂದಳಿ ಕೆಳಗಲು ಅಣ್ಣ ಬಲೆ ಕರೆತೊಲೆ ಬನ್ನ ತಡ ಮಲ್ಪರ ಜನಿಗಳು ಅಣ್ಣ ಬಲೆ ಕರೆತೊಲೆ ಬಲೆ ಬತ್ತರ ಬಲೆ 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 ಅಣ್ಣ ನೆತ ಬರುತ್ತೆ ಸಾಲದಕ್ಕಲ ಬರಡು ಕೊಳಕ್ಕೆ 20 ತಕ್ಕಲ ಹರೆಕಳ ಕೈಡಿಯಲ್ಲಿ ಗೊತ್ತಾಗಲು ನಿಕಲ್ ತಯಾರಾದ ಬರಡು. ಹಲೋ ಸತೀಶರೇ ನಂದಲ್ಲಿ ಕದಕಲು ಬತ್ತೇರಿ ಎಂದು ಬಂಡೇರಿ ಕರೆ ತೊಲೆ ಬತ್ತಿಜೇರಿ ಮಾಳದಕ್ಕಲು ಬತ್ತದ ಗಂಟದ ಉದ್ದಾತಲು ಅಣ್ಣ ನಂದಲಿಕೆ ತಗಲಿ ಕೂಡಲೇ ಪೋಡು. ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್. ಬಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 24 ಜೊತೆ ಇರಲಡು ಸೆಮಿಫೈನಲ್ ಪ್ರವೇಶ ಮಲ್ತದ್ದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಾರ ಒಂದು ಮೂಡಾಯ್ದ ಕರೆ ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದ ಬಲ್ಲುದ ಮಲ್ಲರಿಗೆ
ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಮಾಲಾ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗೆಡವರೆ. ಪಂಬ್ರಾನ ಬೈಲು ವಂದಿತ್ ಶೆಟ್ರ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ಪಲ್ಲುದ ಮಲ್ಲ ಗೆಡವರೆ. ಅಣ್ಣ ಕೊಳಕ್ಕೆ 20 ದಕ್ಕಲ ಹರೇಕಳ ಕೈಡಿಯಲ್ಲಿ ಗೊತ್ತಾಗಲ್ಲ ಅಣ್ಣ ನಿಖಲ್ ಬರಡು. ಮಾಳಾ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಮೂಡಾದ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ 1ನೇ ನಂಬರ್ದಲ್ಲಿ ಪಟ್ಟಾದ ಕರೆಕ್ಟ್. ಬಳದಮಲೈ ಭಾಗದ ಭಾಗವಹಿಸಾಯನ 24 ಜೊತೆರಲೆಡೆ ಸುರತ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕಡಿತಾರ ಒಂದುಲೇರೆ 3 ಕರೆಕ್ಟ್ ಮಾಳದಾಗಲಿ ಪಡು ಕರೆಕ್ಟ್ ನಂದಲಿಕೆದಾಗಲಿ ಮೂಡದ ಕರೆಕ್ಟ್ ಪುನಃ ಮಾಳಾ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡವನಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಪಡ್ಡದ ಕರೆಕ್ಟ್ ಪುನಃ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ 1ನೇ ನಂಬರ್ದಲ್ಲಿ ಗಿಡವನಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ಟರ್. ಅಣ್ಣ ನೆತ್ತ ಬ್ರಿತ ಸಲ್ದಕಲು ತಯಾರದ ಬಲೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಕಾಂಟ್ರಿನ 2ನೇ ನಂಬರ್ದಲ್ಲ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದಲ್ಲೂ ಐತೆ ಬರೀಕೆ ಅಡ್ಡಪಲದ ಸಾಲದಕಲನ ನಾರೇ ಗೊತ್ತು ಕುವತ್ತ ಬೈಲ್ ಪೋಳಿಯಾರ್ ಸಂತೋಷ್ ರೈಕಲ್ನ ಅಡ್ಡಪಲದಿರಲ್ಲ ನಾರಾವಿ ಯುವರಾಜ್ ಜೈನರ್ನ 2ನೇ ನಂಬರ್ದ ಅಡ್ಡಪಲ ಇದಿರಲು ನಾನಿಕಲ್ಲ ತಯಾರಾದ ಬರಡು. ಹಲೋ ಓ ಬಲ್ಲ ಪಿಚ್ಚ ಕೊಡ್ದಾನ್ ಆಂಡ ನನ್ನ ತಡಮಲ್ಪರಜ್ಜಿ ತಡಮಲ್ಪುರ ರಡ್ಡು ಕರೆತಕ್ಕಲು ಬೇಗ ಬಿಡಪ ಬಂದು ಪಂತೇರು ತಡಮಲ್ಪುರ ಕ್ರಮಣಿ ಪರಬಲ್ಲಿ ರಾಮನ ಹೆಜ್ಜಿ ಸಂಪೂರ್ಣ ರೀತಿಯ ಸಹಕಾರ ಬೋಡು ಖಂಡಿತ ಪೊರ್ತಿ ಅಂತ ಆಪನಾತ ಆದಾತನೆ ಆತನು ನನ್ನ ಬರ್ತಾವರ ಬಲ್ಲಿ ಅಂದು ಮಾಳಾ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಮೂಡಾದ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ 1ನೇ ನಂಬರ್ದಲ್ಲೂ ಪಡ್ಡಾದ ಕರೆಕ್ಟ್. ಅಣ್ಣ ಬಲೆ ಪಿರ ಬಲೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಮೂಡಾಯದ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್. ಬಲ್ಲುದ ಮಲ್ಲ ವಿಭಾಗದ ಸೋರುತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದೊಲೆ ಮೂಡಾಯದ ಕರೆ ಮಾಳದ ಕಲೆಗೆ ಪಡ್ಡಾಯದ ಕರೆ ನಂದಳಿಕೆ ತಗಲೆ ಅಣ್ಣ ಪಿರಬಲ ಪಿರಬಲೆ ಬಲೆ ಪಿರಮಲ್ ಪ್ಲೇ ಬಲೆ ಬಲೆ ಪಿರಬಲೆ ಬಲೆ ಬರ ಉಂಟಲೆ ಬಲೆ ಒಟ್ಟು ಬಲೆ ರೆಡ್ಡ ಪಲ್ತಕ್ಕೆ ಒಟ್ಟು ಬಲೆ ಬರ ಉಂಟಲೆ ಮಾಳಾ ಆನಂದ ನಿಲಯದಾಗಲೇ ಮೂಡಾಯ್ದ ಕರೆಕ್ಟ್. ನಂದಲಿಕೆ ತಗಲಿ ಪಡ್ಡಾಯ್ದ ಕರೆಕ್ಟ್.
ಬಳದಮಲೆ ಭಾಗದ ಸುರತ ಸೆಮಿಫೈನಲ್ದ ಸ್ಪರ್ಧೆ. ಬುಡುಮ್ನ ಅಂತ ಬರ್ತೀರಾ ಪಿರಮಲ್ತದ ರಡ್ಡ ಪಲ್ದಕ್ಕೆ ಒಟ್ಟು ಬಿಟ್ರಡೆ ಬರ್ರ ಆದಿ ನಿಮಿಷ ಮಾತ್ರ ಬಾಕಿ ಬರೀದಿನಿ. 5 ನಿಮಿಷ ಮಾತ್ರ ಬರಿದಿನಿ. ಆದಿ ನಿಮಿಷದಲ್ಲೇ ಬುಡೋರ್ ಮಗಳು ಐಡ್ ದುಂಬ್ರದಾವಡು ಅಂದ ಸಾಕಾರ ಕೊರಡು ಅಂದ ಮಾಳ ಆನಂದ ನಿಲಯ ಶೇಖರ ಯಶೆಟ್ಟನ 2ನೇ ನಂಬರ್ದಲ್ಲೂ ಮೂಡಾದ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ 1ನೇ ನಂಬರ್ದಲ್ಲೂ ಪಡ್ಡಾದ ಕರೆಕ್ಟ್. ಬಳದಮಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಮುಂಬೈಡೆ ಹೋಟೆಲ್ ಉದ್ಯಮ ಮಲ್ತೊಂದು ಮಾಳದ ಒಂದು ಗ್ರಾಮೀಣ ಪ್ರದೇಶಡು ಮುಗೇರ್ಕಳ ದೈವಸ್ಥಾನ ಬಕ್ಕ ವಿಷ್ಣುಮೂರ್ತಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿಲ ಪೂರ್ಣ ಮುತುವರ್ಜಿನ ವಹಿಸ ಒಂದು ಆ ದೈವದೇವರನ್ನ ಭಕ್ತಿದಾತಿರದ ಅವಕ್ಕೆ ಮಲ್ಲ ಮಟ್ಟದ ದೇನಿಗೆನು ಕೊರೊಂದು ಬತ್ತ ನಗಲಿ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರಿ ಕಮಲಕ್ಷೇತ್ರಡು ಒಂದು 2 ದಶಕದ ಬಕ್ಕ ಕಮಲಕ್ಷೇತ್ರಡು ಭಾಗವಹಿಸ ಒಂದು ಬಳುದಲಿ ಭಾಗಡೆ ಪ್ರಾರಂಭ ಮಲ್ತದೆ ಐತೆ ಬಳದಮಲ ವಿಭಾಗಡೆ ನಾಬರದಮಲ ವಿಭಾಗಡೆ ಸ್ಪರ್ಧೆ ಮಲ್ತೊಂದು ಇಪ್ಪನಾಗಲಿ ಬಹುಮಾನ ಪಡೆ ನೆಂಚಿನ 20 ಜಮಾನ್ರೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ 2 ನಂಬರ್ದಲ್ಲಿ ಮುಡದ ಕರೆಕ್ಟ್ ತಯಾರ ಹೊಂದುಲೇರು ಮಣಿಪಾಲದ ಹೋಟೆಲ್ ಸಮೂಹ ಸಂಸ್ಥೆದವರೇ ಯಜಮಾನಿಯಾದ ഒരു ಕೃಷಿಕೆಯಾದ ಒಂಜಿ ತೋಟನ ರೆಸಾರ್ಟ್ದ ಸಿಸ್ಟಮ್ ಮಲ್ತಿದೆ ವಿಶಾಲ ಗಾತ್ರದ ಈಜುಕೊಳದ ವ್ಯವಸ್ಥೆ ಮಲ್ತಿದೆ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರದ ಬರೀ ಮುತ್ಸದ್ದಿಯಾದ ಸೇವೆನ ಮಲ್ಪನಂಚ ನಮ್ಮೆಲ್ಲ ಮನಸ್ತಾರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ 1ನೇ ನಂಬರ್ದಿರಲು ಪಡ್ಡೆದ ಕರೆಕ್ಟ್ ತಯಾರ ಹೊಂದಿಲ್ಲ ನಿಕಲು ಉಂಟಲ್ಲ ಅಡಿಗೆ ನಿಕಲು ಉಂಟಲೆ ನಿಕಲು ಲೆಪ್ಪಲೆ ಬಲೆ ಮಾಡದಕ್ಕಲು ಮೂಡಾಯ್ದ ಕರೆಕ್ಟ್ ನಂದಲಕ್ಕೆ ತಕ್ಕಲು ಪಡ್ಡಾಯ್ದ ಕರೆಕ್ಟ್ ಹಲೋ ಓಬೋ ತಡಮಲ್ ಪರಜ್ಜಿ ಬಿಟ್ರೆ ಬರೋದಿಲ್ಲ ಸಂಪೂರ್ಣವಾಗಿ ನೆಂಚಿನ ಭರವಸೆ ನಮಕ್ಕೊಂಡು ಅಗಲಮಿತ್ತಿದೆ ನನ್ನ ತಡಾಪುನಾತ ಅದಾತಂಡಿ ಖಂಡಿತ ನನ್ನ ಎಂತು ಒಂಜಿ 16 ಗಂಟೆದಲ್ಲೇ ನಮ್ಮ ಮುಲ್ಪರ್ದು ಅಗಪ್ಪಿಲೆಕ್ಕ ನಮ್ಮ ಒಂತ ಪ್ರಯತ್ನ ಬರೋಡು ಆತ ಅಣ್ಣ ನೆತ್ತ ಬರುತ್ತ ಸಲ್ದಕ್ಕಲು ಬಲೆ ಕೊಳಕ್ಕೆ 20 ಹರೇಕಳ ಕೈಡೆಯಲು ಗೊತ್ತಾಗಲ ನೆತ್ತ ಬರೀಕ್ ನಿಕಲೆಗೆ ಸಾಲು ತಡಮಲ್ ಪ್ರಚನೆ ಕೂಡ್ಲೆ ಬರೋಡು ನಿಕಲ ಐತ ಬರೀಕ್ ಅಡ್ಡ ಪಲ್ಲದ ಸಾಲದಕ್ಕಲು ತಯಾರಾವಡು ಐತ ಬರೀಕ್ ನಾವರದ ಎಲ್ಲ ವಿಭಾಗದ ಸಾಲದಕ್ಕಲು ತಯಾರಾವಡು ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲಣ್ಣ ಬಲೆ ಬಲೆ ಬಿಡ್ರಣ ಬಲೆ ರಡ್ಡ ಕರ ತಕಲ ಬಿಡ್ರಾನೆ ಉಂತವರ ಪನ್ನಡೆ ಉಂತ ಕೊರಡು
ಬುಡ್ರನೆ ಸಮಯ ಮುಕ್ತಾಯ ಒಂದು ಬತ್ತಂడి. ಸಮಯ ಮುಕ್ತಾಯ ಒಂದು ಬತ್ತಂಡು ಹಾ ಅಣ್ಣ ನಿಕುಲು ಬುಡುಪುನ ಅಂತ ಬರಡು ರಡ್ಡು ಪಾಲ್ತಗಳು ಬಲೆ ಪಿರಮಲ್ ಪ್ಲೇ ರಡ್ಡು ಕರ್ತಗಳು ಅವರ ಪಿರಮಲ್ ಪ್ಲೇ ಪಿರಮಲ್ತದ ರಡ್ಡು ಪಾಲ್ತಗಳು ಒಟ್ಟು ಬಿಡ್ರನೆ ಬರಡು దాదన్నా ಬೋಲು ಅಣ್ಣ ಮೊಬೈಲ್ ಇಯರ್ಲ ಫ್ಲಾಶ್ ಲೈಟ್ ಪಾಡ್ರ ಬಲ್ಲಿ ನಿಗಲಿ ಚಿತ್ರೀಕರಣ ಮಲ್ಪಲಿ ಅಂದು ಮೊಬೈಲ್ ಲೈಟ್ ಪಾಡಂದು ಚಿತ್ರೀಕರಣ ಮಲ್ಪಲಿ ಗೊತ್ತಾರ ಬುಡ್ರನೆ ಬರೋದಿಲ್ಲ ಉಂತವರ ಪನ್ನಡೆ ಉಂತದ ಕೊರಡು ಉಂತಲೆ ದಾಯ ಬೊಬ್ಬೆ ಪಾಡುವರಿ ಬೊಬ್ಬೆ ಬಣ್ಣ ಬುಡಿಯಿಂದ ಪಂಡಿನ ಈರು ಬುಡಿಯಿಂದ ಪಂಡಿನಿಂದ ಎಣ್ಣಿ ನಾನು ಅಂದ ಬಲೆ ಪಿರಬಲೆ ಎಡಿಕಲ್ಲ ತಡಮಲ್ಪರಜ್ಜಿ ಫ್ರಡ್ ಕರ್ತಕಲು ಅಂತ ಸಾಕಾರ ಕೊರಡು ಅಣ್ಣ ನೆತ್ತ ಬರಿತ ಸಾಲಕಲ್ ಬಲೆ ಕೊಳಕ್ಕೆ 20 ಹರೇ ಕಲ ಕೈಡಿಯಲ್ಲಿ ಗೊತ್ತಾಗಲ ಬರಡು ಹಲೋ ಬಲೆ ಏಕಾರ್ದ ಬೊಕ್ಕನ್ನ ಮತ್ತು ಒಂದು ಯಾನ್ ಬತ್ತೆ ನಡ್ಬೇಕು ತಗೊಂದುಲ್ಲೆ ಆ ಸಮಯ ಬರ್ದಿರತ್ತಿ ಅಂದು ಆ ಸಮಯದಲ್ಲೇ ಏರ್ಲ ಬಿಡ್ತಿದ್ದೀರಿ ಒಂಜಿ ಜೊತೆ ಇರ್ಲು ಬಿಡ್ತೇರು ಒಂಜೆ ಜೊತೆ ಮಾಳದಾಗಲೇ ಮೂಡಾದ ಕರೆಕ್ಟ್ ನಂದಲಿಕೆ ತಗಲ ಪಡ್ಡಾದ ಕರೆಕ್ಟ್ ಉಂಟಲ್ಲ ಅಡಿಗೆ ತುಂಬ ನಡಪ ಅಂದ್ಕೊಂಡು ಆಪಣ ಒಂಜಿ ಸೆಕೆಂಡ್ ಉಂಟ ಟೈಮ್ ಕೊರ್ಲತೆ ಬುಡುಪುನ ಹಂತೊಡಿಪುನ ನಡಪ ಇರನ ದಾತ ಮಲ್ಪ ಅಂತ ಜಾಗ್ರತೆ ಮಲ್ಪಡತೆ ಪಿರಬಲೆ ನಿಖಲ್ ಅವಳು ಉಂಟವರ ನಿಖಲು ಪಿರಬಲೆ ತಾಕಲು ಓಡೆ ಉಂತವ್ರು ಅಡೇಗೆ ನಿಖಲು ಬತ್ತ ಉಂತವಡು ಉಂತದ್ ಒಂಜಿ ಸೆಕೆಂಡ್ ಟೈಮ್ ಕೊರಡು ಬಿಡ್ರಾನೆ ಲೆಪ್ಪಲೆ ಪನ್ನೆಡೆ ಉಂತವರ ಪನ್ನೆಡೆ ಉಂತವಡು ಉಂತಲೆ
ಉಂಟಲೆ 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 ಸರಿ ಮಲ್ಪಲೆ. ಮಾಳ ಆನಂದ ನಿಲಯ ಶೇಖರೈ ಶೆಟ್ರನ ಪ್ರಜ್ಞೆ ನಂಬರ್ದಲ್ಲೂ 3 ಕರೆಕ್ಟ್. ನಂದಳಕ್ಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್. ಕರೆಕ್ಟ್ ಬತ್ತದು ಅಂತ ಬರ್ತಾಂಡ್ ನಣ ತಡಮಲ್ ಪ್ರಜನ ತಡ ಆಪನತ ಅದಾಂಡ್ ತ್ರಡ್ ಕರೆತಕಲ ಎರ್ಲನ್ ಉಂತವರಪ್ಪ ನಡೆ ಉಂತಾಲೆ. ಹಲೋ ಪಲ್ಲೆ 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 ಅಣ್ಣ ಅಡೆಗೆ ಉಂಟಲ್ಲ ಅಡೆಗೆ ಉಂಟಲ್ಲ. ಹಲೋ ಈ ಬಲ್ಲುದ ಮಲ್ಲ ಸಾಲ ಬೇರೆ ಕಡ್ಡ ಬಲ್ಲ ರಡ್ಡು ಸಾಲ ತಯಾರಾಡು 5 ನಿಮಿಷ 1 ನಿಮಿಷ 2 ನಿಮಿಷ ಬಡನ್ನು ಕುರುಕವರು ಬುಡಾಡೋರು ಹಾ ಹಾ ಅಂದ ಹಲೋ ಹೋಗು ಅಣ್ಣ ಕೋಟೆ ಸುರಾತನ ಕಮಲ ಇನ್ನು ಪುಲ್ಯಾನ ಸುರಾತನ ಕಮಲ ಹತ್ತೊಂದು ಒಂದೇ ದಾದಿ ಕತೆ ಏಪ ಏತ್ ಪೊಡ್ತಾನೆ ಏರು ಕರೆಕ ಬತ್ತಿದೆ ಅಣ್ಣ ರಡ್ಡು ಪಾಲ್ತಕ್ಕಲು ಜಾಗ್ರತೆ ಎಡ್ಪಡು ಇತ್ತ ಬಿಡ್ರಣ ಜಾಗ್ರತೆ ಎಡ್ಪಡು ಅಡೆಗೆ ಉಂಟಲೆ ದುಂಬು ದುಂಪತ ಹೊರಚು ಅಡೆಗೆ ಉಂಟಲೆ ನಿಖಲೆ ನಿಖಲ್ ಲೆತ್ತುಂಟಾಡು ಲೆತ್ತುಂಟಾಡು ನಿಖಲ್ ಲೆತ್ತುಂಟಾಡು ಉಂಟಲೆ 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 ಅಡೆ ಉಂಟಲೆ ಮಾಳ ತಗ್ಲ ಮುಡ ತಗ್ರೆಟ್ ಬಡ್ಡೆ ತಗ್ರೆಟ್ ನಂದಲಿಕ್ಕೆ ತಗ್ಲ ಹಲೋ ಬಿಡ್ರಾಣಿ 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 ನಾನಾ ದಿಮ್ಮ ಪಿರ ಬಾರಣೆಜ್ಜಿ ಅಪ್ಪಣ್ಣ ಅಡೆ ಉಂಟಾಡು ಮಾತ್ರ ಅಡೆಗೆ ಉಂಟಲೆ ಅಣ್ಣ ನಿಖಲ್ ಅಡೆಗೆ ಉಂಟಲೆ ಅಣ್ಣ ನಿಖಲ್ ಎತ್ತು ಉಂಟಾಡು
ಇತ್ತ ಬಿಡ್ರಾಣಿ ಬಿಡ್ಬೇರಾ ಬಿಟ್ರಾಣಿ మన మొబైల్ తగిలిన ఫ్లాష్ లైట్ ఆఫ్ మల్పలే ఫ్లాష్ లైట్ పాడొచ్చి ಫ್ಲಾಶ್ ಲೈಟ್ ಬಾಣ ನಾಡ್ದು ಬತ್ತದ ನಿಗಿಲ್ಲ ಮೊಬೈಲ್ ಬತ್ಕೊಂಡು ಹೋಗ್ತಾರೆ ಭಾರಿ ಕಮ್ಮದ ಮೊಬೈಲ್ದು ಫ್ಲಾಶ್ ಲೈಟ್ ಇಜ್ಜಿ ಎಡ್ಡ ರೇಟದ ಮೊಬೈಲ್ದ ಫ್ಲಾಶ್ ಲೈಟ್ ಅಂದದ್ದು ಉಬ್ಜೇರು ಇದು ಬರ್ಲದ ಕಮ್ಮಲುಂಡು ನೇರ ಪ್ರಸಾರ ಬತ್ತ ಏನು ಬುಕ್ಕ ರೆಕಾರ್ಡಿಂಗ್ ಮಲ್ಪಲ್ ನಿಗ್ಲೇಗ ಏರು ಎಂಚಿನ ಪಾತ್ರೆನೆಲ್ಲ ಏರು ವಾನಮುನಿ ಪಾರ್ನೆ ಇರುತ್ತಲ್ಲ ರೇಸ್ದ ರೆಕಾರ್ಡಿಂಗ್ ತಿಕ್ಕೊಂಡು హలో ఓ 9:35 ఆండి 10 గంటల ఫైనల్ దేలు కరెక్ట్ చెప్పలేక ఆవుడు ఓ ఆవుడు ఆవుడు దాదా మల్పడు మొక్కలు ఎత్త ಬೇಗ ಬಿಡ್ಪಾವಡು ಮಾಳ ಆನಂದ ನಿಲಯ ಶೇಖರೇಶ್ವರ ಅಡ್ಡ ನಂಬರ್ ತೆರಲು ಪಡಾಯ್ತ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ ತೆರಲು ಪಡ್ಡಾಯ್ತ ಕರೆಕ್ಟ್ ಇದು ಬೆರೆತ ಸಾಲದಾಗಲಿ ಉಳ್ಳೇ ರಡ್ಡು ಪಾಲ್ ದಕ್ಕಲು ಇಜ್ಜೇರು ಇದ್ದಾರಾ ಬಿದ ಉಳ್ಳರ ಹರೇ ಕಡೆ ಕೈಡೆಯಲ್ಲಿ ಗೊತ್ತಕ್ಕಲು ಬರ್ತಾರ ಉಳ್ಳರ ಕೊಳಕ್ಕೆ 20 ದಕ್ಕಲೆ ಕೊಳಕ್ಕೆ 20 ದಕ್ಕಲು ಬರ್ತಾರ ಆಯ್ತಾ ಬೆರೆತ ಸಾಲದಾಗಲೆ ರೆಡ್ಡಿ ಮಿನಿಟದಲ್ಲಿ ಈ ಸಾಲ ಬಿಡ್ದಾವಡು ಬಿಡ್ರಾಣಿ ಅಣ್ಣ ಇತ್ತು ಉಂತವರ ಪನ್ನಡಿ ಉಂತ ತಕೊಂಡು ರಡ್ಡು ಪಾಲ್ ದಕ್ಕಲ ಬಾರಿ ಪಡ್ತಾನೆ ఉంతోడు అడే ఉంతోడు ಅಣ್ಣ ಒಂದು ಪ್ರತಿ ಸರ್ತಿ ಆಪೋಸಿಟ್ ಬಂದ ಎಂಚ ಆಪಣ ಬಲ್ಲಗೆ ಹಲೋ ಓ ವಾ ಒಂಜಿ ಪುರ್ತಗಣ್ಣ ಸಮ ಆವಡತೆ ఆవిడే సాలు పుట్ర ఉండతే మొక్కలు దుమ్ము పతందు పండు ఎంచ ఆపుడు ఉంతవర పన్నడు ಒಂಜಿ ಸೆಕೆಂಡ್ ಉಂತದ್ದು ಕೊರಡುತ್ತೆ ಮೊಗಲು ಪ್ರತಿ ಸರ್ತಿಲ ದುಮ್ಮು ಪಿರನೆ ಫೋನ್ ಇತ್ತು ಆಪುಂಡ ವಿಶ್ವದ ಅತ್ಯಂತ ಶ್ರೀಮಂತ ಕ್ರೀಡಾ ಸಂಸ್ಥೆ ಬಣ್ಣ BCCI ಅವೆಟ್ಲ ಏಂಜಲಿ ಮ್ಯಾಥ್ಯೂಸು ಎಷ್ಟೋ ವರ್ಷ ಕ್ರಿಕೆಟ್ಗೆ ಹೋಗ್ಬೋದಿನ 2 ಮಿನಿಟ್ ಲೇಟ್ ಅನ್ಲ ಔಟೆ ಅತ್ತ ನಿಯಮ ಇದ್ದ ಲಿಯೋನಲ್ ಮೆಸ್ಸಿನ ವ್ಯಾಲ್ಯೂ ಎತ್ತಂದು ಪಂದ್ರ ಸಾಧ್ಯ ಇದ್ದಿ ಗ್ರೌಂಡ್ ತಪ್ಪು ಮಾಡ್ತಿಲ್ಲ ಒಂಜಿ ಮ್ಯಾಚ್ ಪಿದಾಯ್ ಹಲೋ ಓ ಇತ್ತ ಬುಡುಪೇರಿಗೆ ಬುಡಾಡ ನಮ್ಮ ರಡ್ಡು ಜನಲ ಪಾತೆರ್ನು ಬರ್ಚಿ ಪಾತೆರ್ನೇಜಿ ಬುಡ್ದಾಯ ಕಲ ಪಾತೆರುಜ ಮುಳಾಯ್ದಕ್ಕರೆ ಮಾಳಾನಂದ ನಿಲಯ ಶೇಖರೇಶ್ವರ ರಡ್ಡ ನಂಬರ್ ತರ್ಲಿಕ್ಕೆ ಪಡ್ಡಾಯ್ದಕ್ಕರೆ ನಂದಳಿಗೆ ಶ್ರೀಕಾಂತ ಭಟ್ರ ಒಂಜ ನಂಬರ್ ತರ್ಲಿಕ್ಕೆ ಬಲ್ಲ ಸೆಮಿಫೈನಲ್ ಸಾಲು ಪಡಾಯ್ದ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ ತೆರಲು ಇತಿಹಾಸ ಪ್ರಸಿದ್ಧ ಬಾಯಿನ ಮೂಲ್ಕಿ ಸೀಮೆದ ಅರಸು ಕಂಬಳದ ಬಲ್ಲಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ಡೆರೆ ಫೈನಲ್ ಪ್ರವೇಶ ಮಲ್ದನ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ದ ಬಲ್ಲ ಮಲ್ಲೆರ ಗಿಡ ಇನಾರೆ ಬಂಬ್ರಾಣ ಬೈಲು ಬಂದಿತ್ ಶೆಟ್ರಿ 11:87 12:39 ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಮ್ರೈಕಿಲ್ಲ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ರಡ್ಡ ನಂಬರ್ ದರ್ಲಿಗೆ ಮೂಡಾಯ್ದಕ್ಕರೆ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಮ್ರೈಕಿಲ್ಲ ಒಂಜ ನಂಬರ್ ದರ್ಲಿ ಪಡ್ಡಾಯ್ದಕ್ಕರೆ ಬರ್ತಾರೆ ಹಲೋ
ಅಲ್ಲ ಕೊಳಕೇರಿ ಉತ್ತರದಾಗಲ ಹರಕಳ ಕೈಡಿಯಲ್ಲಿ ಗೊತ್ತಾಗ್ಲ ಬರಡು. ವಿಜಯಣ್ಣ ಅವರು ನೀರು പോകുന്നുണ്ട് അമ്മേറ്റ് ഓലോ പിതയാ ആമേറ്റ് പിതേ പോകുന്നു ആമേറ്റ് പിതേ പോകുന്ന നീരിന് കട്ട്ലെ ഇത് ബെരിക്ക് അഡപ്പലൈറ്റ് സാല് ഇത് ബെരിക്ക് നാബർ ദല്ലിയറno സാല് ಅಣ್ಣ ಕೊಳಕೇರಿ ಉತ್ತರದಾಗೆಲ್ಲ ಹರಕಳ ಕೈಡಿಯಲ್ಲಿ ಗೊತ್ತಾಗ್ಲ ಬರಡು. ಹರಕಳದಾಗಲೇ ಬರ್ತಾರೆ ಕೊಳಕೆದಾಗಲಿ ಬೇಡ. ಕುಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಡನ್ ನಂಬರ್ದಲ್ಲಿ ಮುಡಾಯ್ದಕ್ಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಒಂಜಿನ ನಂಬರ್ದಲ್ಲಿ ಪಡ್ಡಾಯ್ದಕ್ಕರೆ ಒಂದು 10 ಸೆಮಿಫೈನಲ್ ಉಂಡನ അതിന് ബെരിക്ക് ഫൈനൽ തരണമെങ്കിൽ 15 നിമിഷത്തിലേ മുന്നിട്ട് തൽപ്പ തയ്യാറാതി പോടും. ಕೊಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ರಡ್ಡನ್ ನಂಬರ್ದಿರ್ಲು ಮುಡಾಯ್ದ ಕರೆಕ್ಟ್. ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ ಒಂಜಿನ ನಂಬರ್ದಿರ್ಲು ಪಡ್ಡಾಯ್ದ ಕರೆಕ್ಟ್. ಬಲದ ಮಲ್ಲರ್ನ ನನಂಜಿ ಸೆಮಿಫೈನಲ್ದ ಕರೆಕ್ಟ್ ಸಾಲ ತಯಾರಾವೊಂದುಳ್ಳೇರು. ಕೊಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ 2ನೇ ನಂಬರ್ದಿರ್ಲಿನ ಗಿಡ ಬರೀ ಕಕ್ಕೆಪದೋ ಪೆರಿಂಗಾಲ್ ಕೃತಿಕ್ ಗೌಡೇರು ಪಡಾಯ್ದ ಕರೆತ. ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ ಒಂಜಿನ ನಂಬರ್ದಿರ್ಲಿ ಗಿಡ ಬೇರೆ ಮಿಜಾರ್ ಅಕ್ಷತ್ಪುರ ಶ್ರೀನಿವಾಸ್ ಗೌಡೇರು. ಕಂಬಳ ಕ್ಷೇತ್ರದ 5 ದಶಕದ ಇರಲಿ ಯಜಮಾನ್ರಿ ನಿರಂತರ 5 ದಶಕದ ಇತ್ಯದ ಪರಿಸ್ಥಿತಿ ಬಹುಮಾನ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರು ಇತ್ತಿರಂದ ಕೊಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ನಾವಿರದ ಮಲ್ಲ ವಿಭಾಗಡು ಅಡ್ಡಪಲಾಯ್ದ ವಿಭಾಗಡು ಬಲದ ಮಲ್ಲ ವಿಭಾಗಡು ಮೋಜಿ ವಿಭಾಗಡ್ಲೆ ಇರ್ಲೇನು ಕಟ್ಟದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರು. ಕಂಬಳದ ಸಂಕಷ್ಟದ ಕಾರಣ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಹೈಕೋರ್ಟ್ಗೂ ಹೋದಲ ಒಂದು ವರ್ಷ ಕಂಬಳನ ಆಯೋಜನೆ ಮಲ್ಪನಲ್ಪ ಪ್ರಾಮಾಣಿಕ ಪ್ರಯತ್ನ ಮಲ್ದನ ವ್ಯಕ್ತಿ ಕೊಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು. ಒಂದು ವೇಳೆ ಸ್ಪರ್ಧೆದ ಪೊರ್ತದು ತಡ ಅಂಡ ತನ್ನನೇ ಏರು ತಡ ಅಂಡಲ್ಲ ನಮ್ಮ ಮಾದ ಬುಡುಪನಗಲಿಗೆ ಎತ್ತದೆ ನಮ್ಮ ಏರುಗು ತಡವರ ಬಲ್ಲಿ ಏತು ಬೇಗ ಅಂಡ ಆತು ಬೇಗ ಏರುಗಂತೊಡ್ನಿಗೆ ಕೊರಡು ಒಂದು ಜೋರು ಮಲ್ದನಾರ ಇತ್ತಂಡ ಅವು ಭಾಸ್ಕರ್ ಕೋಟ್ಯಾನ್ರು. ಒಂಜಿ ಕಂಬಳ ಯಶಸ್ವಿ ಕೂಟ ಓಡನಂಡ ಒಂಜಿ ಕಂಬಳಗೆ ಹೊಸ ಆಯಾಮನ ಕೊರಡನಂಡ ನಮ್ಮ ಸುರೂಕಾದ ಪಾತ್ರನ ವ್ಯಕ್ತಿ ಇತ್ತಂಡ ಅವು ಕೊಳಕೇರಿ ವತ್ತೂರು ಭಾಸ್ಕರ್ ಕೋಟ್ಯಾನ್ರು. ನನ್ನ ಸಹೋದರಿ ಅಶೋಕ್ ಕೋಟ್ಯಾನ್ರಿ ಪರಯವು ಉದಯ ಕೋಟ್ಯಾನ್ರಿ ಪರಯವು ಆಗಲ ಜೋಕುಲು ಸಮೇತ ಕಂಬಳಗೆ ನಮಕ್ ಬೋಡು ಕಂಬಳದ ಇರ್ಲು ನಮಕ್ ಬೋಡು ಬನ್ನ ಉಮೇದದ ಒಂಜಿ ಕುಟುಂಬ ಇತ್ತಂಡ ಅವು ಕೊಳಕೇರಿ ವತ್ತೂರದ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಜೋಕುಲ್ನ ಕುಟುಂಬ. ಕೊಳಕೇರಿ ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ದಿರ್ಲು ಸೆಮಿಫೈನಲ್ದ ಸ್ಪರ್ಧೆ ಮುಡಾಯ್ದ ಕರೆಕ್ಟ್ ತಯಾರಾವೊಂದುಳ್ಳೇರು. ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದಿರ್ಲು ಪಡು ಕರೆಕ್ಟ್. ಕರಿಣೆ ವರ್ಷದಕ್ಕೆ ಮೂಡುಬಿದ್ರಿದ ಕಂಬಳಡು ಒಂಜಿ 2ನೇ ಬಹುಮಾನದ ತೀರ್ಪು ಪಡೆಯಿನಾರ. ಬಲದ ಮಲ್ಲ ವಿಭಾಗದ ಇರ್ಲಿನ ಗಿಡದ ಕರಿಣೆ ವರ್ಷದ ಬೊಕ್ಕ ಹಲವು ಬಹುಮಾನದ ಹಲವು ಸೆಮಿಫೈನಲ್ ಅಂತಡು ಹಲವು ಬಹುಮಾನವನ್ನು ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಅಂದು ಕಂಬಳ ಉಂತುನ ಪೊರ್ತುಡು ಮಂಗಳೂರದ
ಪುರಭವನಗೆ ಮೆರವಣಿಗೆ ಪೋಬನ್ನು 125 ಜೊತೆ ಇರ್ಲು 25,000 ಜನ ಸೇರಿದ ನಮ್ಮ ಮೆರವಣಿಗೆ ಬೋದು ಮನವಿ ಕೊರ್ನಗಲ ಕಂಬಳದ ಸಮಿತಟು ಜೊತಾಯಿನ ಮಿಥುನ್ ರೈಕಲ್ ಆತ ವಾಮಂಜೂರು ತಿರುವೈಲ್ ಗುತ್ತು ಕಂಬಳದ ಗೌರವ ಅಧ್ಯಕ್ಷರಾದ ರಾಡು ವರ್ಷದ ಪಕ್ಕ ಬಲದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನರಾದ ಪಾಲ್ಪಡೆಯೊಂದಿಪ್ಪನ ಹರೆಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದಿರ್ಲು ಪಡ್ಡಾಯ್ದ ಕರೆಕ್ಟ್ ತಯಾರಾವೊಂದಿಲ್ಲ ಕಕ್ಕೆಪದವು ಪೆರಂಗಾಲ್ ಕೃತಿಕ್ ಗೌಡೇರ್ ಕುಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನೆರಳಿನ ಗಿಡ ಬೇರೆ ಸರಿ ಸುಮಾರು 97ನೇ ಇಸ್ವಿದ ಪೊರ್ತುಡು ಕುಳಕ್ಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನಾವೆರ್ದ ಮಲ್ಲಿರ್ಲಿಲ್ಲ ಕಕ್ಕೆಪದವು ಪೆರಂಗಾಲ ವೆಂಕಪ್ಪ ಗೌಡ್ರ ನೆರಳಿಲ್ಲ ಭಾರಿ ಆತ ಸ್ಪರ್ಧೆಲಿತ್ತ ಹಲವು ಕಂಬಳಡು ಫೈನಲ್ದ ಸ್ಪರ್ಧೆಡ್ ಭಾಗವಹಿಸರು 1ನೇ ಬಹುಮಾನ ಪಡೆಯನಾಗಲಿ ಇನಿ ಕಕ್ಕೆಪದವು ಪೆರಂಗಾಲದ ಮರಿ ಮೊಮ್ಮಗೆ ಕೃತಿಕ್ ಗೌಡರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ ನೆರಳಿನ ಗಿಡ ಬೇರೆ ಕಂಬಳದ ಸಹೋದರತೆ ಉಂಡು ಕಂಬಳದ ಮೆಗ್ಗಿಪಲಯನ ಬಾಂಧವ್ಯ ಉಂಡು ಕಂಬಳಡು ಇರು ಗಿಡಪ್ಪನೇ ಇರು ಯಜಮಾನಿಯ ಪಂಡ ಒಂಜಿ ಕುಟುಂಬದಲ್ಲಕ್ಕೆ ಉಂಡು ಪನ್ನೈನ್ ಈ ಕಂಬಳಡು ನಮ್ಮ ತೂವೊಂದುಲ್ಲ ಅಣ್ಣ ನೆತ್ತ ಬರುತ್ತ ಸಾಲದಗಲು ನಾರೇ ಗೊತ್ತು ಕೊವತ್ತ ಬೈಲ್ ಬೋಳಿಯಾರ್ ಸಂತೋಷ್ ರೈಕಲ್ನರಲ್ಲ ನಾರಾವಿ ಯುವರಾಜ್ ಜೈನರ್ ರಡ ನಂಬರ್ದಲು ಅಣ್ಣ ನಿಖಲ್ ತಯಾರಾದ ಬರಡು ತಡಮಲ್ಪರ ಜನ ನೆತ್ತ ಬ್ರೇಕ್ ನಿಖಲಿಕ್ಕೆ ಸಾಲ್ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟನ ರಡ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಬಲದ ಮಲ್ಲ ವಿಭಾಗದ ಭಾಗವಹಿಸಾದನ 24 ಜೊತೆಯಲ್ಲಡೆ ನನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಡ್ ಕರೆಕ್ಟ್ ತಯಾರಾವೊಂದಲಿರು ಮೂಡಾಯ್ದಕ್ಕರೆ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ ರಡ ನಂಬರ್ದಲ್ಲಿ ಪಡ್ಡಾಯ್ದಕ್ಕರೆ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದಲ್ಲಿ ಕಕ್ಕೆಪದವ ಪೆರಂಗಾಲು ಕೃತಿಕ್ ಗೌಡ್ರ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ 2ನೇ ನಂಬರ್ದಲ್ಲಿ ಗಿಡವರು ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರೆ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ಗಿಡಬೇರೆ ಮೂಡಾಯ್ದಕ್ಕರೆ ಕುಳಕ್ಕೆ 20 ತಕ್ಲೆಗೆ ಪಡ್ಡಾಯ್ದಕ್ಕರೆ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ತಕ್ಲೆ ಅಣ್ಣ ಪಿರಮಲ್ ಪ್ಲೇನಿಕಲ್ಲ ಪಿರಬಲೆ ಅಜ್ಜನೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ ನೆರಳಿನ ಗಿಡ ಬೇರೆ ಪ್ರಥಮವಾದ ಕಂಬಳದ ಕೂಟೋಡು ಅತ್ಯಂತ ವೇಗದ ಓಟಗಾರನ ಗುರುತಿಸನಾಗ ಸುರೂತ ಪುದರೆ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ ಅನಿರೀಕ್ಷಿತವಾದ ಒಂದು ಸಮಯದ ಸೆನ್ಸಾರ್ದ ಸಮಯನ ತೂದು ಕನ್ನಡಪ್ರಭ ಪೇಪರ್ದ ಸುಭಾಷ್ ವಾಗ್ಲೆ ಎನ್ನುವ ಪತ್ರಿಕಾ ಮಾಧ್ಯಮದ ಮಿತ್ರೆ ಪ್ರಥಮವಾದ ಕಂಬಳದ ಓಟಗಾರನಾಗೆಲ್ಲ ಅಂತಾರಾಷ್ಟ್ರೀಯ ಮಟ್ಟದ ಓಟಗಾರನಾಗಲಿನ ಮೀರಿ ಸಬನ ಓಟ ಬಲಿಪೀರಿನ ಪನ್ನೈನ್ ಪ್ರಥಮವಾದ ಪೇಪರ್ಡ್ ಬತ್ತನ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡೇರೆ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ ನೆರಳಿನ ಗಿಡ ಬೇರೆ ಅನಂತರ ಪಜುಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ ಇಂಚಿನ ಟೈಮಿಂಗ್ಸ್ ಗಿಡದಿರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆ ಬೋಳದ ಗೊತ್ತದಿರಲಿನ ಗಿಡ ಎಲ್ಲ ಅವೇ ಟೈಮಿಂಗ್ಸ್ ಹಿಡ್ದಿಲ್ಲ ಕಮ್ಮಿ ಟೈಮಿಂಗ್ಸ್ ಬರ್ತದಿರು ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಬಂಗಾಡಿದ ಕಂಬಳದ ಗಿಡಗಳ 9.58 ಹಿಡಿದು ಕಮ್ಮಿದ ಟೈಮಿಂಗ್ಸ್ ಗಿಡದಿರು ಅವೇ ತಿಂದಲ್ಲ ಇವ್ರು ಗಿಡಪ್ಪನಾಗಿಲ್ಲ ಒಂದು ವೇಗದ ಓಟಗಾರನ ಸರಿ ಸಮಾನವಾದ ಇರಲಿನಟು ಪಾರ್ವೇರನ್ನು ಪನ್ನ ಇನ್ನು ಕಂಬಳ ಕ್ಷೇತ್ರ ಗುರುತಿಸೋದನ್ನು ಸುರೂತ ಪುದರೆ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್ನ ಪಡುಕ್ಕರೆ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 1ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲೆಗ್ ಮೂಡುಕ್ಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲೆಗ್ ಕಂಬಳದ ಸ್ಪರ್ಧೆ ಕರೆಕ್ಟ್ ಮಾತ್ರ ಮಿತ ಬತ್ಯೊಕ್ಕ ಸಹೋದರತೆ ಬೂಡುದು ಪನ್ನ ದೃಷ್ಟಿಕೋನದ ಒಂದು ಜೋಡುಕರೆ ಕಂಬಳಕ್ಕೆ ಮೆಗ್ಗಿ ಪಲಾಯನ ಪುದರ್ದೀಪ ಮೂಡಾಯಿಡು ಪುಟ್ಟಿನ ಸೂರ್ಯೆ ಬಯ್ಯ ಪಡ್ಡಾಯಿಡು ಬತ್ತಕಂತನ ಆ ಮೂಡು ಬೊಕ್ಕ ಪಡು ಆ ದಿಕ್ಕದ ಪುದರ್ ನದಿ ಒಂದು ಪರಂಚಿನ ಸಾಂಪ್ರದಾಯಿಕದ ಕಂಬಳ ಮುಲ್ಕಿ ಸೀಮೆದ ಅರಸು ಕಂಬಳ ಹಲೋ ಓ ಪಲ್ಲು ಬಿಚ್ಚ ಕೊಡ್ದಾನ್ ಟೈಮಿಂಗ್ಸ್ ಚಾಲಾನ್ ಟೈಮಿಂಗ್ಸ್ ಚಾಲಾನ್ ದುಂಬುದ ರಡ್ಡು ಕಂಬಳ ಬಾರಿಯಾತ ಶ್ರಮವಲ್ತ ಈ ಮಾತ ಟೈಮಿಂಗ್ಸ್ ಪಾಡ್ದು ಮಾತ ಇರ್ಲಿನಾಗಲ ಕರೆಗೆ ಜಪ್ಪನಾಗ ಕರೆಗೆ ಬರ್ನಾಗ ತಡ ಮಂದಿಯರು ಈ ನಿತ್ಯ ಕಂಬಳಡ್ ಮಾತ್ರ ಪೂರ ಕಾನೂನನ್ನ ಉಲ್ಲಂಘನೆ ಮಲ್ತದ ನಮ್ಮ ಏರ್ನ ಮಿತ್ತು ಬೆರಳು ತೋಜ ಒಂದೆಲ್ಲ ಇತ್ತಂದ ಮಾತಿರ್ಲ ಸುಧಾರಣೆ ಅಂಡ ಕಂಬಳ
ಪೊರ್ಲುದ ಕೂಟ ಆವಡು ಒಂದು ಪನ್ನ ಅಪೇಕ್ಷೆ ನಮ್ಮವು ಇದು ಮಾತ್ರ ಸುಧಾರಣೆ ದಾಯಕೋಣಪ್ಪನಂದು ಪಂಡ ಕಂಬಳನ ತೂವನ ಮಸ್ತ್ ಜನ ಉಳ್ಳೇರು ಕಂಬಳನ ಪ್ರೀತಿ ಸಬನ ಮಸ್ತ್ ಜನ ಉಳ್ಳೇರು ಪೊಸಾತಾದ ಏರು ಕೊಟ್ಟೋಡು ಮಲ್ಲ ಯೋಚನೆದಾಗಲು ಉಳ್ಳೇರು ಕಂಬಳದ ಏರು ಗಿಡೋಡು ನನ್ನ ಉಮೇದದಾಗಲು ಉಳ್ಳೇರು ಓ ಇದ್ದಿಂದಲ್ಲ ಭಾರಿ ಪೊರ್ಲುದ ಬತ್ತ ಕಂಬಳ ನಂಗೆ ತೋಡು ಬನ್ನ ಅಭಿಮಾನಿ ಪ್ರೇಕ್ಷಕ ವರ್ಗನ ಮಾಡಪ್ಪೊಳ್ಳೇರು ಖಂಡಿತ ಇದು ಮಾತ ಜನಗಳಿಗೆ ಖುಷಿ ಕೊರ್ನ ಕ್ರೀಡೆ ಇದು ಮಾತ ಜನಗಳಿಗೆ ಖುಷಿ ಕೊರ್ನಂಚಿನ ಸಂಪ್ರದಾಯಬದ್ಧ ಸಂಸ್ಕೃತಿ ತುಳುನಾಡದ ಇತ್ತಂಡ ಅವು ಕಂಬಳ ಅತ್ತ ಬಲೆ ಬರ ಉಂಟಲ್ಲ ಬಲೆ ರಡ್ಡು ಬಾಲ್ ತಗೊಳ್ಳಿ ಬಲೆ ಎದುರು ಬಲೆ ತವರ ಉಂಟವರ ಬುಕ್ಕ ರಡ್ಡು ಬಾಲ್ ತಗೊಳ್ಳ ಪಿಡ ಮಾತ್ರ ಬಿಡ್ರಾನೆ ಬರಡು ಬಿಡ್ರಾನೆ ಉಭಯ ಕರಣಗಳು ಈ ಸಾಲ್ ತಡ ಅವರಜ್ಜಿ ಅಣ್ಣ ನೆತ್ತ ಬೆಳತ ಸಾಲ್ ತಗೊಳ್ಳಿ ಬಲೆ ಕರೆತಲ್ಲ ಬರೋಡ್ ನಿಂಗಲೆ ಅಡ್ಡಬಲ ಇದಾಗ್ಲೆ ಅಡ್ಡಬಲದ ಸಾಲ್ ತಗೊಳ್ಳಿ ಬರೋಡು ನಾರಿಯ ಗೊತ್ತು ಬೈಲು ನಾರಾವಿವರ ಜನರ ಡನ್ನ ಬರ್ದಿರ್ಲು ನಾರಾವಿವರ ಜನರ ಜನ ಬರ್ದಿರ್ಲು ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯ ಅನ್ರೆ ಆಯ್ತು ಬರೀಕ ನಾವರದಲ್ಲಿ ಸಾಲ್ ತಗೊಳ್ತಾ ಇರೋಡು ಸೆಮಿಫೈನಲ್ ಎರಡು ಸಾಲ್ ಆಗ್ಲೆ ಹಲೋ ಪಲ್ಲೆ ಕರೆತ ನೀರು ಪಿದೆ ಬಿಡೊಂದು ಪಿದೆ ಬಿಡು ಬಡ್ಚಿ ಪದೇ ಬಿಡ್ತು ಜರ ಅಂದ್ ಮೂಲ ನೀರು ಒಡ್ಡು ನಾವು ಒಂಚೂರು ಕಮ್ಮಿಂಡು ಬಾರ್ಪುನ ಶನಿವಾರದ ಕಂಬಳ ಮಂಗಳೂರದ ಕಂಬಳ ಅಂದು ಬಿಡ್ಪೇರ ಆಯ್ತಾ ಮಿತ್ತ ಶನಿವಾರದ ಒಕ್ಕಡಿಗೆ ಉಳಿದ ಕಂಬಳ ಆ ಆಯ್ತಾ ಮಿತ್ತ ಶನಿವಾರದಾನಿ ನರಿಂಗಾಣದ ಕಂಬಳ ಅಂದು ಆಯ್ತಾ ಮಿತ್ತ ಶನಿವಾರದಾನಿ ಅಡವೆ ನಂದಿಕೂರದ ಕಂಬಳ ಆ ಆಯ್ತಾ ಮಿತ್ತ ಶನಿವಾರದಾನಿ ಮೂಡುಬಿದ್ರಿದ ಕಂಬಳ ಆ ಮಾತ ಕಂಬಳ ಬಿರಿ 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 ಕಂಬಳ ಅಂದು ನನ್ನದ ಕಂಬಳಡ್ ಇನ್ನಿತ್ತ ಕಂಬಳ ಅಂಡ್ ತಡಾಬನಾಥ ಮಲ್ಪನಾಥ ಮಲ್ದಾರ ಅಂದು ನನ್ನದ ಕಂಬಳ ಗಂಡ್ಲ ನೀ ಹೊಸ ಪ್ರಯೋಗ ಖಂಡಿತ ಮಲ್ಪುವನಿ ಅತ್ತ ಕಂಬಳ ಒಂಜಿ ಪುರ್ತುಗು ಮುಗ್ಯೋಡೆ ನನ್ನದ ಪೂರ ಕಂಬಳ ಶನಿವಾರನೇ ತೈಪುನು ಪೂಜಾನ ಇದು ಶನಿವಾರನೇ ಐತಾರ ಮುಗಿಪುನು ಅತ್ತ ಶನಿವಾರ ಸುರು ಐತಾರ ಮುಗಿನು ಒಂದು ಐತಾರ ಸುರು ಮಲ್ತು ಸೋಮವಾರ ಮುಗಿನೇ ಆಯ್ದಿನ ಬನ್ನ ಅಂದು ಅಂತ ಆಯ್ತು ವಾರ ಮುಖ್ಯ ಅತ್ತ ಸಮಯ ಮುಖ್ಯ ಇತ್ತ ಬಿಡ್ರಾನೆ ಮೂಡು ಕರೆ ಕೊಳಕ್ಕೆ 20 ಪಡ್ಡ ಇದ ಕರೆ ಹರೆಕಳೆ ಕೈಡಿಯಲ್ಲಿ ಗೊತ್ತದಾಗ್ಲಿ ಪಿರಬಲೆ ರಡ್ಡು ಬಾಲ್ದಕ್ಕಲು ಪಿರಬಲೆ ಇತ್ತ ರಡ್ಡು ಬಾಲ್ದಕ್ಕಲು ಪಿರ ಮಾಡ್ತದ ಬಿಡ್ರಾನೆ ಬರೋಡು ತಡ ಮಲ್ಪರ ಜನ ದಯದಿದ್ದು ರಡ್ಡು ಬಾಲ್ದಕ್ಕಲು ಒಂದು ಸಹಕಾರ ಕೊರ್ಲಿ ಅಣ್ಣ ನೆತ್ತ ಬರಿತ ಸಾಲ್ದಕ್ಕಲು ನಲ್ಲ ಬತಿಜಾರನಿಕಲು ರಡ್ಡು ಪಾಲ್ದಕ್ಕಲು ಬಿಡ್ರಾನೆ ಬರೋಡು ಎರ್ಲನ್ನು ಉಂತವರಪ್ಪ ನಡೆ ಉಂತಾವಡು ಬಲೆ ಬಿಡ್ರಾನೆ ಬಲೆ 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 ಲೆಪ್ಪಲೆ ದಾದ ಲೆಪ್ಪಿದ್ದೀರಾ ಬತ್ತೇರು ಬತ್ತ ಮೆಲಾಣೆ ಬಲೆ ಮೆಲಾಣೆ ಲೆತ್ತೊಲ್ಲೆ ಮೆಲಾಣೆ ಬಲೆ ಬಿಡ್ರಾನೆ ರಡ್ಡು ಪಾಲಕ್ಕಲು ಜಾಗ್ರತೆ ಇಟ್ಕೊಂಡು ಬಿಡ್ರಾನೆ ಉಂಟಲೆ ಎಡೆ ಉಂಟಲೆ
ಪಿರಬಲೆ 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 ಉಂತವರ ಪನ್ನಡೆ ಉಂತ ಹೊಡೆತೆ ದುಂಬು ದುಂಬಿ 11 ಪೌಂಡ್ ಆಪುಂಡ ದಾಯ ದುಂಪತವ ಪರ ಬಲೆ ಪಿರಬಲೆ ಬಲೆ ಪಿರಬಲೆ ನಿಕಲ ಬಲೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಾಯಿ ಕೋಟಿ ಆಂಟರ್ನ ರಡ ನಂಬರ್ದಲ್ಲ ಮೂಡಾಯಿತ ಕರೆಕ್ಟ್ ಹರೇಕಳ ಕೈಡೆಯಲು ಗೊತ್ತು ಮಿಥುನ್ ಎಂಬ್ರೈಕ್ನ ಒಂಜಿನ ನಂಬರ್ದಲ್ಲ ಪಡ್ಡಾಯಿತ ಕರೆಕ್ಟ್ ಅಣ್ಣ ನೆತ್ತ ಬಿರುತ್ತ ಸಾಲದಗಳು ಅಣ್ಣ ಗೇಡದಲ್ಲಿ ಪುಳ್ಳರ ನಾರೇ ಗೊತ್ತು ಕೋತ್ತ ಬಲ್ದಕ್ಕಲ ನಾರಾವಿ ಬಿ ಅಣ್ಣ ಗೇಡದಲ್ಲಿ ಪುಳ್ಳರ ಇಜ್ಜರ ಪುಳ್ಳರ ನಾರಾವಿ ದಕ್ಕಲು ಬತ್ತೇರು ನಾನೇನು ಬರೋಡು ನಾರ್ಯ ಗೊತ್ತು ಕುವತ್ತ ಬಯಲ್ದಕ್ಕಲು ಬರಡು ನಾರಿಯ ಗುತ್ತು ಕುವೆತ್ತ ಬಯಲ್ದಾಗಲಿ ಬರೋಡು ನಿಟ್ಟ ಪರಪಾಡದಾಗಲಿ ಬರೋಡು ಪುಡ್ರಾಣಿ ಪುಡ್ರಾಣಿ ಅಣ್ಣ ನಿಕಲ ಬಲೆ ನಾರೇ ಗೊತ್ತು ಕೋತ ಬಯಲ್ದಕ್ಕಲ ಅಣ್ಣ ನಿಕಲ ಬಲೆ ಕರುತ್ತಲ ಬಲೆ ಹಾಯ್ ಹಲೋ ಓ ಈಗ ಬುಡ್ಪರ ನೀಗಳು ಮನೆ ಇದ್ಯಾ ಆಪ ಜಗತ್ತೆ ಆಬ್ಜಾ ಅಣ್ಣ ನಿಟ್ಟಪ್ಪರ ಪಾಡದಕ್ಕಲು ಬರಡು ನಿಟ್ಟಪ್ಪರ ಪಾಡ ಸುರೇಶ್ ಕೋಟೆ ಆಂಟ್ರನರ್ಲು ನಿಕಲ್ ತಯಾರದ ಬರಡು ಆಯ್ತಾ ಬರೀಕ ನಾವರದಲ್ಲಿ ಸಾಲದಕ್ಕಲು ಉಡುಪಿ ಬಯಲೂರು ಸದಾನಂದ ಶೆಟ್ಟರ್ನ ಬಂಜಿನ ಬರದಲ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಬಂಜಿನ ಬರದಲ್ಲಿ ತಯಾರದ ಬರಡು ವಾಲ್ಪಾಡಿ ಹಾಲಾಜಿ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಡ್ರನ ಬಂಜಿನ ಬರದಲ್ಲ ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರಗಳ ನಾವರದೆಲ್ಲ ರೆಡ್ಡು ಸಾಲದಕ್ಕಲು ತಯಾರದಿ ಪಡು ಪಲೆ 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 ಲೆಪ್ಪಲೆ ಉಂತವರ ಪನ್ನಡು ಉಂತಾವಡು ಬುಡ್ರನೆ ಇತ್ತ ಬುಡ್ರನೆ
ಒಂದು ಅಡೆ ಉಂಟಲ್ಲ ಅಡೆ ಉಂಟಲ್ಲ ಅಡೆ ಉಂಟಲ್ಲ ಅಡೆ ಸರಿ ಮಾಡಿ ತುತ್ತಲೆ ಅಡೆಗೆ ಉಂಟಲ್ಲ ಒಂಚೂರು ಉಂಟಲ್ಲ ಅಡೆಗೆ ಚೂರು ಸರಿ ಮಾಡಿ ತುತ್ತಲ್ಲ ಅಡೆಗೆ ಅಡೆ ದುಂಬ ದುಂಬೆ 11 ಪಂಡ ಆಪುಣಂದು ಉಂತವರ ಪನ್ನಡೆ ಉಂತಾದ ಕೊರ್ಲೆ ರಡ್ಡು ಕರೆತಕಲ ಒಂದು 11 ಪಂಡ ಆಪುಂಡ ಬಾರಿ ಪಡ್ತಾನೆ ಕರೆತೊಲೆ ಬತ್ತ ಬಾರಿ ಪಡ್ತಾನೆ ನಿಗಲು ಹಲೋ ಓ ಪಲ್ಲೆ ಇದು ಮಾತ ನಮ್ಮ ಪ್ರಯತ್ನ ದಾಯ ಮಲ್ಪುಂಡು ಬನ್ನೆ ಈ ಕಂಬಳ ಸುಧಾರಣೆ ಅವಡು ಅತ್ತ ಅದಾ ಒವೇ ಒಂಜಿ ಪೊರ್ತುಡ್ಲ ಸಮಗ ಇಟ್ಕೊಂಡು ತೀರು ಉತ್ತವಡೇನಾ ಉಂತ ಹೊಡತೆ ಆ ಉತ್ತದೇ ಬರೋಡ ಸಾಲು ಬಿಡ್ರ ಉಂಡತೆ ಇರ್ಲೇನು ಉಂತವರಪ್ಪ ನಡೆ ಉಂತ ಉಜೇರು ಮಕ್ಕಳು ದುಮ್ಮೆ 11 ಪೊಂಡ ಒಂಜಿ ಸೆಕೆಂಡ್ ಟೈಮ್ ಕೊರ್ಲೆತ ಉಂತದು ರಡ್ಡು ಕರೆತಕಲ್ಲ ಬಿಡ್ರಣಿ ರಡ್ಡು ಪಾಲಕಲ್ಲ ಬಿಡ್ರಣಿ
ಹಲೋ ಬುಟ್ರನೆ ಬರೋದಿಲ್ಲ ಅಂದ ಅಂಚದೆಂಗ್ಳು ಮನೀತಿಜ ಹಾ ಸಂದರ್ಭ ಆ ಪೊರ್ತು ನೆಂಜಿ ಮೊಬೈಲ್ ಲೈക്കുಂಡು ಅದ ಒಂಜಿ ಸಂದರ್ಭ ಪೋತ್ನಾರ್ನ ಮೊಬೈಲ್ ತಾಳ್ದಂಡು ಅಂದ ಬಾರಿ ಎಡ್ಡೆ ಹತ್ತಲ್ಲ ಬಾರಿ ಬುರ್ನಾಸಲ್ ಅತ್ತೆ ಅಂದು ಹದಾ ಮಟ್ಟಡು ಉಂಡು ಮೊಬೈಲ್ ಲೆಕ್ಕ ಉಂಡು ಅತ್ತ ದಕ್ಕದ ಪೋತ್ನಾಗ್ಲಿ ಮೊಬೈಲ್ ಬೋರ್ಡ್ ನಾಡೈತೆ ಗುರ್ತ ಪಲ್ಲೆ ಹಾ ಅಂದೆ ಕಂಕಂದಿಯಿಂದ ಒಂಚೂರು ರಾತ್ರಿ ಲೈಟ್ ದಂದೆ ಪೋಪ್ನಲ್ಲ ಪೋಡಿಗೇನೆ ಅತ್ತ ಇನ್ನು ಕಪ್ಪು ಬಲ್ದು ಮತ ಪಾಯಿಂಟ್ ಬಂದು ಹಾಕಿದ್ದೇನೆ ನೆಕ್ ಬೈಕ್ದು ಒಂಜಿ ಕೀಕಿದ ನಣ್ಣ ನಿಗಲಿಂಗಿಲ್ಲ ಬೈಕ್ದ ಕೀ ನಿಗಲಿಂಗಿಲಿ ಕಿಸೆಟ್ ಉಂಡು ಅನ್ನೊಂಚೂರು ತೂವಲ್ನೆ ಈಜಿನ ಅಣ್ಣ ಬರಿ ತಗಲ ಕಿಸೆ ಕೈ ಪಡಲ ತೂಲಿ ಅಗಲ್ನಾಳ ಇಜ್ಜ ಅಣ್ಣ ಅಗಲ್ನಾಳ ನೆನಪು ಮಲ್ತು ಕೊರಡಾತು ಕೆಲವು ಗಡಿ ಬಿಟ್ಟಿಟ್ಟು ಬರ್ನಾಗ ಬೈಕ್ ಬೈದರು ಪಿರವನಾಗ ಇಂಚ ಅಲ್ಲ ಪೂಲಿನ ಅಂದಾಜಿಲ್ಲ ಬರ್ಪೇರೆ ಕಂಬಳ ತೂಡು ನನ್ನ ಉಮೇದರು ಈ ಮಾತ ವ್ಯವಸ್ಥೆ ಇಲ್ಲ ಅಡಂತಲೆ ಹಲೋ ಪಲ್ಲೆ ಇಜ್ಜಿನ ಬುಡು ಪ್ರಾಂತಡು ಉಲ್ಲೆರ ಹೆಜ್ಜಿ ಬುಡು ಪ್ರಾಂತಡು ಇದ್ದಾರಾ ಹೆಜ್ಜಿ ಅದೇನೊಂತೆ ಪಾತ್ರಳಿ ಎಂಗ್ಳು ಪಾತ್ರನದ ಅದ ಬೇಗ ಬುಡ್ಲೆಂದು ಮಾತ್ರ ಅದೇ ಅತ್ತ ಬಂದು ಸಾಕಾಂಡ್ ಬಂದು ಸಾಕಾಂಡೆ ಬರ್ಪುನ ಕಂಬಳಡಲ್ಲ ಒಂಜಿ ಹೊಸ ವ್ಯವಸ್ಥೆ ಮನ್ಪೊಡೆ ಈ ಕಂಬಳೈತೆ ಮಾತೆರಡ ಕೇಂಡಲ ಬನ್ನು ಒಂದು ಬೋಡ ನಂಗೆ ಕಂಬಳ ಅತ್ತ ತಡೆಯರು ಮಲ್ಗೆ ಅಂದ್ರೆ ಮಾಂತಿರ್ಲ ತಡ ಬಂದೇರು ನಂಗೆ ಬೋಡಿತ್ತನ ಅಂದು ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ರಡ್ಡ ನಂಬರ್ ದೇರ್ಲು ಮೂಡಾಯ್ದ ಕರೆಕ್ಟ್ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ಲ ಒಂಜಿನ ನಂಬರ್ ದೇರ್ಲು ಪಟ್ಟಾಯ್ದ ಕರೆಕ್ಟ್ ಬಲ್ಲದ ಮಲ್ಲರ ನಂಜಿ ಸೆಮಿಫೈನಲ್ ದ ಸ್ಪರ್ಧೆ ಇಡೋಲ್ಲೇರೆ ಮನಸ್ಸು ಮಲ್ತಾನೆ ಈ 1 ಮಿನಿಟ್ ಬಿಡೋರು ಮುಡಾಯ್ದ ಕರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ನೆರ್ಲೆಗೆ ಪಡ್ಡಾಯ್ದ ಕರೆ ಹರಕಳ ಕೈಯಲ್ಲಿ ಮಿಥುನ್ ಎಂ ರೈಕಲ್ ನೆರ್ಲೆಗೆ ಬಲ್ಲದ ಮಲ್ಲರ ಸೆಮಿಫೈನಲ್ ದ ಸಾಲೆ ಪಡ್ಡಾಯ್ದ ಕರೆತ್ತ ಹರಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ ಒಂಜಿನ ನಂಬರ್ ದೇರ್ಲೋ ಭಾಗವಹಿಸಾಯಿನ 24 ಜತೆ ಬಲದ ಮಲ್ಲರ್ಲೆಡೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳಡೆ ಫೈನಲ್ ಪ್ರವೇಶ ಮಲ್ದರೆ ಫೈನಲ್ ಪ್ರವೇಶ ಮಲ್ದನ ಹರಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ ಒಂಜಿನ ನಂಬರ್ ದೇರ್ಲ ಗಿಡಾಯಿನಾರೆ ವಿಜಯರಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರ ಖುಷಿ ಆತ ನೊಂಚ ಪಳಚಟ್ಲೆ ಬೊಟ್ಟೊಡನು ಒತ್ತಾಯ ಇಜ್ಜಿ ಇದು ಮಾತ ಬೊರ್ತುಡ್ದೊಕ್ಕ ಕಂಬಳ ತಗೊಂದುಲ್ಲಾರೆ ಅಭಿನಂದನೆ ಸಲ್ಲಿಸವರ ಇಪ್ಪುನಂಚಿನ ಸುಲಭ ಸಾಧನ ದೇವರ ಕುರ್ತನಂಚಿನ ಭಾರಿ ಪೂರ್ಲದ ರಡ್ಡ ಕೈ ಚಪ್ಪಾಳೆ ತಟ್ಟಂಡ ಏರೆಗ್ಲ ನಷ್ಟ ಇಜ್ಜಿ ಗೆಂದಿನಾಗಲೇ ಒಂಜಿ ಖುಷಿ ಕೊರ್ಬಿಡು ನಮಕ್ಕಲ್ಲ ಒಂಚೂರು ಖುಷಿ ಆತನಂದ ನಂಗೆ ಸಮಾಜ ತೆರಪ ಇಲ್ಲ ಕಾಮನ್
ಬಲದ ಮಲ್ಲೆರ್ಲಿನ ಫೈನಲ್ ದ ಕರೆದೆಪ್ಪರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ದೆಲ್ಲ ಬರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಹರಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಎಂ ರೈಕಲ್ ಒಂಜಿನ ನಂಬರ್ದೆಲ್ಲ ಬರವಾದ ಹರಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಎಂ ರೈಕಲ್ 1168 1198 ನಾರ್ಯಗೊತ್ತು ಕುವತ್ತಬೈಲ್ ಬೋಳಿಯಾರ್ ಸಂತೋಷ್ ರೈಕಲ್ನೇರ್ಲು ಮೂಡಾಯ್ದ ಕರೆಕ್ಟ್ ನಾರಾವಿ ಯುವರಾಜ್ ಜೈನೇರ್ನ 2 ನಂಬರ್ದ ಎರ್ಲು ಪಡ್ಡಾಯ್ದ ಕರೆಕ್ಟ್ ಅಣ್ಣ ಕಡಂದಲ್ಲಿ ದಾಮಣ್ಣಿ ಏರಿ ತರಕ್ ಬರಡು ಬಡ್ಕಳ ಪಾಂಡು ನಾರ್ಯಗೊತ್ತು ಕುವತ್ತಬೈಲ್ ಬೋಳಿಯಾರ್ ಸಂತೋಷ್ ರೈಕಲ್ನ ಅಡ್ಡಪ್ಪಲ ಪಲಾಡ ಪೋ 1168 1192 ಬಡ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜೈನರ್ನ 2 ನಂಬರ್ದ ಅಡ್ಡಪ್ಪಲ ಇದರಲ್ಲಿ ಪಲಾಡಿ ಮುಟ್ಟುವರು ಅಡ್ಡಪ್ಪಲದ ವಿಭಾಗಗಳು ಭಾಗವಹಿಸದನ್ನ ಎಡಮ ಜೊತೆಯಲ್ಲಿ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರಡಿತಾ ರೌಂಡ್ನಲ್ಲಿ ಮೂಡಾಯ್ದ ಕರೆ ನಾರ್ಯಗೊತ್ತು ಕುವತ್ತಬೈಲ್ ಬೋಳಿಯಾರ್ ಸಂತೋಷ್ ರೈಕಲ್ನ ಅಡ್ಡಪ್ಪಲ ಇದರಲ್ಲಿಗೆ ಪಡ್ಡಾಯ್ದ ಕರೆ ನಾರಾವಿ ಯುವರಾಜ್ ಜೈನರ್ನ 2 ನಂಬರ್ದ ಅಡ್ಡಪ್ಪಲ ಇದರಲ್ಲಿಗೆ ಅಣ್ಣನತ್ತ ಬಿಡ್ತ ಸಾಲಾಗಲ್ಲ ನೆಟ್ಟಪರಪಡದಕ್ಕೆ ಬರಡು ನೆಟ್ಟಪರಪಾಡಿ ಸುರೇಶ್ ಕೋಟಿ ಆಂಟರ್ನರ್ಲು ಇಕಲ್ ತಯಾರದ ಬರಡು ನಾರ್ಯಗೊತ್ತು ಕುವತ್ತಬೈಲು ಬೋಳಿಯಾರು ಸಂತೋಷ್ ರೈಕಲ್ನ ಅಡ್ಡಪಲ ಇದ್ದರು ಮೂಡಾಯ್ದ ಕರೆಟುಳ್ಳೇರು ನಾರಾವಿ ಯುವರಾಜ್ ಜೈನರ್ನ 2 ನಂಬರ್ದ ಅಡ್ಡಪಲ ಇದ್ದರು ಪಡ್ಡಾಯ್ದ ಕರೆಟುಳ್ಳೇರು ಬಹುಶಃ ಇಂಚಪದ ವರ್ಷಡು ನೀ ದಾಖಲೆ ಸಂಖ್ಯೆದ ಒರ್ಂಬ ಜಾತಿಯರ್ಲು ಕೊಡದ ದಿನ ಸ್ಪರ್ಧೆ ಕರೆಗೆ ಜಾತಿಯರು ಹಲೋ ಓ ಕಡಂದಲ ದಾಮಣ್ಣೆ ಬರಡು ಕಡಂದಲ ದಾಮಣ್ಣೆ ಒರ್ಂಬ ಜಾತಿ ಟಾರ್ಲ ಬರ್ಪೇರಾ ಒಂದು ಇತ್ತೆ ಮೂಲ ಅಗತ್ಯ ಉಂಟು ಅರ್ನ ಏರ್ನ ಇರ್ಲಿನ ಕರೆಕ್ಟ್ ಉಲ್ಲನ ಆ ಇರ್ಲಿನ ಏರೇರು ಮಾತಾಬಿಡು ಪರದ ನಿಗ್ಲೇ ಗೊತ್ತುಂಡು ಅತ್ತ ಅಂದ್ ಬರ್ರ ಆಪು ಜಿನ್ನ ಪನೋಡು ಇದನ್ನ ಆ ಪೊರ್ತುಡು ಅವಲಿ ಪೋಡು ಅಂದು ಅಂದ್ ಮಾತಾಬಿಟ್ನಾಗ್ಲ ಫುಲ್ ಜವಾಬ್ದಾರಿ ದಾಮಣ್ಣ ಕೊರ್ತುಂಡು ಅತ್ತ ಐನ್ ಜವಾಬ್ದಾರಿಲದೆ ನೋಡು ಆರ್ಲ ಅವಲಿ ಪೋಡು ಅಂದು ನಾರ್ಯಗೊತ್ತು ಕುವತ್ತಬೈಲು ಬೋಳಿಯಾರ್ ಸಂತೋಷ್ ರೈಕಲ್ನ ಅಡ್ಡಪಲ ಇದ್ರಲ್ಲಿ ಮೂಡಾಯ್ದ ಕರೆಕ್ಟ್ ಸುಮಾರು ವರ್ಷ ಇರ್ಲಿನ ಕಟ್ಟದು ಕಂಬಳ ಕ್ಷೇತ್ರ ಹೊಡಿತನಾರು ಇಂಚಪದ 2 ವರ್ಷಗಳು ಕಂಬಳದ ಬೊಡ್ಚಿಂದ ದೂರ ಹೊತ್ತದು ಕೂಡ ಕಂಬಳ ಕ್ಷೇತ್ರ ಪಾದಾರ್ಪಣೆ ಮಲ್ದಾರೆ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರಡು ಒಂದು ಪಕ್ಷದ ನೇತೃತ್ವಡು ಸ್ಪರ್ಧೆಲ್ಲ ಮಲ್ದನಾರು ವಿಧಾನಸಭಾ ಕ್ಷೇತ್ರದಲ್ಲಿ ಒಂಜಿ ಓಟು ಕೂತದನಾರು ಕಂಬಳ ಕ್ಷೇತ್ರದ ಬಾರಿ ಪರಿಚಿತರು ನಾರ್ಯಗೊತ್ತು ಕುವತ್ತಬೈಲು ಬೋಳಿಯಾರ್ ಸಂತೋಷ್ ರೈಕಲ್ನ ಅಡ್ಡಪಲ ಇದ್ರಲು ಮೂಡಾಯ್ದ ಕರೆಟುಲ್ಲ ನಾರಾವಿ ಯುವರಾಜ್ ಜೈನ್ರು ಸರಿ ಸುಮಾರು 83-84 ಇಸ್ವೀಡದ ಬೊಕ್ಕಲ್ಲ ಅಂಜು ಪಲ ಇದ ಇರ್ಲಿನ ಪಲ ಮುಟ್ಟದನಾರು ಇಂಚಪದ ಒಂಜಿ 5 ವರ್ಷದ ಅನಿರೀಕ್ಷಿತ ಕಾರಣ ಪಲ ಇಡ ಉತ್ತರ ಜಿಲ್ಲೆ ಇರುತ್ತೆ ಯಜಮಾನರಾದ ಕಂಬಳ ಕ್ಷೇತ್ರಡು ಕರೀನ ವರ್ಷದಕ್ಕ ಬಹುಮಾನ ಪಡೆಬನ ಇರುತ್ತೆ ಯಜಮಾನರಾದ ಗುರುತಿಸ್ತಾಯಿನಾರು ನಾರಾವಿ ಯುವರಾಜ್ ಜೈನರ 2 ನಂಬರ್ದಿರ್ಲು ಪಡ್ಡಾಯ್ದ ಕರೆಟ್ಲ ಮೂಡಾಯ್ದ ಕರೆ ನಾರ್ಯಗೊತ್ತು ಕುವತ್ತಬೈಲು ಬೋಳಿಯಾರ್ ಸಂತೋಷ್ ರೈಕಲ್ನ ಇರ್ಲ ಕರೆಕ್ಟ್ ಒಂದಲ್ಲ ಬಡ್ಕಳ ಪಾಂಡು ಇಂಥ ದಿನ ಕನಪಲ ಇರ್ಲಿನ ಪಲಾಯ ಮುಟ್ಟದು ಅಜರ ಕುಲ್ದ ನಿಶಾನಿಗೆ ನೀರು ಪಾಡ್ನ್ಯ ಇರ್ಲಿನ ಗಿಡ ಐನಾರು ಅದೇ ಅನ್ನೊಂದು ಧನುಮನ ಅದಕ್ಕೆ ಇನ್ನಿತ್ತ ದಿನ ಅಡ್ಡಪಲಾಯದ ವಿಭಾಗದ ಸೆಮಿಫೈನಲ್ದ ನಾರ್ಯಗೊತ್ತು ಕುವತ್ತಬೈಲು ಬೋಳಿಯಾರ್ ಸಂತೋಷ್ ರೈಕಲ್ನ ಇರ್ಲಿನ ಪಲಾಯ ಮುಟ್ಟುವೇರೆ ಬಟ್ಕಳ ಪಾಂಡು ನಾರಾವಿ ಯುವರಾಜ್ ಜೈನರನ್ನೆಲ್ಲಿನ ಪಲಾಯ ಮುಟ್ಟುವೇರೆ ಬಟ್ಕಳ ಹರೀಶರು ಕರೀನೆ ವರ್ಷದಕ್ಕೆ ಆ ಇರ್ಲಿನ ಗಿಡ ಒಂದು ಬಹುಮಾನ ಪಡೆಯುವುದಿಪ್ಪನ ಬೋಟೋಗಾರೆ ಬಲದ ಮಲ್ಲ ವಿಭಾಗದ ಇರ್ಲಿನ ಗಿಡದಲ್ಲ ಬಹುಮಾನ ಪಡೆಯಿನಾರೆ ಅಂದು ಜೂನಿಯರ್ದ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರೆ ಅಂದು ಬಲ್ಲದೇರು ನಾಯರ್ದೇರು ಕನಪ್ಪಲ ಇದ್ರು ಅಡ್ಡಪಲ ಇದ್ರು ಓ ಈ ರೀತಿ 4 ವಿಭಾಗಗಳ ಗಿಡಪನಂಜಿನ ಓಟಗಾರೆ ಬಟ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜೈನರನ್ನ 2 ನಂಬರ್ದಿರ್ಲಿನ ಪಲಾಯಿ ಮುಟ್ಟುವೇರು ಅಂದು ಅಣ್ಣ ಹರಕಳ ಕೈಡೇಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಇರ್ಲಿನ ಫೈನಲ್ದ ಬಲ್ಲದ ಮಲ್ಲರನ್ನ ಕರೆದೆ ಪರಬರೋಡಣ್ಣ
ನೆತ್ತಬರಿಗೆ ನಾರಾವಿ ಇವರ ಜೈನ್ಲ ನಿಟ್ಟ ಪರಪಡದಲ್ಲಿ ತಯಾರಿಲ್ಲರೇ ನಾರಾವಿ ದಕ್ಲರು ನಿಟ್ಟ ಪರಪಡದಕ್ಲು ಬರ್ತಾರ ಹಾ ನಿಟ್ಟ ಪರಪಾಡಿ ಉಳ್ಳಾರ ಹಾ ಉಳ್ಳರಿಗೆ ದಪ್ಪಿ ಬಿಡ್ರಾಣೆ ಬಿಡ್ರಾಣೆ ಓ ಬಿಡ್ರಾಣೇನಾ ಹಾ ಇದು ಬೇಗ ಹಾ ಅಂದ ಉಂತವರ ವರ ಉಂತವರಿಗೆ ಬರೋ ಅಂತವೇರ ಅಲ್ಲ ಬಾರಿ ಜಲ್ದಿ ಬಿಡ್ಪಾರ ಅಂದ ಬಿಡ್ರಾಣೆ ಬರೋದಿತ್ತಂಡು ಹಾ ವರ ಉಂತಾವ ಬಂಡೇರು ಬಲೆ ಪಿರ ಬಲೆ ರಡ್ಡ ಪಾಲಕ್ಲು ಒಟ್ಟು ಪಿರ ಬಲೆ ಪಿರ ಮಲ್ತು ರಡ್ಡ ಪಾಲಕ್ಲು ಬಿಡ್ರಾಣೆ ಬರ್ರ ಅಣ್ಣ ಬರುತ್ತೆ ಸಾಲದಕ್ಲು ಬಲೆ ಕರೆತಲ್ಲ ಬಲೆ ಆಯ್ತು ಬರುತ್ತೆ ನಾವರದಲ್ಲಿ ಸಾಲದಕ್ಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ವಂಜನ ನಂಬರದಲ್ಲಗಲ ಪುಣೆಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಗಲ ವಾಲ್ಪಾಡಿ ಹಾಲಾಜಿ ಲೂಯಿಸ್ ಲಾರೆನ್ಸ್ ಸಲಾಂಡ್ರನ ವಂಜನ ನಂಬರದಲ್ಲಗಲ ನಲ್ಲೂರು ಬದಿಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಗಲ ನಾವರದಲ್ಲಿ ಸಾಲದಕ್ಕುಲ ತಯಾರಾದ ಬಲೆ ನಿರ್ಮಿತ ಮಲ್ಪ ಕೆಲವು ಗಾಡಿ ಅಡ್ಡದಿ ತರಿಗೆ KA24 BH ಗಾಡಿ ಒಂದು ಸ್ವಲ್ಪ ಹೋತಾದಿರು ಆ ಗಾಡಿ ನಲ್ಲಿ ಪಡೆದೇ ಪಡು ನೋಡಿ ಕೆಲವು ಗಾಡಿಗಳನ್ನ ನೀವು ಅಡ್ಡ ನಿಲ್ಲಿಸಿದ್ರೆ ಪೂರ ಸಂತದಾಗ್ಲಿ ಟೆಂಟ್ ಮುರ ಗಾಡಿ ಜೊಲಾಯ್ತು ಇದು ಗಾಡಿದ ಕಂಬಳ ತೋರ ಬತ್ತೇರು ಬ್ಯಾರ ಬೋಡಿತನಾತ ಆತಂದ್ರೆ ಕೊಣತನ ಹತ್ಯಾರ ಪೂರ ಮಾರ್ದೇರು ಅನ್ನ ಟೆಂಪ ಒಲ್ಪನ ಬೋಡಲ್ಪ ತಿತ್ತಾರನಿಲ್ಲ ಹಿಂದೆ ಬೋಡಲ್ಪಡದು ಇರ್ಲೇನು ಮಿತ್ ಮಲ್ಪ ಅಲ್ಪ ಟೆಂಪ ಅಡ್ಡ ಉಂಡಿಗೆ ಮಾತ ಇರ್ಲಿ ಬಿದಾಟ್ನಾಗ ಓ ತಲೆ ಫುಂತಲೆ ಅಡೆಗುಂತಲೆ ನಡಪವರ್ ಚುಂತಲೆ ನಡಪವರ ಜುಂತಲೆ ಪಡ್ಡಾಯ್ದ ಕರೆ ನಾರಾವಿ ಇವರ ಜೈನ ರಡ್ಡ ನಂಬರ್ ದರ್ಲೆಗೆ ಮುಡಾಯ್ದ ಕರೆ ನಾರ್ಯ ಗೊತ್ತು ಕೊತ್ತ ಬೈಲು ಬೋಳಿ ಆರ್ ಸಂತೋಷ್ ಸೈಕಲ್ ಇರ್ಲೆಗೆ ಮುಡಾಯ್ದ ಕರೆತ್ತ ನಾರ್ಯ ಗೊತ್ತು ಕೊತ್ತ ಬೈಲು ಬೋಳಿ ಆರ್ ಸಂತೋಷ್ ಸೈಕಲ್ ಇರ್ಲು ಭಾಗವಹಿಸಿನ ಒರಂಬಜ ಅಡ್ಡಬಲ ಇದಿರಲಿಡೆ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಲ್ಕಿ ಸೀಮೆದ ಅರಸು ಕಂಬಳಡೆ ಅಡ್ಡಬಲಾಯದ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ದ್ರ ನಾರ್ಯ ಗೊತ್ತು ಕೊತ್ತ ಬೈಲು ಬೋಳಿ ಆರ್ ಸಂತೋಷ್ ರೈಕಲ್ನ ಇರ್ಲೇನ್ ಫಲ ಮುಟ್ಟಿನಾರೆ ಭಟ್ಕಳ ಪಾಂಡು ಬಲೆ ಬಲೆ 13:07 13:56 ಅಣ್ಣ ಅಡ್ಡಬಲ ಇದಕ್ಕೆ ಬಲೆ ನಿಟ್ಟ ಪರಪಾಡಿ ಕರೆತಲ್ಲ ಬಲೆ ಭಟ್ಕಳ ಪಾಂಡು ನೀವು ಆ ಕಡೆ ಎಲ್ಲ ಓಡಿಸಿ ಬಹುಮಾನ ಪಡೆದಿದ್ದೀರಾ ಕನಗೆಲ್ಲ ಗೆಲೆ ಆಗಿದ್ದೀರಾ ಕೋಣ ಓಡಿಸ್ತೀರಾ ಆಗದಲ್ಲೇ ಹಾಂ ಓಡಿಸಿಲ್ಲ ഹലോ പല്ലേ ദാദാണ്ട് ബത്തി ചെറുത്തെ റഡിയുല്ലേരുന്ന് പണ്ടാറ് ಕರೆತ ಪಿದಾವಿಲ್ಲರಿಗೆ ಕರೆತ ಪಿದ ಐತನ ಉಲಾಯ್ ಬರೋ ದಾದಾಗೆ ಉಲಾಯಿ ಬರ್ಪ ಜರಿಗೆ ಅವೇನ ಗೇಟ್ ಪಾಡ್ತಿರೋದಲ್ಲ ಗೇಟ್ ದಲ ಪಾಡ್ತ ಜರು ಬೊಕ್ಕದಾನೆ ಬರೋಣ ಬರೋಡತ್ತೆ ಬರೋಡತ್ತ ಸ್ಪರ್ಧೆ ಇಪ್ಪನು ಕರೆತ್ತೊಲಾಯ್ ಕರೆತ ಪಿದಾಯಿ ಬತ್ತು ಹೊತ್ತಿನ ದಾಲಜ್ಜಿ ವಿಮಾನ ನಿಲ್ದಾಣ ವಿಮಾನ ಬೋರ್ಡುಂದಲ್ಲ ಬೋರ್ಡಿಂಗ್ ಪಾಸ್ ಆವಡಣ ದುಂಬು ನಮ್ಮ ಬೋರ್ಡಿಂಗ್ ಪಾಸ್ ಆವಡವಳು ತಡ ಅಂಡ ಇಜ್ಜಿ ನಮ್ಮನಕ ಅಪ್ಪಜ್ಜಿ ವಿಮಾನ ಇಂಡಿಯನ್ ಟೈಮಿಂಗ್ಸ್ ಪ್ರಥಮ ರೈಲ್ವೆ ಸ್ಟೇಷನ್ ನಮ್ಮ ರೈಲ್ವೆ ಟೈಮಿಂಗ್ ದಿ ಬೆಸ್ಟ್ ಟೈಮಿಂಗ್ಸ್ 1 ಮಿನಿಟ್ ತಡ ಅಂಡಲ್ಲ ರೈಲ್ ನಮಕ್ ತಿಕ್ಕುಜಿ ಆತ ರಡ್ನಿ ಸ್ಟೇಷನ್ ಪಂದ್ರ ವಾಪುರ್ತು ಸುರೂತ ರೈಲ್ವೆ ಸ್ಟೇಷನ್ ಟೈಮಿಗೆ ಬಿದವಣ್ಣ ಇತ್ತು ನಾವು ರೈಲ್ ಇಂಡಿಯನ್ ರೈಲ್ವೆ ಟೈಮ್ ಆತ ನಾರಾವಿ ಇವರ ಜೈನರ್ಲ ನಿಟ್ಟೆ ಪರಪಾಳಿ ಸುರೇಶ್ ಕೋಟೆ ಅನ್ರಲ್ಲ ನನ್ನ ತಡ ಮಲ್ಪನ ಪುರ್ಲತ್ತಾಣ ಗಂಟೆ 10 ರ್ಯಾಂಡ್ 11 ತಡ ಮಲ್ಪರಚಿ ಕೊಟ್ಟ ಬರಡು ನಮ ಬೇಗ ಮಲ್ಪಡೆ ಪುರ್ತ ಆಪುನ ಆಪುಂಡೆ ಬುಲ್ಪು ಗಾಜಿ ಗಂಟೆ ಬುಲ್ಪ ಆಪುಂಡೆ 16 ಗಂಟೆಗಳ ಇಲ್ಲ ಗೆತ್ತು ನೊಂಜಿ ಮನಸ್ಸಿತ್ತನ ಬಲೆ
ಅವತ್ತನ್ನ ಪನ್ಲೆ ಒಂಚೂರು ತಡಾದ ಬರ್ಪಂಗಿಲ್ಲ. ಒಂದು ಸಾಲ ಹತ್ತಂದ್ರೆ ಬೇತೆ 2 ಸಾಲು ಉಂಡಣ್ಣ ಸೆಮಿಫೈನಲ್ ದ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿರ್ನಾಗ್ಲಿ ಫೈನಲ್ ದ ಕರೆದಿತ್ತು ಪೋಡು 10 ನಿಮಿಷದಲ್ಲಿ ನೀಗ್ಲು ಮಂಜಿಡದಡೆ ಬರಡು ಇರ್ಲಿಕ್ಕೆ ಮರಸೊಂದು ನೀಗ್ಲು ಸಾಲಿಗೆ ತಯಾರಾಡು. ಒಂದು ಸಾಲು ಬಿಡ್ದು ನನ್ನ 2 ಸಾಲು ಸೆಮಿಫೈನಲ್ ಸಾಲು ಉಂಡು. ಬಲ್ಲುದ ಮಲ್ಲ ಬಲ್ಲದ ಎಲ್ಲಿರ್ಲಿಕ್ಕೆ ಮರಸುಂದರ ನೀಗ್ಲು ಸುರು ಮಲ್ಪೊಲಿ ಬತ್ತೇರೆ ಒಂಜಿ ಬಾಲ್ದಾಗ್ಲಿ ಬತ್ತೇರಿ ನಾರಾಯಣಕ್ಕೂ ಬತ್ತೇರು ಬೊಕ್ಕೊಂಜಿ ಬಾಲ್ದಾಗ್ಲಿ ದಾದಾಗೆ ಬಲೆ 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 ಬತ್ತೇರಾಗಲ್ಲ ಬತ್ತೇರು ಬತ್ತೇರು ಬರೋದಿಲ್ಲ. ನಾರಾವಿ ಯುವರಾಜ್ ಚೈನರ್ನ ಒಂದಿನ ನಂಬರ್ದೆಲ್ಲ ಪಡ್ಡಾಯದ ಕರೆಕ್ಟ್. ನೆಟ್ಟಪರಪಾಡ ಸುರೇಶ್ ಕೋಟಿ ಆಂಟರ್ನೆರ್ಲು ಮೂಡಾಯದ ಕರೆಕ್ಟ್. ಸರಿ ಅಡ್ಡಪಲದ ವಿಭಾಗಗಳು ಭಾಗವಹಿಸಾದನ ಎಡಮ ಜೊತೆ ಇರಲಾಡಿ ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತರ ಒಂದು ಪಡ್ಡಾಯದ ಕರ ನಾರಾವಿ ಯುವರಾಜ್ ಚೈನರ್ನ ಒಂದಿನ ನಂಬರ್ದಲ್ಲಿಗೆ ಮೂಡಾಯದ ಕರ ನೆಟ್ಟಪರಪಾಡ ಸುರೇಶ್ ಕೋಟಿ ಆಂಟರ್ನೆರ್ಲಿಗೆ ಬಡ್ಕಳ ಹರೀಶರ ನಾರಾವಿ ಯುವರಾಜ್ ಚೈನರ್ನ ಒಂದಿನ ನಂಬರ್ದ ಅಡ್ಡಪಲದ ಪಲಾಡಿ ಮುಟ್ಟುವರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರ ನಿಟಪ್ರಪಾಡಿ ಸುರೇಶ್ ಕೋಟಿ ಆಂಟ್ರನ್ನ ಅಡ್ಡಪಲಾಯ್ದ ಪಲಾಯಡ್ ಮುಟ್ಟುವರು ಪಡ್ಡಾಯದಕರ ನಾರಾವಿ ಯುವರಾಜ್ ಚೈನರ್ನ ಒಂಜಿನ ನಂಬರ್ದಲ್ಲಿಗೆ ಮೂಡಾಯದಕರ ನಿಟ್ಟಪ್ರಪಾಡಿ ಸುರೇಶ್ ಕೋಟಿ ಆಂಟ್ರನಲ್ಲಿ ಸರಿ ಪಡ್ಡಾಯದಕರ ನಾರಾವಿ ಯುವರಾಜ್ ಚೈನರ್ ಒಡ್ಡನೆ ಒಂಜನೇ ನಂಬರ್ದ ಅಡ್ಡಪಲಾಯ್ದಿರ್ಲಿ ಕಂಬಳ ಕ್ಷೇತ್ರದ ನಿರಂತರ ಓಟಗಾರಾದಿತ್ತು ಇರುತ್ತೇಶ ಮಾನರಾದ ಕರಿನ ವರ್ಷ ಅಡ್ಡಪಲಾಯ್ಡ್ ಬಹುಮಾನ ಪಡಿ ಇರುತ್ತೇಶ ಮಾನರ ಬೆಂಗಳೂರದ ಕಂಬಳೆಲ್ಲ ಒಂಜನೇ ಬಹುಮಾನದ ತೀರ್ಪಡೆಯಾರು ಅಂದು ಇಂತೆ ದಿನ AB ಇರ್ಲಿನ ಕಟ್ಟದು ನಮಗೆ ಸೆಮಿಫೈನಲ್ದ ಒಂಜನೇ ನಂಬರ್ದಿರ್ಲು ಪಡ್ಡಾಯ್ದ ಕರೆಕ್ಟ್ ತಯಾರ ಒಂದುಲ್ಲೇರು ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರು ಬಹುಶಃ ಒಂಜಿ ದಶಕದ ಮಿತ್ತು ಬಲ್ಲುದ ಇಲ್ಲಿ ವಿಭಾಗದಿರ್ಲಿನ ಕಟ್ಟದ ಬಹುಮಾನ ಪಡೆಬನ ಇರ್ತೇ ಜಮಾನ್ರು ಒಂದೇ ಜೊತೆ ಇರ್ಲು ಒಂದೇ ಕಂಬಳಡು ಬಲ್ಲದ ಇಲ್ಲಿ ವಿಭಾಗದ ಬಹುಮಾನ ಪಡೆತನ ಇರ್ಲು ಅಂದು ಇನ್ನು ಅಡ್ಡಪಾಲ ಇದ್ದ ಸುರೂತ ಸ್ಪರ್ಧಾರ್ನ ಸೆಮಿಫೈನಲ್ದ ಸ್ಪರ್ಧೆಡುಲ್ಲಿರಿ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ್ನ ಅಡ್ಡಪಾಲ ಇದ್ದಿರಲು ಮೂಡಾಯ್ದ ಕರೆಕ್ಟ್ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ್ನೆಲ್ಲ ಗಿಡ ಬೇರೆ ಭಟ್ಕಳ ಹರೀಶರಿ ನಾರಾವಿ ಯುವರಾಜ್ ಜೈನರ್ ಒಂಜನೇ ನಂಬರ್ದೆಲ್ಲ ಗಿಡ ಬೇರೆ ಪಲೆ ಎದುರ್ಲ ಪಲೆ ಬೆರೀತ ನಾವ್ಯಾರ್ದು ಎಲ್ಲಿ ರೆಡಿ ಇಲ್ಲರೇ ನಾವ್ರದಲ್ಲಿ ಸಾಲ ದಕ್ಕಲು ಬರಡು ಅಣ್ಣ ಉಡುಪಿ ಬೈಲೋಡ್ದಕ್ಕಲ್ಲ ಮುನಿಯಾಲ್ ದಕ್ಕಲು ವಾಲ್ಪಾಡಿ ಹಾಲಾಗಲೇ ನಲ್ಲೂರು ಬಜೆ ಒಳ್ದಾಗಲೇ ರಡ್ಡು ಸಾಲ ದಕ್ಕಲ್ಲ ಬರಡು ತಡ ಮಲ್ಪರ ಜನ ಕೂಡ್ಲೆ ಬರಡು ಮೊಬೈಲ್ ಬತ್ತಿದ್ದಾರೆ ಬೈಕ್ ಓದಿದ್ದಾರೆ ಒಂದೇ ಬರ್ತಡೆ ನಮ್ಮ ಇಪ್ಪನಾಗ ಬತ್ತ ಕೊರಲಿ ಬತ್ತ ಬೋಲಿ ಮಲ್ಪರ್ಲ ಯಾವ ಪನ್ರಾಬಿ ಏರೆಗ್ಲ ಬುಡ್ಚಿಂದ ನನಗ ಆ ಕೀ ಬಿಡ್ತಾರ ನನಗ ಬೈಕ್ ಇಕ್ಕೊಂಡದೆ ಇಲ್ಲಡೆ ಮುಟ್ಟ ಹೋದು ಬೊಕ್ಕ ಇಲ್ಲಡೆ ಬರಡಾಗ ಬರ್ಪಣ ಶನಿವಾರದಾನಿ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡ್ಕರ್ ಕಂಬಳ ಇದ ಮಿತ್ತ ಶನಿವಾರದಾನಿ ಒಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡ್ಕರ್ ಕಂಬಳ
ಇದು ಮಿತ್ರ ಶನಿವಾರದಾನಿ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳ ಹಾ ಐತ ಮಿತ್ರ ಶನಿವಾರದಾನಿ ಅಡವೆನೊಂದಿ ಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಅಂದು ಐತ ಮಿತ್ರ ಶನಿವಾರದಾನಿ ಮೂಡುಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಹಾ ಮಾತ ಕಂಬಳಲ್ಲ ಇನಿ ಏತ್ ಮಾತ ಜನ ತಡ ಮಲ್ದರ್ ಇನ್ನು ಎರಡು ಮಾತ ತಡ ಆತಂದು ಹಾ నేను మాత లీస్ట్ మళ్ళా ఓ ಹನ್ನೊಂದು ಅನುಮಾನ ಆಯ್ತದಲ್ಲ ಹೆಜ್ಜೆ ಹೆಜ್ಜೆ ಏರು ಬೇಗ ಬೌತಿಜಾರು ಹಾ ಏರು ಇರ್ಲೇನು ಬೇಗ ಉತ್ತದ ಕೊರ್ತಿಜಾರು ಹ್ಮ್ ಎರಡು ಮಾತ ಪೊರ್ತ ಆತಂದು ಹ್ಮ್ నేను ಮಾತ ಎಂಚು ಸರಿಮಲ್ಪುಲಿಂದ ಬನ್ನ ಬಗ್ಗೆ ಎಲ್ಲ ಚಿಂತನೆ ಮಾಡು ಅತ್ತ ಅಂದ ಅಂದ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರು ನೆತ್ತ ಬೆರಿತ ಸಾಲಿಗೆ ತಯಾರಾವಡು ತಯಾರಾಡು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನೆರೆ ನಲ್ಲೂರು ಬಜೆಗುಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ಹಾ ಅಕಲ ತಯಾರಾಡು ಒಂದಲ್ಲಿ ಬತ್ತುತ್ತೀರಿ ಹೊರ ಬತ್ತುಂತೀರು ನಾನು ಬಿಡ್ರೇನೆ ಆತ ಹ್ಮ್ ಬಲೆ ಪಿರಬಲೆ ಪಿರಮಲ್ಪ್ಲೆ ಟೈಮಿಂಗ್ ಸ್ಟಾಲ್ ಮಲ್ಜೀರಿ ಪಿರಮಲ್ಪ್ಲೆನ ಪಿರಬಲೆ ಸಮಯ ಚಾಲಾವಡ್ ನಾರಾವು ಯುವರಾಜ್ ಚೈನರ್ನ ಒಂಜಿನ ನಂಬರ್ದಲ್ಲೂ ಪಡ್ಡಾಯಿದ ಕರೆಕ್ಟ್ ನೆಟ್ಟಪ್ರಪ್ಪಳ ಸುರೇಶ್ ಕೋಟಿ ಆಂಟರ್ನೆರ್ಲು ಮೂಡಾಯಿದ ಕರೆಕ್ಟ್ ಅಡ್ಡಪ್ಪಲದ ವಿಭಾಗದ ಸೆಮಿಫೈನಲ್ದ ನನೊಂದು ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರಾವುದಲ್ಲಿ ಪಡ್ಡಾಯಿದ ಕರೆ ನಾರಾವಿ ಯುವರಾಜ್ ಚೈನರ್ನ ಒಂಜಿನ ನಂಬರ್ದಲ್ಲಿಗೆ ಮೂಡಾಯಿದ ಕರೆ ನೆಟ್ಟಪ್ರಪ್ಪಾಡಿ ಸುರೇಶ್ ಕೋಟಿ ಆಂಟರ್ನೆರ್ಲಿಗೆ ಬಲೆ ನಿಕಲ ಬಲೆ ಪಲಡುತ್ತು ಬಲೆ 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 ಪಲಾಡುತ್ತು ಬಲೆ ಬುಡ್ರಾಣಿ ಬುಡ್ರಾಣಿ ಉಂತವರ ಬಲೆ ಹೊರ ಉಂತಲೆ ಬಲೆ ನಿಕೋಲ ಉಂತಲಣ್ಣ ಬಲೆ ಹೊರ ಉಂತಲೆ ಬಲೆ ಪಿರಮಲ್ಪ್ಲೆ ಪಿರಬಲೆ ಹೊಟ್ಟು ಪಲಾಡುತ್ತು ಬಲೆ ரெண்டு பல்லக்கு ஒட்டு பலே நீங்க உண்டலே ஒட்டு பலே ஒட்டு பலே ಬಲೆ ಬಲೆ ಪಲಾಡುತ್ತು ಬಲೆ
ಹಲೋ ಓಬೋ ಇದು ಬೆರ್ತು ಸಲ್ಲಾಗ್ಲಿಲ್ಲರಾ ಉಳ್ಳೇರು ಉಳ್ಳೇರು ಹಾ ಕಾಪನ ಪ್ರಶ್ನೆ ಇಜ್ಜಿನ ಮಾತೇರ್ಲ ನಗಲಿಲ್ಲ ಫೈನಲ್ ಇರಲಿಲ್ಲ ಅಂಚೆನಿ ಮಾತೇರು ಫೈನಲ್ ಬರ್ತಾರೆ 10 ನಿಮಿಷದಲ್ಲೇ ಮಂಜೆಡ್ದರೆ ಬರಡು ಮಂಜೆಡ್ದರ್ಗೆ ಬತ್ತನ ನಮ್ಮ ಕರಕಿ ಜಪ್ಪದಾಗ್ಲಿನ ಸ್ಪರ್ಧೆ ಕೊರ್ಕ ಒಬೇ ಕಾರಣಕ್ಲ ತಡಮಲ್ ಪರೆಜ್ಜಿ ಬಲ್ಲದ ಮಲ್ಲ ಅಂಜನೆ ಬಲ್ಲದ ಮರಸೊಂದು ರೆಡಿ ಅಲ್ಲಣ್ಣ ಉಂದತ್ತಂದ್ರೆ 2 ಸಾಲ ಮಾತ್ರ ಬಾಕಿ ಪುಣ ಅಂದ್ ಪರ್ಮನಾಥ್ ಬಂತ ಆತೆ ಅಂದ್ ನಮ್ಮನೆಲ್ಲ ಸೊರ ಐತೆ ಕಮ್ಮಿ ಒಂದು ಬತ್ತನೆ ನಾರಾವಿ ಯುವರಾಜ್ ಚೈನರ್ನ ಒಂಜಿನ ಮೃದಲು ಪಡ್ಡಾಯ್ದ ಕರೆಕ್ಟ್ ನೆಟ್ಟಪ್ಪರಪ್ಪಾಡೆ ಸುರೇಶ್ ಕೋಟಿ ಆಂಟರ್ನರ್ಲ ಮೂಡಾಯ್ದ ಕರೆಕ್ಟ್ ಅನ್ನ ರಡ್ಡು ಪಾಲದಕ್ಕಲು ಪಲಾಡುತ್ತು ಬಲೆ ಪುಡ್ರಣೆ ಬಲೆ ಉಂತವರಪ್ಪ ನಡು ಉಂತಾವಡು ಪುಡ್ರಣೆ ಅಡೆಂತಲೆ ಬುಡ್ರಾಣಿಯಾ ವಿಜಯ್ಜಿ ತಪ್ಪಿರ ಮಲ್ಪಿರು ಬುಡ್ರೈಜಾ ವಿಜಯ್ಜಿ ಮಂಜೂರು ದುಂಪಿರಂಡು ಹಾ ಅಣ್ಣ ಹೊರಪಿರಬಲೆ ರಡ್ಡು ಪಾಲಕು ಹೊರಪಿರಬಲೆ ಪಡ್ಡಾಯ್ದಕ್ಕರೆ ನಾರಾವಿ ಯುವರಾಜ್ ಜೈನರು ಮಂಜಿನ ನಂಬರ್ ದಿರ್ಲೆಗೆ ಮುಡಾಯ್ದಕ್ಕರೆ ನೀಟ ಪರಪಾಡಿ ಸುರೇಶ್ ಕೋಟ್ಯಾನ ನೇರ್ಲೆಗೆ ಇತ್ತು ನಿನ್ನ ಜಲ್ದಿ ಮಲ್ತು ಬುಡೋಡೆ ಐತೆ ಬೆರಿಕ ಸಾಲದ ಪಲಾಡುತ್ತು ಬಲೆ ಒಟ್ಟು ಬರಡು ಒಟ್ಟು ಲೆಪ್ಪಲೆ ಬಲೆ ಲೆಪ್ಪಲೆ ಅಡೆಂತಲೆ ಉಂತಲೆ ನನ್ನ ದುಂಬು ಪೆರಜ್ಜಿ ನನ್ನ ರಡ್ಡ ಪಲ್ತಕ್ಲು ಬಿಡ್ರನೆ ದುಂಬು ಪೆರಜ್ಜಿ ನೆಕ್ಲು ಅಡೆಗುಂತಲೆ ಲೆತ್ತುಂತಾವ್ಡು ನಿಕಲ ಉಂತಲೆ ಅಡೆ ಲೆತ್ತುಂತಾವ್ಡು ನಾರಾವಿ ಯುವರಾಜ್ ಶೈನರ್ ಒಂಜಿನ ನಂಬರ್ ದಿರ್ಲು ಪಡ್ಡಾಯ್ದ ಕರೆಕ್ಟ್ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನರ್ಲು ಮುಡಾಯ್ದ ಕರೆಕ್ಟ್ ಅಡ್ಡಪ್ಪಲ ಇದರ್ಲಿನ ಸೆಮಿಫೈನಲ್ ಸಾಲ್ ಆಪಣ್ಣಜ್ಜ ಬಲೆ ನಿಕೋಲ ಪೆರಬಲೆ ಅಣ್ಣ ನನ್ನ ಬಿಡ್ರಾಣಿ ಪೊರ್ತಾಂಡು ಒಂತ ಸಾಕಾರ ಕೊರಡು ರಡ್ಡು ಪಾಲ್ತಕಲ ಉಂತಾವ್ರ ಪನ್ನಡು ಉಂತ ಕೊರಡು ದುಂಬು ಪೆರಜ್ಜಿ ನನ್ನ ದುಂಬು ಪೆರಜ್ಜಿ ರಡ್ಡು ಕರೆ ತಗೊಲ್ಲ ಒಂತ ಜಾಗ್ರತೆ ಮಲ್ಪಡು ಬಲೆ ಲೆಪ್ಪಲೆ ಬಲೆ ಪಲಾಡುತ್ತು ಬಲೆ
ಅಡೆವುಂತಲೆ ಅಡೆವುಂತವಡು ಪಡ್ಡಾಯ್ದಕರ ನಾರಾವ್ ಯುವರಾಜ್ ಜೈನರ ಮುಂಜಾನೆ ನಂಬರ್ದಿರ್ಲಿಕ್ಕೆ ಮುಡಾಯ್ದಕರ ನಿಟ್ಟ ಬರಬಾಡಿ ಸುರೇಶ್ ಕೋಟೆ ಅಂದ್ರಲಿಕ್ಕೆ ಅಡ್ಡಪ್ಪಲಾಯ್ದಿರಲ್ಲ ಏನ ಸೆಮಿಫೈನಲ್ ಸಾಲೆ ಪಡ್ಡಾಯ್ದಕ್ಕರಿತ್ತ ನಾರಾವಿ ಯುವರಾಜ್ ಜೈನರ್ನ ಮುಂಜಿನ ನಂಬರ್ದಿರ್ಲು ಭಾಗವಹಿಸಿನ ಒರಂಬ ಜೊತೆ ಅಡ್ಡಪ್ಪಲಾಯ್ದಿರ್ಲಿಡಿ ನನಂಜಿ ಫೈನಲ್ ಪ್ರವೇಶ ಮಲ್ದಿರೇ ಫೈನಲ್ ಪ್ರವೇಶ ಮಲ್ದನ ನಾರಾವಿ ಯುವರಾಜ್ ಜೈನರ ಮುಂಜಿನ ನಂಬರ್ದಲ್ಲಿ ಗಿಡ ಏನಾರು ಭಟ್ಕಳ ಹರೀಶರ್ 12-07 12:58. ನಾಯರ್ದ ಎಲ್ಲಿ ವಿಭಾಗಗಳು ಸ್ವಲ್ಪತ್ತ ಒಂಜಿ ಜೊತೆಯಲ್ಲಿ ಕೂಟೂರು ಭಾಗವಹಿಸದಿತ್ತ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂಪರ ಸ್ಪರ್ಧೆಡುಳ್ಳೇರು ಉಡುಪಿ ಬೈಲೂರು ಓತಾ ವಾಲ್ಪಾಡಿ ಆಲ ಜನ ಹಲೋ ಅಡ್ಡಪಲ ಇದು ಫೈನಲ್ ಪ್ರವೇಶ ಮಾಡಿದ ನಾರ್ಯ ಗೊತ್ತು ಕೋತ್ತವೈಲಿ ಬೋಳ್ಯಾರು ಸಂತೋಷ್ ರೈಕಿಲ್ಲ ನಾರಾವಿ ಯುವರಾಜ್ ಜೈನರ್ಲ ಫೈನಲ್ ದ ಕರೆದೆ ಪರಬರಡು ಹಲೋ ಬಲ್ಲದ ಮಲ್ಲರಿನ ಫೈನಲ್ ಕರೆದಿತ್ತೀರಿ ಎಂಚ ನಂದಳಿಕೆ ಶ್ರೀಕಾಂತ ಭಟ್ರ ಉಜಿನ ನಂಬರ್ದಿರ್ಲಿಕ್ಕೆ ಪಡ್ಡಾಯ್ದೆ ಕರೆ ಅರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಿಲಿರ್ಲಿಕ್ಕೆ ಮುಡಾಯ್ದೆ ಕರೆ ಹಲೋ ಸಾಲ್ದಿರ್ಲ ಸಾಧ್ಯ ಬಗದಾನೆ ಅದು ಮಂಜಿ ಹೊಕ್ಕೋದೇರಿ ಈ ಪುರ್ತಗವಲ ನಂದು ಅಮಿತ ಬತ್ತನಾತ್ರಿ ನಂಗೆ ಗೊತ್ತು ಬತ್ತನ ಬತ್ತಲೆಗೆ ಬುಡಾಡತ್ತ ಹಾ ಬಲಿ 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 ನಾಯಕದಲ್ಲಿ ವಿಭಾಗ ಸಂಪತ್ತೊಂದು ಜೊತೆಯಲ್ಲಿ ಕೂಡ ಭಾಗವಹಿಸಿತ್ತ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂಪರ ಸ್ಪರ್ಧೆಗಳಲ್ಲಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟ ಒಂಜನೇ ಮಧ್ಯರುಳ್ಳ ಮುಡಿಯಾದ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟ ಒಂಜನೇ ಮಧ್ಯರುಳ್ಳ ಪಡ್ಡಾಯದ ಕರೆಕ್ಟ್ ಮೂಡೇದಕೆರೆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟ ಒಂಜನೇ ನಂಬರ್ದಲ್ಲಿಗೆ ಪಡ್ಡಾಯದಕೆರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟ ಒಂಜನೇ ನಂಬರ್ದಲ್ಲಿ ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ವರ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟ ಒಂಜನೇ ನಂಬರ್ದಲ್ಲಿ ಇಡಬೇರು ಮಾಸಿಕತ್ತೆ ಕುಂದಬಾಡಿ ಸ್ವರೂಪರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟ ಒಂಜನೇ ನಂಬರ್ದಲ್ಲಿ ಇಡಬೇರು ನಂಚಿ ಆತನು ಏರಾವು ಜನ ಇರ್ಬಂಡ್ರಲ್ಲ ಕೂಡ ಅವು ಕುಂದಬಾಡಿ ಆತಂದು ಮಾಸಿಕಟ್ಟ ತೀರ್ಥ ಆತಂದು ಪುದಾರು ಈ ಮೇಟ ಆತಂದು
ಈತ ಸಮಯ ಮೆಡ್ಲ್ ಹಾಕದ ಒಂಜಿ ಓಟಗಾರೆ ಮಾಸ್ತಿಕತ್ತೆ ಕುಂದಬಾಡಿ ಸ್ವರೂಪೇರು ಮುಯ್ಯಾಲ್ದ ಲೆಂಗಡ ಬೇರೆ ಆ ಏ ದಾದ ಓಡ ಹಂಗ ಪಾಡು ನಮ್ಮ ಪಾತೆವುಜೆ ಇಜ್ಜಿ ಜಿಜ್ಜಿ ಕುಂದಬಾರ ಅಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ ಒಂಜಿ ನಂಬರ್ದಲ್ಲಿ ಗಿಡ ಬೇರೆ ಆದಿ ಉಡುಪಿ ಕೊಡಂಕೂರು ಜಿದೆ ಸುವರ್ಣೇರೆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರನ ಒಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ಮುಲು ಸಂಕಪ್ಪಣ್ಣೆ ಬರೆತ್ತನೆ ಅಂದು ನೆತ ಬಿರಿಕ್ ಅತ್ತೈತ ಬಿರಿಕಂದು ಸಂಕಪ್ಪಣ್ಣ ವಾಲ್ಪಾಡಿ ಆಲಜಿ ದಕ್ಕಲ್ಲ ನಲ್ಲೂರು ಬಜಗ ದಕ್ಕಲ ಬರಡು ತಯಾರ ದಿಪ್ಪೋಡು ನಾನು ಲೆಪ್ಪಾರೆಜ್ಜಿ ಅಂದ್ ಲೆತ್ತಾಂಡು ದುಂಬು ಬರೆತ್ತನ ಅಂದಾಜಿ ಬರೆಪೇರಾರೆ ಅಂದು ಕನ್ನಡಕ ಪರತ್ತಾತನು ಸುಮಾರು ಸಮಯ ಅಂದೇತವನು ಪ್ರಾಯ ಒಂಜಿ 84 ಮುಟ ಅಂಡ್ ಪ್ರಾಯದಾಗಲಿ ಸುಮಾರು ಓ ಮೂಜಿ ಪ್ರಾಯಕಾರಿಂಡು 84 ಆತನ ನೆನಪಿರ ತಿರುಗಿರಾರು ಬೊಕ್ಕಲ ರಡ್ಡೆ ಹೆಚ್ಚಿಗೆ ಆತಂದೆ ಅಂದಂದು ಇಪ್ಪಾಡ ಅದೇ ಕಂಬಳಗೆ ಬರೋದು ಇಪ್ಪಡು ಪ್ರಾಯ ಮುಖ್ಯ ಆತ ಅದ್ರ ಉಮೇದು ಅದ್ರ ಮನಸ್ಸು ಮುಖ್ಯ ಅಂದು ಅದಾ ಆರೋಗ್ಯ ಇದ್ದಂಡು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರನ ಒಂಜಿನ ನಂಬರ್ ತೆರಲು ಮುಡಾಯ್ದ ಕರೆಕ್ಟ್ ಪುದರ್ ನಮ್ಮ ಸುರುಕಿ ಏನಿಲ್ಲ ಕಂಬಳದ ஒரு ಅಭಿಮಾನಿ ಆದ ಇರ್ಲಿನ ಕಟ್ಟದ ಗಿಡ ಪೋಡು ನನ್ನ ಉಮೇದಿದ್ದಾರೆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರನ ಒಂಜಿನ ನಂಬರ್ದ ನಾಬೆರದೆ ಎಲ್ಲಿರಲು ಮುಡಾಯ್ದ ಕರೆಕ್ಟುಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರನ ಒಂಜಿನ ನಂಬರ್ ತೆರಲು ಪಡ್ಡಾಯ್ದ ಕರೆಕ್ಟುಲ್ಲ ಕರಿಣಿವರ್ಷ ಇರ್ಲಿನ ಗೆತ್ತೊಂದು ಕಂಬಳದ ಗಿಡದ ಬಹುಮಾನ ಪಡೆತನೊಬ್ಬ ಇರ್ತೇ ಶಮಾನ್ರು ಕಾರ್ಕಳ ಕ್ಷೇತ್ರಡು ವಿಧಾನಸಭೆ ಸ್ಪರ್ಧೆ ಮಲ್ದನಾರು ಅಂದು ಕಂಬಳ ಕ್ಷೇತ್ರಡು ನಿರಂತರ ಪಾಲು ಪಡೆಬನ ಜೊತೆ ಒಂದು ವರ್ಷ ಇರು ಗಿಡಪ್ಪನಗಲ್ನ ಒಂದು ವಿಮಾ ಸೌಲಭ್ಯದ ವ್ಯವಸ್ಥೆಗೆ 25,000 ರೂಪಾಯಿನ ಕೊರ್ದು 72 ಜನ ಓಟಗಾರನಾಗಲಿ ವಿಮಾ ಸೌಲಭ್ಯದ ವ್ಯವಸ್ಥೆ ಎಲ್ಲ ಮಲ್ದನಾರು ಅಂದು ಈ ವರ್ಷ ಪಟ್ಲ ಸತೀಶ್ ಶೆಟ್ಟರನ ನೇತೃತ್ವದ ಪಟ್ಲ ಫೌಂಡೇಶನ್ ನಡೆದು ಸುಮಾರು 300 ಜನ ಕಂಬಳದ ಗಿಡಪ್ಪನಗ್ಲಿಗೆ ಗಿಡಪ್ಪನಗ್ಲಿಗೆ ಏನೇನು ಮಾದಬುಡ್ಪನಗ್ಲಿಗೆ ಪರಿವಾರ ಓ ತೀರ್ಪುಗಾರನಾಗಲಿಲ್ಲ ತೀರ್ಪುಗಾರನಾಗ್ಲಿ ಬರ್ತಾರೆ ಪರಿವಾರ ಪೂರ ಬರ್ತನೆ ಐತೆ ಅಂತಗಿಲ್ಲ ಒಂಜಿ ವಿಮಾ ಸೌಲಭ್ಯದ ವ್ಯವಸ್ಥೆಯನ್ನು ಉಚಿತವಾದ ಮಲ್ತ್ಕೊಡ್ತಾರೆ ಯಕ್ಷಗಾನ ಕಂಬಳ ಊದ ಜಾತ್ರೆ ಮಾತ ಒಂಜಿ ಅವಿನಾಭಾವ ಸಂಬಂಧ ಐತನ ಪ್ರಥಮ ಆಧುನಿಕ ಸ್ಪರ್ಶ ಪಡೆಯಿನ ಬಜಗೋಳಿಗದ ಕಂಬಳ ದಿಡಿಮೀರಿ ಕೊಡಮಣಿತಾಯ ದೇವಸ್ಥಾನದ ಮಾನಸ್ತಂಭಗ ತಾಮ್ರ ಮುಚ್ಚಿನ ಪ್ರಯುಕ್ತ ಟಿಕೆಟ್ದ ಕಂಬಳ ಆತನು ಪಗೇಳ್ಳಿ ಕಂಬಳ ಆದ್ರೆ ರಾತ್ರಿ ಧರ್ಮಸ್ಥಳದ ಮೇಳದ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಆಟ ಆತನು ಕಂಬಳಕ್ಕೆ ಬತ್ತನಾಗ್ಲಿ ಮನದನಿ ಬಲ್ಪಿಗೆ ಬೋತು ಆಟ ತೂದೆ ಬೇಗನೆ ಟೆಂಟ್ ಫುಲ್ ಆತಂದ್ರೆ ಬಾರಿ ದುರ್ಡು ನಡತ್ ಬರೋದು ಈತನ ದಿನಕ್ಲಿತ್ತ ಕತ್ತಲೆ ಆಯಿ ಬೊಕ್ಕ ಪಿರ ಬರ ಬಸ್ಸದ ವ್ಯವಸ್ಥೆ ಇದ್ದಿ ಆ ಭಾಗದ ಇರ್ಲು ಪೂವನ ಟೆಂಪುಡು ಕಮ್ಮಿ ನಡತೊಂದು ಪೂವನ ಜಾಸ್ತಿ ಇತ್ತ ಹಲೋ ಓ ರಡ್ಡು ಪಾಲ್ ದಾಖಲ ನಾಯರ್ ಪಗಿರ್ದಾತನು ಟೈಮ್ ಚಾಲ್ ಮಾಡ್ಲೆ ಸಮಯ ಚಾಲ್ ಪಡುಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾಮದಲ್ಲಿ ಇರ್ಲಿಕ್ಕೆ ಮುಡಾಯ್ದಕರೆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಒಂಜಿನ ನಂಬರ್ದ ಇರ್ಲಿಕ್ಕೆ ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ವರಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ಗಿಡವನಾಕ್ಲು ಅಡ್ಡುಲ ಇವ ಗಿಡವನಾಕ್ಲು ಎಲ್ಲ ಜವನೀರು ಕರಿಣಿವರ್ಷ ಮೆಡ್ಲ್ ಹಾಕದನಾಗ್ಲಿ ಅಂದು ಮತ್ತೆ ಗರ್ವ ಜಾಸ್ತಿ ಉಂಡು ಅದೆಲ್ಲ ಎಡ್ಡೆ ಗಿಡ ಬೇರೆ ಅಂದು ಅದಾ ಪನ್ಯ ಕೇಂದ್ರಟ ಪಂಡ ಭವಿಷ್ಯದ ಓಟಗಾರನಾಗಲಾದ ರೂಪಣೆಗೊಳ್ಳರ ಸಾಧ್ಯತೆ ಉಂಡು ಅಟಬೋಡು ಓ ಅಟಬೋಡು ಚಟ ಇಪ್ಪರಲ್ಲಿ ಆತಿ ಅಂದ ಬಲಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟ ಒಂಜನ ನಂಬದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟ ಒಂಜನ ನಂಬದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ವರಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟ ಒಂಜನ ನಂಬದಲ್ಲಿ ಎಂಗಡ ಬೇರು ಕುಂದ ಬಾರಂಡಾದಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟ ಒಂಜನ ನಂಬದ ಇರ್ಲಿ ಎಂಗಡ ಬೇರು ಇತ್ತೆ ಗಂತಕ್ಕೆ ಬರ್ತಾರಾ ಗಡ್ಡು ಬಲ್ದಕ್ಕಲ್ಲ ಬರಂದುಲ್ಲೇರಿ ನೆತ್ತೆ ಬರೀ ಸಾಲಾಗ್ಲಿ ಬರ್ತಾರಾ ನೆತ ಬೆರ್ತ ಸಾಲದಕ್ಕೆ ಬರಡು ವಾಲ್ಪಾಡಿ ಆಳದಕ್ಕಲ್ಲ ನಲ್ಲೂರು ಬಜಗೋಲ್ದಕ್ಕಲ್ಲ ಐತೆ ಬರೀಕದಾದ ಆಯ್ತಾ ಬೇರಿಕ ಫೈನಲ್ ಜಪ್ಪುಣ್ಯತಿ ಅಡ ಫೈನಲ್ ಪ್ರವೇಶ ಬಲ್ದನ ಬಲ್ಲದ ಮಲೆ ವಿಭಾಗದಾಗಲೇ ಎರ್ಲಿನ ಕಟ್ಟ ತಯಾರು ಮಾಡ್ಬಿಡು ಮಂಜುಟಿಗೆ ಬರಡು ಬಲ್ಲದಲ್ಲಿ ವಿಭಾಗದಾಗಲೇ ನಿಗಲಿ ತಯಾರಾವಡು ನಾಬೆಡದ ಮಲೆ ವಿಭಾಗದಾಗಲೇ ತಯಾರಾವಡನ್ನ ಅಡ್ಡಪಲ್ಲಜಿ ವಿಭಾಗದಾಗಲೇ ತಯಾರಾದಿಪ್ಪಡು ರಡ್ಡು ಸಾಲ ಅದು ಕೇವಲ 10 ನಿಮಿಷದ ಪುರುಷೋತ್ ನಿಗಲಿ ಕೊರ್ಪ 10 ನಿಮಿಷ ನಿಗಲಿ ತಯಾರಾದ ಮಂಜುಟಿಗೆ ಬರಡು ಬರೋಡೆ ಬಲಿ ವಾಲ್
ಬಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾರ್ನ ಒಂಜನಂದರಿಲ್ಲ ನಲ್ಲೂರು ಬಜಗೊಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನೆಲ್ಲ ಬರಡು ಉಲ್ಲಾರಾ ಹಾ ಬಲಿ ರಡ್ಡು ಪಲ್ದಕ್ಲ ಬಲಿ ಬುಡ್ರನ್ನು ಬಲಿ ಜಾಗ್ರತೆ ಮಂತವಲ್ಲಿ ಗಂತಿಗೆ ಉಂತಾವಡು ಅಡ ಉಂತಾಲೆ ಪಿರಬಲಿ ರಡ್ಡು ಪಲ್ದಕ್ಲ ಪಿರಬಲಿ ರಡ್ಡು ಪಲ್ದಕ್ಲ ಬುಡ್ರನ್ನು ಬರಡು ಅಡೆಗೆ ಉಂತಾ ಇರತ್ತಾ ಹಾ ಪಿರಬೋಲೆ ಎದುರು ಬಲಿ ಅಂದು ಅತ್ತತ್ತು ಹೊರ ಅಂದು ಉಂತಾವಡು ಒಂದು ಕೇಂದ್ರಕ್ಲಿ ಹಾ ಹಾ ನನ್ನೊರ ಬುಡ್ರನೆ ಬರೋಡು ಇತ್ತ ಬಾರಿ ಪೊರಲು ಉಂದುದತ್ತೆ ಅಂಚನೆ ಉಂತಾವಡು ಅಂಚನೆ ಬಲಿ ಒಂಚೂರು ಲಂಚಿಂಚ ಅವರ ಬಲ್ಲಿ ಅಂದಪ್ಪ ಬಲಿ ಅದೇ ಕೊದ್ದಿನು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟ ಒಂಜನ ನಂಬದಲ್ಲಿ ಮೂಡದ ಕರೆಕ್ಟ್ ಮುನಿಯಾಲ ಉದಯಕುಮಾರ್ ಶೆಟ್ಟ ಒಂಜನ ನಂಬದಲ್ಲಿ ಪಡ್ಡದ ಕರೆಕ್ಟ್ ನಾಯದ ಎಲ್ಲಿ ವಿಭಾಗದ ಸುರುತ್ತ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಪರ ಸ್ಪರ್ಧೆ ಉಳ್ಳೇರು ಉಡುಪಿ ಬೈಲೂರು ದಕ್ಕಲ್ಲ ಮುನಿಯಾಲ್ ದಕ್ಕಲ್ಲ ಆದು ಉಡುಪಿ ಕೊಡಂಕೂರು ಜಿತ್ತೇಶ್ವರ ಉಡುಪಿ ಬೈಲೂರು ನಿಂಗಡ ಬೇರೆ ಕುಂದ ಬಾರಂದಾಡಿ ಮಾಸ್ತಿ ಕಟ್ಟ ಸ್ವರೂಪರು ಮುನಿಯಾಲ್ದ ಇರ್ಲಿಂಗಡ ಬೇರೆ ಇತ ರಡ್ಡು ಬಲ್ಲಾಗ್ಲ ಗಂತ ಬತ್ತೇರಾ ಓ ರಡ್ಡು ಬಲ್ಲಾಗ್ಲ ಗಂತಗೆ ಬತ್ತೇರೆ ಕಂತಗೆ ಬತ್ತೇರು ಇತ ಏತು ಬರ್ತು ಸಂದರ್ಭ ನಮ್ಮ ಈ ಮುಲ್ಕಿ ಸೀಮೆ ಹರಸಕಂಬಳಗೆ ಈ ಭಾಗದ ಪಂಚಾಯತ್ ಸದಸ್ಯರು ದಿನೇಶ್ ಶೆಟ್ಟಿ ನಮ್ಮ ಟುಲೇರ್ ಮೇರೇನು ನಮ್ಮ ಈ ಮುಲ್ಕಿ ಸೀಮೆ ಹರಸಕಂಬಳದ ಪರವಾದ ಆತ್ಮೀಯ ಸ್ವಾಗತ ಮಲ್ತಂದಲ್ಲ ಬಲಿ ಮೇರೆಗೆ ಅಲ್ಪಾರ್ದು ಮಾನಾದಿಗೆ ಮಲ್ಪೊಡು ಪಣದು ವಿನಂತಿ ಮಲ್ತಂದಲ್ಲ ಅವೇ ರೀತಿ ಗೆಳೆಯರ ಬಳಗ ಸುರತ್ಕಲ್ ಮತ್ತು ಅಧ್ಯಕ್ಷರು ನಾಗೇಶ್ ಪೂಜಾರಿ ನಮ್ಮೊಟ್ಟಲ್ಲಿ ಮೇರೆಗ್ಲ ಅಧ್ಯಕ್ಷರ ಸ್ಥಾನ ಶಾಲದ ಮಾನದಿಗೆ ಮಲ್ತೇರು ಇರುವೆರೆಗ್ಲ ಕಂಬಳ ಸಮಿತಿದ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ಬಂಜನೆ ನಂಬರ್ದಲ್ಲೂ ಮೂಡದ ಕರೆಕ್ಟ್ ಮುನಿಯಾಲ ಉದಯಕುಮಾರ್ ಶೆಟ್ಟನ ಬಂಜನೆ ನಂಬರ್ದಲ್ಲೂ ಪಡ್ಡದ ಕರೆಕ್ಟ್ ಆಂಡ್ ಪಿರಬಲಿ ಪಿರಬತ್ತು ರಡ್ಡು ಬಾದಕ್ಲ ಸರಿ ಉಂತಾವಡು ಹಲೋ ಓ ಮುಲ್ಕಿ ವಿಜಯ ರೈತರ ಸಂಘದ ನಿರ್ದೇಶಕರು ದೇವಪ್ರಸಾದ್ ಅಂಚನೆ ಎಲ್ಲ ನಡಪ ರಾಮಲಕ್ಷ್ಮಣ ಜೋಡುಗೆರೆ ಕಂಬಳದ ಕಾರ್ಯದರ್ಶಿಗಳು ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ ಸಂದರ್ಭ ನಲ್ಲೂರು ದಕ್ಕಲ್ ಬಲಿ ನಲ್ಲೂರು ಬಜ್ಜಗೋಲಿ ಬಲಿ
ಮುನಿಯಾಳದಾಗಲಿ ಪಡ್ಡಾಯದ ಕರೆಕ್ಟ್, ಉಡುಪಿ ಬೈಲೂರದಾಗಲಿ ಮೂಡಾಯದ ಕರೆಕ್ಟ್. ತುಳು ರಂಗಭೂಮಿ ವಿಶೇಷ ಸಾಧನೆ ಮಲ್ದಿನ ಕಲಾವಿದರು ನಮ್ಮ ಟೊಲಿರು ಸುಧಾಕರ್ ಸಾಲ್ಯಾನ್ ಸಂಕಲಕರಿಯ ಮೇರೇನೆ ಮುಲ್ಕಿಸೀಮೆ ಅರಸ ಕಂಬಳದ ಪರವಾದ ಆತ್ಮೀಯ ಸ್ವಾಗತ ಮಲ್ತೊಂದಲ್ಲ. ಮೇರೆಗೆ ನಮ್ಮ ಮುಲ್ಕಿಸೀಮೆ ಅರಸ ಕಂಬಳದ ಗುರ್ಕಾರ್ಲು ಕಿರಣ್ ಶೆಟ್ಟಿ ಶಾಲ್ಪಾರ್ದ ಮಾನದಿಗೆ ಮಲ್ಪಡ ಪಣದ ವಿನಂತಿ ಮಲ್ತೊಂದಲ್ಲ. ಪುನೀತ್ ಏರ್ಪನ್ಯಲ್ಕನೆ ವಿಜಯ ಕಲಾವಿದರು ನೆತ್ತ ಕಿನ್ನಿಗೋಳಿ ತಂಡದ ಸಕ್ರಿಯ ಸದಸ್ಯರ್ಲಂದು ಹರಡ ಈ ಮೆರವಣಿಗೆಗೆ ಬೋಡ ನೆಂಚಿನ ಎರುತ್ತ ಸ್ತಬ್ಧ ಚಿತ್ರಗಳು ಮಾತಲ್ಲ ಹರಡ ಓಡೆ ಬೋಪಾರಿ ಉಂತಲೆ ತ ರಡ್ಡು ಬಲ್ತಕ್ಲ ಉಂತಲೆ ಸುಧಾಕರ್ ಸಾಲ್ಯನ್ ದಂಪತಿಲು ನಮ್ಮ ಈ ಕಂಬಳಕೋಟಕ್ಕೆ ಬೈದ ಉಂತಲೆ ಶಾಲದ ಮಾನದಿಗೆ ಹೊಸ ಜೋಡಿಲು ಹೊಸ ಜೋಡಿಲು ಹೊಸ ಜೋಡು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ಭಂಜನ ನಂಬರ್ದಲ್ಲೂ ಮೂಡದ ಕರೆಕ್ಟ್. ಮುನಿಯಾಳು ಉದಯಕುಮಾರ್ ಶೆಟ್ಟನ ಭಂಜನ ನಂಬರ್ದಲ್ಲೂ ಪಡ್ಡದ ಕರೆಕ್ಟ್. ನಾಬಡದಲ್ಲಿ ವಿಭಾಗದ ಸುರುತ ಸೆಮಿಫೈನಲ್ ದ ಸಾಲ್. ಹಲೋ ಇತ್ತ ಬಿಡ್ಪೇರಿ ಇತ್ತ ಬಿಡ್ಪೇರಿ ಇತ್ತ ಬಿಡ್ಪೇರಿ ಇತ್ತ ಬಿಡ್ಪೇರಿ ಅಂತ ಬಂದಾರ ಬಿಟ್ರನಿ ಬಲಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ಭಂಜನ ನಂಬರ್ದಲ್ಲೂ ಮೂಡದ ಕರೆಕ್ಟ್. ಮುನಿಯಾಳು ಉದಯಕುಮಾರ್ ಶೆಟ್ಟನ ಭಂಜನ ನಂಬರ್ದಲ್ಲೂ ಪಡ್ಡದ ಕರೆಕ್ಟ್. ನಾವೆರದಲ್ಲಿ ಭಾಗದ ಸುರುತ ಸೆಮಿಫೈನಲ್ ದ ಸ್ಪರ್ಧೆ ಪಡ್ಡದ ಕರೆತ್ತ ಪಡ್ಡದ ಕರೆತ್ತ ಪಡ್ಡದ ಕರೆತ್ತ ಮುನಿಯಾಳು ಉದಯಕುಮಾರ್ ಶೆಟ್ಟನ ಭಂಜನ ನಂಬರ್ದಲ್ಲೂ ಇತಿಹಾಸ ಪ್ರಸಿದ್ಧವೈನ ಮೂಲ್ಕಿ ಸೀಮೆದ ಅರಸು ಕಂಬಳಡೆ ಭಾಗವಹಿಸಿನ ನಾವೆರದಲ್ಲಿ ಭಾಗದ ಸ್ವಲ್ಪತ್ತು ಒಂಜಿ ಜತೆಲೆಡೆ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ. ಮುನಿಯಾಳು ಉದಯಕುಮಾರ್ ಶೆಟ್ಟನ ಭಂಜನೆ ನಂಬರ್ದಿರ್ಲು ಫೈನಲ್ ಪ್ರವೇಶ ಮಲ್ದರ ಮುನಿಯಾಳು ಉದಯಕುಮಾರ್ ಶೆಟ್ಟನ ಭಂಜನ ನಂಬರ್ದಲ್ಲಿ ಎನ್ಗಡೆನಾರೆ ಮಾಸ್ತಿಕಟ್ಟೆ ಕುಂದ ಬಾರಂದಾಡಿ ಸ್ವರೂಪಿರ್ ಅರೆಗೆ ಚಪ್ಪಾಲೆಜ್ಜ 11.75 13.40 ಅನ್ನಬಲ್ಲಿ ನಾಯಕದಲ್ಲಿ ವಿಭಾಗದ ಪಿರಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಸ್ಪರ್ಧೆಗಳು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾಡ್ರನ್ನೆರಲು ಪಡ್ಡಾಯದ ಕ್ರೆಟ್. ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರಲು ಮೂಡದ ಕ್ರೆಟ್. ಪಡ್ಡಾಯದ ಕಡೆಪ್ಪನ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ್ರಿನ ಒಂಜನ್ನ ಮಧ್ಯದಲ್ಲಿ ಗಿಡವನಾರು ಪೆರಿಂಜೆ ಪ್ರಮೋದ್ ಕೋಟ್ಯಾಂಡ್ರು. ಮೂಡದ ಕಡೆಪ್ಪನ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎಲ್ಲಿಂಗಿಡವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗಿರ್. ಹಲೋ ಓ ವ್ಯವಸ್ಥಾಪಕರ ಪಣಂದುಳ್ಳರು ಸಚ್ಚಾರೆ ಎಂಜಿನಂದು ಬಲ್ಲದ ಮಲ್ಲ ಬಲ್ಲದ ಜೀಬದಕ್ಕಲು ಮರಕಟ್ಟದ್ದು ತಯಾರಾದಕ್ಕಲು ಜಪ್ಪರ ತಯಾರಾದ ಬರೋಡು ಅವೇ ನಮ್ಮ ಎಕಡೆ ಪಂತ ಆಗ್ಲೇ ಆ ಪುರ್ತುಕು ತಯಾರಾದ ಬರೋಡಿ ಬರೋಡಿ ತಡಮಲ್ ಪರ್ಬಲ್ ಏನ ಬಲ್ಲುದಿಲ್ಲ ಬಲ್ಲದ ಮಲ ವಿಭಾಗದಾಗಲಿ ಫೈನಲ್ ಪ್ರವೇಶ ಮಲ್ದನ ಇರ್ಲೇನು ಕರಿ ಕಟ್ಟಿದ್ನಾಗಲಿ ತಯಾರು ಮಲ್ಪಡು. ಕೇವಲ ಈ ಸ್ಪರ್ಧೆ ಮುಗಿ ಕೂಡಲೇ 10 ನಿಮಿಷದ ಅವಕಾಶ ಮಾತ್ರ ನಿಗಲೆ ಕೊರಪ. ಆ 10 ನಿಮಿಷ ನಿಗಲೆ ತಯಾರಾದ ಬರೋಡು ತಡಾಪುನದು ತಡಾತಲು ನಾವೆರ್ದ ಮಲ್ಲಗ್ಲ ತಯಾರಾದಿಪ್ಪಡು ಅಡ್ಡಫಲ ಇದ್ದಾಗಲೇ ತಯಾರಾದಿಪ್ಪಡು. ಬಲಿ ವಾಲ್ಪಾಡಿ ಆಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ್ರಿನ ಒಂಜನ ಮಧ್ಯದಲ್ಲಿ ಪಡ್ಡಾಯದ ಕ್ರೆಟ್. ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರಲು ಮೂಡದ ಕ್ರೆಟ್. ಪಿರಂಜಿ ನಾಯರ್ದ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಗಳು ವಾಲ್ಪಾಡಿ ಆಲಾಜಿ ದಾಖಲೆ ಪಡ್ಡಾಯದ ಕ್ರೆಟ್ ಮೂಡದ ಕ್ರೆಟ್ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಾಖಲೆ. ಪೆರಿಂಜೆ ಪ್ರಮೋದ್ ಕೋಟ್ಯಾಂಡ್ರು ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ್ರನ್ನ ಒಂಜನ ಮಧ್ಯದಲ್ಲಿ ಗಿಡ ಬೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗಿರು
ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾಯರ್ದ ಎಲ್ಲಿ ಎಂಗಡ ಬೇರೆ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ಮುಂಜಿನ ನಂಬರ್ ಪಡ್ಡಾಯದ ಕರೆಕ್ಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ಮೂಡಾದ ಕರೆಕ್ಟ್. ಪಡು ಕರೆಕ್ಟಿಪ್ಪನ ವಾಲ್ಪಾಡಿ ಹಾಲಾಜಿ ಎರ್ಲೇನ್ ಗಿಡ ಅವನಾರೆ ಪೆರಿಂಜೆ ಪ್ರಮೋದ್ ಕೊಟ್ಯಾನ್ರು. ಮೂಡು ಕರೆಕ್ಟಿಪ್ಪನ ನಲ್ಲೂರು ಬಜಗೋಳಿ ಎರ್ಲೇನ್ ಗಿಡ ಅವನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರ್. ಹಲೋ, ಓ ಸೆಮಿಫೈನಲ್ ಅಖೇರ್ದ ಸ್ಪರ್ಧೆ ಮಾತ್ರ ಬಾಕಿ ಬರಿದು ನನ್ನ ಬಲ್ಲುದಮಲ ವಿಭಾಗದಲ್ಲಿ ತಯಾರಾವಡು, ಬಲ್ಲುದಲ್ಲಿ ವಿಭಾಗದಲ್ಲಿ ತಯಾರಾವಡು. ಅಡ್ಡಪಲ ಅಂಚೆನ ನಾವೆರ್ದಮಲ ವಿಭಾಗದಲ್ಲಿ ತಯಾರಾದ ಪಡನ ಒಂತೆ ಸಾಕಾರ ಕೊರಡು. ಮಧ್ಯರಾತ್ರಿ ಆ ಒಂದು ಬತ್ತೀನಿ 16 ಗಂಟೆ ಆ ಒಂದು ಬತ್ತೀನಿ ಅಣ್ಣ ಬ್ಯಾಂಡ್ ವಾದ್ಯದಾಗಲೇ ನಿಗಲಿ ತಯಾರಾದಿಪ್ಪಡು. ಫೈನಲ್ದಿರು ಜಪ್ಪುನಾಗ ನಿಗಲ ಬ್ಯಾಂಡ್ ವಾದ್ಯದ ನಾದ ನಿನ್ನಾದೋಡು ಇರ್ಲಿನ ಜಪ್ಪಡ ಅವನ ಅಂಚಿನ ವ್ಯವಸ್ಥೆ ಅವರುಂಡು ಅಂಚೆ ಅದು ಇಪ್ಪುನಾಗ ಬ್ಯಾಂಡ್ ವಾದ್ಯದಾಗಲೇ ತಯಾರಾದಿಪ್ಪುಲಿ. ಕಂಬಳ ಸಮಿತಿದ ಮಾತ ಪದುಕೆರ್ನಗಲ್ಲ ಫೈನಲ್ದಿರು ಜಪ್ಪುನಾಗ ನಿಗಲ ತಯಾರಾದಿಪ್ಪಡು ಸರ್ವ ಸದಸ್ಯರನಾಗಲೇ ಜೊತೆಯಾದ. ಕೊಡಂಜಿ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಗೆ ಖಂಡಿತ ಒಂದು ವಾಲ್ಪಾಡಿ ಹಾಲಾಜಿದಾಗಲ್ಲ ನಲ್ಲೂರು ಬಜಗೋಳಿದಾಗಲ್ಲ ಅಡ್ಡಪಲ್ಲೆ ವಿಭಾಗದ ಸ್ಪರ್ಧೆ ಮಲ್ತದೆ. ಬಹುಮಾನ ಪಡೆ ನೆಂಚಿನ ಇರುತ್ತೆ ಯಜಮಾನ್ರು. ನಾವೆಡ್ದಿಲ್ಲಿ ವಿಭಾಗದ ಬಲುದಿಲ್ಲಿ ವಿಭಾಗದ ಸ್ಪರ್ಧೆ ಮಲ್ತದೆ. ಇಣಿತ ದಿನ ನಾವೆಡ್ದಿಲ್ಲಿ ವಿಭಾಗದ ಸ್ಪರ್ಧೆ ಮಲ್ತದೆ. ಸೆಮಿಫೈನಲ್ ಹಂತಕ್ಕೆ ಪ್ರವೇಶ ಮಲ್ತ ನಗರ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಬಂಜೆನ ನಂಬರ್ದಲ್ಲಿ ಪಡ್ಡದ ಕರೆಕ್ಟ್ ತಯಾರಾವುದಿಲ್ಲ. ಒಂದು ಬೊಂಬೈದ ಉದ್ಯಮಿ ಅದೇ ಕರಿನ ವರ್ಷದಿಂದ ನಾವೆಡ್ದಿಲ್ಲಿ ವಿಭಾಗದ ಸ್ಪರ್ಧೆ ಮಲ್ತದೆ. ಬಹುಮಾನ ಪಡೆಯುವುದು ಬತ್ತನಾರು ಬಜಗೋಳಿದ ಪರಿಸರಡೆ ತುಳುನಾಡ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತ್ರ ಆಯೋಜನೆ ಮಲ್ತನಾರು. ತುಳುವನಾಡದ ಸಂಸ್ಕೃತಿ ಸಂಸ್ಕಾರನ ಬಿತ್ತರಿಸೋಡು ಪನ್ಪಂಚಿನ ಸಂಕಲ್ಪನದಿ ಬಂದು ಆ ಭಾಗಡೆ ಒಂದು ಕೆಸರದ ಗೊಬ್ಬನು ಬಾರಿ ಅದ್ದೂರಿಡೆ ಆಯೋಜನೆ ಮಲ್ತದ ಇಟ್ಟು ಪುಗಡ್ತೆ ಪಡೆಯಿನಾರು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ಮೂಡದ ಕರೆಕ್ಟ್ ತಯಾರಾವುದಿಲ್ಲ. ನಿಖಿಲ್ ಉಂಟಾ ಬರ ಬಲಿ ನಿಖಿಲ್ ಬಲಿ ಬಲಿ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ತಾನ್ ಮೊದಲು ಪಡ್ಡಾಯದ ಕರೆಕ್ಟ್ ಮೂಡದ ಕರೆಕ್ಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಲು ಅಡ್ಡ ಪದಕಲ ಬಿಟ್ಟ ಜಾಗೃತ ಮತ್ತು ಪೆರವಲಿ ರೆಡ್ ಬಂದಾಗಲ ಬಿಟ್ಟು ನಮ್ಮ ಜಾಗ್ರತ ಮಂತ್ಕೊಂಡು ಒಂದು ಸತ್ತಿಗಳ ಆಪುಜಿ ಬಂದ್ರಜ್ಜಿ ಆಪುಜಿನ ಬಣ್ಣ ಶಬ್ದವನ್ನು ನಾನು ಬಂದು ಮಲ್ಪೋಡು ಪೊರ್ತು ಕರಿದಾತಂದು ಏತ ಕರಿದಾತಂಡಿ ಪೊತ್ತು ಕರೆದ 11 ಗಂಟೆ ಕರೆದಾತಂದು 11 ಗಂಟೆ ಕರೀದೆ 16 ಗಂಟೆ ಅವನ್ ಬತ್ತನು ಕುಲ್ಲೆಕಲ್ಲಕ್ಕನ ಬರ್ತಾಂಡು ನಂದು ಬೆಳಿ ರೆಡ್ ಬಂದಾಗಲ ಬಲಿ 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 ಬಲಿ
కొనుచి అడే ఉంతలే సరి ఉండి ఎర్లు ಉತ್ತವರನ ಗುಂತ ಹೊಡತ್ತೆ ఉంటాడు ఉంటాడు ಬುಡ್ಪೇರ ಬುಡ್ಮನ ಹಂತೋಕ ಬತ್ತೇರ ಅಂದ ಲಕ್ಷಣ ಒಂದು ದಾನೆ ಅಂಡಿ ಹಾ ಹ್ಞೂ ಆಪುಜಿ ಗತ್ತಿ ಆಯ್ನೆಜ್ಜ ಹ್ಮ್ ಎಲ್ಲ ಕಥೆನೆ ఇందే నీకు మూలే ఉంచాలి దుమ్ము పోండా నీకు ఆపుజి మూలే ఉంచాలి గంత తరపున ఉంచాలి చాలా ఆపుజి రెడ్డు పద్దకలా ఉంచాలి ఎర్లు రెడ్డు పద్దకల ఉంచు బా బలి ಹಲೋ ಲೆತ್ತೊಲ್ನೆ ಎಂಚಿನ ಈ ಅಯ್ಯ ಕಂಜಿನ ಬತ್ತ ನಿಕ್ಳು ಈ ನಮ್ಮನ್ನ ದುಮ್ಮು ಪೀರ ಅಂತ ಆಪಂಡ ದಾದ ಒಂದು నీకు అర్థ ఇజ్జా ముకులు ఉంటా పేరు నీకు ఉంటాలి ముకులు ఉంటా పేరు మూడే దగ్గర తగల బత్తది ఉంటాలి బలి పిరవలి కొంచెం సాకార కురోడు నీకు నల్ల ఇంచిన నికలు వాల్పాడి హాలాజీ దగ్గర పడ్డాయి దగ్గర మూడో దగ్గర నల్లూరు బజ్జిగోలు దగ్గర బలి ವಾಲ್ಪಾಡಿ ಹಾಲಾಜ ದಗ್ಲ ಪಡ್ಡದ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ದಗ್ಲ ಮೂಡದ ಕರೆಕ್ಟ್ ಹೊರ ಉಂತಲೆ ಕೊಡ್ತಾರೆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ ಮುಂಜಾನೆ ನಂಬರ್ದಲ್ಲ ಪಡ್ಡದ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನೆರ್ಲು ಮೂಡದ ಕರೆಕ್ಟ್ ನಾಮರ್ದಲ್ಲಿ ಭಾಗದ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಮೂಡದ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನೆರ್ಲು ಇತಿಹಾಸ ಪ್ರಸಿದ್ಧವಾದ ಮುಲ್ಕಿ ಸೀಮೆದ ಮೂಡಾಯಿ ಪಡ್ಡೆ ಜೋಡುಕರೆ ಕಮಲ ಕುಟ್ಟಡೆ ಭಾಗವಹಿಸಿದ ನಾವರದಲ್ಲಿ ಭಾಗದ ಸೊನ್ಪತ್ತ ಒಂಜಿ ಜೊತೆಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನೆರ್ಲು ಫೈನಲ್ ಪ್ರವೇಶ ಮಲ್ದನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನೆ ಎಲ್ಲೆನಗಡನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಚಪ್ಪಾಲೆ ಬೊಟ್ಟು ಜರ 12.42 12.57 ಚಪ್ಪಲೆ ತಟ್ಟೋಡಿ ನಾವಡದಲ್ಲಿ ಭಾಗದ ಫೈನಲ್ ಕರೆದಪ್ಪರ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರಲ ಬರೋಣ ಅಣ್ಣ ಬ್ಯಾಂಡ್ ತಗಲು ಒಂಜಿ ಪೊರ್ಲುದ ಸ್ವರ ಲಕ್ಕ ಅವಡು ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಫೈನಲ್ ಪ್ರವೇಶ ಮಲ್ಪರ ಕೂಡಲೇ ತಯಾರಾದ ಬರಡು ಅಡ್ಡ ಬಲಾಯಿ ನಾವಿಡ್ದ ಮಲ್ಲ
ನಾವಿಡದಲ್ಲಿ ವಿಭಾಗದಲ್ಲಿ ಇತ್ತ ಸ್ಪರ್ಧೆಯನ್ನು 10 ನಿಮಿಷದ ನಿಖಿಲೆ ಪುರುಸೊತ್ತು ನನ್ನ 10 ನಿಮಿಷದ ನಿಖಿಲೆ ತಯಾರಾದ ಬಾಡು. ಅಣ್ಣ ಫೈನಲ್ ಪ್ರವೇಶ ಅಂತ ನಕಲಿ ಬೆಳೆದ ಮಲ್ಲ ವಿಭಾಗ ತಕ್ಕಲೆ ಬೆಲ್ಲದ ಎಲ್ಲಿ ವಿಭಾಗ ತಕ್ಕಲಿ ನಾಯಿರದ ಮಲ್ಲ ವಿಭಾಗ ತಕ್ಕಲೆ ನಾಯಿರದ ಎಲ್ಲಿ ವಿಭಾಗ ಫೈನಲ್ ಪ್ರವೇಶ ನಿಖಿಲೆ ತಯಾರಾದ ಬಾಡು. ಗಮನಿಸಲಿ 14 ಕಾಲಘಟ್ಟ ಓಡಿಕ್ರಾಂತಿ ಸಮಯ ಆಗಿದೆ. ಫೈನಲ್ ಪ್ರವೇಶ ನಲ್ಲೂರು ಬಗ್ಗೆ ಕೊಡ್ತಾರೆ ಮಾಡೋಣ.
ಕೈತಲ್ಲದ ಪ್ರತಿಭೆಗಳು ಸ್ಥಳೀಯ ಪ್ರತಿಭೆಗಳು ಬಾರಿ ಕೊಡುವುದು ಆ ವಾದ್ಯದ ನಾದವನ್ನು ಬಿತ್ತರಿಸಿ ಅಗ್ಲೆ ಬರೋ ಗಟ್ಟಿ ಚಪ್ಪಲಿ ಇಟ್ಕೊಂಡು ini ಮನಸ್ಸಿಗೆ ನೆಮ್ಮದಿ ಕೊಡು ಕೆರುಣಕ್ಕೆ ಬಿಚ್ಚಿ ಇಂಪು ದಿಂಜವಡನ್ನ ಇಂಚಿತನ ವಾದ್ಯದ ಸ್ವರಮಾಧುರ್ಯ ಬಿತ್ತಾರವಡು ಅಂಚಿತನ ಆ ಪ್ರತಿಭಾನ್ವಿತ ಪ್ರತಿಭೆಲೆಗೆ ಕೊಡೋರ ವಂದನೆ ಅರ್ಪಣೆ ಮಲ್ತು ನಿಗಲ ಕುಡಂಜಿ ಪೊರ್ಲುದ ಸ್ವರಮಾಧುರ್ಯ ಅವಡು ಡೋಲು ಕೊಲ್ಲಲು ಒಟ್ಟುದು ಕಂಬಳ ಸುಧಾರಿಕೆ ದಪ್ಪಿರವಡ ಅಥಾರಿಟಿ ಇತ್ತೊಂದು ಭಾರಿ ಪೊರ್ಲದ ಒಂದು ಸುಧಾರಿಕೆ ಮಲ್ದನಾರು ಒಂದು ಜವಾಬ್ದಾರಿ ಪಂಡ ಅಂಚ ಕೊರಿನ ಜವಾಬ್ದಾರಿನ ಪೊರ್ಲು ನಿಭಾಯಿಸವನ ಅಂಚನ ಒಂದು ಸಾಮರ್ಥ್ಯ ವ್ಯಕ್ತಿ ಮೋಹನ್ ಕೋಟ್ಯಾನ್ರು ದೆಪ್ಪುನಿಗತ್ತು ಕಿಶೋರ್ ಶೆಟ್ರಿ ಧರ್ಮದೊಂಪದ ಕೊಡಿ ಅಡಿಟೆ ದೈವ ನರ್ತನಗು ಬಲದಿಂಜ ಅವನಂಚಿನ ಮಧ್ಯಸ್ಥೆಯಾದೆ ಮಧು ಪಂಪಿನಾರಾದೆ ಆ ಧರ್ಮ ಚಾಕ್ರಿನ ಮಲ್ತು ನಿಪುಣಾರು ದೆಪ್ಪುನಿಗತ್ತು ಕಿಶೋರ್ ಶೆಟ್ರಲ ಈ ಪೊರ್ತುಡು ವೇದಿಕೆ ಉಪಸ್ಥಿರ ಒಂದುಲೇರಿ ಅರೆಗಳ ಆತ್ಮೀಯ ನಿಚ್ಚನ ಸ್ವಾಗತ ಫೈನಲ್ ಪ್ರವೇಶ ಮಲ್ದನಗಲನ ಕೊರ್ನೆಂಚಿನ ಸಮಯ ಮೀರೊಂದುಂಡು ದಯದಿದ್ದು ಗಮನಿಸಲೇ ಕೊರ್ತುನ ಸಮಯದ ಸರಿಯಾದ ನಿಗಲಿ ತಯಾರಾದ ಬರಡು ಅಂಚನೆ ಕಮಲ ಸಮಿತಿಯ ಅಧ್ಯಕ್ಷರೇ ಕಮಲ ಸಮಿತಿಯ ಪದಾಧಿಕಾರಿಗಳೇ ಕಮಲ ಸಮಿತಿಯ ಸರ್ವ ಸದಸ್ಯರಲ್ಲ ಆ ಕರೆಕೆ ಜಪ್ಪನ ಪೊರ್ತರು ಫೈನಲ್ ದೇರು ಕರೆಕೆ ಜಪ್ಪನ ಅಂಚಿನ ಪೊರ್ತು ನಿಗಲ ಮಂಜೆಟಿಗೆ ಬರಡು ಅಣ್ಣ ನಲ್ಲೂರು ಬಜೆಗೊಳ್ಳಿದಾಗಲಿ ದಿನೇಶ್ ಭಂಡಾರ್ರೆ ಕರೆದೆ ಪರ ಬರಡುತ್ತೇನ ಫೈನಲ್ ಕರೆದೆ ಪರ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಬಲದ ಮಲ್ಲ ಬಲದ ಇಲ್ಯ ನಾವೆರ್ದ ಮಲ್ಲ ನಾವೆರ್ದ ಇಲ್ಯ ಅಡ್ಡಪಲ ಇದಾಗ್ಲಿ ಕಣೆಪಲದಾಗ್ಲಿ ಇತ್ತಾಟ ನಿಗಿಲ್ಲ ಬರೋಡು ನಲ್ಲೂರು ಬಜೆಗೋಳಿ ದಿನೇಶ್ ಭಂಡಾರ್ ಫೈನಲ್ ಕರೆದೆ ಪರ ಬರಡು ಅಂಜನಿ ಎರ್ಲು ಮಂಜೂರ್ದಡೆ ಬರಡು ನನ್ನ ಒಂಜಿ ಪದ ಬಾರ್ಸಬ ಹಿಡಿದು ದುಮ್ಮು ನಿಗಿಲು ಮಂಜೂರ್ದಡೆ ಎತ್ತಿ ಅರ್ದಂಡ ಗೌರವ ಆಧಾರ ಪೂರ್ವಕವಾದ ಕರೆಗೆ ನಿಗಿಲು ಎಂಜಪ್ಪ ಬಾ ಮುಲ್ಕಿ ಸೀಮೆ ಅರಸ ಕಂಬಳದ ಯಶಸ್ವಿಡ್ ಒಂಜಿ ಭಾಗ ಪನ್ನಗ ಕರೆ ರಿಪೇರಿ ಪುರ ಲಿಂಗಪಣ್ಣಿ ಯಾರನ್ನ ತಂಡ 4 ಜನ 5 ತೊಟ್ಟುಗು ಷಣ್ಮುಖೆ ದೈದಿದ್ ಪದ್ಮಮ್ಮ ವೇದಿಕೆ ಬರಡು ಮುಲ್ಕಿ ಸೀಮೆ ಅರಸು ಕಂಬಳದ ಆ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಣದು ವಿನಂತಿ ಮಾಡ್ತಂದಲ್ಲ 24 ಗಂಟೆ 35 ಗಂಟೆ ಕರೀದು ಬೊಕೊಂಜಿ ಅರ್ಧ ಗಂಟೆ ಇದ ಮುಟ ನ್ಯಾಂಡ್ 36 ಗಂಟೆಲ ನಿದ್ರೆ ಗಜ್ಜಿರ್ದು ಕರೆ ರಿಪೇರಿದಾಗಲಿ ಬೋಡಾಪಣು ಕಂಬಳ ಸುಧಾರಣೆದಾಗಲಿ ಬೋಡಾಪಣು
ಕರೆತ ರಡ್ಡು ಭಾಗಲ ಬಾರಿ ಪುರ್ಲದ ಕರೆ ನಿರ್ಮಾಣ ಐತೊಟ್ಟಿಗೂ ಪತ್ತದ ಕೆಲಸ ಮಾಡ್ತಿದ್ದೀನ ಅಂಚನೆ ಕೋಡೆಡ್ ದಿಂಚಿ ಕಾಂಡೆಡ್ ದಿಂಚಿ ಇತ್ತ ಮುಟ್ಟಲ ನಮ್ಮೊಟ್ಟಿಗೂ ಕರೆ ರಿಪೇರಿದ ಬೇಲೆಗೆ ತಕ್ಷಣ ಬರ್ಪಿನ ಹಾಕಲು 4 ಜನ ಐದಿದ ವೇದಿಕೆ ಬರೋಡು ಮೇರೆ ಷಣ್ಮುಗ ಗೌತಮ್ ಜೈನ್ ಮಕ್ಕಳಿಗೆ ಸ್ಮರಣಿಕ ಕೊರಡು ಬಣ್ಣದ ವಿನಂತಿ ಮಾಡ್ತಂದ ಮುಲ್ಕಿ ಅರಮನೆದ ಗೌತಮ್ ಜೈನ್ ರೇ ಕಂಬಳದ ಸುಧಾರಿಕೆಡ್ ಬಾರಿ ಭಂಗವತ್ತನಾಗ್ಲು ಆ ತರಟಿ ಮೋಹನ್ ಕೋಟ್ಯಾನ್ ಬೊಕ್ಕ ಷಣ್ಮುಖ್ಯರು ಈ ಭಾಗ ಐದೀದುವರೆ ಚಪ್ಪಾಳೆ ಬಿಟ್ಟು ದೇಪನಿಗೆ ಕರೆ ಈತು ಪೊರ್ಲು ಆವಡಂದಂಡ ನೆತ್ತ ಪಿರೋದ ಬೇಲೆ ಎಂಕಲ್ ತೂತಿನ ಸುಮಾರು ದಿನೋಡು ದಿಂಚಿ ಆ ದೊಂಬುಗುಡು ಪಕೆಲ್ಡ್ ಕೆಲಸ ಮಾಡ್ತಿದ್ದೀನ ಐತೊಟ್ಟಿಗೂ ಷಣ್ಮುಖಿಯರು ಗೋಪಾಲನ್ನೇ ಒಳ್ಳೆ ಗೋಪಾಲ್ ಶೆಟ್ಟಿ ಬೋಡ ಅರಿಲ್ಲ ಬೋದಾತನ ಬೋದಾತ ಅಡ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಒಂದು 2 ನಿಮಿಷ ನಿಗ್ಲಿಕ್ಕೆ ಪುರ್ಸೊತ್ತು ಕೊರ್ಪ ಪೊರ್ತು ನಿಗ್ಲಿ ಬತ್ತಿ ಮಂಜೂರು ಬತ್ತಾವಡು ಬತ್ತಿಜಾರ ನಾನು ನಿಗಿಲ್ಲ ಅತ್ತು ನಿಗ್ಲಿ ಏತು ಪೊರ್ತುಗೆ ಪನ್ಪರ ಹತ್ತು ಪೊರ್ತುಗೆ ಎಂಗಳು ಬರ್ಪ ಒಕ್ಕ 35 ಗಂಟೆ ಅಂಡು ನಾನೆಲ್ಲ ತಡ ಮಲ್ತೊಂದೇ ಬೋಡು ನಿಂತ ನಿಗಿಲಿ ಪನ್ಯ ಪೊರ್ತುಗೆ ಎಂಗಳು ತಯಾರಪ್ಪ ಗೊಲ್ಪ ಹಬ್ಬನ ಹಿಡಿದು ಮುಂಜಿ ಕಂಬಳ ಮುಗಿತು ಕೊರ್ಕ ಐತೊಟ್ಟಿಗೂ ಬಹುಶಃ ಎಲ್ಲಿ ಹುಡುಗಿ ರಾಹಿಲ್ ಪೊಯ್ಸರ್ತಿಲ್ ಅಂಚನೆ ನಮ್ಮ ಮುಲ್ಕಿ ಸೀಮೆ ಅರಸ ಕಂಬಳು ಬಾರಿ ರಾತ್ರಿ ಪಗೆಯಲ್ಲಿ ಕೆಲಸ ಮಲ್ತಂದಲ್ಲಿ ನಮಗೇನು ಅವಶ್ಯಕತೆ ನೀಡ್ದ ಚಾದ ಕೊರಪಿ ರಾಹಿಲ್ಗಿಲ್ಲ ಗೌತಮ್ ಜೈನ್ ಸ್ಮರಣಿಕೆ ಕೊರಡು ಪಣದ ವಿನಂತಿ ಮಲ್ತಂದಲ್ಲ ಬಾ ಬೇಲೆ ಪಂಡಲ ದೇಪನ್ನಗ ಕುಚಿಟ್ ಬೇಲೆ ಹುಡುಗಿ ಜೈದಿಜೆ ಅಲ್ಪ ರೆಫ್ರಿ ನಕ್ಲೆಗೆ ಹೆಂಚಿನ ತೀರ್ಪುಗಾರರಿಗೆ ಕೂಡ ಅವನು ಮಲ್ತಿದಿನ
ಏಳು ಸ್ವರ ಸೇರಿದ್ರು ಸಂಗೀತ ಆಗುತ್ತೆ. ಆ ಜೀವ ವೀಣೆ ಅನ್ನುವಂಥ ಸಂಗೀತವನ್ನು ಭಾರಿ ಚೆನ್ನಾಗಿ ಬಾರಿಸಿದ್ದೀರಿ. 7 ಸ್ವರ ಸೇರಿನ ಒಂಜಿ ಸಂಗೀತ ಆಪುಂಡು, 7 ಬಣ್ಣ ಸೇರಿಂಡ ಒಂಜಿ ಬುಲ್ದದ ಬಣ್ಣ ಆಪುಂಡು, 7 ದಿನ ಸೇರಿಂಡ ಒಂಜಿ ವಾರ ಆಪುಂಡು, 52 ವಾರ ಸೇರಿಂಡ ಒಂಜಿ ವರ್ಷ ಆಪುಂಡು, 5 ಸೇರ್ಸಂಡ 7 ಆಪುಂಡು, 7 ಕಂಡ ಸೇರಿನ ಇಡೀ ಒಂಜಿ ಪ್ರಪಂಚ ಆಪುಂಡು. ಆ 7 ಒಂಜಿ ಬಾರಿ ಮಲ್ಲ ಆ ಮೋಕೆ ಉಂಡು. ಆ ಎಳೆಯ ಶಬ್ದೊಡ್ಲ ಏತ್ ಪುರ್ಲುದೊಂಜಿ ಸಂಗೀತನ ಬಾರ್ಸಾರ ಆಪುಂಡು ಬನ್ನ ನಾ ಟ್ರಂಪೆಟ್ದ ಮುಖಾಂತರ ಬಾರ್ಸದ ತೋಜಿಪಾಯರೆ. ನಂದಳಿಕೆ ಶ್ರೀಕಾಂತರ ಭಟ್ರು ಅರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ರೈಕ್ಲೆ ಮಣಕಲ್ಲೇರಿ ಭರತ್ ಶರತ್ ಶೆಟ್ರು ಬೊಮ್ಮರ ಬೆಟ್ಟು ಯೋ ಬಾಂಧವರೇ ನಾರೇ ಗೊತ್ತು ಕುವತ್ತ ಬೈಲು ಬೋಲಿಯಾರು ಸಂತೋಷ್ ರೈಕ್ಲು ನಾರಾ ಯುವರಾಜ್ ಜೈನರು ಬೋಳದ ಗೊತ್ತು ಸತೀಶ್ ಶೆಟ್ರು ಕಕ್ಕೆಬದ ಬೆರಂಗಾಲ್ ಬಾಬು ತಾನಿಪ್ಪ ಗೌಡ್ರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರು ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ್. ಒಂದು 2 ನಿಮಿಷದಲ್ಲ ನಿಗಲಿ ಬರೋಣ ಅವು 10 ಅಣ್ಣ ನಿಗಲಿ ಏತ್ ಬರ್ತು ಬರ್ಬಾರ್ದು ಒಂಜಿ ಪಣದ ಗಡ ಬಿಡಿ ಅಟ್ಲಾವ್.
ಮೈಕ್ದಾರ್ನ ಒಂಚೂರು ಸರಿ ಮಲ್ಪಲೇಣ. ಅವೇ ರೀತಿ ಈ ಮುಲ್ಕಿ ಸೀಮೆ ಅರಸ ಕಂಬಳ ಈತ ಯಶಸ್ವಿ ಅವಡೊಂದಾಂಡ ದೃಶ್ಯ ಮಾಧ್ಯಮದ ಕಲ್ನ ಮಸ್ತ್ ಎಂಗ್ಲೆ ಸಹಕಾರ ಉಂಡು. ನೆತ್ತ ಅಧ್ಯಕ್ಷರೇ ಪತ್ರಕರ್ತ ಸಂಘದ ಅಧ್ಯಕ್ಷರು ನಿಶಾಂತ್ ಕೆಲೆಂಜೂರು ಅರ್ನ ಅನುಪಸ್ಥಿತಿಡ್ ಪುನೀತ್ ಕೃಷ್ಣ ಪುನೀತ್ ಕೃಷ್ಣ ನಮ್ಮ ಮುಲ್ಕಿ ಸೀಮೆ ಅರಸು ಕಂಬಳದ ಗುರುಕಾರ್ಯದ ನೆನಪುದ ಕಾಣಿಕೆ ಸ್ವೀಕಾರ ಮಲ್ಪಡ್ಬಾರ್ದು ವಿನಂತಿ ಮಾಡ್ತಂದಿಲ್ಲ. ಅವೇ ರೀತಿ ಪೊಲೀಸ್ ಇಲಾಖೆ ಬಾರಿ ಪುರ್ಲದ ಸಹಕಾರ ಕೊಡ್ತಾರೆ. ಪೊಲೀಸ್ ಇಲಾಖೆದ ಮುಖ್ಯಸ್ಥರು ಇರಲಿದ್ದಾರೆ. ನಾಡ ದೈದಿದು ಪದ್ಮಾಂಬ ವೇದಿಕೆ ಬರ್ತದೆ. ನೆನಪುದ ಕಾಣಿಕೆ ಕೊರಪಿನ ನೆನಪುದ ಕಾಣಿಕೆ ಸ್ವೀಕಾರ ಮಲ್ಪಡ್ಪಣ ವಿನಂತಿ ಮಾಡ್ತದಲ್ಲ. ಅವೇ ರೀತಿ ವಿಶೇಷವಾದ ಈ ಕ್ಷೇತ್ರಡು ಈ ಜಾಗೆಡೆ ಒಂದು ಶನಿವಾರ ಕಾಂಡೆಡ್ದಿಂಚಿ ಮುಲ್ಪ ವಿಶೇಷತೆ ಪನಿಕ್ಕುಲ್ಲನ ವಿಶೇಷತೆ ಎಲ್ಲ ಉಂಟು. ಮುಲ್ಪ ಶನಿವಾರ ಕಾಂಡೆಡ್ದಿಂಚಿ ನಿಮ್ಮುಟ್ಟ ದೋಳ್ದ ಸುಧಾಕರ್ ಮತ್ತು ಬಳಗ ದೈದಿದ ಸುಧಾಕರ್ ವೇದಿಕೆ ಬರ್ತದೆ. ಅಧ್ಯಕ್ಷರ ಮುಲ್ಕಿ ಸೀಮೆ ಅರಸು ಕಂಬಳದ ಗುರುಕಾರೆಲ್ಲ ಸ್ಮರಣಿಕೆ ಸ್ವೀಕಾರ ಮಲ್ಪಡ್ಬಂದು ವಿನಂತಿ ಮಲ್ತಂದಲ್ಲ. ಸುಧಾಕರ್ ಬಕ್ಕರ ಟೀಮ್ ಅವೇ ರೀತಿ ಬ್ಯಾಂಡ್ದ ಪುರ್ಲುದ ಸುಶ್ರಾವ್ಯ ವಾದನ ಭಾಸ್ಕರ್ ಪಾವಂಜೆ ಮತ್ತ ತಂಡದ ಹಕ್ಕಲು ದಯದಿದೆ ಭಾಸ್ಕರನ್ನೆಲ್ಲ ವೇದಿಕೆ ಬರ್ತದೆ. ನಮ್ಮ ಕಂಬಳದ ಗುರುಕಾರ್ಲೆಡ ಸ್ಮರಣಿಕೆ ಸ್ವೀಕಾರ ಮಲ್ಪಡ್ಪಣದ ವಿನಂತಿ ಮಲ್ತಂದಲ್ಲ. ಅವೇ ರೀತಿ ಮೆಸ್ಕಾಂ ಇಲಾಖೆ ಕೊಡೆಲ್ಲ ನಮಕ್ಕಂತೆ ಸಮಸ್ಯೆ ಅಂಡ್ ವಿದ್ಯುತ್ತದ ಆ ಸಮಯ ಬಹುಶಃ ತಕ್ಷಣ ಬರ್ತದೆ ವ್ಯವಸ್ಥೆ ಮಲ್ತದ ಕೊಡ್ತೈತೀರಿ. ಮೆಸ್ಕಾಂ ಇಲಾಖೆ ಎಲ್ಲ ಮುಖ್ಯಸ್ಥರು ಸಿಬ್ಬಂದಿ ಹಾಕ್ಲಿತ್ತೀರಿ ನಂಡಲ್ಲ ವೇದಿಕೆ ಬರ್ತದೆ. ಸ್ಮರಣಿಕೆ ಸ್ವೀಕಾರ ಮಲ್ಪಡ್ಪಣದೆ ವಿನಂತಿ ಮಲ್ತಂದಲ್ಲ. ಇತ್ತಿನೆಟ್ಟು ಕುಡಂಜಿ ಬಾರಿ ಮಲ್ಲ ಕೆಲಸ ಟ್ರಾಫಿಕ್ದ ವ್ಯವಸ್ಥೆ ಟ್ರಾಫಿಕ್ದ ನಿರ್ವಹಣೆ ಎಲ್ಲ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದ ಮಲ್ದಾರ ಅಕ್ಲೆಗ್ಲ ಸಮಿತಿದ ಪರವಾದ ಧನ್ಯವಾದ ಕೊರೊಂದಿಲ್ಲ. ಅವೇ ರೀತಿ ಫೆಡ್ಲೈಟ್ದ ವ್ಯವಸ್ಥೆ ವೇದಿಕೆದ ವ್ಯವಸ್ಥೆ ಮಲ್ತಿನ ಅಂಚಿನ ಪಿಂಕಿ ಅರೇಂಜರ್ಸ್ ವಸಂತೇರಿ ಇಜ್ಜಿಂದ ಅಕಲ ತಂಡದ ಅಕ್ಲೈತಿರಂದ ವೇದಿಕೆ ಬರ್ತದೆ. ಸ್ಮರಣಿಕೆ ಸ್ವೀಕಾರ ಮಲ್ಪಡ್ಪಣದ ವಿನಂತಿ ಮಲ್ತಂದಿಲ್ಲ. ಪಿಂಕಿ ಅರೇಂಜರ್ಸ್ ಬಹುಶಃ ವಿದ್ಯುತ್ತಿನ ವ್ಯವಸ್ಥೆ, ಬೆಳಕಿನ ವ್ಯವಸ್ಥೆ, ಫೆಡ್ಲೈಟಿನ ವ್ಯವಸ್ಥೆ, ಶಾಮ್ಯಾನದ ವ್ಯವಸ್ಥೆ, ಚಾರನೆ ವ್ಯವಸ್ಥೆ ಎಲ್ಲ ವ್ಯವಸ್ಥೆಗಳನ್ನು ಮಾಡಿಕೊಟ್ಟವರು ಪಿಂಕಿ ಅರೇಂಜರ್ಸ್. ಅದೇ ರೀತಿ ಅವೇ ರೀತಿ ಕೋಡಿರ್ದಿಂಚಿ ಲೈವ್ ಕೊರ್ಪೆ ನಮ್ಮ ಕುಡ್ಲ ನೆತ್ತ ಏರಂಡಲ ಸಿಬ್ಬಂದಿ ನಕ್ಲಿತ್ತೇರನ್ನ ಸದ್ದು ಹಳೆ ಅಂಗಡಿ ಬರ್ತದೆ. ಸ್ಮರಣಿಕ ಸ್ವೀಕಾರ ಮಲ್ಪಡ್ಪಣದ ವಿನಂತಿ ಮಲ್ತಂದಲ್ಲ. ಇತ್ತ ಕರೆಕಿತ್ತೆ ಫೈನಲ್ದ ಇರ್ಲು ಜಪ್ ಇರ್ಲು ಜಪ್ತಂದಲ್ಲ ಅಪ್ಪಗ ಸಮಿತಿದ ಮಾತ ಸದಸ್ಯರ ನಕಲು ಪದಾಧಿಕಾರಿ ನಕಲು ಐತೊಟ್ಟಿಗೂ ನಮ್ಮ ಕರೆಕ್ಟ್ ಉಪ್ಪೋಡು ಬಣ್ಣದ ವಿನಂತಿ. ಅಧ್ಯಕ್ಷ
ರಕ್ಷಣೆಯ ವಿಶೇಷ ಜವಾಬ್ದಾರಿ ವಹಿಸಿದಂತ ಪೊಲೀಸ್ ಇಲಾಖೆ ಮುಖ್ಯ ಪೊಲೀಸ್ ಠಾಣೆ ದಯವಿಟ್ಟು ಯಾರಾದರೂ ಮುಖ್ಯಸ್ಥರು ಸಿಗಲಿದ್ರೆ ವೇದಿಕೆಗೆ ಬರಬೇಕು, ಸ್ಮರಣೆಗೆ ಸ್ವೀಕಾರ ಮಾಡಬೇಕಾಗಿದೆ. ಬಲ್ಲದ ಮಲ್ಲ ಬಲ್ಲದ ಏರ್ನಾಗ್ಲಿ ಏರ್ ಮಾತ ಬರ್ತಾರಣ ತೆರಗಾಲ್ದಾಗ್ಲಿ ಬರ್ತಾರೆ ತೆರಗಾಲ್ ಉಲ್ಲನ ಎತ್ಬತ್ತ ಬೋಳ ಬಿಟ್ಟು ಬರ್ತಾರ ವಿಜಾರ್ದಾಗ ಬರ್ತಾರ ನಾರಾವಿದಾಗ ಬರ್ತಾರೆ ವಿಜಾರ್ದಾಗ ಬರ್ತಾರ ನಾರಾವಿ ನಾರೇ ಗೊತ್ತದಾಗ ಬರ್ತಾರ ನಾರೇ ಬೈಜಾನ ಎಲ್ಲ ಬೈಜಾನ ನಾರೇ ಗೊತ್ತದಾಗ ಬರ್ತಾರ ನಾರೇ ಗೊತ್ತು ನನ್ನಳಿಗೆ ತಗಲಿ ಮಿಜಾರ್ದಾಗ್ಲಿ ನನ್ನಳಿಗೆ ಬರ್ತಾರ ಮಿಜಾರ್ ಬರ್ತಾರ ಮಾಳಕಲ್ಲೇರಿ ಮಾಳಕಲ್ಲೇರಿದಾಗ ಬರ್ತಾರೆ ಮಿಜಾರ್ದಾಗ ಬರ್ತಾರೆ ಮಾಳಕಲ್ಲೇರಿ ಬೊಮ್ಮರ ಬೆಟ್ಟದಾಗ್ಲಿ ಮುನಿಯಾಲೆ ನಾಲ್ವರು ಬಜೆಗೋಡಿ ಅಭಿಮತ ನಮ್ಮ ಕುಲ್ಲ ಅಂದರೆ ನಮ್ಮ ಚಲನೆಯ ವಾಪಸ್ಸಂದಾಗ ನೇರ ಪ್ರಸಾರದ ವ್ಯವಸ್ಥೆ ಮತ್ತು ವೇದಿಕೆ ಮತ್ತು ವಾಣಿಜ್ಯ ಸ್ವೀಕಾರ ಸಜನ ಕುಲ್ಲದ ಉಪಾಧ್ಯಕ್ಷರು ಅಲೆ ವೇದಿಕೆ ನನ್ನಳಿಗೆ ಬರ್ತಾರೆ ನನ್ನಳಿಗೆ ಮಾಳಕಲ್ಲೇರಿ ಬೊಮ್ಮರ ಬೆಟ್ಟು ಬರ್ತಾರ ಭಾರಿ ಒತ್ತಾಯ ಭಾರಿ ಮಗುಗಳಲ್ಲಿ ಬರ್ತಾರೆ ಫೈನಲ್ ಒತ್ತಾಯ ದಿನ ಟೆಂಟಿಗೆ ಬರ್ತದಲ್ಲೇ ತಂದು ಬರ್ತೀರ ಈ ಅವಸ್ಥೆ ಬರ್ಬಾರ್ದು ಆದ ಕೆಟ್ಟದ್ದು ಗೊತ್ತಾ ಕೋಡೆ 10 ಗಂಟೆಗೆ ದೂರ 37 ಗಂಟೆ ನನ್ನಲ್ಲ ಇಲ್ಲಡೆ ಬರ ಮನಸ್ಸು ಇದ್ದಿಲ್ಲ ಅಂತ ರಾಜರಾಜೇಶ್ವರ ಗಜರಾಜ ಪುಲ್ಯಕ್ಕೆ 4 ಗಂಟೆ ರಾತ್ರಿಗೆಲ್ಲ ಹಾಕಿದ್ರೆ ಬೆಳಗಾವಿ ಅಧಿವೇಶನಕ್ಕೆ ಹೋಗ್ತಾ ನನ್ನ ಕಮ್ಮಿ ಉರಿಯೋದು ಮಂದಿ ಹೋಗ್ತಾ ಸದಸ್ಯ ಶಿಲ್ಪಿ ಈ ದಾದ ಮಾಡಿದೆ ನಮ್ಮನೆ ಹೋಗಿನ ನಮ್ಮನೆ ದುಂಬುದರಿಂದ ಬಡವು ಭಾಷೆಲಿಗೆ ಉರಿಡಿ ನಡತ್ತದೆ ಒಂಜಿ ಬಡವು ನಿಗಿ ಸಾವಿರದಲ್ಲ ಬೆಂತನ ದಿನ ಕುಲಿತ ಇತ ಜೀರ್ಣಾವರ ಸಲದ ಬಂಜರ ಉಡುದು ಇಡೀ ಮಾರ್ಗಡು ನಡಪುನ ಇನ್ನ ಮತ್ತು ಒಂದುಲ್ಲ ಸದ್ದು ಉಣಸಿಗೆ ಇಜ್ಜಿಂದಂಡ ಬಡವದ ಬೆಲೆ ಗೊತ್ತಾಪುಂಡು ಕಂಬಳ ಇಜ್ಜಿಂದಾಂಡ ಕಂಬಳ ಉಂತಿನ ಬರ್ತದೆ ಕಂಬಳದ ಬೆಲೆ ಗೊತ್ತಾಪುಂಡು ಕಂಬಳ ಆಪುಣು ನನಗಾಯ್ಕೆ ಸ್ಫೂರ್ತಿಯುತ ಸಾಕಾರ ಕೊಡು ನನ್ನ ಅಂಚಿನ ಮಲ್ಲ ಆ ಸಮಯದ ಬೆಲೆ ನಮ್ಮ ಲೆಕ್ಕ ಪಾಡೋಡು ಆ ಸಮಯ ನಮ್ಮನ್ನು ಕಾಪುಜಿ ಗಡಿಯಾರದ ಮುಳ್ಳುನು ಬಂಡ ಬ್ಯಾಟ್ರಿ ಎತ್ತನ ಒತ್ತುಂಡು ಅನ್ನ ಸಮಯ ಪೋಂದೆ ಇಪ್ಪುಡು ಗಡಿಯಾರದ ಮುಳ್ಳುಡು 12 ಗಂಟೆ ರಾತ್ರಿ ತೊಜ್ಪಂಡಲ್ಲ ಬೊಲ್ಪುದ ಟೈಮ್ಡು ಸೂರ್ಯ ಉದಯ ಆಪುಂಡೆ ಅಂಚ ಅದು ಸಮಯನ ತಿರಿಯೊಂದು ಏರು ಸಮಯಗೂ ಮಹತ್ವ ಕೊರ್ಪೆನ ಈ ಜೀವನದ ಬಾರಿ ದುಂಬು ಬರ್ಪೆ
ಆ ನಾಡದೋಲದ ಶಬ್ದ ಬೊಟ್ಟುನ ಇಟ್ಲ ಬೇತೆ ಬೇತೆ ಕಾರ್ಯಕ್ರಮಗೂ ಬೇತೆ ಬೇತೆ ರೀತಿ ಬೊಟ್ಟುವ ಊರ್ದ ಜಾತ್ರೆ ಇತ್ತನ ಈಗ ಬೇತನ ಮನದ ನಾದ ಉಂಡು ಕಂಬಳದ ದೂಲದ ಪೆಟ್ಟದ ಶಬ್ದ ಬೇತೆ ಉಂಡು ಓ ವೇದಿಕೆಡೆ ಶಶಿಯಣ್ಣಗ ಮಾನಾದಿಗೆ ಶಶೀಂದ್ರ ಸಾಲ್ಯಾನ್ ಶಶೀಂದ್ರ ಸಾಲ್ಯಾನ್ ಕಾರಣ ಇಲ್ಲದ ಕಾರ್ಯಕ್ರಮ ಇತ್ತಂದಾಗ ಈ ಫೈನಲ್ ದ ಹಂತದ ಪೊರ್ತುಡು ಕಂಬಳದ ಡಿಂಜಿಗಳಿಗೆ ಬರೋಡು ಮಂದು ಉಮೇದರು ಬರ್ತನಾರ ಮುಲ್ಕಿ ಪೋಯಿಟ್ಟು ಸಾಲ್ಯಾನ್ ಸದಾಶಿವ ತುರ್ತದ ನಡುಟ್ಲ ಬತ್ತಿದ್ದಾರೆ ಬೈದರೆ ಸದಾಶಿವ ಸಾಲ್ಯಾನ್ರು ಲಂಚೆನೆ ಮುಲ್ಕಿದ ಕಂಬಳದ ಬಂಡ ಈ ಪೊರ್ತುಡು ಈ ಮಂಜೊಟ್ಟಿಡು ತಿರುಗುನಂಚಿನ ಪೊರ್ತು ನಮ್ಮ ತೂತ ಖಂಡಿತ ಆ ಕಂಬಳದ ಉಮೇದೆ ಮೂಲ್ಕಿ ಕಂಬಳ ನಮ್ಮ ಕಂಬಳ ಪಯ್ಯೊಟ್ಟು ಭಾವನೆ ಸಾಲ್ಯಾನ್ರಿ ಕಂಬುಲದ ಕ್ಷೇತ್ರಡು ರಾಜ್ಯೋತ್ಸವ ಪ್ರಶಸ್ತಿಯಿಂದ ತಂದಿನ ಒಂಜಿ ಸಾಧಕರು ರಡ್ಡನೇ ಸಾಧಕರು ಬಂಡಲ್ಲ ತಪ್ಪ ಒಂದು ಬಾರ್ಕೂರು ಶಾಂತರಾಮ್ ಶೆಟ್ರು ಬೊಕ್ಕ ಪಯ್ಯೊಟ್ಟು ಸದಾಶಿವ ಸಾಲ್ಯಾನ್ ಆ ಒಂಜಿ ಪರಂಪರೆಯನ್ನು ತುಮಕೂರೊಂದು ಪುನಂಚಿತನ ಶಶೀಂದ್ರ ಸಾಲ್ಯಾನ್ರು ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾದ ಬೆದವೆದ ಮರಗಿಳ್ಳ ಸಹಕಾರ ಕೊರೊಂದುಲ್ಲರು ಅಂಚನೆ ನಮ್ಮ ಈ ಕಂಬಳದ ಕೊಟ್ಟಗು ಕತಾರ್ ಬಂಡ್ ಸಂಘದ ಗುರುಕಾರ್ಲ ಬೈದಾರೆ ದಯದಿದ್ದು ವೇದಿಕೆ ಬರೋದಕ್ಕೆ ಏನಂದಿಲ್ಲ ಇರುವ ಇಲ್ಲದ ನವೀನ್ ಶೆಟ್ರ್ ಬಲೆ ಬರೋಡು ವೇದಿಕೆ ಬರೋಡು ಕೊಡದಾದ ಪೊರ್ತುಡು ಕತಾರ್ ತುಳುಕುಟ್ಟದ ಅಂಚನೆ ಕನ್ನಡ ಸಂಘದ ಗುರುಕಾರ್ಲು ಮೋಡಂಬೆಲ್ದ ರವಿ ಶೆಟ್ರಿಗೆ ತಮ್ಮನ ಬಲಮಾನ ಆತನೆ ಕಂಬಳ ಸಮಿತಿದಾಗ ಬೆಂಕನ ಜವಣೆ ಮುಂಡಾಸ್ ಕಟ್ಟದೆ ಈಗಿಲ್ಲ ಮೇದಿಗೆ ನಮ್ಮ ಮೆಚ್ಚಿಗೆ ಉಂಟು ಮಾತ್ರ ನಿದ್ರೆ ಕಚೇರಿನಾಗಲಿ ಬರಾಯಿನ ಬುದ್ದು ನಮ್ಮ ಕಂಬಳ ಸುಧಾರಣೆ ಮಲ್ಪನಂಚಿನ ಕಂಬಳ ಸಮಿತಿದಾಗ ಮೂರ್ತಿ ಸೀಮೆದ ಆ ಪಟ್ಟದ ಅರಸರಿನ ಗೌರವವನ್ನು ಸಲ್ಲಿಸವರು ಮಾತ ಊರಲ್ಲಿ ಸೇರಿಸಿ ಕಂಬಳದ ಆಯೋಜನೆ ಮಾಡ್ತದಲ್ಲ ಮಾಳಕಲ್ಲೇರಿಲ್ಲ ಬೊಮ್ಮರ ಬೆಟ್ಟದಾಗ ಬರ್ತಾರೆ ಮಾಳಕಲ್ಲೇರಿ ಬರ್ತಾರ ಬೊಮ್ಮರ ಬೆಟ್ಟ ಬರ್ತಾರೆ ಬೊಮ್ಮರ ಬೆಟ್ಟ ಬರ್ತಾರ ಬೊಮ್ಮರ ಬೆಟ್ಟದಾಗಲಿ ಬೊಮ್ಮರ ಬೆಟ್ಟಿಗೆ ಬಂದವ್ರಿ
ಬೊಮ್ಮರ ಬಿಡದಾಗ ಬರ್ತಾರೆ ಬಲದಲ್ಲಿ ಬೋರ್ಡ್ ಬಿಟ್ಟಾಗ ಮಾತಾಡ್ತಾರೆ ಕಕ್ಕೆ ಬದಾಗ ಮಾತಾಡ್ತಾರೆ ಬೊಮ್ಮರ ಬಿಟ್ಟು ಬರ್ತಾರ ಅರಸು ಕಂಬಳದ 2024ನೇ ಇಸ್ವಿದ ಈ ಕಂಬಳದ ಅಖೇರಿದ ಸುತ್ತು ಫೈನಲ್ ಪ್ರವೇಶ ಮಧ್ಯಚಿನ ಎಲ್ಲೂ ಕರೆಕೆ ಜತ್ತದಲ್ಲ ವಾದ್ಯ ಬ್ಯಾಂಡದ ಗೈದು ಡೋಲದ ಬಿಂದು ದೂರ ನೆಗ್ಗೋಡು ಮುಲ್ಪ 1 ಜನ ಕುರೋದು ದೂವರೆಯವು ಇಡೀ ಲೋಕಡು ಮುಲ್ಕಿ ಸಿಮದ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ರ ಅರಸು ಕಂಬಳದ ಪೊರ್ಲು ಪೊಯ್ಕೆನೆ ಅಂತರ್ಜಾಲದ ಒಟ್ಟು ಟಿವಿದ ಒಟ್ಟು ತೋಂದುಲೆರು 2024 ಇಸ್ವಿದ ಡಿಸೆಂಬರ್ 22 ತಾರೀಖದಲ್ಲಿ ಶುರುವಾಯಿನ ಕಂಬಳ ಬಲ್ಲದ ಎಲ್ಲಿ ಆಗಲೇ 20 ಬೊಮ್ಮರ ಬೆಟ್ಟದಾಗಲೇ ನಮ್ಮ 1 ಮಿನಿಟ್ ಕಾಪು ಅಣ್ಣ ಬೊಮ್ಮರ ಬೆಟ್ಟ ಬರ್ತಾರೆ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರ ದೇವರನ್ನ ಆಶೀರ್ವಾದನ ಕೇಳೊಂದು ಕಂಬಳ ಕ್ಷೇತ್ರದ ಇತಿಹಾಸ ಪ್ರಸಿದ್ಧವಾಯಿನ ಅರಸು ಕಂಬಳಗೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳಗೆ ಫೈನಲ್ ಕರೆಕ್ಟ್ ಜತ್ತೊಂದುಲ್ಲೇರೆ ಬಲ್ಲ ಮಲ್ಲ ವಿಭಾಗಡೆ ಪಡ್ಡಾಯ ಚಕ್ಕರ ನೊಂದಳಿಕೆ ಶ್ರೀಕಾಂತ ಭಟ್ರ ನಿರ್ಲೆಗೆ ಮೂಡಾಯ ಚಕ್ಕರ ಅರೆಕಾಲ ಕೈಡಲ್ ಮತ್ತು ಮಿತ್ರ ನಿಯಮ ರೈತಲಿಗೆ ಪಡ್ಡಾಯ ಚಕ್ಕರ ನೊಂದಳಿಕೆ ಶ್ರೀಕಾಂತ ಭಟ್ರ ಬುಂದನ ಬಂದಲಿಗೆ ಬೇರೆ ಅಮರಾಡ ವಾಯಿಲ್ ವಂದಿತ್ ಕ್ಷೇತ್ರ ಮೂಡಾಯ ಚಕ್ಕರ ಅರೆಕಾಲ ಕೈಡಲ್ ಮತ್ತು ಮಿತ್ರ ನಿಯಮ ರೈತಲಿಗೆ ಬೇರೆ ವಿಜಾರ ಶತ್ಪುರ ಶ್ರೀನಿವಾಸ್ ಗೌಡೆ ಬಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರಿಗೆ ಪಡ್ಡಾಯ ಚಕ್ಕರ ಮೂಡಾಯ ಚಕ್ಕರ ಬೊಮ್ಮರ ಬೆಟ್ಟು ಯುವಬಾಂಧವರನ್ನೆರಲಿಗೆ ಪಡ್ಡಾಯ ಚಕ್ಕರದ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನೆರಲಿಗೆ ಬೇರೆ ಮಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ ಮೂಡಾಯ ಚಕ್ಕರದ ಬೊಮ್ಮರ ಬೆಟ್ಟು ಯುವಬಾಂಧವರನ್ನೆರಲಿಗೆ ಬೇರೆ ಬೈಂದೂರು ಹರೀಶ್ ಪೂಜಾರಿ ನಾಡ ಡೋಲಿನ ಶಬ್ದ ಬ್ಯಾಂಡ್ ಅಗೌಜಿಗ ಮತ್ತೆ ಹೊಸ ಶಬ್ದ ಮತ್ತೆ ನಡವಾಲಗದ ಶಬ್ದಕ್ಕೆ ಈಗ ನೀವು ವಾಸ್ತು ಶಕ್ತಿ ಬರ್ಬೋದು ಮನೆಯಲ್ಲಿ ನಮ್ಮನ್ನ ದುಮ್ಮದ ಪೂರ್ವಜರು ತಿಳಿದ ನಂತರ ಕಟ್ಟು ಸತ್ಯ ಇಲ್ಲ ಆ ಕಮಲಗೆ ನಾಡದೋಳದ ಶಬ್ದ ಕೇಳುವುದರಿಂದ ಮೂಲ್ಕಿ ಸಿಮೆದ ಅರಸು ಕಮಲ ನಂಗೆ ತಿಕ್ಕರ ಸಾಧ್ಯ ಈ ಕಲಾವಿದರನ್ನ ಗೌರವಿಸಬಂದ ಆ ಪ್ರಾಯದ ಹೂವೇ ಶಾಲೆಗೆ ಹೋದಂದೆಲ್ಲ ಆ ತಾಳಬದ್ಧವಾದ ಡೋಲುವಾದನ ಬಾರ್ಸಬನಂಚಿನ ಕಲಾವಿದರನ್ನ ಮಾಡಪೊಳ್ಳೆ ಆ ಕೊಳಲುವಾದನ ನಿಪುಣಂಚಿನ ವಯೋವೃದ್ಧರೇ ಅಂದೆಲ್ಲ ಇಟ್ಲೊಂದು ಸ್ವರ ಮಾಧುರ್ಯ ಒಂದು ಕಂಬಳ ಕ್ಷೇತ್ರದ ಹಿರಿಮೆ ಒಂದು ಗರಿಮೆ ಬೊಮ್ಮರ ಬೆಟ್ಟದಾಗ ಅಲ್ಲೇ ನಿಗೆಲ್ಲ ಈಗ ಏತ್ ಬೇಗ ಬಲ್ಲದಿರುತ್ತೆ ಸಾಲು ಮಾಡ್ತದೆ ಏತ್ ಬೇಗ ನಿಮಗೆ ಬರೋಣ ಅಂತ ಒಂದು ತಡ ಆಪನನ್ನು ತಡ ಮಲ್ಪನ ಉದಾಸೀನಗೆ ಮರ್ದೈತಿ ಇದಕ್ಕೆ ಮಾತ್ರ ವ್ಯವಸ್ಥೆಗಳು ಮಾಡ್ಕೊಂಡು ಓಡಿನ ಉದಾಸೀನ ಮಲ್ಪನೆಗೆ ವಾಹನವನ್ನು ಮರ್ದಲ ಕೊಟ್ಟ ಎಂಗ್ಲೆಂಡ್ ಸಾಧ್ಯ ಜೊತೆ ಮತ್ತೆ ಪುಸ್ತಕ ಬರಲಾಗ್ಬಿಟ್ಟಿಂದ ಇಡೀ 36 ಗಂಟೆ ಕುಳಿದು ಈಗ ಸುಧಾರ ಪಡುತ್ತೆ ಆ ಜವಾಬ್ದಾರಿ ಏನು ಮಾಡ್ತಾರೆ ಕಂಬಳ ಏರಿಗೆ ಬೋಡನ್ಗೆ ಮಹಾಂತರಿಗೆ ಬೋಡ ಫೈನಲ್ ಪ್ರವೇಶ ಮಾಡಿದ ನಾರ್ಯಗತ್ತು ಕೋತ್ತ ಬಯಲು ಕೋಲಾರ ಸಂತೋಷ್ ರೈಕ್ಲರಿಗೆ ಮೂಡಾಯ್ದಕ್ಕರೆ ನಾರಾವಿ ಯುವರಾಜ್ ಜೈನರ ಮಂಗಲ ಮರದಲ್ಲಿ ಪಡ್ಡಾಯ್ದಕ್ಕರೆ ನಾರಾವಿ ಯುವರಾಜ್ ಜೈನರ ಎಲ್ಲರೂ ಬಲ ಬಿಟ್ಟು ಬಟ್ಕಳ ಹರೀಶರೇ ಮೂಡಾಯ್ದಕ್ಕರೆ ನಾರ್ಯಗತ್ತು ಕೋತ್ತ ಬಯಲು ಕೋಲಾರ ಸಂತೋಷ್ ರೈಕ್ಲರಿಗೆ ಬಟ್ಕಳ ಪಾಂಡು
ನಾರಾವಿ ಯುವರಾಜ್ ಜೈನರ್ಲ ನಾರೇ ಗೊತ್ತು ಗೋತ್ತ ಬೈಲು ಓಳ್ಯಾರ ಸಂತೋಷ್ ನಾಯ್ಕಿಲ್ಲ ಫೈನಲ್ ಪ್ರವೇಶ ಮಾಡಿದ ಗೋಲವಿತ್ತು ಸತೀಶ್ ರಕ್ಷಣೆ ಮಧ್ಯದಲ್ಲಿ ಗುಡಾಯ್ದಕ್ಕರೆ ಕಕ್ಕೆಬದ ಬೆರಗಾಲ ಬಾಬು ತಾಯಪ್ಪ ಗೌಡರಿಗೆ ಪಡ್ಡಾಯ್ದಕ್ಕರೆ ಕಕ್ಕೆಬದ ಬೆರಗಾಲ ಬಾಬು ತಾಯಪ್ಪ ಗೌಡರಿಗೆ ಕಕ್ಕೆಬದ ಬೆರಗಾಲ ಕೃತಿಕ್ ಗೌಡರು ಗುಡಾಯ್ದಕ್ಕರೆ ಗೋಲವಿತ್ತು ಸತೀಶ್ ರಕ್ಷಣೆ ಮಧ್ಯದಲ್ಲಿ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ಬಲ್ಲದ ಮಲ್ಲ ಸಾಲದ ಬಿರುಕು ಬಲ್ಲದಲ್ಲಿ ಯಾರು ಗೋಲ್ವಂತೆ ಸತೀಶ್ ರಥನಮದಲ್ಲಿ ಗುಡಾಯ್ದಕ್ಕರೆ ಕಕ್ಕೆಬದ ಪ್ರಕಾರ ಬಾಬು ತಾಯಪ್ಪ ಗೌಡರಿಗೆ ಪಡ್ಡಾಯ್ದಕ್ಕರೆ ಗುಡಾಯ್ದಕ್ಕರೆ ಬೋಳದ ಗುತ್ತು ಸತೀಶ್ ರಥನಮದಲ್ಲಿ ಗಿಡಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ಗುಡಾಯ್ದಕ್ಕರೆ ಕಕ್ಕೆಬದ ಪ್ರಕಾರ ಬಾಬು ತಾಯಪ್ಪ ಗೌಡರಿಗೆ ಗಿಡಬೇರೆ ಕಕ್ಕೆಬದ ಪೆರ್ಗಾಲ್ ಕೃತಿಕ್ ಗೌಡ ನಾವರದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ಮುನ್ಯಾಲ್ ಉದಯಕುಮಾರ್ ಶೆಟ್ಟರ್ನಲ್ಲಿಗೆ ಪಡ್ಡಾಯ್ದಕ್ಕರೆ ಗುಡಾಯ್ದಕ್ಕರೆ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನಲ್ಲಿಗೆ ಪಡ್ಡಾಯ್ದಕ್ಕರೆ ಮುನ್ಯಾಲ್ ಉದಯಕುಮಾರ್ ಶೆಟ್ಟರ್ನಲ್ಲಿಗೆ ಗಿಡಬೇರೆ ಮಾಸ್ಟಿಕಟ್ಟೆ ಕುಂದಬಾರಡಿ ಸ್ವರೂಪೇರೆ ಗುಡಾಯ್ದಕ್ಕರೆ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನಲ್ಲಿಗೆ ಗಿಡಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ಸಂಘದ ಗುರುಕಾರರು ನವೀನ್ ಶೆಟ್ಟಿ ಇರುವವರು ಅಂಜನೆ ಕುವೈಟ್ ಸಂಘದ ಒತ್ತು ಗುರುಕಾರರು ಶೋಭನ್ ಶೆಟ್ಟಿ ಎರಡು ಜನ ಎಲ್ಲ ಕೂಡ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ರ ಮುಳುಗಿಸಿದ ರಸಕದ ಕೋಪವನ್ನು ಎದುರುಕೊಂಡು ಸಮಿತಿದ ಗುರುಕಾರರು ಕಿರಣ್ ಶೆಟ್ಟಿ ಬೆಲ್ಲರ ಗೊತ್ತ ಕಡೆ ಶಾಲಪ್ರಾಂತ ಎದುರುಕೊಂಡು ಕೆಲವಲ್ಲ ಕತ್ತಲ ಸಂಘದ ಗುರುಕಾರರು ನವೀನ್ ಶೆಟ್ಟಿ ಕುವೈಟ್ ಸಂಘದ ಒತ್ತು ಗುರುಕಾರರು ಶೋಭನ್ ಶೆಟ್ಟಿ
ಫೈನಲ್ ಪ್ರವೇಶ ಮಾಡಿದ ಪಟಾಯ್ತ ಕಟ್ಟಲಿರು ಮುನಿಯಾಲು ಉದಯಕುಮಾರ್ ಸೇರಿನರು ಎಲ್ಲರಿಗಿಡ ಮಾಸ್ಟಿಕಟ್ಟೆ ಕುಂದಬಾರಂದಡಿ ಸ್ವರೂಪೇರು వాదనగలి కుడితాడు ఆ కుడితాడులో సాక్సోన్ ఎట్టారు నల్పనతే ఇని కొడవన రత్తేనే నంకుతునగా వెళ్ళి బాగా సింపుల్ రత్తేనతో జరగవు ఆ స్టెప్స్ పాట బారి ಬಂದು ಆ ಡೊಳ್ಳು ವಾದನದ ಕುಣಿತಾಂಚವನ್ನು ఎవరైనా మిత్రమాల్పనారు టెంప డజిటల్ K19 ML 8679 K20 MC 9201 ಗಾಡಿ ಟೆಂಪೋ ಪಡಂಪು ಪೆರಿಗ ಗಾಡಿ ಬೋರ್ಡ್ ಅನ್ನೋದೆಪ್ಪಡು ಇಲ್ಲ ಗಾಡಿ ಲಿಫ್ಟ್ ಮಾಡ್ತಾ ಹೋಗ್ಬೇಕು K19 ML 8679 K20 MC 9201 ನಿಮ್ಮ ಗಾಡಿಗೆ ನೀವು ಜವಾಬ್ದಾರ ಹಲೋ ಸುರುಕಿ ಬರ್ತೀರಿ ಸುರುಕು ಬಲ್ಲದ ಮಲ್ಲ ಐದು ಬೊಕ್ಕ ಬಲ್ಲದ ಏಯ್ಯ ಐದು ಬೊಕ್ಕ ನಾಡ್ದ ಮಲ್ಲ ಐದು ಬೊಕ್ಕ ಅಡ್ಡ ಬಲೈ ಐದು ಬೊಕ್ಕ ನಾಡ್ದ ಏಯ್ಯ ನಾಡ್ದ ಏಯ್ಯ ದಯ ಬಂದಂಡ ഒരിയ കിടവര നാരദ മുല്ലിട്ട് ഒരു കിടവര് ಅವು ಅಂದಾಜ ತೈನ್ ಈಗ ನಾರದ ಮಲ್ಲ ಸುರುಕುಂದ್ ಬಂಡಾರ ತಾಂಚೆಗೇನು ನಾರದ ಮಲ್ಲ ಸುರು ಬಲ್ಲದ ಮಲ್ಲ ಈಗುಳ್ಳೆ ನಾರದ ಮಲ್ಲ ಅಂತ ಬಂಡಾರತಾ ಬಲ್ಲದ ಮಲ್ಲ ಆಯ್ಪಿಟ್ಟಿಗೆ ಬಲ್ಲದ ಎಲ್ಯ ಮರಕಟದ ನಿರ್ಲತ್ತೆ ಐದು ಪಕ್ಕ ನಾರದ ಮಲ್ಲ ಅಂದೆ ಐದು ಪಕ್ಕ ಅಡ್ಡ ಬಲ ಇದೆ ಅಲ್ಲು ಐದು ಪಕ್ಕ ನಾರದ ಎಲ್ಯ ಒಂಜಿ ಕರೆ ರಿಪೇರಿ ಮಲ್ತೋನು 1 ಮಿನಿಟ್ ಓ ಹಲೋ ಹಲೋ ಒಂಜಿ ಕರೆ ರಿಪೇರಿ ಮಲ್ಪರ ಪುರ್ಸೊತ್ತು ಕೊರ್ಲಿ ಜಲ್ದಿ ಮಲ್ತೊಡ್ತೀವಿ ಕರೆಕ್ಟ್ ನೀರಿಜ್ಜಿಗೆ ಆಮೇಟ್ ಒಂದು ಬಸ್ ದೂರ ಹೋಗ್ಬೋಕೆ ಅಂದ್ರೆ ಉಣಸ್ ಮಲ್ತೆ ಕಡೆ ನಿದ್ರೆ ಮಲ್ದೆ ಅಂತ ಮನ್ಲೆಕ್ಕ ಅಂದೆ ಮುಲು ಎಂಗ್ಳು ಕರೆ ರಿಪೇರಿ ಮಲ್ತೊಂದಿಲ್ಲ ಅನ್ ಮನ್ಯ ನೀರು ಬರೋನುಂಡು ಅವೇ ಅವು ಎರ್ಲು ರಾತಾರಿಗೆ ಪೋನಕ ನೀರು ಅಂತ ಕಮ್ಮಿ ಆಪುಂಡು ಅವನ್ ಚೂರ ನೀರು ಬಿಡ್ಪಲ್ಲೇನ ನೀರು ಒಡ್ಡೊಂದುಂಡು ಅವೇ ಫೈನಲ್ ಬರ್ನೆಟ್ಟ ಒಂಜಿ ಸ್ಪರ್ಧೆ ಇಪ್ಪುಂಡು ಫೈನಲ್ ಬತ್ಯಕ್ಕೆ ಒಂಜನೆರಡನೇ ಬಹುಮಾನದ ಸ್ಪರ್ಧೆ ಇಪ್ಪುಂಡು ಆ ಒಂಜನೆರಡನೇ ಬಹುಮಾನದ ಸ್ಪರ್ಧೆಡ್ಲ ಬಹುಮಾನ 2 ಜನಕ್ಕೆಲ್ಲ ಉಂಡು ಅಂಡ್ ಒಂಜನೇ ಬಹುಮಾನ ಪಡೆಯೋ ಖುಷಿ ಬೇತೈಕು ಹೂವಿ ಇತ್ತಂಡೆಲ್ಲ ಸಮಾಧಾನ ಮುಖ್ಯ ನಮ್ಮ ಇರ್ಲು ಎಡ್ಡೆ ಬಲ್ತಡ ಬಹುಮಾನ ನಂಗೆ ತಿಕ್ಕೊಡು ಎದುರದ ಇರ್ಲು ಬಹುಮಾನ ಪಡೆಯಲ್ಲ ನಮ್ಮ ವಿಶ್ವಮಾಲ್ಪುರ ದಿನಕ್ಕೂ ಬರೋಡು ಇನಿ ಫೈನಲ್ ಹಂತೋಡು ಏರಿಯಾಗಿಂದಲ್ಲ ಆಗಲಿ ವಿಶ್ವಮಾಲ್ ತೊನ್ವೇರೆ ಗ್ರೌಂಡ್ ಗೊಬ್ಬರಾಗ ಭಾರಿ ಆತ ಚರ್ಚೆ ಮಲ್ತೊನ್ವೇರೆ ಫುಟ್ಬಾಲ್ ಆಡು ಕ್ರಿಕೆಟ್ ಆಡು ಕಬಡ್ಡಿ ಮ್ಯಾಚ್ ಆಡು ಗೆಂದಿ ಬೊಕ್ಕ ಸ್ನೇಹಿತರ್ಲಿಕ್ಕೆ ವಿಶ್ವಮಾಲ್ಪುರಂಚಿನ ಗೌರವ ಆ ಸ್ಪರ್ಧೆದ ಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಬಲದ ಮಲ್ಲ ವಿಭಾಗಡೆ
ಭಾಗವಹಿಸಿ 24 ಜೊತೆ ಬಲದ ಮಲ್ಲೆರಡು ಫೈನಲ್ ಸ್ಪರ್ಧೆ ಉಳ್ಳೇರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ದಿರ್ಲು ಪಡ್ಡಾಯ್ತು ಕರೆಕ್ಟ್. ಹರಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ ದಿರ್ಲು ಮುಡಾಯ್ದ ಕರೆಕ್ಟ್. ಮುಡಾಯ್ದ ಕರೆತ ಹರಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ ನೆರಳಿನ ಗಿಡ ಬೇರೆ ಮಿಜಾರ ಸೋತ್ರ ಶ್ರೀನಿವಾಸ್ ಗೌಡೇರೆ ಪಡ್ಡಾಯ್ದ ಕರೆತ ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ ದಿರ್ಲು ಗಿಡ ಬೇರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ಜೊತೆ ಒಂಜಿ ಮೋಡೆ ಮತ್ತೊಡು ಕಾಟಿ ಹರಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಇರ್ಲು ಒಂಜಿ ನಾಗು ಒಂಜಿ ರಾಮೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ಮಾದ ಬುಡ್ಬನಗಲಿ ಸುರತ್ಕಲ್ ಸತೀಶ್ ಇರ್ಲ ಕಟ್ಪಾಡಿ ಶೇಖರ್ಲ. ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ ಇರ್ಲಿನ ಮಾದ ಬುಡ್ಬನಾರ ಶಂಕರ್ ಇಲ್ಲ ಬೊಕ್ಕರಣ ಬುದಾರ ಪಂತಿಜೇರಿ ಬರೆತ್ತಿಜೇರಿ ಕೇನ್ಲೆ ಅಲ್ಪ ಪ್ರಾಯ ಆತನ್ರಿ ಸಂಕಪ್ಪಣ್ಣಗ ಪ್ರಾಯ ಆತ ನಂಜೂರು ಸುಧಾರ್ಥ ಕೊಣಕ್ಕ ಆಯ್ನಾತ್ ಪ್ರಾಯ ನನ್ನ ಇಪ್ಪಂದೆ ಅವು ಮಾಂತರಿಗಳ ಗೊತ್ತಿತ್ತು ನಂಜಿನ ಸತ್ಯ ಅಂಡ ಅಸ್ಲಾಂಲ ಸಂಕಪ್ಪಣ್ಣ ನನಗಳ ನೆನಪದಿಯೋನು ನಮ್ಮ ಪನ್ಯಾರೇ ಕೇಂದಿಗೆ ಚೀಟಿಡ್ ಬರೆದು ಕೊರ್ಕ ನಂದಳಿಕೆ ಶ್ರೀಕಾಂತ ಭಟ್ಟ ಉಂಜಾನಂಬದಲ್ಲ ಪಡ್ಡಾಯ್ದ ಕರೆಕ್ಟ್. ಅರೆಕಳ ಕಡೆಯಲ್ಲಿ ಗೊತ್ತು ಮಿಥುನ್ ಹೆಂ ರೈಕಲ್ ನಿರ್ವುಳ್ಳ ಮೂಡಾಯ್ದ ಕರೆಕ್ಟ್. ಬಲದ ಮನೆ ವಿಭಾಗದ ಫೈನಲ್ ದ ಸ್ಪರ್ಧೆ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆ ಉಳ್ಳಿರು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ಪಡ್ಡಾಯ್ದ ಕರೆಕ್ಟ್ ಮೂಡದ ಕರೆಕ್ಟ್ ಅರೆಕಳ ಕಡೆಯಲ್ಲಿ ಗೊತ್ತು ಮಿಥುನ್ ಹೆಂ ರೈಕಲ್ ನಿರ್ವುಳ್ಳ ಅಂದೆ ಬಂಬ್ರಾಣ ಬೈಲು ವಂದಿತ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ಗಿಡ ಬೇರೆ ನಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡೇರು ಅರೆಕಳ ಕಡೆಯಲ್ಲಿ ಗೊತ್ತು ಮಿಥುನ್ ಹೆಂ ರೈಕಲ್ನ ಇರ್ಲಿಂಗಳ ಬೇರೆ ಮೋಡೆಲ ಕಾಟಿಲ ನಂದಳಿಕೆಡುಂಡು ನಾಗುಲ ರಾಮೇಲ ಅರೆಕಲ ಕೈಡಿಯಲ್ಲಿ ಗುತ್ತ ಬಲದ ಮಲ್ಲೆಲಡ ಉಂಡು ಲೈಟ್ ಬೋಂಡು ಸುರತ್ಕಲ್ ಸತ್ಸರ್ ನಂದಳಿಕದ ಇರ್ಲೇನು ಮಾದಾದ ಬಿಡ್ಪೇರು ಕಡ್ಪಾಯ್ ಶೇಖರ್ ನಂದಳಿಕದ ಇರ್ಲೇನು ಮಾದಾದ ಬಿಡ್ಪೇರು ಆಯ್ತು ಒಟ್ಟುಕು ಮಧುಕಾರ್ಲ ಉಳ್ಳೇರು ಆಯ್ತು ಒಟ್ಟುಗು ಲವಾ ಕುಮಾರ್ ಉಳ್ಳೇರು ಆಯ್ತು ಒಟ್ಟುಗು ರಂಜನ್ ಭಂಡಾರಿ ರಾಮಕುಂಜ ಆರ್ಲ ಉಳ್ಳೇರು ಕರೆಂಟ್ ವೈರ್ ಶಾಕ್ ಆಯ್ನಿ ಆಯ್ತು ಒಟ್ಟುಗು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಎಲೆಕ್ಟ್ರಿಷಿಯನ್ ಅಪ್ಪು ಯಾನಿ ಅರ್ಜೆಂಟ್ ಎಲೆಕ್ಟ್ರಿಷಿಯನ್ ಬರೋಡು ಕರೆಂಟ್ ಶಾಕ್ ಆಗೋದು ಅಲ್ಪ ಅಂದ ಎನೌನ್ಸ್ ಬಾಕ್ಸ್ ದಲ್ಪ ಮಂಜಟ್ಟಿ ದಲ್ಪ ಅಪ್ಪು ಯಾನಿ ಜಾನ್ ಸಿರಿ ಡಿಸೋಜೆರಲೇರು ಪೈಪ್ ಮುಟ್ಟಾಡ್ತಿ ಅಣ್ಣ ಅವರೇ ಪಿರವತ್ಲೆ ಇಲ್ಲ ಅದನ್ನು ಕರೆಂಟ್ ಶಾಕ್ ಆಗೋಣ ನೀವು ಮುಟ್ಟು ಟೆಸ್ಟ್ ಮಾಡ್ಪಣ ಪಿರವಲೆ ಕೆಬಿಕೆ ಏನಂದ ನಾವು ಮಾತ ಮೂಡೇದ ಕಡೆಪ್ಪನ ಅರೆಕಾಲ ಒಂಜಿ ನಿಮಿಷ ಹೊತ್ತಲೆ ಓ ಓ ಮಂಜಟ್ಟಿ ದಲ್ಪ ವೈರ್ ಶಾರ್ಟ್ ಆತಂದ್ರೆ ಭಾರಿ ಸಮಸ್ಯೆ ಆತನ ವೈರ್ ಸಮಸ್ಯೆ ಆತ ಲೈಟ್ಲ ಬೋತಂದ್ರೆ ಅಡಿ ಜನಕ್ಕೆ ಶಾಕ್ ಆಗುತ್ತೆ ಎಲೆಕ್ಟ್ರಿಷಿಯನ್ ಬರೋಣ ನಾಳೆ ಬೇಗ ಸರಿ ಸರಿ ನಿಖಲ್ ಪನ್ನಕ ಹೆಂಗ ಪನ್ಪ ಅಯ್ಯೋ ದೇವರೇ ಒಂದು ಲೈಟ್ ಬೋರ್ಡ್ ಪತ್ತನ ಗೊತ್ತಾಗ್ಬಿಡದೆ ಎಲೆಕ್ಟ್ರಿಷಿಯನ್ ಓಲರಣ್ಣ ಪಿಂಕಿ ಓ ಪಿಂಕಿ ವೈರ್ ಮುಟ್ಟಡ್ತಣ್ಣ ಅಲ್ಲಿ ಒಂದು ಶಾಕ್ ಆಗುತ್ತೆ ಪಿಂಕಿ ಲೈಟಿಂಗ್ಸ್ ತಗಲಿ ಅಡವರ ಪೋಡು ಬೈದಾರಣ್ಣ ಬೈದಾರ ಉಲ್ಲರು నీకుంత పిరవాడు టైం పడ్రండు పిరవಳಿ ಹಲೋ ಡೋ ರಡ್ಡು ಬಲ್ದಕ್ಲ ಬಲ್ಲ ಪಗರ್ದಿ ಅತ್ತ ಬಲ್ಲ ಪಗರ ಮೂಲ ಕರೆಂಟ್ ಲೈಟ್ ಪೊತ್ತೋಡ ಬರ್ಚಾ ಪೊತ್ತೋಡು ಪಗ ಒಂಜಿ ಪನ್ಪ ಎಂಗುಲು ಅರ್ಥ ಆವಲ್ತಲ್ಲೆ
ಪೂರ ದಿಕ್ಕಿನ ಇಲ್ಲ ಲೈಟ್ ಅಪ್ಪಲ್ತಾರೆ ಐತೆ ಪೊತ್ತುಂಡು. ಓ ಅಣ್ಣ ಲೈಟ್ದ ಕಮ್ಮ ಎರಲ ಮುಟ್ಟೋಡ್ಚಿ ಕರ್ಬನ್ ಪತ್ತನಾಗ್ಲಿ ಪೂರ ಬಿಡ್ಲೆ ಪೂರ ಬೀರತ್ಲೆ ಒಲ್ಪದ ಪೈಪುಡು ಮತ್ತು ವೈರಿಂಗ್ ಪೋತ್ರ ಇನ್ನು ಮುಟ್ಟೋಡ್ಚಿ ಅನ್ನೇ ಒಂಚೂರು ಪೈಪನ್ನು ಮುಟ್ಟೋಡ್ಚಿ ಅಣ್ಣ ಕಮ್ಮ ಪೂರ ಪತ್ತನಾಗ್ಲಿ ಕಮ್ಮನ ಬಿಡ್ಲೆ ಏರ್ ಮತ್ತೆ ಕಂಬನ್ ಬತ್ತದಾರ ಕರ್ಬದ ತಾಣದು ಉಂತುದಾರ ಅಕ್ಲಿ ಬಿಡ್ಲಿ ಸರಿ ಒಂದು ದೈದ ಮುಟ್ಟೋಚಾರಲ್ಲ ವಯರ್ ತಾಗದನ ಕಮ್ಮಲಿನ ಎರಲ ಮುಟ್ಟೋಡ್ಚಿ ಪೂರ ತೆಕ್ಕನತಿ ಅಂಚ ವೈರ್ ಶಾರ್ಟ್ ಅವನುಂಡು ವೈಟ್ ಅಂದ್ ತೂ ಅಂದೆ ಪಿರ ಲೈಟ್ ಪೊತ್ತಾರ ಅಬ್ಜಿ ಎಂತೆಲ್ಲ ಗಂಟೆ ಪದರಾಡ ಅಂಡ್ ಕಮ್ಮ ಮಂದ ಮುಟ್ಟದನಾಗ್ಲಿ ಕಮ್ಮನ ಒಂಚೂರು ಬಿಡ್ಲೆ
ಹಲೋ ಓ ಬಿಡ್ಕೋಲ್ಯಾ ಓಡೇ ಬಿಡುಪ ಅವನು ಕೋಡೆ ಆತ ಬೊಬ್ಬೆ ಹಾಕನ ಒರಿಲ ಬಿಡ್ತಿದ್ದಾರಿಗೆ ಒಂದು ಸರಿ ಲೈಟ್ ಬತ್ತೋ ನಡೆ ಅದೇ ಕೋಡೆ ಆತ ಬಂತ ಹೆಂಗ್ಳು ಇತ್ತೆಲ್ಲ ಒಂದು 10 ನಿಮಿಷ ಮಟ್ಟ ಮಾತ್ರ ಲೈಟ್ ಬತ್ತನ ಚಾನ್ಸ್ ನೆನಪಿಪ್ಪಾಡು 2 ಮಿನಿಟ್ ಕೊಂಚ ಸಾಲು ಬಿಡಿಯಾಟ ಫೈನಲ್ ಸ್ಪರ್ಧೆ ಮುಗಿಯುಂಡು ಬೊಕ್ಕ ಅವಳು ಇಲ್ಲ ಕರೆಂಟ್ ಲೈಟ್ ಉಂಡು ಬಹುಮಾನ ಕೊರ್ನಾಡೆ ಸೀದಾಡೆ ಬತ್ತಾಟ ಅಂಡೆ 10 ನಿಮಿಷ ಫೈನಲ್ ಸಾಲ ಆವಡು ಹಾ ಲೈಟಿಂಗ್ ದಡಿತ ಸದ್ಯ ಒಂಚೂರು ಸರಿ ಮಲ್ತು ಕೊರ್ಬೇರೆ ಪೂರ ಸರಿ ಮಲ್ಪರ ಇದು ಸ್ವಲ್ಪ ಶಾರ್ಟ್ ಆವಡ್ದು ನಾಡ್ರ ತಿಕ್ಕುಜಿ ಅತಿ ಮಾಂತ ಇರ್ಲನಗಲೆಲ್ಲ ಬನ್ಲೆ ಕಂಬ ಏರ್ಲ ಮುಟ್ಟೋಚಿ ಕಂಬಡು ಕರೆಕ್ದಲ್ಲ ಕಂಬಜ್ಜಿ ಅಂತೂ ಇಂಚ ಮಿತ್ರ ಮುಟ್ಟನಗಲ ದೂರ ದೂರ ಹೊತ್ತಿ ಬಾರ್ಬಾರ್ ನೈಗೆ ತೊಂದರೆ ಅಂದ ವಿಜಯಣ್ಣ ಓ ಸಮಯ ಪ್ರಜ್ಞೆ ಅನ್ನೊಂದು ಶಬ್ದ ಉಂಡು ಅಂದೆ ವಾಪೊರ್ತು ಎಂಚಿನ ಮಲ್ಪಡು ಅವು ಬಿರ್ಸಾದಿಗೆ ಬಿರ್ಸಾದಿಗೆ ಎಕಡಲ್ಪ ಕರೆಂಟ್ ಶಾಕ್ ಆನಾಗ ಮುಟ್ಟುದು ಎರಡು ಮಾತೆರ್ಲ ಮುಟ್ಟುದ ದಾದನ ಆಯನ ಒಂಜಿ ಬಲ್ಲು ಬಾಡ್ದೋರಿ ಮಾದರಿ ಒಂಜಿ ಸಾಧ್ಯನ ಮಾತೆರ್ಲ ಕೈತಾಟಿ ಬೊಟ್ಟುಗ ಇದನ್ನ ಕರೆಂಟ್ ಹಿಡಿದು ಬೊಂಜಾದ ಬಂಡಲ ತಪ್ಪವನ್ ಸಮಯ ಪ್ರಜ್ಞೆ ಪುನೈಕ್ ಬರುಡಣ್ಣ ಇರೊಂಜಿ ಮಾದರಿ ಅವಲ ಮಸ್ತ್ ಜನ ಸೇರ್ನಲ್ಪ ದಾದ ಮಲ್ಪಡು ಬನ್ನೆ ಕೊಂಜ ಮಾದರಿ ಉದೇ ನೆಟ್ ಉಂಡಾ ನೆಕ್ ಶಾಕ್ ಅವನ ಐನ್ ಮುಟ್ಟುಜಿ ಓ ಇರೆ ಇರೆ ಅಂದ ತಾಗಣ ಅಕ್ಷಿತ್ ಏಳಿಂಜ ಇವರ ವೇದಿಕೆಗೆ ಬರೋಣ ಅಕ್ಷಿತ್ ಏಳಿಂಜ ಅಕ್ಷಿತ್ ಏಳಿಂಜ ಕೊಂಚ ಮಲ್ಲ ತಾಟಿ ಕೊಡರಬೋಡು ಒಂಜಿ ಜೀವವರ್ತನಂಚಿನ ಖಂಡಿತ ಖಂಡಿತ ಸಮಯ ಪ್ರಜ್ಞೆದ ಬಿಡಿ ಒಂಜಿಂದ ಹತ್ತೋದು ಅದಲಾತು ಗೊರೆ ಗೊರೆ ಮುಟ್ಟೊಂದು ಎರಡ ಗಂಟೆ ಜನಕ್ಕೆ ಪೆಟ್ಟಾಪನ ಬರ್ತುಲ್ಲ ಆಯನ ಜೀವದ ಹಂಗ ತೊರೆದ ಆಯನ ಬದುಕಾಲ ಪ್ರಯತ್ನ ಮಲ್ತನಕ್ಕೆ ಜ್ವರ ಇನ್ನೊಂಜಿ ಕೈ ತಾಟಿ ಕೊರಡನ್ನ ನನಾತ ಶಕ್ತಿ ಇರೆಗೆ ಬರೋಡು ದೇವರಿಗೆ ಆಯುರಾರೋಗ್ಯ ಭಾಗ್ಯ ಕಾರಣಿಸಾವ್ ಅಕ್ಷಿತ್ ಏಳಿಂಜ ഇതിനിട്ട് ഉത്തോളല്ല ಅನಾನೆಗಲಿ ಫಿರಬಲೆ ನೆಡದಾಗಲಿ ಫಿರಬಲೆ ಆ ಕಮ್ಮ ಬತ್ತನಾಗಲಿ ಪೂರ ಫಿರಬಲೆ ಬೋರ್ಡ್ ನಂಡ ಲೈಟ್ ತೆತ್ತಾಕ ಈ ಕಮ್ಮನಿಗಲೇ ಕೊರ್ಪ ಇಲ್ಲಾಡ ಬನ ಪತ್ತಂಬಲೆ ಇತ್ತೆ ಬತ್ತೊಡ್ಚಿ
ಒಂದು 2-3 ಜನ ಎಲೆಕ್ಟ್ರಿಕಲ್ಸ್ ಕಲ್ದನಾಗ್ಲಿತ್ತಿನ ಬಲೆ ನಿನ್ನಿದ ನಾಡು ಬತ್ತಾನೆ ಸುಮಾರು ಒಂದು ಆತೆ ಎಂಚೆಲ್ಲ ತಡ ಆತಂಡೆ ಫೈನಲ್ ಡೇರ್ಲಿ ಕರೆಗೆ ಜಪಡದ ಆತನತ್ತ ನಾನಂತೆ ಬರುತ್ತು ಇತ್ತೆ ನಮ್ಮ ಎಕಡೆ ಮತ್ತು ಕಳೆದು ಪೋಯಿನ ಸಮಯನು ಸದುಪಯೋಗ ಮಾಡ್ಕೊಂಡು ಬೈ 5 ಗಂಟೆಗೆ ಕಂಬಳ ಮುಗಿಸ್ತದೆ. హలో ఓ దాన్ని అండి ದಾಲಾತಜಿ ಅಂದ ಒಂಜಿ ಕಮ್ಮಗು ಅವು ಕರೆಂಟ್ ಬರೋದುಂಡು ಅವು ದಾದನ್ ಬಡ್ದು ಮೂಲ ಮಂಜೆಟದ ಕಮ್ಮದಲ್ಪ ಬಾಕಿದ ಕೊಟ್ಟನ ತೊಂದರೆ ಇಜ್ಜಿ ಎರ್ಲು ಪಾರ್ಬರ್ನಾಗ ಎರ್ಲೇನು ಪತ್ತನಾಗ ಆ ಕಮ್ಮಗೆ ಏರಲ್ಲ ತಾಗಣ ಕೂಡ ಶಾಕ್ ಹಾಕಡ ದಾದ ಮಲ್ಪವ್ರೆ ಸರಿ ಸರಿ ಎರ್ಲೆನಗಲಿಗೆ ಏನೋ ವಿಷಯ ಅಂದಣ್ಣ ಅಗಲಿನ ಎರ್ಲೆನಗಲಿನ ಪತ್ತು ನಗಲಿಗೆ ತೊಂದರೆ ಆಪಣ ಮೂಲು ಮರು ಮಂಜೆಟಿ ಪತ್ತನ ಏರು ಓಡೆ ತಿರ್ಗುಂಡು ಪಂಡ್ರಾಪಂಡ ಆ ಕಮ್ಮನ್ನು ಮುಟ್ಟುಂಡ ಯಾವ ಸಮಸ್ಯೆ ಆತನ ಅಂಚದು ಒಂಚೂರು ತಡೆತಲ್ಲ ಪ್ರಯತ್ನ ಮಲ್ತೊಂದುಲ್ಲೇರು ಆಪುನ ಈಜಿಂದ ಈಗ ಬೊಕ್ಕೊಂಜಿ ಪರಿಹಾರದ ಸೂತ್ರ ಉಂಡು ಈ ನನ್ನ ಮಲ್ಪುಗ ತೊಯ್ನೀರ್ದ ಬೊಕ್ಕಲ ಕಲ್ತು ಜಿಡ ಈಗ ದಾದ ಪನ್ಪಿನ ಗೊತ್ತಾಬುಜಿ ಕರೆಂಟ್ ಒಯ್ತೊಂದು ಪನೊಂದಲ್ಲೇರು ವಿಜಯ್ ನೆಕರ್ ದಿಂಚಿ ಕುಡಲ ಕಂಬದಲ್ಪ ನಿಕುಲ್ ಕುಲ್ಲುವರಂದಂಡ ನಿಕಲಿಗೆ ದಾದ ಪನೋಡು ಐಟೆ ಮಂಜೆಟ್ಟಿದಲ್ಪ ಪಿರೋ ಕಂಬದ ಕೈ ತಲ್ಕೊಳ್ತಿರ ಲಕ್ಕೋಡಣ್ಣ ಐಟೆಡ್ದೆ ನೆಟ್ಟದ ಮೊಗಲ್ ಹಾಕೊಂಡು ಪತ್ತು ಲೆಕ್ಕ ಲೆಕ್ಕ ಅಕರದಾಗ್ಲಿ ಉಂಟಿರ ಲೆಕ್ಕಲ ಒಂಜಿ ಪನ್ಯಗೆ ಏನಾಗಲ್ಲ ಅತ್ತನೇಗಿಲ್ಲ ಆತ ಪನ್ಯಗೆ ಏನಾಗಲ್ಲ ಈತ ಬರ್ತಲ್ಲ ಅಂಡಲ್ಲ ಕಂಬಳದ ಬಿಡುದು ಇಲ್ಲಡೆ ಹೋತಾರ ಒಂತೆ ಪರ ಇತ್ತಂದ ಅಂಡ ಗಂಟೆ ಒಂಜ ಒಂದು ಬತ್ತನ ಓ ಇದು ಒಂದು ಲೈಟ್ ಆಫ್ ಆಪಣಿ ಒಂದೊಂದಲ್ಲ ಒಂದು ಪರ ಬಿಚ್ಚಿ
ಓ ನಿಗ್ಲಿ ಕುಸಾಲಣ್ಣ. ఈ కమ్మద జిల్లా మళ్ళీ ఆ కమ్మద లైట్ పోతుండయో. మెల్ల మెల్ల ಓ ಒಟ್ ಇತ್ತೆ ಬಡ್ಜಿ ಬಟ್ರ ಮನ್ಕ ರಿಪೇರಿ ಆಡಿಸ್ಬೇಕು. లైట్ పొత్తున ఇచ్చిందన్న దోలు పొట్టు నగిలిన గిడతో బర్రని పంపు కదా. ಮೂಲ್ಕಿ ಸಿಮೆದ ಅರಸು ಕಂಬಳದ ಈ ಗೆಲ್ಮನದ ಪಿರೋಡು ಒಂಜಾತ್ ಶಕ್ತಿಲೆನ ಪೊರಂಬಾಟ ಉಂಡು. ಪೂಜಾ ಅರೇಂಜರ್ಸ್ ಅಂಡ್ ಕ್ಯಾಟರರ್ಸ್ ದ ಜಯಕೃಷ್ಣರ್ ದೈದಿತೊರ ವೇದಿಕೆ ಬರಡು. ಪೂಜಾ ಅರೇಂಜರ್ಸ್ ದ ಜಯಕೃಷ್ಣರ್ ಇದರ ಸ್ವಿಚ್ ಬಾಡಿ ಮೈಕ್ ಬಿಡಿ.
ಹಲೋ ಓ ಓ ಬರ್ತಾರಾ ಹಾಂ ನನ್ನ ಬಿಡೋಲಿ ಬಿಡೋಲಿಯಾ? ಬಿಡೋಲಿ ಹಾ ಇದಕ್ಕೆಲ್ಲ ಪಂಡಿಜರ್ನ ಅಂಚೆ ಮನೆ ಬಂದ ಕೂತ್ಕೊಂಡ. ತಿಂಗಳು ಎತ್ತ ನಿಂಗೆ ಇದ್ದಾರ ಸೂಚನೆ ಗೊತ್ತಾವಡತ್ತೆ ಲೆತ್ತ ನಿತ್ತ ಅಂದ ಸರಿಯಾ ಒಂದೇ ಪಂಡಲ ಸರಿ ಅಬ್ಜಿ ಅಂದಂದು ಅಂದ್ರೆ ಒಂಜಿ 10 ನಿಮಿಷದಲ್ಲಿ 5 ಸಾಲು ಬಿಡೋದು ಪನ್ಲೆ ಫೈನಲ್ಗೆ ಬತ್ತಾತಂದು ಒಂಜನೆ 2ನೇ ಬಹುಮಾನ ಉಂಡು. ಈತು ಹೊರತುಗೂ ಫೈನಲ್ ಆದಾತು ಹೊರತು ಫೈನಲ್ ಆದ ಎಂಚ ಆ ಬುಡ ಕೂಡ ಬೈಯಾಡ್ಲಾತೋಲೆ ಈತು ಹೊರತು ಬಡಿಸಿತ್ತು ಹಾ ಬಳಿ ನಂದಲಿಕೆ ಶ್ರೀಕಾಂತ ಭಟ್ನ ಉಂಜನ ಮಧ್ಯೆಲ್ಲೂ ಪಡ್ಡಾಯ್ದ ಕ್ರೇಟ್ ಹಾಂ ಅರೆಕಾಲ ಕೈಡಲ್ ಗೊತ್ತು ಮಿಥುನ್ ಹೆಮ್ ರೈಕುಲ್ನೆಲ್ಲೂ ಮೂಡಾಯ್ದ ಕ್ರೇಟ್ ಮುಡಾಯ್ದಕ್ಕರೆ ಅರೆಕಾಲ ಕೈಡಲ್ ಗೊತ್ತು ಮಿಥುನ್ ಎಮ್ಮರೈಕಲ್ ಇರ್ಲೇಗೆ ಪಡ್ಡಾಯ್ದಕ್ಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜನ ಬರ್ದ ಬಲ್ಲ ಮಲ್ಲಿರ್ಲೇಗೆ ಈ ವರ್ಷದ ಇದ ಮುಟ್ಟದ ರೆಡ್ ಕಮಲಲ್ಲ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಿರಲು ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜನ ಬರ್ದಿರಲಿ ಕೊಡಂಗಿದ ಕಮಲೆಲ್ಲ ಒಂಜನೇ ಬಹುಮಾನ ತೀರ್ಪಡ್ತೇರೆ ಕಕ್ಕೆಬದವದ ಕಮಲೆಲ್ಲ ಒಂಜನೇ ಬಹುಮಾನ ತೀರ್ಪಡ್ತೇರೆ ಒಂದನೇ ಬಹುಮಾನ ಎರಡನೇ ಬಹುಮಾನ ಎ ಬಿ ಬುಕ್ಕ ರೆಡ್ಡಿ ಇರ್ಲತ್ತೆ ನೆಕ್ಲಿ ಒಂಜೇ ಮಾಡಿ ಕರಿನ ವರ್ಷದ ಗುರುಪುರದ ಕಂಬಲಡ್ಲ ಒಂದೇ ಇರ್ಲು ಫೈನಲ್ ಬರ್ತದ ಕಟ್ಪಾಡಿದ ಕಂಬಲಡ್ಲ ಒಂದೇ ಇರ್ಲು ಫೈನಲ್ ಬರ್ತದೆ ಫೈನಲ್ ಸ್ಪರ್ಧೆಡುವರ ಸಮ ಬರ್ತದೆ ಒಂಜನೇ 2ನೇ ಬಹುಮಾನ ಪಡೆಯುತ್ತೇವೆ. ವಾಮಂಜೂರು ತಿರುವೇಲ್ ಗುತ್ತದ ಕಮ್ಮಲೆಲ್ಲ ಒಂದೇ ಇರ್ಲು ಫೈನಲ್ಗೆ ಬರ್ತದೆ ಒಂಜನೇ 2ನೇ ಬಹುಮಾನದ ತೀರ್ಪಡುತ್ತೇವೆ. ಇನ್ನಿತ್ತ ದಿನಲ್ಲ ಫೈನಲ್ದ ಸ್ಪರ್ಧೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದರ್ಲೆಗೆ ಪಡ್ಡಾಯ್ದಕ್ಕರೆ ಹರಕಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಮ್ಮರೈಕಲರ್ಲೆಗೆ ಮುಡಾಯ್ದಕ್ಕರೆ ವಿಜಾರಶ್ವಪುರ ಶ್ರೀನಿವಾಸ ಗೌಡರ ಹರಕಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಮ್ಮರೈಕಲರ್ಲೆಗೆ ಇಡಬೇರೆ ಬಮ್ರಾಣ ಬೈಲು ವಂದಿತ್ ಶೆಟ್ರಿ ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ದಲ್ಲೇನೆ ಇಡಬೇರೆ. ನಾನು ಜಲ್ದಿ ಮಲ್ಪೇರತ್ತ ಎಡ್ಡು ಬಲ್ದಕ್ಲ ಬಲ್ಲ ಬಗಾರದು ಉಂಟು ಆತಂದು ಎಕ್ಕಾಡೆ ಮನಸ್ಸು ಮಲ್ತಂದ್ರೆ ಒಂಜಿ ಮಿನಿಟದಲ್ಲೆಲ್ಲ ಬಿಡೋಲಿ ಅಂದು ರಾಮಂಜೂರು ನಂದಲಿಕ ಶ್ರೀಕಾಂತ ಭಟ್ರ ಒಂಜ ನಮ್ಮದಿರ್ಲು ಪಡ್ಡಾಯ್ದ ಕೆಟ್ಟು ಮೂಡಾಯ್ದ ಕೆಟ್ಟು ಅರೆಕಲ್ಲ ಕೈಡಿಯಲು ಗೊತ್ತು ಮಿಥುನ್ ಹೆಮ್ ರೈಕುಲ್ನೆರ್ಲು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಇರ್ಲಿಡು ಮೋಡೆಲ ಕಾಟಿಲ ಅರೆಕಾಲ ಕೈಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕುಲ್ ನೆರಳಿಡು ನಾಗುಲ ರಾಮೇಲ ಕರಿನೇ ವರ್ಷ ಅತಿ ಹೆಚ್ಚು ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆ ನಿರ್ದೇಶಕರ ನಂದಲಿಕೆ ಶ್ರೀಕಾಂತ ಭಟ್ರ ಸೆನ್ಸರ್ ಸರಿ ಉಂಡತಿ ರತ್ನಾಕರ್ ಸರಿ ಉಂಡತಾ ಸರಿ ಉಂಟು ಸರಿ ಉಂಟು ಕೇಂದ್ರ ಬಂಡೆ ರೈಕ್ ನಾನು ಸಮಾ ಉಂಡು ಬಲಿ ಬಲಿ ದೊಡ್ಡ ಬತ್ತಕ್ಕೆ ಬಿಟ್ಟರೆ ಬರಲು ಬಂಬ್ರಾಣ ಬಯಲು ವಂದಿಸ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜನಾಮದಲ್ಲಿ ಗಿಡ ಬೇರೆ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ ಗೌಡೇರು ಅರೆಕಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಹೆಮ್ ರೈಕುಲ್ ಗಿಡ ಬೇರೆ ಗಿಡ ಬೇರೆ ಸುರತ್ಕಲ್ ಸತೀಶ್ ಕಟ್ಪಾಡಿ ಶೇಖರ್ ಬಜ್ಪಾಯಿ ಮಧುಕರ್ ನಂದಲಿಕದಲ್ಲಿ ಮಾದಾರು ಬಿಡ್ಪೇರಿ ಅಂದೆ ಆಯ್ತು ಹುಟ್ಟುಗು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆ ನಿಂಚಿನ ಅಪ್ಪು ಯಾನಿ ಜಾನ್ ಶರೀರ್ ಅರೆಕೆಲ ಕೆಳ ಗೊತ್ತು ಮಿಥುನ್ ಹೆಮ್ ರೈಕುಲ್ನ ಇರ್ಲೇನು ಮಾದಾರ್ ಪುಣಕ್ಲು ಮರೋಡಿ ಅಸ್ಲಾಂಲ
ಬಜಗೋಲಿ ಶಂಕರ್ಲ ರಡ್ಡು ಪದಕಲ್ಲ ಪುದರ್ ಬಂತಂದು ಅಂದ ಗಂತಲು ಉಂಟ ರಡ್ಡು ಪದಕಲ್ಲ ಬಿಡ್ಪೋ ಬೇಗ ಬುಡಿಯಟ್ಟ ಪುದರ್ ಒರಿ ಉಂಡಾಗಲ್ಲ ಅದಾ ಅಂದು ಬಲಿ ತೊಟ್ಟುಗು ಓ ಹಳದಂಗಡಿ ಸತೀಶ್ ದೇವ್ ಅಡಿಗೆರುಳ್ಳಿ ಹಾಂ ಬಲಿ ಬಿಡನತೆ ನಂದಲ್ಕ ಶ್ರೀಕಾಂತ ಭಟ್ನ ನಂಬದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆಕ್ಟ್ ಅರೆಕಲ ಕಡೆ ಗೊತ್ತು ಮಿಥುನ್ ಎಂ ರೇಕುಲ್ನೇರ್ಲು ಬಳ್ಳದ ಮಲ್ಲ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಒಂದನೇ ಬಹುಮಾನದ ಎರಡನೇ ಬಹುಮಾನದ ಸ್ಪರ್ಧೆಗಳು ನಂದಲಿಕ ದಾಖಲು ಪಡ್ಡಾಯ್ದ ಕರೆಕ್ಟ್ ಅರೆಕಲ ಕೈದಲ್ಲಿ ಗೊತ್ತಾಕಲು ಮೂಡಾಯ್ದ ಕರೆಕ್ಟ್ ಬಲ್ಲದ ಮಲ್ಲೆರ್ನ ಫೈನಲ್ದ ಸ್ಪರ್ಧೆ ಇಡಲ್ಲ 4 ಶತಮಾನ ಇತ್ತನ ಇತಿಹಾಸ ಇತ್ತನ ಕಂಬಳ ಅಡೆ ಉಂತಲೆ ಕಟ್ಟ ಪದ್ದಕಲ ಪೊರ್ತಾತಂದು ಓ ಅಡೆ ಉಂತಲೆ ದುಂಬುಂಡಾ ಪುಜಿ ಪಿರಬಲಿ ಹಲೋ ಓ ವಾರ್ ನಮೂನಿ ಲೈಟ್ ಪಾಡು ವಾರ್ ನಮೂನಿ ವೈರ್ ಕಟ್ಟಾಡು ನಮ್ಮ ಬುಡುಪುನ ಪೊರ್ತಿಗೆ ಬುಡುಪುನು ಅಂದು ಬೇಗಂದು ಪನ್ಪುನ ಮಾತ್ರ ಏರೆಗೆ ಪನುಡು ಏರ್ ಪನುಡು ಅವ ಅಕ್ಕಲೇ ಪನುಡು ಅಡೆಗೆ ಉಂತಲಿ ರಡ್ಡು ಪತ್ತಕ್ಲ ಉಂತಲಿ ದುಂಪೋರ್ಚಿ ಓಡಿ ಉಂತೋಡ ಅಡೆ ಉಂತಾವಡಿ ಇರ್ಲೇನು ಅದಾ ದುಂಪಣ್ಣ ಬಿಡ್ರಾಪಂಡ ದೊಡ್ಡ ಬಲ್ದಕ್ಕಿಲ್ಲ ಉಂತಾಡು ಪಂಡ ಇರ್ಲೇನು ಉಂತ ಅದು ಕೊರಡು ಬಲಿ ಆಯ್ತಾ ಆಯ್ಜಿಗೆತ್ತ ಒಂದು 50,000 ಜನ ಈ ಕಟ್ಪಾಡಿ ಸಂತೋಷರುಳ್ಳೇರಿ ಓ ಈ ಮೊಬೈಲ್ ಈ ಕಂಬಳನ್ನು ತಗೊಂದುಲ್ಲೇರು ಈತ ಒಂತ ಜನ ಎಲ್ಲ ಮೂಲ ಒತ್ತುದು ಕಂಬಳ ತಗೊಂದುಲ್ಲೇರತ್ತೆ ಹನ್ನೊಂದು ಆಗ್ಲಿಗ್ಲೇ ಬೇಜಾರಲ್ಲಿ ಆಮೇಲೆ ಕಂಬಳದ ವ್ಯವಸ್ಥಾಪಕರೇನ ಅನಿಲ್ ಶೆಟ್ಟಿ ಉಳ್ಳೇರಿ ಆತಾ ಊಲ್ ತಡ ಓಡಿರ್ದು ಬುಕ್ಕ ಓ ಅತ್ನ ಪ್ರಯತ್ನ ಸಣ್ಣ ಮುಗ್ಗೇರಿ ಆಗ್ಲಿ ಉಂಟಲ್ಲ ನಾ ಒಂತದ್ದು ಇರಲಿ ನಂಗೆ
ಪೂಜಿನ ಬೇರೆ ಬಳಿ ಓ ಆ ಪೂಜಿಗೆ ನಂಗೆ ಏತ್ ಪುರ್ತುಗಂಡ್ಲ ಯಾವತ್ತ ಒಂದೇ ಕಂಬಳ ಬೇಗ ಮುಗಿಪುಡು ನನ್ನ ಪ್ರಯತ್ನ ಸಂಘಟಕರನ್ನ ನಮ್ಮ ಸಮಯ ಕರಿದಾತಂದ್ರೆ ಅದೇ ವಿಜಯನ ನಮ್ಮ ಸಮಯ ಕರಿದ್ಬೋತು ಒಂದು ಮಿತ್ತದ ಟೆಂಪೋದಾಗ್ಲಿ ಸಂತದಾಗ್ಲಿ ಪೂರ ಟೆಂಪೋ ಮದ ಅಗಲ ಬಾಜನ ಮತ ಪಾಡ್ದಾತನೆ ಒಂದು ನನ್ನ ಪಿರ ಬಡ ಅಂಡ ತಿನ್ಮುನೆ ಇನ್ನೊಂದು ಗೊತ್ತಿಜಿ ಬಲಿ ಬಲಿ ಇವ್ರು ಬೇಗ ಬುಡ್ನೆ ಎಡ್ಡೈತನೆ ಒಂದು ಹೌದ ನಂದಲಿಕ ಶ್ರೀಕಾಂತ ಭಟ್ಟ ಒಂಜೆ ನಂಬದಲ್ಲಿ ಪಡ್ಡಾಯದ ಕರೆಕ್ಟ್ ಹಾ ಅರೆಕ್ಕಲ ಕೈಯಲ್ಲಿ ಗೊತ್ತು ಮಿಥುನಿ ಹೆಂಬ್ರೈಕುಲ್ನೆಲ್ಲ ಮೂಡದ ಕರೆಕ್ಟ್ ಅಂದೆ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಹಾ ಅಂದೆ ಅವರ ಬಿಡ್ಲಿ ಅದೇ ಬುಡುಪುನ ಪುರ್ತುಗು ಅಂದ ಅಕ್ಲ ಪನೋಡು ಮಾಧವ ಉಡುಪುನಕ್ಲೆ ಪನೋಡು ಹಾ ಇರು ಸರಿ ಇಜ್ಜಿನಲ್ಲ ಸರಿ ಇಜ್ಜಿನ ಓ ಬೇತೆಲ್ಲ ಪಂಡ್ರೆ ಇಚ್ಚಿ ಬೇತ್ ಬಂದ್ರೈತ್ ಬೇತ ಅಂದಂದು. ಬೇತ ಅಕ್ಲೆ ಪನು. ಬೇತ ಪಂಡಲ ನಮ್ಮ ಲೆಕ್ಕ ಓದಿತ್ತಂದ್ರೆ ಬಲ್ಲಿ ಒಟ್ಟಿಗೆನೆ ಬಲೆ ಬುಡ್ರನ್ನೆ ಬಲಿ ಬಲಿ ರೆಡ್ ಬಾಲ್ ಆಗ್ಲೇ ಜಾಗ್ರತೆ ಅವಳು ಬೇ ಅಂದಂದು. ಹಾ ನಂದಳಿಕೆದಾಗ್ಲಿಕ್ಕೆ ಪಡ್ಡ ಇದ್ದಕ್ಕರೆ ಹರಕಳ ಕೈಡಲ್ಲಿ ಗುತ್ತಾಗ್ಲಿಕ್ಕೆ ಮುಡ ಇದ್ದಕ್ಕರೆ ಬಲ್ಲದ ಮಲ್ಲರನ್ನ ಫೈನಲ್ದ ಸಾಲ ಸಂದರ್ಭ ಹಾ ಮಾತ ಸಂದರ್ಭಗೂ ಮಾರ್ಯಾತ ನಮ್ಮ ಪ್ರಯತ್ನ ಅಂತ ಹ್ಮ್ ಕೆಲವುದಾಗ್ಲಿ ಕುಲುದು ನಡೆಗೆ ನಿದ್ರೆ ಮಲ್ಪೇರು ಮತ್ತೆ ಕೆಲವುದಾಗ್ಲಿ ನಿದ್ರೆ ಬತ್ತಲೆಕ್ಕ ಮಲ್ಪೇರು ಹ್ಮ್ ಕೆಲವುದಾಗ್ಲಿ ನಿದ್ರೆ ಮಲ್ತಲ್ಲ ಬರೀತಾಗ್ಲಿ ನಿದ್ರೆ ಮಲ್ಪಾರ ಬಿಡುಜೇರು ಒಂದು ಅದಾ ಉಪದ್ರ ನಿದ್ರೆ ಬತ್ತನ ಇನ್ನ ಮರುತ್ತಾರ ಬಜಿ ಹ್ಮ್ ಅದಾ ದೂರ ನಿಲ್ಪಿದಣ್ಣೆ ಒಂಚೂರುತ್ಲಿ ಇತ್ತ ಬಿಡ್ಪೇರು ಕಾತದ ಕೆಲವು ಜನ ಪೋದಾಂಡ್ ನನ್ನ ಮೂಲ ಇತ್ತನಾಗಲಿ ಪೋಮನ ಹಿಡಿದು ಮುಂಜಿ ಬುಡಿ ಅರಟೆ ಎಡ್ಡೆತ್ತನು ಹಾಯ್ ಓ ಬಲಿ ಪಡುಕರ ನಂದಳಿಕೆ ಶ್ರೀಕಾಂತ ಪಟ್ಟ ಮುಂಜಿನ ಬರ್ದಿರ್ಲಿಕ್ಕೆ ಮುಡುಕರ ಹರಕಲ ಕೈಡಲ್ ಗುತ್ತು ಮಿಥುನಿ ಅಮರ ಐಕ್ಲರ್ಲೆಗೆ ಅಲ್ಪ ಉಂತ ಉಪ್ಪರ ಅಲ್ಪ ಉಂತ ಬಿಡ್ಲಿ ಬಿಡ್ಲೆ ದೊಡ್ಡ ಬಾಲ್ ದಕ್ಕಲ್ಲ ಅಂದೆ ಗಂತಡ ಗಂತಡು ಗಂತಡೆ ಬಲಿ ದೊಡ್ಡ ಬಾಲ್ ದಕ್ಕಲ್ಲ
ಅಂದ ಹಲೋ ಹಲೋ ಓ ಒಂಜಿ ಉಪಕಾರ ಮಲ್ತ್ರಲ್ಯಾ ದಾದ ಅಂದು ಮೊಗಲಿನ ಒಂಜಿ ಪಿರೋತಂತೆ ಬೆರೀತ ಒಂಜಿ ಎರಡು ಸಾಲು ಬಿಡ್ಪಲೆ ಅಂದ ಅವೇ ಫಂಡೇರಿಂಗ್ ಹಾ ಬೆರೀತ ಎರಡು ಸಾಲು ಬಿಡ್ಪಾಗ ಒಂಜಿ ಬುಡ್ರಾಣಿ ಆಬುಜಿಂದ ಒಂಜಿ ಕ್ರಮ ಉಂಡಾನೈತೆ ಇತ ಬುಡ್ಪುಣ ಸ್ಪರ್ಧೆದ ತೀವ್ರತೆ ಮಾಂತರೆಗಳ ಅರ್ಥ ಆಪುಂಡು ಒಂಜಿ ಸಮಯದ ಮಿತಿಯಿಂದ ಬೋಡಣ್ಣ ಎರ್ಲು ಉತ್ತುವ ಅನ್ನ ಬಲಿ ಬಲಿ ರೆಡ್ ಬಲ್ ತಕ್ಕ ಬಲಿ ಬಲಿ ದುಂಬು ಬೋರ್ಚಿ ಅದೇ ಉಂತಳಿ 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 ಫೈನಲ್ ಸಾಂಗ್ ಈ ನಮನೆ ತಡ ಮಂತಾರಂದಂಡ ದಾತ ಕತೆಂದು ಓಡೆ ಉಂತ ಪರಪನ್ಲಿ ನಿಕ್ಲಿ ಅಡೆ ಉಂತ ಹಂಗ ಏರಿಯಲ್ಲಿ ನೆತ್ತ ನೋಡು ಆಗಲಿ ನೆತ್ತೊನ್ಗ ಬಳಿ ನಂದಲಿಕ ಶ್ರೀಕಾಂತ ಭಟ್ರ ಒಂಜನ ನಂಬದೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಹರೆಕಲ ಕಡೆಯಲ್ಲಿ ಗೊತ್ತು ಮಿಥುನ್ ಹೆಮ್ರೆ ಕುಲ್ನೆರ್ಲು ಮೂಡಾಯ್ದ ಕರೆಕ್ಟ್ ಬಲ್ಲದಮಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಒಂದನೇ ಬಹುಮಾನದ ಎರಡನೇ ಬಹುಮಾನದ ಸ್ಪರ್ಧೆ ಒಳ್ಳೆರು ನಂದಲಿಕದ ಕಲಿ ಪಡ್ಡದ ಕೆಟ್ಟು ಮೂಡದ ಕೆಟ್ಟು ಅರೆಕ್ಕಲ ಕೈಡಿಯಲ್ಲಿ ಗುತ್ತಕಲಿ ಬಂಬ್ರಾಣ ಬಯಲು ಒಂದಿಷ್ಟು ನಂದಲಿಕದ ಲಿಂಗಡ ಬೇರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಹರೆಕಲ ಕೈಡಿಯಲ್ಲಿ ಗುತ್ತದ ಲಿಂಗಡ ಬೇರು ದಾತ ನಿಕ್ಲು ಒಂಜಿ ಪಾದಾಕ್ಲು ಉಂತಲೆ ಪಣ್ಣಗ ಬೊಕ್ಕ ಪಾದಾಕ್ಲು ದುಮ್ಕೊನಪಾರು ಒಂಜಿ ನಾಲು ಇರಲ್ಲ ಬಾರಿ ಬರಲು ಉಂತು ಬಾ ಉಂತಂದಾಲೆಜ್
ದೇ ಆಕಳು ಬತ್ತ ಉಂತಾವಡು ಓಡಿ ಉಂತ ಬಿರಾಡಿ ಉಂತಾವಡು ಐದು ಕೈರು ಬಲಿ ಒಂಚೂರು ಕುಲ್ಲೆ ಕುರ್ಚಿಡು ಒಂಚೂರು ಬಚ್ಚನಾಗಿ ತಂದು ಕೆಲವು ಬೊಕ್ಕೊಂದು ಸ್ಪರ್ಧೆ ಉಂಡು ನಾನು ಏರು ಬುಡ್ರ ಪನ್ನರ್ಲ ಇಜ್ಜಿ ರಡ್ಡು ಪಾಲ್ದಾಗಿಲ್ಲ ಆ ಬುಡ್ಕ ನನಗೇನ ರಡ್ಡು ಜನಲ ಕೈದೆಪ್ಪ ರಡ್ಡು ಮಿನಿಟ್ ಒಂಜಿ ರಿಸಲ್ಟ್ ಬರ್ಕೊಂಡು ಬಲಿ ಒಂದು ಈತ ಪೊರ್ತುಳ್ಳ ಒಂಜಿ ಪೊರ್ಲುಡು ಏರು ಬುಡ್ಪೇರು ಒಂಜಿ ಗಂತೆಡು ಉತ್ತಮನ ಗುತ್ತಾದ ಕೊರ್ನಂಚಿನ ಜವಾಬ್ದಾರಿ ನಿಗ್ಲಿಗಿಜ್ಜ ಬಲಿ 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 ವಾ ಇರುಕುಲ ತೊಂದರೆ ಆವಂದ ಲೆಕ್ಕಂದ ಬಾರಿ ಒಂಜಿ ನ್ಯಾಯಯುತ ಬಾಯಿನ ತೀರ್ಪು ಕೊರ್ನಾಗ ಲಿಪ್ಪುನಾಗ ಆ ನಂಬಿಕೆ ಬೋಡು ನಮಗೆ ಧೈರ್ಯ ಬೋಡು ಒಂಜಿ ಪೊರ್ತು ಸಮಯದ ಪ್ರಜ್ಞೆ ನಮ್ಮ ಬುಳೆಪವ ನೋಡು ಖಂಡಿತ ಸ್ಪರ್ಧೆ ತೀವ್ರತೆ ಎಂಗ್ಲೇ ಅರ್ಥ ಆಪುಂಡು ಇತ್ತನ ಸಟ್ಟಿಡು ಒರಿದಿನ ದಂಬುಡು ಒಂಜಿ ರಡ್ಡು ಇಸಿಲು ಪಾಡುವೆರು ಈತ ನಿದ್ರೆ ಕಜ್ಜಿರದಲ್ಲ ಒಂಜಿ ಈತ ದೋರದ ಸಮುದ್ರ ಇಸಿಲು ಪಾಡುವರತ್ತೆ ರಡ್ಡು ದಿನ ತನ್ನ ನಿದ್ರೆ ಕಜ್ಜಿರದಲ್ಲ ಓ ದಾದಾಣಿಗೆ ಬಿಡ್ಪೇರು ಬಿಡ್ಪೇರು ಬುಡುಪೇರ ಬುಡುಪೇರೆನಾ ಇದು ಇದಮಟ್ಟು ಪನ್ಲೇಖನೆ ತುಂಬ ಸತ್ಯನ ಇತ್ತದ ಇತ್ತಿದೆ ಈ ಶಿಲ್ಪ ನರಿತ್ತೆ ಬತ್ತನಾತೆ ಆಯ್ತು ಇಡದೆ ಹೊರತ ಉಂತಾರ ಬಂಡೇರು ಅವರ ಉಂತ ತೂಲೆ ಇಂಚಾಪುಂದ ಅಂಚೆನ ಬತ್ತ ಉಂತಾವಡು ಆಕಲಿ ಪಾಣೇರು ಸಂಕದಲ್ಪ ಒಂಜಿ ಕಂಬಳ ಒಂದಿತ್ತನು 16 ಗಂಟೆ ರಾತ್ರಿ 1 ಗಂಟೆದ ರಾತ್ರಿ ಪೊರ್ತು ಈ ಸಿಲ್ಪಾಡು ಒಂದಿತ್ತಾರು ಆ ಸಾಧಾರಣ ಒಂಜಿ 1.5 ಕಿಲೋಮೀಟರ್ ಕೇನೊಂಚಿನ ಒಂಜಿ ಸಿಳ್ಳ ಇತ್ತನು ಆ ಚಳಿತ್ತ ಪೊರ್ತು ಜರ್ದನೆ ಎಲ್ಲ ಲಕ್ಕದ ಕುಲೋಡು ಆತ ಜೋರು ಶಬ್ದದ ಹಾಂ ತುಕ ಏರ್ನ ಜೋರ್ಗೆ ಏನು ತುಕ ಇಡೇ ಯಾವ ಇತ್ತದ ಶಬ್ದ ಇಟ್ಟೈತೆ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ಮುಂಜಿನ ಬರ್ದಿರಲು ಪಡ್ಡ ಇದೆ ಕಟ್ಟ ಹರಕಳೆ ಕೈಡಿಯಲ್ಲಿ ಗೊತ್ತು ಮಿತ್ತು ನಿಯಮ ರೈಕ್ಲಿನರ್ಲು ಮುಡಾಯಿದೆ ಕರೆಕ್ಟ್ ಒಂಜಿ ಬುಡ್ರ ನೀ ಬರ್ಪೇರಿಗೆನ ಕೇಳಿ
ಬಲಿ ರೆಡ್ ಬಾಲ್ ತಕ್ಕಲ ಅಂಚನೆ ಬತ್ತ ಉಂತಾವಡು ಇರಲಿ ಬಲಿ ಹಾ ಗಂತ್ರೆ ಉಂತಾವಡು ಹಾ ರೆಡ್ ಬಾಲ್ ತಕ್ಕಲ್ಲ ಗಂಟಲು ಗುಂಪಾರ ಬಲ್ಲಿ ಅಲ್ಲೇ ಉಂಟವಳು ಬಲಿ ബുഡ്പെന്ന് പറഞ്ഞതും ರೇಖಾ എടുത്ത് പോക്കല ആറ് പന്മന ಸುಳ್ಳೊಂದು ಮಾಂತರಿಗಳ ಗೊತ್ತಾಗ್ಬಣ್ಣು ಎತ್ತ ಬಿಡುಪ್ಪೇರೆ ಗಂತುರ್ದು ಬರ್ರಣಿಜ್ಜಿ ಗಂತುರ್ದು ಪಿರಣ ಉಂತಾವ್ ನಿಖಿಲು ಹಾ ಅಡೆ ಉಂತಲ್ಲಿ ಪಡ್ಡಾಯ್ದಕರೆ ನಂದಲಿಗೆ ಶ್ರೀಕಾಂತ ಭಟ್ರ ಒಂಜನ ಬರ್ತಿರ್ಲಿಕ್ಕೆ ಬುಡಾಯ್ದಕರೆ ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂಬರೈಕಿಲ ಒಂಜನ ಬರ್ತಿರ್ಲಿಕ್ಕೆ ಬಲ್ದ ಮೈನ್ ಮಲ್ಲರನ ಫೈನಲ್ ಸಾಲೆ ಪಡ್ಡಾಯ್ದಕರತ್ತ ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜನ ಬರ್ತಿರ್ಲಿಕ್ಕೆ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಳ್ಕಿ ಸೀಮೆದ ಅರಸು ಕಮಲದ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆಯಿನ ನಂದಲಿಕೆ ಶ್ರೀಕಾಂತ ಭಟ್ರ ಪುಂಜನ ನಂಬರ್ದಲ್ಲಿ ಗಿಡ ಇನಾರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ಮುಡಾಯ್ದ ಕರೆಕ್ಟ್ ಬತ್ತನ ಹರಕಲ ಕೈಡೇಲ್ ಗೊತ್ತು ಮಿಥುನ್ ಎಂಬರೈಕಲ್ನ ಒಂದಿನ ನಂಬರ್ದರ್ಲೆಗೆ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಳ್ಕಿ ಸೀಮೆದ ಅರಸು ಕಂಬಳದ ಬಲ್ಲಮಲ್ಲ ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪಡೆಯಿನ ಹರಕಲ ಕೈಡಲ್ ಗೊತ್ತು ಮಿಥುನ್ ಎಂಬರೈಕಲ್ನ ಒಂದಿನ ನಂಬರ್ದಲ್ಲಿ ಗಿಡ ಇನಾರೆ ವಿಜಾರೋಷೋತ್ಪುರ ಶ್ರೀನಿವಾಸ್ ಗೌಡರೇ 1199 1220 ಬಲ್ಲದೇವಿ ಬಗಡಿ 57 ಜೊತೆಯಲ್ಲಿ ಕುಟುಂಬ ಭಾಗವಹಿಸಿತ್ತ ಫೈನಲ್ ಪ್ರವೇಶ ಮಟ್ಟದ 1ನೇ ಬಹುಮಾನದ 2ನೇ ಬಹುಮಾನದ ಸ್ಪರ್ಧೆಗಳು ಮಾಲಕಲ್ಲೇರಿ ಭರತ್ ಸರಸ್ಸೆಟ್ ನೆರಳು ಪಡ್ಡಾಯ್ದ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯುವ ಬಾಂಧವ ನೆರಳುಳ್ಳ ಮೂಡಾಯ್ದ ಕರೆಕ್ಟ್ ಬಲ್ಲದ ಎಳೆಯ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಪಡ್ಡಾಯ್ದ ಕರೆಕ್ಟ್ ಮಾಲಕಲ್ಲೇರಿ ದಕ್ಕಲು ಮೂಡಾಯ್ದ ಕರೆಕ್ಟ್ ಬೊಮ್ಮರಬೆಟ್ಟು ದಕ್ಕಲು ಬಜಗೋಲಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ಟಿ ಮಾಲಕಲ್ಲೇರಿ ಭರತ್ ಸರಸ್ ಶೆಟ್ಟಿ ನೆಲಂಗಡ ಬೇರೆ ಬೈಂದೂರು ಹರೀಶ್ ಪೂಜಾರ್ಲು ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನೆಲಂಗಡ ಬೇರೆ ಪಡ್ಡಾದ ಕಡಿಪ್ಪಣ ಮಾಲಕಲ್ಲೇರಿ ಬರಸ್ ಸರಸ್ ಶೆಟ್ಟಿ ನೆಲಡ ಇಪ್ಪುಣಂಚಿನ ಇರಲು ಅಪ್ಪುಲ ಚಿನ್ನುಲ ಮೂಡದ ಕಡಿಪ್ಪಣ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಎಲ್ಲಡಿಪ್ಪಣ ಇರಲು ರಾಜೆಲ ಮೋಡೆಲ ಪಡ್ಡಾಯ್ದಕ್ಕರೆ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ರನ್ ಇರ್ಲಿಕ್ಕೆ ಮುಡಾಯ್ದಕ್ಕರೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಇರ್ಲಿಕ್ಕೆ
ಒಂದು ಸಂದರ್ಭ ಇರ್ಲೇನು ಗಿಡತ್ತದೆ ಬಹುಮಾನ ಪಡೋದಿತ್ತರ ಓಟಗಾರ ಅದು ಆನಿಜ ದಿನ ತನ್ನ ಶಿಷ್ಯ ಲೆಕ್ಕ ಪ್ರೀತಿಡು ನಿಶಾಂತ್ ಶೆಟ್ರಿಗೆ ತರಬೇತಿನ ಕುರಿತ ಯಾರೆಲ್ಲ ಒಂದು ಓಟಗಾರ ಅದು ರೂಪಣೆ ಮಲ್ದನಾರು ಎರ್ಲೇನ ಗಿಡೇನ ಎರ್ಲೆಗೆ ಬಹುಮಾನದ ಎತ್ತ ಕೊರಡು ಪನ್ನಂತನ ಛಾತಿದ ಓಟಗಾರೆ ಭರತ್ ಶೆಟ್ರನ ಮಾಳಕಲ್ಲೇರಿ ಭರತ್ ಸಹೋದರಿ ಶರತ್ ಶೆಟ್ರನ ಇರ್ಲು ಪಡ್ಡಾಯ್ದ ಕರೆಟುಳ್ಳೇರು ಬೊಮ್ಮರ ಬೆಟ್ಟು ಯುವ ಅಂದವೇರು ಕಂಬಳ ಕ್ಷೇತ್ರದ ಒಂದು ಯುವಕರು ಸೇರಿದ ಒಂದು ಇರ್ಲಿನ ಕಟ್ಟದನಾಗಲಿ ಕಂಬಳಡೆ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಎರಡನೇ ಯಜಮಾನನಾಗಲಿಗೆ ಒಂದು ಸರಣಿ ಶ್ರೇಷ್ಠ ಪ್ರಶಸ್ತಿನ ಕೊರಡು ಒಂದು ಹಿರಿಯರ ಕಡೆ ಆ ಪ್ರಶಸ್ತಿನ ಒಂದು ಪ್ರಥಮವಾದ ಆಯೋಜನೆ ಮಲ್ತನಾಗಲಿ ಓ ಅವೇನು ಹೇಳ್ತಾನೆ ಅತ್ತದ್ದು ಇದು ಹೇಳ್ತಾರತ್ತೆ ಕೊಡ್ತಾನೆ ಇರಿಗೆ ಅನುಮಾನ ಉಂಡೈತೆ ಹಿರಿಯರ ಕಡೆ ಒಂದು ಸಮಾರಂಭ ಮಲ್ತಿತ್ತೇರು ಆ ವರ್ಷದ ಅತಿ ಹೆಚ್ಚು ಬಹುಮಾನ ಪಡೆಯ ಇರ್ಲಿನ ಗಿಡೈನಾಗ್ಲಿಲ್ಲ ಇರ್ಲಿನ ಯಜಮಾನರಾಗ್ಲಿನ ಗೌರವಿಸಬನಂಚಿನ ವ್ಯವಸ್ಥೆನ ಪ್ರಪ್ರಥಮವಾದ ಮಲ್ದನಾಗ್ಲಿ ಬಸ್ಸು ಉದ್ದಿಮೆದಾರರುಳ್ಳೇರು ಶಿಕ್ಷಕರನಾಗಲುಳ್ಳೇರು ಇಂಜಿನಿಯರ್ನಾಗಲುಳ್ಳೇರು ಒಂದು 10 ಜನ ಸೇರಿದು ಒಂದು ಯುವ ಸಮುದಾಯದ ಒಟ್ಟಿಗೆ ಒಂದು ಬೊಮ್ಮರ ಬಿಟ್ಟು ಯುವ ಬಂದವರಿಂದ ಇರ್ಲಿನ ಕಟ್ಟದೆ ಆ ದಿನ ಒಟ್ಟು ಬಲ್ಲದ ಇಲ್ಲಿ ಬಹುಮಾನ ಪಡೆತನಾಗಲಿ ಇನ್ನಿತ ದಿನ ಫೈನಲ್ದ ಸ್ಪರ್ಧೆ ಉಳ್ಳೇರು ಮುಡಾಯ್ದ ಕರೆಕ್ಟ್ ಬೊಮ್ಮರ ಬಿಟ್ಟು ಯುವಾಂಧವರ್ನಿರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮಾಲಕಲ್ಲೇರಿ ಭರತ್ ಶರಶೆಟ್ಟನ ಇರ್ಲು ಭರತನ ಆಪ್ತ ಮಿತ್ರೇ ಅಂಚನೆ 6ನೇ ಗರಡಿ ಫಲಕದ ಯುವಕ್ಕೆ ಈ ವರ್ಷದ ಮದಿಮೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ಮಾಳಕಲ್ಲೇರಿ ಭರತ್ ಶರಶೆಟ್ಟನೆರ್ಲ ಗಿಡ ಬೇರೆ ಬೈಂದೂರ್ ಕೇರ್ಗಲ್ ಗರಡಿ ಮನೆ ಹರೀಶ್ ಪೂಜಾರ್ ಬೊಮ್ಮರ ಬೆಟ್ಟು ಯುವ ಅಂದವೆರ್ನ ಬಾಲ್ದ ಎಲ್ಲಿರನ್ ಗಿಡ ಬೇರೆ ಬಲೆ ರಡ್ಡು ಬದಕಲ ಬುಡ್ರನೆ ಬರಡು ಏಕರ್ ತಡ ಆತ್ರ ಇತ್ತ ತಡ ಮಲ್ಪನ್ ಬುಡ್ಚಿನ ರಡ್ಡು ಬದಕಲ ಬಲ್ಲ ಬಗರ್ದ ಆತಂದು ಆತನಾ ಆತಂದು ಒರ ಬತ್ತು ಉತ್ತರ ಉಂಡು ಅಂದು ಬೊಕ್ಕರ ಸಮಯ ಇತ್ತನ ಪನ್ರ ಉಂಡು ಬೊಕ್ಕರ ಪನ್ರಾಜಿನ ಇತ್ತ ಬೆರಿಕ್ ಪನ್ಪುನೆ ಓ ಅನ್ಯ ಬೆಟ್ಟಡು 3 ಮಿನಿಟ್ ಇರ್ಬುರ್ದ ಆತೋಡು ಅಂದು ಕಂಬಳಡೆ ಜೂನಿಯರ್ ವಿಭಾಗದ ಸ್ಪರ್ಧೆ 78-79ನೇ ಇಸ್ವಿಡ್ ಪ್ರಾರಂಭ ಮಾಡಿ ನಂತರ ಆಜಿ ಪರಮುಟದ ಇರ್ಲೆಗೆ ಒಂದು ಜೂನಿಯರ್ದ ಸ್ಪರ್ಧೆ ಬಲ್ಲಡ್ಲ ದಿ ಒಂದು ಬರ್ತದೆ ಇನ್ನಿತ ಮುಲ್ಕಿ ಸೀಮೆದ ಅರಸು ಕಂಬಳಡ ಬಲ್ಲದ ಇಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಇಡುಲ್ಲಾರೆ ಪಡ್ಡಾಯ್ದ ಕರಿತ ಮಾಳಕಲ್ಲಿರಿ ಭರತ್ ಶರತ್ ಶೆಟ್ಟ ನೆರ್ಲ ಗಿಡ ಬೇರೆ ಕಟ್ಪಾಡಿ ಶೇಖರ್ಲ ಕಡಂದಲೆ ಗಣೇಶರ್ಲ ಮುಡಾಯ್ದ ಕರಿತ ಬೊಮ್ಮರಬಿಟ್ಟಿಗೆ ಬಾಂಧವರ ನೆರ್ಲ ಗಿಡ ಮಾದ ಬಿಡ್ಪೇರೆ ಗುರುವಾಯಿನ ಕೇರಳ ತಿಪ್ಪೇರ್ಲ ನಕ್ರೆ ಹರೀಶರ್ಲ ಬುಡ್ಪನಾಯ್ತು ಭಾರಿ ಜನ ಹುಷಾರದಾಗ್ಲಿ ವಾ ಇರ್ಲೇನ ಕೊಡ್ನ ಪೊರ್ಲುಡು ಬುಡ್ಪನಾಗ್ಲಿ ರಡ್ಡು ಪಾಲ್ಡಲ್ಲ ಹುಷಾರದಾಗ್ಲಿ ನಾನು ಪೊರ್ತುಗು ಬುಡ್ಪನ ಹುಷಾರದಾಗ್ಲಿ ಪೋಡ್ ನಂಗೆ ಅಂದು ಆಗ್ಲೇನು ಭಾರಿ ಹುಷಾರಂದು ಪೊನೋಡು ಅಂದ ಮಾಳಕಲ್ಲೇರಿ ಭರತ್ ಸರಸ್ವತ್ನೆರ್ಲು ಪಡ್ಡಾಯ್ದ ಕರೆಕ್ಟ್ ಬೊಮ್ಮರ ಬಟ್ಟೆ ಓಬಾಂಧವನೆರ್ಲು ಮೂಡೋದ ಕರೆಕ್ಟ್ ಬಲ್ಲದ ಎಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆಡು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆ ಉಳ್ಳೇರು ಮಾಳಕಲ್ಲೇರಿ ದಕ್ಲೆ ಪಡ್ಡಾಯ್ದ ಕರೆಕ್ಟ್ ಮೂಡೋದ ಕರೆಕ್ಟ್ ಬೊಮ್ಮರ ಬೆಟ್ಟು ದಕ್ಲೆ ಓಹೋ ಬಜಗೋಳಿ ಹೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರು ಮಾಳಕಲ್ಲೇರಿ ಭರತ್ ಸರಸ್ವತ್ನೆರ್ಲ ಗಿಡ ಬೇರೆ ಬೈಂದೂರು ಹರೀಶ್ ಪೂಜಾರ್ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರಿನ ಬಲ್ಲದಿಲ್ಲ ಎಂಗಿಡ ಬೇರೆ ಸರಿ ರಡ್ಡು ಪದಕ್ಲ ಬುಡ್ರಾಣಿ ಬಲೆ ಎಕಾಡು 1 ಜನ ಇತ್ತು ಇತ್ತೆ ಪೂರ ಜನ ಖಾಲಿ ಆಯ್ನ ಎಕಾಡು ದಾತ್ ಪೂರ್ತಿ ಇತ್ತೆ ಆಪಜಿ ಆಗ್ಲೇ ಗೊತ್ತಿಜ್ಜಿ ಬಂದ್ರ ಒಂದು ಬೇಗ ಬರ್ಪೇರಿತ್ತು ಹಲೋ ಓ ನೆತ್ತ ಬಿರ್ಕಿನ ಅರ್ಧ ಮಲ್ಲ ಇರ್ಲತ್ತ ನೆತ್ತ ಬೆರಿಕ ನಾಯರ್ದ ಮಲ್ಲೆ ಇರ್ಲು ಅಂದೆ ಆಯ್ತ ಬೆರಿಕ ಅಡ್ಡ ಬರದಾಕ್ಲಿ ತಯಾರುಳ್ಳೇ ಇರತ್ತಾಗಲ್ಲ ಆಯ್ತ ಬೆರಿಕ ನಾಯರ್ದ ಎಲ್ಲಿ ಹಾಕ್ಲಿ ಪಂಡ ಗಿಡರ ಊರಿಗೆ ಒರಿಯೆ ಅಂಚ ಅಂತ ಮತ್ತೆ ವ್ಯವಸ್ಥೆ ಮನ್ಪುಗಾಯ್ತು
ದಾದೆ ಬುಡುಪುನ ಬಡ್ತು ಗೀರ್ ನೆಂಚಿನ ದಾದ ಪಂಡೇರು ಸರಿ ಮಂತಲ್ನಿ ರೆಡ್ ಬಾಲ್ ದಕ್ಕಲ ಸರಿ ಮಂತಲ್ನಿ ಪಡ್ಡಾಯ್ದಕರೆ ಮಾಳಕಲ್ಲಿರಿ ಭರತ್ ಶರತ್ ಶೆಟ್ರಿಗೆ ಮೂಡಾಯ್ದಕರೆ ಬೊಮ್ಮರ್ ಬಿಟ್ಟಿಯೋ ಬಾಂಧವರ ನೆರ್ಲೆ ಬಲಿ ಅಡೆಗೆ ಉಂತಲಿ ಲೆತ್ತನ್ಗ ಮುಕ್ಲ ಲೆತ್ತನ್ಗ ಬಲಿ ಮಾಳ ಕಲ್ಲೇರಿ ದಕ್ಕಲು ಪಡ್ಡಾಯ್ದ ಕಟ್ಟು ಮೂಡಾಯ್ದ ಕಟ್ಟು ಬೊಮ್ಮರಿ ಬಿಟ್ಟು ದಕ್ಕಲು ಬಲಿ ರೆಡ್ ಬಾಲ್ ದಕ್ಕಲು ಬಲಿ ಮೆಲಾನೆ ಬಲಿ ಸತೀಶ್ ಒಸ್ಮಾರ್ ಪಡುಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರ ನೆರ್ಲೆಗೆ ಮೂಡುಕರೆ ಬೊಮ್ಮರ ಬೆಟ್ಟಿ ಬಾಂಧವರ ನೆರ್ಲೆಗೆ ಬಲ್ಲುದಲ್ಲಿ ಎರಡ ಫೈನಲ್ ಸಾಲೆ ಪಡ್ಡಾಯ್ದ ಕರುತ್ತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಇರ್ಲೋ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಲ್ಕಿ ಸೀಮೆದ ಅರಸು ಕಮಲದ ಬಲದ ಎಲ್ಲಿಯ ವಿಭಾಗದ 1ನೇ ಬಹುಮಾನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರ ನೆರ್ಲೆಗೆ 1ನೇ ಬಹುಮಾನದ ತೀರ್ಪಡೆಯಿನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರ ನೆರ್ಲೆಗಿಡಾಯಿನಾರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ ಮೂಳಾಯ್ದ ಕರಡು ಬತ್ತನ ಬೊಮ್ಮರ ಬೆಟ್ಟು ಯುವಾಂಧವರ ನೆರ್ಲೆಗೆ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಲ್ಕಿ ಸೀಮೆದ ಅರಸು ಕಮಲದ ಬಲದ ಎಲ್ಲಿಯ ವಿಭಾಗದ 2ನೇ ಬಹುಮಾನ ಬಹುಮಾನದ ಬೊಮ್ಮರ ಬೆಟ್ಟು ಯುವಾಂಧವರನ ಎರ್ಲೆನ ಗಿಡಾಯಿನಾರೆ ಬೈಂದೂರು ಕೇರ್ಗಾಲ್ ಗರಡಿ ಮನೆ ಹರೀಶ್ ಪೂಜಾರ್ ಭಾಗವಹಿಸಿದ ನಾರದ ಮಲೆ ವಿಭಾಗದ 22 ಜತೆ ಇರಲೇಡಿ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನದ 2ನೇ ಬಹುಮಾನದ ಸ್ಪರ್ಧೆಗಳು ಬೋಲದ ಗುತ್ತು ಸತೀಶ್ ಶೆಟ್ಟ ರಣಮದಿರುಳ್ಳ ಮೂಡದ ಕರೆಕ್ಟ್ ಕಕ್ಕವದ ಪೆಂಗಾಲು ಬಾಬು ತನಿಯಪ್ಪ ಗೌಡ ಎರಡನೇಗಳುಳ್ಳ ಪಡ್ಡಾಯ್ದ ಕರೆಕ್ಟ್ ಮೂಡದ ಕರೆ ಬೋಲದ ಗುತ್ತು ಸತೀಶ್ ಶೆಟ್ಟ ರಣಮದಿರ್ಲಿಗೆ ಪಡ್ಡಾಯ್ದ ಕರೆ ಕಕ್ಕವದ ಪೆಂಗಾಲು ಬಾಬು ತನಿಯಪ್ಪ ಗೌಡ ನೆರಳಿಗೆ ಐತದ ಟೈಮಿಂಗ್ಸ್ 12:06 13:86 ಮೂಡದ ಕಡೆಪ್ಪನ ಬೋಲದ ಗುತ್ತು ಸತೀಶ್ ಶೆಟ್ಟ ರಣಮದಲ್ಲಿ ಗಿಡವನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಪಡ್ಡಾಯ್ದ ಕಡೆಪ್ಪನ ಕಕ್ಕವದ ಉಪ್ಪರಿಂಗಾಲ್ ಬಾಬು ತನಿಯಪ್ಪ ಗೌಡ ಗಿಡವನಾರು ಕಕ್ಕವದ ಉಪ್ಪರಿಂಗಾಲ್ ಕೃತಿಕ್ ಗೌಡರು ಮೂಡದ ಕಡೆಪ್ಪನ ಬೋಲದ ಗುತ್ತುತ್ತ ಸತೀಶ್ ಶೆಟ್ಟನ ರಣಮದಿರ್ಲು ಮಂಜುಳ ಕೇಪಿಲ ಪಡ್ಡಾಯ್ದ ಕಡೆಪ್ಪನ ಕಕ್ಕವದ ಪೆರಿಂಗಾಲ್ ಬಾಬು ತನಿಯಪ್ಪ ಗೌಡನ ಇರಲು ಚೆನ್ನೆಲ ಗುಂಡುಲ ಕರಿಣೆ ವರ್ಷದ ಮುಲ್ತ ಕಮಲಡ್ಲ 1ನೇ ಬಹುಮಾನ ತೀರ್ಪಡೆತ್ತನಾಗಿಲ್ಲ ಒಂಜಿ ದಶಕದ ಮಿತ್ತೆ ನಾವೆರ್ದ ಮಲ್ಲ ವಿಭಾಗಡೆ ಎರ್ಲನ ಗಿಡದ ಒಂಜಿ ಆಜಿ ವರ್ಷ ಅತಿ ಹೆಚ್ಚು ಬಹುಮಾನ ಪಡೆಯ ನಿರ್ದೇಶ ಮಾಡ್ರೆ ತುಳುನಾಡ ಸೇರಿ ಪುಟದನ ಊರುವ ಬೋಳದ ಗುತ್ತು ಆ ಬೋಳದ ಗುತ್ತದ ಪುದರ್ಡೆ ಒಂಜಿ ದಶಕಡೆ ಭಾರಿ ಪುರ್ಲದ ಓಟನ್ನು ಕೊರಿನ ದೋನ್ ಈ ಬೊಲ್ಲೆ ಆ ಎರ್ಲಿಗೆ ಹಲವು ಕಡೆ ಸನ್ಮಾನ ಆತಂದೆ ಕರಿಣೆ ವರ್ಷದ ಮೂಲ್ಕಿ ಸೀಮೆದ ಅರಸು ಕಮಲಡ್ಲ 1ನೇ ಬಹುಮಾನದ ತೀರ್ಪಡ್ತಾರೆ ಕರಿನೆ ಕಮ್ಮಳದ ಕಕ್ಕೆಬದವದ ಕಮ್ಮಳೆಲ್ಲ ನಾವರದ ಮಲ್ಲ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡ್ತಾರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರ 2ನೇ ನಂಬರ್ದ ನಾವರದ ಮಲ್ಲರ್ಲು ಮೂಡಾಯ್ದ ಕರಿಡ್ತಾ ಇರ ಒಂದು ಲೇರು ಕರಿನೆ ಕಮ್ಮಳೆಲ್ಲ 2ನೇ ಬಹುಮಾನದ ತೀರ್ಪಡೆನಾಗಿ
ಕೊಡಂಗೆದ ಕಂಬಲಲ್ಲ ಎರಡನೇ ಬಹುಮಾನದ ತೀರ್ಪಡೆನಾಗಲಿ ಹ್ಮ್ ಇನ್ನಿತ್ತ ದಿನಲ್ಲ ಫೈನಲ್ದ ಸ್ಪರ್ಧೆಡುಲ್ಲರು ಹ್ಮ್ ಸರಿ ಸುಮಾರು 95-96 ಇಸ್ವಿಡ್ ಅತ್ಯಂತ ವೇಗಡು ಬಲ್ತನಂಚಿನ ಇರ್ಲನ ಇಲ್ಲದಾಗಲಿ ಅಂದು ಕಕ್ಕೆಪದ ಪೆರಂಗಾಲ ವೆಂಕಪ್ಪ ಗೌಡರ್ನ ಪುದರ್ಡ್ ಭಾರಿ ಪುರುಳುಡು ಪಾರ್ದ ಬಿಡ್ದು 2 ವರ್ಷ ಬಲ್ಲಡ್ಲ ಬಹುಮಾನ ಪಡೆಯನಿ ಇಲ್ಲದೆ ಇರಲು ಹ್ಮ್ ಕಕ್ಕೆಪದ ಪೆರಂಗಾಲ ಬಾಬು ತನೆಪ್ಪ ಗೌಡರ್ನ ನಾವಿರ್ದ ಮಲ್ಲಿರ್ಲು ಪಡ್ಡಾಯ್ದ ಕರೆದು ತಯಾರ ಒಂದುಲ್ಲೇರು ಹ್ಮ್ ಸ್ವತಃ ಇಲ್ಲದ ಇರಲು ಸ್ವತಃ ಇಲ್ಲದ ಹುಡುಗಿ ಗಿಡಪುರಂಜಿ ಅಪರೂಪದ ಇಲ್ಲದಾಗಲಿ ಹ್ಮ್ ಅವೇ ಇಲ್ಲದ ರಾಜ್ಯರ್ನ ಕಾಲಡ್ಲ ವೆಂಕಪ್ಪ ಗೌಡರನ ಕಾಲಡ್ಲ ನಾವಿರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯುತ್ತೇವೆ ಹ್ಮ್ ಇനി ಮೊಮ್ಮಗೆ ಅದು ಇರ್ಲಿನ ಗಿಡತ್ತದ ಬಹುಮಾನ ಪಡಪನ ಓಟಗಾರ ಅದು ರೂಪಣೆ ಆತೇರೆ ಅಂದು ಉದ್ದದ ಜವಣೆ ಗಿಡತ್ತ ನೀರುಕು ಒಂಜಿ ಬಹುಮಾನ ದೆತ್ತು ಕೊರಡು ಬನ್ನಂಚಿನ ಉಮೇದದ ಓಟಗಾರೆ ಹ್ಮ್ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರ್ನೆಲ್ಲ ಗಿಡ ಬೇರೆ ಹಾ ಬೈಂದೂರು ಬಾಗಡ್ ಹ್ಮ್ ವಿಶ್ವನಾಥ್ ದೇವಾಡಿಗೆ ಇருந்து ಪಂಡ ಒಬ್ಬ ಹುಸೇನ್ ಬೋಲ್ಟ್ ಇಟ್ಲೆಕ್ಕ ಅಂದು ತೂನಗ ಒಂಚೂರು ಕುದ್ಯ ಅಂಡಲ್ಲ ಬಲ್ಲಿಗೆ ಕೈ ಕೊರಿ ಬೊಕ್ಕ ಇರ್ಲು ಮಂಜುಟಿಗೆ ಬಂದಾಗ ಮೇಡ್ಲಿ ದೆತ್ಕೋರ್ ನಂಚಿನ ಶಾಖ ಚಕ್ಯತದ ಓಟಗಾರೆ ಖಂಡಿತ ವಿಶ್ವನಾಥ ಗಿಡಂಡ ನಂಬಿಗಸ್ತ ಓಟಗಾರೆ ಒಂಜಿ ಬಹುಮಾನ ದೆತ್ತುಕೊರ್ಪು ನಂಚಿನ ಓಟಗಾರೆ ಮನ್ನ ಧೈರ್ಯವಂತ ಓಟಗಾರೆ ಹ್ಮ್ 9.15 ಬಲ್ತನಂಚಿನ ಆ ಟೈಮಿಂಗ್ಸ್ ವೇಗದ ದಾಖಲದ ಓಟಲ್ನ ಬಲ್ತನಂಚಿನ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 2ನೇ ನಂಬರ್ದ ನಾವಿರ್ದ ಮಲ್ಲರ್ನ ಗಿಡ ಬೇರೆ ಹಾ ವಿಜಯನ್ ಓ ಬ್ಯಾಂಗ್ಳೂರ್ದ ಕಮಲೋಡು ಕೃತಿಕ್ ಗೌಡೀರಿ 9.09 ಬಲ್ತನಂಚಿನ ಒಂಜಿ ಓಟಗಾರಿ. ಓಟಗಾರೆ ಅತ್ಯಂತ ವೇಗದ ದಾಖಲೆ ಮಲ್ತನಂಚಿನ ಬೆಂಗಳೂರು ಕಂಬಳಡ್ಲ ನಾವೆರ್ದ ಇಲ್ಲಿ ವಿಭಾಗಡೆ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ ಹ್ಮ್ ಕರಿನ ವರ್ಷ ನಾವರ್ದ ಇಲ್ಲಿ ವಿಭಾಗಡ್ ನಾವರ್ದ ಮಲ್ಲ ವಿಭಾಗಡ್ ಹ್ಮ್ ಬಲದ ಮಲ್ಲ ವಿಭಾಗಡ್ ಬಲದ ಇಲ್ಲಿ ವಿಭಾಗಡ್ 4 ವಿಭಾಗಡ್ಲ ಬಹುಮಾನ ಪಡೆಯಿನ ಉದಯೋನ್ಮುಖ ಓಟಗಾರಿ ಓಟಗಾರೆ ನಕ್ರ ಹರೀಶರು ಮರೋಡಿ ಅಸ್ಲಾಮಿರು ಬೋಳದ ಗುತ್ತು ಸತೀಶ್ ಶೆಟ್ನ ರಿಡಾಮದಲ್ಲಿ ಮಾದಾದ ಬಿಡ್ಪೇರು ಓ ಕಕ್ಕೆ ಪದವು ವಿನಯರು ನಾವೂರ ಮುತ್ತಪ್ಪೇರು ಕಕ್ಕೆ ಪದ ಪೆರಿಂಗಾಲ್ದ ಇರ್ಲಿನ ಮಾದಾದ ಬಿಡ್ಪೇರು ಓಹೋ ನಾವು ರಮುತ್ತಪ್ಪೆರ್ಲ ಕಕ್ಕೆ ಪದ ವಿನಯರ್ಲ ಕಕ್ಕೆ ಪದ ಪೆರಿಂಗಾಲ್ದ ಬಾಬು ತನೆಪ್ಪಗೌಡ ನೇರ್ಲಿನ ಬಿಡ್ಪನಾಗ್ಲೆ ನಕ್ರ ಹರೀಶರ್ಲ ಮರೋಡಿ ಅಸ್ಲಾಂಲ ಬೋಳದ ಗುತ್ತು ಸತೀಶರ 2ನೇ ನಂಬರ್ದ ಇರ್ಲಿನ ಮಾದ ಬಿಡ್ಪನಾಗ್ಲೆ ಬೇಗ ಬೇಗ ಬುಡಿಯಟ್ಟ ಮೊಗಲ್ನ ಪುದರ ನನಾಥ ಜನ ನೆನಪದಿಯೋನೇರು ಹನ್ನೊಂದು ಕಂಬಳ ಕ್ಷೇತ್ರದ ಅತ್ಯಂತ ಸ್ಫೂರ್ತಿಯುತ ಇರು ಮಾದ ಬುಡ್ಪನಾಗ್ಲಿ ನನ್ನ ಪುದರ್ ಅಗಲಿ ತಿಕ್ಕೊಂಡು ಈ ವರ್ಷ ದುಬೈದ ಸನತ್ ಕುಮಾರ್ ಶೆಟ್ರ್ ಬುಕಾರ್ನ ತಂಡದಾಗಲಿ ಆಯ್ತೊಟ್ಟಿಗೆ ನಾವೂರ ಮೊಹಮ್ಮದ್ ಎಲ್ಲ ಉಳ್ಳೇರು ನಾವ್ರ ಮೊಹಮ್ಮದ್ ಆ ಮುಖೇಶ್ ಅನ್ ಬಿಡ್ಪೇದನಾರು ಬೈತೊಟ್ಟು ಗುಲ್ಲೆರು ಕಕ್ಕೆ ಪದ ಪೆರಿಂಗಾಲ್ದೊಟ್ಟಿಗೆ ಆ ಪಗದ ವೇಗದ ಇರ್ಲೆಲ್ಲ ಮಾದ ಬಿಡ್ತನಾರ ಆರೆ ಹಾ ಮುಂಡಪ್ಪೆ ಬುಕ್ಕ ಮಮ್ಮದೇರು ಹ್ಮ್ ಒಂಜಿ ಸಂದರ್ಭ ಬಾರಿ ಪೊರ್ತಾನ್ ಕರೆಕ್ಟ್ ಹೌದು ಎಂಚೆ ಇತ್ತಂಡ್ಲ ಅವ್ನು ಮೋನ ಎಂಚಿತ್ತ ನಾಡು ಬುಡ್ಲಿಂದ ಪಂತನ ದಿನ ಕುಳಿತ ಮಮ್ಮದರಿಗೆ ನೆನಪಿ ಬರಲ ಯಾವ ನನ್ನ ಗಿಡದಲ್ಲಿ ಒಂದಿನ ಬಹುಮಾನ ಪಡೆತ್ತ ಆಡ ಉಂತಲಿ ಓ ಉಂತಲಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ ಮಧ್ಯದಲ್ಲಿ ಮುಡದ ಕಟ್ಟಿ ಪಡ್ಡದ ಕಟ್ಟಿ ಕಕ್ಕಪದ ಪೆರಿಂಗಾಲ್ ಬಾಬು ತನೆಪ್ಪಗೌಡ ಉಣ್ಣೆರು ಬಲಿ ತೆರಬಲಿ ಬಲಿ ಬಲಿ ರೆಡ್ ಬಂದಕ್ಲೆ ಬಲಿ
ನನ್ನ ಇದ್ರೆ ಕಜ್ಜೇರ್ ನಾಯಕನಿಗ್ಲಿ ಚರ್ಚೆ ಮಲ್ತೊನ್ನೆ ವಾ ನಂಚಮಂತ ಆ ವೇದಿಕೆಡು ಬಾಯ್ ಹಲೋ ಓ ಓ ವೇದಿಕೆ ಭಾರಿ ಕೈ ಬಾಸಿಡ್ ಬಾರಿ ಲೈವ್ ಬರ್ಬೋದು ಬರಡ ಒಂಜಿ ಬುಡ್ಪುನ ಲಕ್ಷಣ ಇಲ್ಲ ನಿಗ್ಲಿ ಬಿಡ್ಲಿ ಅದು ಮೂಲ ವೇದಿಕೆ ಖುಷಿಟ್ಟು ಬುಜ ಬಲಿ ಕೋರಿಂಜ ಉಸ್ಮನೆ ರೋಹಿತ್ ಕುಮಾರ್ಲ ಪನಪಿಲಿ ಪ್ರವೀಣ್ ಕೋಟೆ ಅಂದ್ರಲ್ಲ ದಾನೆ ಕಕ್ಕೆ ಬತ್ತ ಪೆರಿಂಗಾಲ್ ದಕ್ಕಲ್ನ ಇರ್ಲಿ ನೀ ಸರಿ ಮಿಂತದ ಅಲ್ಪ ಬುಡ್ಪವನ ಅಲ್ಪ ಅವ್ಲೇರು ಬೋರ್ಕಟ್ಟೆ ಸಂತೋಷ್ ಸೇರು ಮರೋಡಿ ಶ್ರೀಧರ್ ಓ ಬೋಳದ ಗುತ್ತದ ಎಲ್ಲಿ ಮುಟ್ಟು ಗೋವಿಂದ ಸರಿ ಮಿಂತದ ಬುಡ್ಪವನ ಅಲ್ಪ ಅವ್ಲೇರು ಇದು ಮಾತ ಇತ್ತದಲ್ಲ ಕೊಂಚ ಬೇಗ ಬುಡ್ದಿಂದ ಕೊಂಚ ಮರ್ಯಾದೆ ಉಂಡ ಅಡೆ ಸರಿ ಮಂತ ಅಡೆಗೆ ಉಂಟಲ್ಲಿ ಪಿರಬಲ್ ಹಲೋ ಓ ಕೈಟ್ ಮತ್ತೆ ಗಡಿಯಾರ ಇತ್ನಾಗ್ಲಿಗ್ಲಿ ಅದು ಪುರ್ತಾಣ ತೂವನ್ಲೆ ಒಂದು ಸಾಲದ ಬರ್ತತ್ ಬನ್ನಿ ಇತ್ತು ಏತು ಒಂಜಿ ಪುರ್ತಾಣ ಅಂದಾಜಿ ಪನ್ನ ಮತ್ತೆ ಯಕ್ಷಗಾನ ದಂಡ ರಡ್ನೇ ಭಾಗವತೇರು ಕುಲ್ಲುದು ಸುರುತ ಒಂಜಿ ಪದ ಪನ್ನ ಪೊರ್ತು ಬೋಳಗುತ್ತು ಸತೀಶ್ ಶೆಟ್ಟ ನಮ್ಮದೆಲ್ಲ ಮೂಡಾದ ಕರೆಕ್ಟ್ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನೆಪ್ಪಗೌಡ ನೆರಳು ಪಡ್ಡಾದ ಕರೆಕ್ಟ್ ನಾಳಿದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಪಂಜನೇ ಬಹುಮಾನ ಎರಡನೇ ಬಹುಮಾನದ ಸ್ಪರ್ಧೆಯುಳ್ಳಿರು ಬೋಳಗುತ್ತು ಸತೀಶ್ ಶೆಟ್ಟ ನಮ್ಮದೆಲ್ಲ ಮೂಡಾದ ಕರೆಕ್ಟ್ ಪಡ್ಡಾದ ಕರೆಕ್ಟ್ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನೆಪ್ಪಗೌಡ ನೆರಳುಳ್ಳ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗುತ್ತದ ಸತೀಶ್ ಶೆಟ್ಟ ನಮ್ಮದಲ್ಲಿ ಗಿಡ ಬೇರೆ ಕಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಬದ ಪೆರಿಂಗಾಲ್ ಬಾಬು ತನಿಂಪಗೌಡನ ನಾಯರದ ಮರಲಿ ಲಿಂಗಡ ಬೇರೆ ಓ ಪ್ರಕಾಶರ ಓ ಬಲಿ
ಇದು ಇರ್ತು ಜಪ್ಪನೊಂದು ಜಲ್ಪ ಮುಟ್ಟು ಮೂಲು ದಾದಿ ಒಂಜಿ ಮಾತಾದ ಉಳ್ಪಣಕ್ಲಿಗೆ ಗೊತ್ತಾವಡು ಓಡಿದೀರು ಇಂಚ ಪತ್ನ ಬಾಡು ಇಂಚ ಕೊರಡು ಒಂದು ಗೊತ್ತಾವಡು ಬುಡುಪುಣ ಬುರ್ತು ನಿಕ್ಲ ಆಯ್ಜಿಂದ ಬಂದ್ರಜ್ಜಿ ಗೊತ್ತಾವಜ್ಜ ನಿಕ್ಲಿ ಬಲಿ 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 ನಿಕ್ಲಿ ಬಲಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಮೂಡಾದ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನೆಲ್ಲೋ ಪಡ್ಡಾದ ಕರೆಕ್ಟ್ ಪಡುಕರ ಕಕ್ಕೆಪದ ಪೆರಂಗಾಲದಾಗಲಿಗೆ ಮೂಡುಕರೆ ಬೋಳದ ಗುತ್ತದಾಗಲಿಗೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಎಂಗಿಡವೇರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ಏರ್ಲೆ ಎಂಗಿಡವೇರು ಹಲೋ ಓ ಬುಡ್ಬುಜರಿತ್ತೆ ದೊಡ್ಡ ಪಾಡ್ಲ ಬುಟ್ಟನ ಬರಂದಿಲ್ಲ ಅರೋಡಿ ನಾಬೆಡ್ದ ಮೊಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಬಲಿ ಪಿರಬಲ್ಲಿ ನಾನ ಆಪುಜಿ ಪೋಪುಜಿ ದಾರಜ್ಜಿ ಎಂತೂ ಲೈಟ್ ಉಂಡೆ ಬೊಲ್ಪಾಯರೊಂಜಿ ಮಾತ್ರ ಬಾಕಿ ಅತ್ತ ಆತೊಂಜಿ ಮಂತರ್ನ ಬೊಕ್ಕ ಯಾವು ಬಲಿ ನಾವೆಡ್ದ ಮೊಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಬೋಳದ ಗುತ್ತದಾಗಲಿ 3 ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲದಾಗಲಿ ಪಡು ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ 3 ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನೆಲ್ಲ ಪಡು ಕರೆಕ್ಟ್ ನಾವೆಡ್ದ ಮೊಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಪಡ್ಡಾದ ಕರುತ್ತ
ಪಡ್ಡಾಯದ ಕರೆತ್ತ ಕಕ್ಕಬದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ ನೆರಳಿಗೆ ಮೂಳ್ಕಿ ಸೀಮೆದ ಅರಸು ಕಮಲದ ನಾಮರದ ಮಲ್ಲ ವಿಭಾಗದ ಇನ್ನಿತ ಕೂಟದ 1ನೇ ಬಹುಮಾನ 3 ಕರೆಟ್ ಬತ್ತನ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಇಣಿತ ಕೂಟದ ನಾಮರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 11.91 12.79 1ನೇ ಬಹುಮಾನ ತೀರ್ಪಡೆನ ಕಕ್ಕಬದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನ ನಾವರದ ಮಲ್ಲ ವಿಭಾಗದಲ್ಲಿ ಗಿಡನಾರೆ ಕಕ್ಕಬದ ಪೆರಂಗಾಲು ಕೃತಿಕ್ ಗೌಡರ್ ಮನಿ ಪೂಜಾರಿ ವರಿಲ್ಲ ತಾಟಿ ಬಟ್ಟು ಜಾರ 2ನೇ ಬಹುಮಾನ ತೀರ್ಪಡೆನ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲಿ ಗಿಡನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗರ್. ಬಲಿ ಅಡ್ಡಪಲ್ಲ ಹಲೋ ಅಡ್ಡಪಲ್ಲ ಇದು ವಿಭಾಗದ ಭಾಗವಹಿಸಿನ ವರ್ಮ ಜೊತೆ ಫೈನಲ್ ಪ್ರವೇಶ ಮಾಡ್ತಿದ್ದು 1ನೇ ಬಹುಮಾನದ ಸ್ಪರ್ಧೆಗೆ ಕರಟಿ ತಯಾರಾವುದಿಲ್ಲ 3 ಕರೆಟ್ ನಾರ್ಯಗುತ್ತು ಕುವೆತ್ತ ಬೈಲು ಬೋಲ್ಯಾರು ಸಂತೋಷ್ ರೇಖಲ್ನೇರ್ಲು ಪಟು ಕರೆಟ್ ನಾರಾವಿ ಇವರ ಜೈಂಟ್ರ ಮಂಜನೆಯನ್ನು ಬರ್ದಿರಲು 3 ಕರೆಟ್ ಇಪ್ಪನ ನಾರ್ಯಗುತ್ತು ಕುವೆತ್ತ ಬೈಲು ಬೋಲಿಯಾರು ಸಂತೋಷ್ ಕುಮಾರ್ ರೇಖಲ್ ಇರ್ಲೇನ್ ಗಿಡಮನಾರೆ ಬಡ್ಕಲ ಪಾಂಡು ನಾರಾವಿ ಇವರ ಜೈಂಟ್ರ ಮಂಜನ ನಂಬರ್ದಲ್ಲಿ ಗಿಡಮನಾರೆ ಬಡ್ಕಲ ಹರೀಶರ್ ಸಚ್ಚರಿ ರಡ್ಡು ಜನ ಓ ಇತ್ತ ಬತ್ತನ ಈ ಟೈಮ್ ಪನ್ನಿಗೆ 11.91 11.91 12.79 3 ಕರೆತ ಭಾಗವಹಿಸೋದನ್ನ ಅಡ್ಡಪಳೆದ ವರ್ಮ ಜೊತೆ ಇರಲಿ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಗಳಿರು ನಾರೆ ಗೊತ್ತು ಕುತ್ತ ಬೈಲು ಬೋಲಿಯಾರು ಸಂತೋಷ್ ಕುಮಾರ್ ರೈಕುಲ್ ನೆರಳುಳ್ಳ ಮೊಡಾಯಿದ ಕರೆಟ್ ನಾರಾವಿ ಯುವರಾಜ್ ಜೈನ್ರ 1ನೇ ನಂಬರ್ದಲ್ಲಿಳ್ಳ ಪಡ್ಡಾಯಿದ ಕರೆಟ್ ನಾರೆ ಗೊತ್ತು ದ ಎರ್ಲಿನ ಅಡ್ಡಪಲೆಡು ಮಟ್ಟು ನಾರು ಬಟ್ಕಳ ಪಾಂಡು ನಾರಾವಿದ ಎರ್ಲಿನ ಅಡ್ಡಪಲೆಡು ಮಟ್ಟು ನಾರು ಬಟ್ಕಳ ಹರೀಶರ್ 2 ಜನ ಬಡಕಾಯ್ದಾಗ್ಲಿ ಅಂದು ಇರ್ಲಿನ ಗಿಡವನಾಗಿದ್ಲು ಬಡಕಾಯ್ದಾಗ್ಲಿ ಎರುತ್ತು ಯಜಮಾನರನಾಗ್ಲಿ ತೆನ್ಕಾಯ್ದಾಗ್ಲಿ ರಾಜೆಲ್ಲ ಕೊಟ್ಟಿಲ್ಲ ನಾರೆ ಗೊತ್ತುಡುಲ್ಲ ಕರ್ನೆಲ ಬಾಬುಲ ನಾರಾವಿಡು ಉಳ್ಳೇರು ಉಳ್ಳೇರು ಅತಿ ಪಲ್ಲೆ ಪಿರಾಡಿ ಜಾಕಿರ್ ನಾರೆ ಗೊತ್ತದ ಇರ್ಲೇನು ಮಾದಾದ ಉಡುಪೇರು ಒರಿಯೇನಾ ಅಂಚನೆ ಸುರೇಶರ್ ಬೊಕ್ಕೊಂಜಿರ್ಲೇನು ಮಾದಾದ ಉಡುಪೇರು ಒಂಚಿನೇ ಬೊಕ್ಕೊಂಜಿರ್ಲೇನು ನಾರೇ ಗೊತ್ತದ ಇರ್ಲೇನು ಮಾದದ ಬಂದಾಗ್ಲಿ ಜಾಕೀರ್ ಬೊಕ್ಕ ಸುರೇಶರ್ ನಾರಾವಿ ಯುವರಾಜ್ ಜೈನ್ರನ ಇರ್ಲೇನು ಮಾದದ ಬಂದಾಗ್ಲಿ ಮರೋಡಿ ಅಸ್ಲಾಂ ಬೊಕ್ಕ ಕಡಂದಲೆ ದಾಮನ್ನಿ ಬಲೆ ನಾರೆ ಗೊತ್ತು ಕುವೆತ್ತ ಬೈಲು ಬೋಲಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ ನೆರಳು ಮೂಡದ ಕರೆಕ್ಟ್ ನಾರಾವಿ ಯುವರಾಜ್ ಜೈನ್ರ 1ನೇ ನಂಬರ್ದಿರಲು ಪಡ್ಡಾಯದ ಕರೆಕ್ಟ್ ನಾರೆ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈಕಲು ವರಿ ರಾಜಕೀಯ ಕ್ಷೇತ್ರ ಮಿನ್ಕಿ ನಂಚಿನ ಒಂಜಿ ಪುದರ್ ವ್ಯಕ್ತಿ ನಾರಾವಿ ನಾರ್ಯ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈಕಲು ಕೆಲ ವರ್ಷದ ಪಿರಪ್ಪ ಅಡ್ಡಬಲ ವಿಭಾಗದ ಭಾಗವಹಿಸಿದ ಬಹುಮಾನ ಪಡೆ ನೆಂಚಿನ ಇರುತ್ತ ಯಜಮಾನರು ರಾಜಕೀಯ ದುರಿಣಿಯಾದ ಕಮಲದ ಮಿತ್ತ ಅಪಾರವಾಯಿ ನೆಂಚಿನ ಅಭಿಮಾನದಿ ಬಂದು ಕಮಲ ಕ್ಷೇತ್ರದ ಇರುತ್ತ ಯಜಮಾನರಾದ ಭಾಗವಹಿಸೋ ನಿಪ್ಪ ನಾರೆ ಗೊತ್ತು ಕುವೆತ್ತ ಬೈಲು ಬೋಳಿಯಾರು ಸಂತೋಷ್ ಕುಮಾರ್ ರೈಕಲ್ ನೆರಳು ಮೂಡದ ಕರೆಕ್ಟ್ ಬರೀ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಾದ ಅಡ್ಡಪಲದ ವಿಭಾಗದ ಇರ್ಲಿನ್ ಗಿಡದ ಅನೇಕ ಬಹುಮಾನ ಪಡೆ ನಿಂಚಿನ ಬರೀ ಓಟಗಾರೆ ಕಣಪಲದ ವಿಭಾಗದ ಇರ್ಲಿನ್ ಗಿಡದ ಬಹುಮಾನ ಪಡೆ ನಿಂಚಿನ ಓಟಗಾರೆ ರಡ್ಡು ಕೈಟ್ ಬಡು ಪತ್ತದ ಇರ್ಲಿನ್ ಗಿಡದ ಕಮಲ ಕ್ಷೇತ್ರದ ಒಂದು ಪುದರ್ಪ ಪಡೆ ನಿಂಚಿನ ಬರೀ ಓಟಗಾರರೆ ನಾರಾವಿ ಯುವರಾಜ್ ಜೈನ್ರನ 1ನೇ ನಂಬರ್ದಿರಲು ಪಡ್ಡಾದ ಕರೆಕ್ಟ್ ತಯಾರಾವುದಿಲ್ಲ ಇಂಚಿ ಪಡೆದ ಬೊಕ್ಕ ಹಲೋ ಓ ಅಲ್ಪ ಪ್ರಕಟಣೆ ದಾರಿ ಪಲ್ಲೆ KA19 MN
3872 KA 19 MM MN 3872ಗೆ 3872 ನಂಬರ್ ಬ್ರೀಜಾ ಗಾಡಿ ಬ್ರೀಜಾ ಗಾಡಿ ಚಾವಡಿದ ಎದುರು ಅಡ್ಡ ಉಂತುದುನಿಗೆ ಚೂರು ತೆಗೆದಿದ್ದು ಸಾಕರ ಬ್ರೀಜಾ ಗಾಡಿ ತಗಲಿ ನಿಗಲಿ ಚಾವಡಿದ ಎದುರು ಗಾಡಿ ಉಂತದರ ಗಾಡಿ ನಲ್ಪಡ ನಿಗಲಿ ತೆರವುಗೊಳಿಸೋಡು ಬಂದ್ಬಿರಂಚೆ ವಿನಂತಿನ ಮಲ್ತೊಂದಿಲ್ಲ ನವೀನ ನೀರು ಬತ್ತುನಿ ಎತ್ತು ಬರ್ತುಗು ಯಾನೆ ಕಾಡಿತ್ತಣ್ಣ ನಾಳೆ ಗೊತ್ತು ಕುತ್ತ ಬೈಲು ಯಾನ್ ಬರ್ನಾಗಿರಿ ಗೋಲಿಯಾರ್ ಸಂತೋಷ್ ಕುಮಾರ್ ಐಕುಲ್ನರುಳ್ಳ ಮೋಡಾಯ ಕ್ರೆಟ್ ನಾರಾವಿ ಯುವರಾಜ್ ಜಂಡಣ್ಣ ಉಜ ನಂಬರ್ದ ಅಡ್ಡಬಳದುಳ್ಳ ಪಡ್ಡಾಯದ ಕ್ರೆಟ್ ಭಟ್ಕಳ ಪಾಂಡು ಮೂಡಾದ ಕಟ್ಟಿಪ್ಪನ ನಾರೆ ಗೊತ್ತು ಕುತ್ತ ಬೈಲು ಗೋಲಿಯಾರ್ ಸಂತೋಷ್ ಕುಮಾರ್ ಐಕುಲ್ನ ಅಡ್ಡಪಳೆದಿರನ್ನು ಪಲಾಯಿಡು ಮಟ್ಟು ಬೇರೆ ಭಟ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜಂಡಣ್ಣ ಅಡ್ಡಪಳೆದಿರನ್ನು ಪಲಾಯಿಡು ಮಟ್ಟು ಬೇರೆ ಹಾವು ನಾರೇ ಗೊತ್ತು ಕುವೆತ್ತ ಬೈಲ್ದಾಗ್ಲಿ ಮೂಡು ಕರೆಕ್ಟ್ ನಾರಾಬಿದಾಗ್ಲಿ ಪಡು ಕರೆಕ್ಟ್ ಅಂತ ಉಳ್ಳಾಲ ಕ್ಷೇತ್ರಡು ಚುನಾವಣೆಗೂ ಉಂತಿನಾರು ಸಂತೋಷ್ ಕುಮಾರ್ ರೈಕುಲು ರಾಜಕೀಯ ಕ್ಷೇತ್ರಡು ಧಾರ್ಮಿಕ ಕ್ಷೇತ್ರಡು ಶೈಕ್ಷಣಿಕ ಕ್ಷೇತ್ರಡು ಆತ ಪುಗರ್ತಿನ ಪಡೆ నుంచిన ಬೋಲಿಯಾರು ಸಂತೋಷ್ ಕುಮಾರ್ ರೈಕಲ್ನರ್ಲು ಮೂಡಾಯ್ದ ಕರೆಕ್ಟ್ ಉಳ್ಳ ಪಡ್ಡಾಯ್ದ ಕರೆಕ್ಟ್ ಅಡ್ಡಪಾಳ್ಯದಲ್ಲಿ ಪಳೆಯದು ಮಟ್ಟದು ಬಹುಮಾನ ಪಡೆದು ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆದು ಅತೊಟ್ಟಿಗೂ ಹೈಕೋರ್ಟ್ದ ವಕೀಲರಾದ ನಮ್ಮ ಮಗೆಪ್ಪು ನಂಚಿನ ರಕ್ಷಿತ್ ಜೈನ್ರು ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಪಳೆದರುಳ್ಳ ಪಡ್ಡಾಯ್ದ ಕರೆಕ್ಟ್ ಕಂಬಳ ಕ್ಷೇತ್ರಡು ರಕ್ಷಿತ್ ಜೈನ್ರು ಒಂದು ಪುರ್ತುಡು ಕಾರ್ಯದರ್ಶಿಲಾದ ಕಂಬಳ ಜಿಲ್ಲಾ ಕಂಬಳಗ ಕ್ಷೇತ್ರಡು ಕಾರ್ಯದರ್ಶಿ ಆದ ಅಂಚನೆ ಕಂಬಳಗ ಒಂಜಿ ಆತಕ ಬಣ್ಣಗ ಐಟ್ ಹೈಕೋರ್ಟ್ದವರಿ ಹೈಕೋರ್ಟ್ದ ತೀರ್ಪು ನ್ಯಾಯವಾದಿಲನ್ನ ಹೈಕೋರ್ಟ್ದವರಿ ನ್ಯಾಯವಾದಿಲ ಅದು ಕಂಬಳ ಕ್ಷೇತ್ರ ಒಂದು ಆತಂಕ ಇಪ್ಪುನಂಚಿನ ಸಂದರ್ಭ ಕಂಬಳ ಒರಿಪೋಡು ಪನ್ಮುನಂಚಿನ ಮಲ್ಲ ದೃಷ್ಟಿಕೋನೊಂದಿ ಬಂದು ಬೆಂಗಳೂರು ದಂಚಿನ ನಗರ ಪ್ರದೇಶಡು ಕಂಬಳ ಅಭಿಮಾನಿಲಾಗ್ಲೇನು ಒಟ್ಟುಪಾಡೊಂದು ಹೋರಾಟ ಮಂತನಾರ್ అక్కడ ఉంతాలి రెడ్డు బద్దకలు ఉంతాలి సోకు ఉంತು ಬಾ ದಾನ ಉಂತಂದೆ ನಾರೇ ಗುತ್ತು ಕುವೆತ್ತ ಬೈಲ್ದಾಗ್ಲಿ ಮೂಡು ಕರೆಕ್ಟ್ ನಾರಾಬಿದಾಗ್ಲಿ ಪಡು ಕರೆಕ್ಟ್ ಹಲೋ ದಾನೆ ಬುಡ್ಬುಜೇರಿ ಬುಡನಿ ಏತು ಬರ್ತಗೋ ಇತ್ತೇನಿ ಖಂಡಿತ ರಡ್ಡು ಪಾಲ್ದಾಕಲ್ಲ ಫಲಾಯಡ್ ಉಂಟು ಬರಡು ನಿಗಂಟ ತಿತ್ತು ಬಿಡ್ಬುನು ಗಂತ್ರಿ ಬತ್ತು ಉಂತವುಡು ಬುಡ್ರನೆ ಬರಡು ಬಲಿ ಸಂದರ್ಭ ಆ ಒಂದುಂಡು ಗಂಟೆ ತಾಂಡಿ ಗಂಟೆ ಆಯ್ಜ ಏತು ಒಂಜಿ 2 ಗಂಟೆ ಮುಟ್ಟ ಮುಟ್ಟ ಅನ್ನೋಡ ಮುಟ್ಟ ಐಕೊಂಜಿ ನಿಗಂಟೆಂದಿಜ್ಜ ಏತಂದು 1 ಗಂಟೆ 45 ನಿಮಿಷ ಅಂಡು ಈತು ಪೊರ್ತು ಬೋಟ ನೀರಿ ಕೊಂಚ ಗಂಟೆ ಏತನ ತುವಾರು ಬಲಿ ಬಲಿ ರಡ್ಡು ಬಂತಕ್ಲ ಬಲಿ ಅರೇನು ಇಂಚು ಬಾರ ಬಲ್ಲಿಂದ ಬಂತಾರ ನಿಗ್ಲು
ನನ್ನ ಬರ್ತಿ ಬರ್ಬಣ್ಣು ಸಚ್ಚಿರ್ಗೆ ಎನ್ನಿ ಅರೆ ನಂಚಿ ಬರ್ರೆ ಬಲ್ಯ ಅಂದ್ ಅಂತಾರ. ಐಕೆ ನನ್ನ ಬರ್ತಿ ಅಣ್ಣ ಈ ರಾವ್ಲಿ ಉಂತುಲ್ಲಿ ಆಯ್ತು. ಸಂದರ್ಭ ಪಲೇಡು ಉಂತ ಬಲಿ ದೊಡ್ಡ ಪದ್ದಕ್ಕಲ್ಲ ಹಲೋ ಬಲಿ ಓ ಓ ನೆತ್ತ ಬರೀಕ್ ಒಂಜಿ ಸ್ಪರ್ಧೆ ಆನಂದ ಅಂಡ ಅಡೆಗೆ ಮುಗಿನಿ ಈ ವರ್ಷದ ಕಮಲದ ಮುಲ್ಕಿ ಸೀಮೆದ ಈ ವರ್ಷದ ಕಮಲ ಮುಗಿನು ಬರ್ಪಿನ ಶನಿವಾರದಾನಿ ಕುಡ್ಲದ ಕಮಲ ಶನಿವಾರಕ್ಕೆ ನಾನು ಏತ ದಿನ ಉಂಡು ಅಡೆ ಉಂತಲ್ಲಿ ಹಾಗೆ ಯಾರಿ ಎಲ್ಲ ಕಾಲ್ಪನ ಅದು ಪುಡ್ಸೋತಿದ್ದವಳು ಅದು ಬಿಸಿ ಇರಲಿರೋದು. ಅತ್ತೆ ನಿಖಿಲ್ ಬುಡುಪುಣ ಬಿಡ್ತು ಗಾನಮ್ನ ಗೊಬ್ಬರ ದಯಪಾಡ್ನ ನಾರೇ ಗೊತ್ತು ಕೊತ್ತ ಬೈಲ್ದಾಗ್ಲಿ ಮೂಡು ಕರೆಕ್ಟ್ ನಾರಾವಿದಾಗ್ಲಿ ಪಡು ಕರೆಕ್ಟ್. ಹಲೋ ಓ ನನ್ನ ದುಮ್ಮುಪಿನ ಮಲ್ತೊಂದು ಬೋಮ್ನು ಬರ್ತಿ ಸಮಯ ಆತನತ್ತೆ 2 ಗಂಟೆ 5 ಮನಲ್ಲೊಂದು ಮುಗಿಪುನ ಪ್ರಯತ್ನ ಬರ್ತ ಸ್ವಾಮಿ ನಮಗೂ ಗೊತ್ತುಂಡ ಅಕ್ಲೇ ಗೊತ್ತುಂಡ ಅಕ್ಲ ಪಲ್ಲೆ ಎಂದ್ಯಾನ್ ಪನ್ನಿ ಅಕ್ಲೇ ಗೊತ್ತಾಬುಜ ಅಕ್ಲೆಗೆ ಗಂಟೆ ಏತಾತನ ಮಣ್ಣದು ಗುತ್ತಾಮನ ನನ್ನ ಬೇಗ ಬಿಡುಜ ರೈಕಿರೋರು ಪಲ್ಲೆ ಈತಿತ್ತು ಪಡ್ತಾನ ಐತ ಸಮಯ ಪೋತನ ಗೊತ್ತು ಅನ್ನ ಗಂಟೆ ರಡ್ಡ ಒಂದು ಹೊತ್ತುಂಡು ಯಾಕಂದ್ರೆ ಆತೆ ಆಯ್ತು ಅಂದು ದಿನ ಮೂಜಾಂಡು ಕಮಲ ಶುರುವಾದು ಅಂದ ಶನಿವಾರ ಐತಾರ ಸೋಮವಾರ ಮಂಗಳವಾರ ನಾರೇ ಗೊತ್ತು ಕೊತ್ತ ಬೈಲ್ದಾಗ್ಲಿ ಮೂಡು ಕರೆಕ್ಟ್ ನಾರಾವಿದಾಗ್ಲಿ ಪಡು ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಪಡ್ಡದ ಕರೆತ್ತ ನಾರಾವಿ ಯುವರಾಜ್ ಜೈನ್ರನ 1ನೇ ನಂಬರ್ದಲ್ಲಿಗೆ ಇತಿಹಾಸ ಪ್ರಸಿದ್ಧ ಬಣ್ಣ ಮೂಲ್ಕಿ ಸೀಮೆದ ಅರಸು ಕಮಲದ ಅಡ್ಡಬಲ್ಲ ವಿಭಾಗದ ಇಣಿತ ಕೊಟ್ಟದ 1ನೇ ಬಹುಮಾನ 3 ಕರೆಕ್ಟ್ ಬತ್ತನ ನಾರೇ ಗುತ್ತು ಬೆತ್ತ ಬೈಲು ಬೋಳಿಯಾರು ಸಂತೋಷ್ ಕುಮಾರ್ ರೈಕಲ್ ಇರ್ಲೆಗೆ ಇಣಿತ ಕೊಟ್ಟದ ಅಡ್ಡಬಲ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನ ತಿರುಪಡೆನ ನಾರಾವಿ ಯುವರಾಜ್ ಜೈನ್ರನ 1ನೇ ನಂಬರ್ದಲ್ಲಿ ಎಂಗಡೇನಾರೆ ಬಡ್ಕಳ ಹರೀಶ್ 2ನೇ ಬಹುಮಾನ ತಿರುಪಡೆನ ನಾರೇ ಗುತ್ತು ಬೆತ್ತ ಬೈಲು ಬೋಳಿಯಾರು ಸಂತೋಷ್ ಕುಮಾರ್ ರೈಕಲ್ ಅಡ್ಡಬಲದೆರಲಿನ ಪಲಾಯ್ಡು ಮುಟ್ಟಿನಾರೆ ಬಡ್ಕಲ ಪಾಂಡು 11.91 14.43. ಜನಸಂಖ್ಯೆ ಕಡಿಮೆ ಉಂಟು, ಚಪ್ಪಾಳೆ ಬಾರಿಸ್ಬೇಕು. ಚಪ್ಪಾಳೆ ಬೊಟ್ಟು ನನ್ನ ಆರೋಗ್ಯ ದೃಷ್ಟಿ ಬಾರಿ ಎಡ್ಡೆಗೆ ಹೃದಯ ಸಂಬಂಧಿ ಕಾಯಿಲೆಗಳು ಮಾತ್ರ ಚಪ್ಪಾಳೆದ ಮುಖಾಂತರ ಬಂದು ದೂರ ಆಬನು. ಪ್ರಕಾಶರೇ ಹೃದಯ ಸಂಬಂಧಿ ಕಾಯಿಲೆಗಳು ಮಾತ್ರ ಚಪ್ಪಾಳೆದ ಮುಖಾಂತರ ಬಂದು ದೂರ ಆಪನು ಆಯ್ತು. ಜೊತೆ ಕೈತಲ್ಲಿ ಇತ್ತನ ಉಮ್ಮಿಲ್ಲ ಕೈತಾ ಇಡಕ್ಕೆ ಬೆನಿ ತಿಕ್ಕೊಂಡ ಸೈತು ಹೋಗ್ನು ತಿಕ್ಕಂಡ ಸೈತು ಹೋಗ್ನು. ಆರೋಗ್ಯ ದೃಷ್ಟಿ ಬಾರಿ ಎಡ್ಡೆನಿ ನನ್ನ ಉಮ್ಮಿಲ್ ತುಚ್ಚಿದ್ದು ಇಜ್ಜಂದನ ಸಾಂಕ್ರಾಮಿಕ ರೋಗಗಳು ಬರ್ಬನ ಹಿಡಿದು ಹಿಂಗ್ ತಡೆ ಹೊಟ್ಟು ನಾವು ಬಾರಿ ಎಡ್ಡೆ ಚಪ್ಪಲಿ ಬೊಟ್ಟಿನ ಜನಕ್ಕೂ ಇಜ್ಜರೆ ಜನಕ್ಕೂ ಇತ್ತನಾಗ್ಲು ಬಟ್ಟಿ ಅನ್ನಲ್ಲ ಯಾವ ರೆಕಾರ್ಡರ ಪಂಡ ನಮ್ಮ ಐತೆ ಗಾಡಿ ಅಡ್ಡದೀತರಿಗೆ ಆ ಬ್ರೀಸಾ ಗಾಡಿ ಅಂತ ಆನಂದ್ ಅಣ್ಣ ಆಯ್ತು ನಂಬರ್ ಮದತ್ ಪೋಡಿ 3872 ನಂಬರ್ದ ಒಂದು ಬ್ರೀಸಾ ಗಾಡಿ ಅಲ್ಪ ಚಾವಡಿದೆ ಎದುರು ದೀತಾರ್ಗೆ ಅನ್ನ ನನ್ನ ಮಿತ್ತು ಬನ್ನಾಗ ಒಂಜೆ ಸುತ್ತು ಪುನ್ ಗಾಲಿ ಅದೇ ಅಂದ್ರೆ ಅಣ್ಣ ಅಲ್ಪ ನನ್ನತ್ ವೈದಿಕ ಕಾರ್ಯಕ್ರಮ ಮಾತ್ರ ನಡಪರುಂಡು ದೈದ ಬ್ರೀಸಾ ಗಾಡಿನ ಅಲ್ಪ ನಿಖಿಲ್ ದೆಪ್ಪಡು ಆ ಕಾರ್ ತಗೊಳ್ಳನ್ನ ದಯದಿದ್ದು
ಚಾವಳಿದ ಎದುರು ನಂಚಿತ್ತಿನ ಬ್ರೀಜಾ ಗಾಡಿ ಅಡ್ಡದಿ ತರಗೆ ತೆಪ್ಪೊಡೊಂದು ಕೆನೊಂದುಲ್ಲೆರು ಪೋಯ್ರಾ ಎಸ್ ನಾಯದಲ್ಲಿ ಬಾಳು ಸಂಪತ್ತೊಂದು ಜೊತೆಯಲ್ಲಿ ಕುಟುಂಬ ಭಾಗವಹಿಸಿ ಇತ್ತ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯುಳ್ಳಿರು ಮುನಿಯಾಳು ಉದಯಕುಮಾರ್ ಶೆಟ್ಟಿ ನೆರಳುಳ್ಳ ಪಡ್ಡಾಯದ ಕೆರೆಟ್ಟು 3ನೇ ಕೆರೆಟ್ಟು ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳುಳ್ಳ ಮಾಸ್ತಿಕಟ್ಟೆ ಕುಂದಬಾರಂದಾಡಿ ಸ್ವರೂಪೇರು ಮುನಿಯಾಳು ಉದಯಕುಮಾರ್ ಶೆಟ್ಟಿ ನಿಲಯ ಗಿಡಬೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನೆ ಇರಲಿ ಗಿಡಬೇರು ಮುನಿಯಾಳು ಉದಯಕುಮಾರ್ ಶೆಟ್ಟಿ ನೆರಳು ಪಡ್ಡಾಯದ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ಮೂಡಾದ ಕರೆಕ್ಟ್ ನಾವೆಡ್ದಲ್ಲಿ ವಿಭಾಗದ ಭಾಗವಹಿಸಿನ ಸೊನ್ಪತ್ತು ಒಂಜಿ ಜತೆರ್ಲೆಡೆ ಫೈನಲ್ ಪ್ರವೇಶ ಮಲ್ತದ 2ನೇ ಬಹುಮಾನದ ಸ್ಪರ್ಧೆಗೆ ಕರಡಿ ತಯಾರ ಒಂದುಲ್ಲೇರು ಮುನಿಯಾಲ್ ದಗ್ಲ ನಲ್ಲೂರು ದಗ್ಲ ಪಡ್ಡು ಕರೆಟಿಪ್ಪನ ಮುನಿಯಾಳು ಉದಯಕುಮಾರ್ ಶೆಟ್ಟಿನ ಇರ್ಲೇನ್ ಗಿಡವನಾರು ಮಾಸ್ತಿಕಟ್ಟೆ ಕುಂದಬಾರಂದಾಡಿ ಸ್ವರೂಪೇರು 3 ಕರೆಟಿಪ್ಪನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಇರ್ಲೇನ್ ಗಿಡವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು ರಟ್ಟು ಬದಕಲ 4 ಭಾಗ ತಾತಂದು ರಟ್ಟು ಬದಕಲ ಬಿಟ್ಟು ಬರೋಡು ಬಲೆ ನಕ್ರ ಹರೀಶೇರ್ ಬಕ್ಕ ಸುರತ್ಕಲ್ ಸತೀಶೇರು ಮುನಿಯಾಲದ ಇರ್ಲೇನೆ ಮಾದದ ಬುಡ್ನಾಗ್ಲಿ ಬಜಗೋಳಿ ಶಂಕರ್ ಬಕ್ಕ ಮುಡಾರು ಸತೀಶೇರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಅದಿರ್ಲೇನೆ ಮಾದದ ಬುಡ್ನಾಗ್ಲಿ ಮುನಿಯಾಲದ ಪುದಾಡಿಪು ನಂಚಿನ ಇರಲು ಕರಿಟಿಪ್ಪನ ಇರಲು ಜಿಂಕೆ ಬೊಕ್ಕ ಅಪ್ಪು ನಲ್ಲೂರು ಬಜಗೋಳಿದ ಇರಲು ಮಣಿ ಬೊಕ್ಕ ಕುಟ್ಟಿ ಹಲೋ ಓ ಇತ್ತಿದ ವ್ಯವಸ್ಥೆ ಅಂಚಂದ ಪಂಡ ಎರ್ಲೆಲ್ಲ ಪರಿಚಯ ಮಲ್ತುಕೊಳ್ಪಂಚಿನ ವ್ಯವಸ್ಥೆ ನಡುತ್ತೊಂದು ಅಂದು ಎರ್ಲೇನು ಮಾದದ ಬಣ್ಣಗ್ಲೇನು ದುಂಬದ ದಿನಕ್ಲೇನು ಗಿಡವನಾಗ್ಲಿ ಎರುತ್ತ ಯಜಮಾನರನಾಗ್ಲಿ ಪುದರ್ ಮಾತ ಪಣೊಂದಿತ್ತ ಇತ್ತ ಮಾದದ ಬಣ್ಣಗ್ಲೆಲ್ಲ ಪುದರ್ ಪಣೊಂದಿಲ್ಲ ಅಂದು ಆ ಎರ್ಲೇನಲ್ಲಿ ಪುದರ್ ಪಣೊಂದಿಲ್ಲ ಮಾತಾಡಗಳು ಗೊತ್ತಾವಡ ಅವು ಇರುವವು ಒಂದು ಐಕೆ ಮಾದದ ಬಣ್ಣಗ್ಲಿ ನಮ್ಮಡಪ್ಪ ಸಾಕಾರ ಕೊರು ಅಂದು ಆಯ್ನಾತ್ ಪ್ರಯತ್ನ ಬರ್ತದೆ ಆಯ್ನಾತ್ ಬೇಕು ಕಮಲ ಮುಗಿಪುನ ಅಲ್ಪ ಅಕ್ಲ ಸಾಕಾರ ಬೋದು ಮುನಿಯಾಳು ಉದಯಕುಮಾರ್ ಶೆಟ್ಟಿ ನೆರಳು ಪಡ್ಡಾಯದ ಕರೆಕ್ಟ್ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳುಳ್ಳ ಮೂಡಾಯದ ಕರೆಕ್ಟ್ ನಾಯರ್ದ ಇಲ್ಲಿ ವಿಭಾಗದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆ ಮಾಸ್ತಿಕಟ್ಟೆ ಕುಂದಬಾರಂದಡಿ ಸ್ವರೂಪ್ಯರು ಮುನಿಯಾಲ್ದ ಇರ್ಲಿಂಗಿಡಬೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆ ನಲ್ಲೂರು ಬಜಗೋಳಿದ ಇರ್ಲಿಂಗಿಡಬೇರು ಮುನಿಯಾಳು ಉದಯಕುಮಾರ್ ಶೆಟ್ಟಿ ನೆರಳು ಪಡ್ಡಾಯದ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ಮೂಡಾದ ಕರೆಕ್ಟ್ ಬುಡುಮನಂತಕ್ಕೆ ಬರ್ತೀರತಿ ಹಲೋ ಹಲೋ ಓ ಬುಡುಮನ ಹಂತಕ್ಕೆ ಬರ್ತೀರಿ ಅಂತೇಳಿ ಬರ್ತೀರಿ ತಾಯಿಜಿಗೆ ಉದಯ ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ಕಟ್ಟುನ ಮುಖಾಂತರ ಬದ ಆ ಟ್ರಸ್ಟ್ದ ಅಡಿಟ್ ಅವಿಯತೋ ಬಡ ಬಂಧುಲೆಗೆ ಆಸರೆ ಆದಿತ್ಯನಾರು ಮುನಿಯಾಳು ಉದಯಕುಮಾರ್ ಶೆಟ್ಟಿ ರಾಜಕೀಯ ಕ್ಷೇತ್ರಕ್ಕೂ ಪಾದಾರ್ಪಣೆ ಮಲ್ತದೆ ಇನ್ನೇ ಒಂದು ಪೆರ್ಮೇಣ ಪಡೆಯನಂಚಿನ ವ್ಯಕ್ತಿ ಮುನಿಯಾಳು ಉದಯಕುಮಾರ್ ಶೆಟ್ಟಿ ಕಂಬಳ ಕ್ಷೇತ್ರದ
ಕರಿನ ವರ್ಷದೊಕ್ಕ ಪಾದಾರ್ಪಣೆ ಮಲ್ತದೆ. ಕರಿನ ವರ್ಷದಲ್ಲಿ ಅತಿ ಹೆಚ್ಚು ನಾವಡದಲ್ಲಿ ಭಾಗದ ಬೊಮ್ಮನ ಪಡೆ ನಿಂಚನೆ ಇರುತ್ತೆ ಯಜಮಾನ್ರಿ. ಇಣಿತ ದಿನ ಫೈನಲ್ ಪ್ರವೇಶ ಮಲ್ದರೆ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿನೆಲ್ಲ ಪಡ್ಡಾದ ಕರೆಕ್ಟ್. ಬೊಂಬಾಯಿ ದಂಚಿನ ನಗರ ಪ್ರದೇಶದ ಉದ್ಯಮ ಮಲ್ತೊಂದು ಕಮಲದ ಮಿತ್ತ ವಿಶೇಷವೆನಿಂಚಿನ ಅಭಿಮಾನ ನಿಧಿ ಒಂದು ಹಲವಾರು ವರ್ಷದ ಬೊಕ್ಕ ಕಮಲ ಕ್ಷೇತ್ರದಂಚೆ ಬತ್ತದೆ. ಆ ಕಂಬಳಗೆ ವಿಶೇಷವೆನಿಂಚಿನ ದೇಣಿಗೆನು ಕೊರೊಂದು ಬರ್ತದೆ. ಕರಿನ ವರ್ಷದ ಬೊಕ್ಕ ನಾವಿಡದಲ್ಲಿ ಭಾಗದ ಸ್ಪರ್ಧೆಯನ್ನು ಮಲ್ತೊಂದು ಇಪ್ಪನಂಚನವರೇ ಅಪರೂಪದ ವ್ಯಕ್ತಿ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರ್ನೆರ್ಲು 3 ಕರೆಕ್ಟ್ ತಯಾರ ಒಂದಿಲ್ಲ ಅಂದು ಹಲೋ ಓ ಪೊರ್ತು ಆಬುನಾಥ ಆದಾತನು 2 ಗಂಟೆ ಗಂಟಲ ಕಮಲ ಮುಗಿಪೋಯಿರೋದು ಪನ್ಪನಂಚಿನ ಭರವಸೆನ ಮಕ್ಕಿತ್ತೀನಿ. ನನ್ನ 2 ಗಂಟೆಗೆ ಕೇವಲ 2 ನಿಮಿಷ ಮಾತ್ರ ಬಾಕಿ ಒರಿದಿಲ್ಲ. ಆ 2 ನಿಮಿಷದಲ್ಲಿ ಎಂಜಿ ಬಿಡ್ಬೇರಾ ಬಿಡ್ಪುಣ್ಣಿ ಗ್ಯಾರಂಟಿ ಅತ್ತ. ಹಲೋ ಓ ಮೂಲ್ಕಿ ಸೀಮೆದ ಕಂಬಳ ಅನ್ನೊಂದು ಅರಸು ಪೀಠೋಡಿತ್ತೊಂದು ನಡಪನಂಚಿನ ಕಂಬಳ ಅರಸು ಚಾವಡಿಡು ಕಂಬಳ ಮುಗಿಲೆಣದ ಬೊಕ್ಕ ಬಹುಮಾನ ಪಟ್ಟು ನಂಚಿನ ಕಾರ್ಯಕ್ರಮ ನಡಪುಂಡು ಆಯ್ತು. ಜೊತೆ ದೈವಗಳಂಜಿ ಪಿರಿಯಬುಲಿ ಆಪನಂಚಿನ ಕಾರ್ಯಕ್ರಮ ಲಾಭ ಮತ್ತೆ ಒಂದು ಮಾತ ಕಾರ್ಯಕ್ರಮ ಬಾಕಿ ಬರೀದಿಲ್ಲ. ಒಂದು ಮಾತ ನಮ್ಮ ಗಮನ ದಿವನುಗ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿನೆರ್ಲು ಪಡ್ಡದ ಕರೆಕ್ಟ್. ನಲ್ಲೂರು ಬಜ್ಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರ್ನೆರ್ಲು 3ದ ಕರೆಕ್ಟ್. ನಾವರದಲ್ಲಿ ಭಾಗದ ಫೈನಲ್ ಸ್ಪರ್ಧೆ ಪಡ್ಡದ ಕರೆತ್ತ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿನೆಲ್ಲಿಗೆ ಭಾಗವಹಿಸಾಯಿನ ನಾವರದಲ್ಲಿ ಭಾಗದ ಸೊನ್ಪತ್ತ ಒಂಜಿ ಜೊತೆರ್ಲೆಡೆ ಮೂಡಾಯ ಪಡ್ಡೆ ಜೋಡುಕರೆ ಕಮಲ ಕೂಟದ ಇಣಿತ ಕೂಟದ 1ನೇ ಬಹುಮಾನ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿನೆಲ್ಲಿಗೆ. 3 ಕರೆಕ್ಟ್ ಬತ್ತನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರ್ ನೆಲ್ಲಿಗೆ ಇಣಿತ ಕೂಟದ ನಾವೆರದಲ್ಲಿ ಭಾಗದ 2ನೇ ಬಹುಮಾನ. 1ನೇ ಬಹುಮಾನ ತಿರುಪಡೆನ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿನ ಎರಲೆನಿಗಿಡನಾರು ಮಾಸ್ತಿಕಟ್ಟೆ ಕುಂದಬಾರಂದಾಡಿ ಸ್ವರೂಪಿರೆ. 2ನೇ ಬಹುಮಾನ ತಿರುಪಡೆನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ಎರಲೆನಿಗಿಡನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ 12.07 12.61 ಬಹುಮಾನ ಪಡೆಯ ಇರಲಿ ಯಜಮಾನರಾಗಲಿ ಇರ್ಲಿನ ಗಿಡ ಏನಾಗಲಿ ತೀರ್ಪುಗಾರನಾಗಲಿ ಮಾತಿರಲ್ಲ ಅರಮನೆ ಚಾವಡಿಗೆ ಬರಡು ಪಂಡ ವಿನಂತಿ ಮಲ್ತೊಂದಲ್ಲ.
Bocca
ಅಸಲ ಎಂಕುಲು ವರ್ಮ ಮಗನದಕ್ಕೂ ಮಾತೆಲ್ಲ ಅಂಚಿನ ಊರ್ದಕ್ಕೂ ಊರೆಲ್ಲ ಸೇರ್ತು ಕೊಲ್ಲುಡು ಎನ್ನ ಆಶೀರ್ವಾದಡು ಕೊಲ್ಲುಡು ಪಪ್ಪ ಒಂದವರು ದೈವದು
ವಾದ್ಯ ಪತ್ರಿಕಲ ಸೋಲ್ಬೆಲು ಪೊರ್ತು ಮಸ್ತಾದನು ಅಂಡಲ ಬೊಲ್ಕಿ ಸೀಮದ ಅರಸು ಕಮಲದ ಕಟ್ಟಕಟ್ಲೆ ನಮ್ಮ ಪುಲ್ಪುಲ ಕಂಜಿ ಈ ಸೇವೆಗೆ ಸಂಬಂಧಪಟ್ಟ ಮಾಸ ಕ್ಷೇತ್ರದ ಗಂಧಪುರ ಸದಸ್ಯರು ಪೂಜೆ ಬರ್ತದೆ. ಬೊಲ್ಕಿ ಸೀಮ ಅರಸು ಕಮಲ ಸಮಿತಿಯ ನೇತೃತ್ವಗಳು ಅರಸರನ್ನ ಅನುಮೋದಿಸುವುದು ವರ್ಣಿ ಐಕಾಲದಲ್ಲಿ ಕಾಣೆ ಸುರುಮದ ಕಮಲ ಮಾತೆಗಳ ಸಾಕರು ಕೊರಡು ಕೋಳಿ ಎಂಬುದಿದೆ ಆ ವರದಿ ಕಟ್ಟದೆ ಸಮಿತಿ ಅರಸುಗಳ ಒಪ್ಪಿಗೆ ನನ್ನ ದುರ್ಗದ ಕಾರ್ಯಕ್ರಮವನ್ನು ಸುಮಾರು ಚಿತ್ರ ಕೊಟ್ಟು ಇನಾಮು ಕೊಟ್ಟು ಒಂದು ಐತಿಹಾಸಿಕ ಗುತ್ತು ಬಳಸ್ತಾನೆ ಅರಮನೆದವನಿ ಮಾನವಿಗೆ ಅರಸುನ ಜೋಡು ಸಿಗಬಲಿದ ಅಂಜನೆ ಭೋಜನ ಮಹಾರಾಜಿಗೆ ಅವರೇ ಸ್ವೀಕಾರ ಮಾಡಿಕೊಳ್ಳಲು ಗುತ್ತು ಮಾಡಿಸ್ತಕ್ಕಂಥ ವಿಶೇಷವಾದ ಬ್ರಹ್ಮ ದಯವಿಟ್ಟು ಕೈಗೊಳ್ಳಿ ಗುತ್ತು ಮಾಡಿಸ್ತಕ್ಕಂಥ
ಸೇವಾ ವ್ಯವಸ್ಥೆಯ ಸಹಕಾರ ಮತ್ತು ಚಿತ್ರ ಆರಕ್ಷಕ ಠಾಣೆ ಮುಲ್ಕಿದ ಅಧಿಕಾರಿಗಳು ಅದನ್ನ ಬಂದರು ಬರಡು ಮುಲ್ಕಿ ಆರಕ್ಷಕ ಠಾಣೆಯ ಅಧಿಕಾರಿಗಳು ಅಥವಾ ಸಿಬ್ಬಂದಿಗಳು ದಯವಿಟ್ಟು ಬಂದಿ. ಇದೊಂದು ವಿಶೇಷವಾದಂತಹ ಗೌರವ. ಮುಲ್ಕಿ ಸೇವೆಯ ಅರಮನೆಯ ವತಿಯಿಂದ ಅರಸು ನೀಡುವಂತಹ ಗೌರವ. ಅದೇ ಆರೋಗ್ಯ ಇಲಾಖೆಯ ಕುರಿತಾಗ ಕನ್ನಡ ಪೂಜೆ ನಿರ್ವಹಿಸಿ ಆರೋಗ್ಯ ಕ್ಷೇತ್ರ ಸಹಕಾರ ಹೊಂದಬಹುದು. ಅದೇ ನಮ್ಮ ಪ್ರಥಮ ಪ್ರಜೆ ಪುಷ್ಪಕ ಬಲೆ ಸೇರಿದ ಬಲೆ ಬಲೆ ಬೋಲೆ ಸ್ವೀಕಾರ ಮಾಡ್ಕೊಂಡಿದ್ದ ಬಲೆ ನಿಜ ನಮ್ಮ ಇನ್ನೊಂದು ಹೋಗ ಒಟ್ಟು ಮಸ್ತ್ ಕೈದಾರೆ ಬರೀಟದಲ್ಲಿ ಬೇಗ ವಯಸ್ಸಿಂದ ವಿಜಯಕುಮಾರ್ ಕಕ್ಕಿನವರೇ ನೇತೃತ್ವದ ಕಾರ್ಯಕ್ರಮ ನಡೆದುಕೊಳ್ಳುತ್ತೇವೆ. ಶತಮಾನಗಳ ಇತಿಹಾಸ ಗುರುನಾಥ ತಮ್ಮ ಕ್ಷೇತ್ರಗಳ ಕೃಷಿಕ ಮತ್ತು ರಾಜ್ಯಕ್ಕೆ ಪ್ರಥಮ ರಾಜೇಶ ಕನ್ನಡದ ಬೆಳವಣಿಗೆ ಜೀವನದ ಸಾಮರ್ಥ್ಯವಾಗಿದೆ. 6 ವರ್ಷಗಳ ಫಲ ಜೀವನದ ಅರಸಕಂಬಳ ಸಾಂಪ್ರದಾಯಿಕವಾದನ್ನು ಬರುತ್ತಿದೆ. ಆ ಸಂಪ್ರದಾಯ ಹೊಂದಿಕೊಂಡು ಆಧುನಿಕ ಸ್ಪಷ್ಟತೆ ಕೊಡದೆ ಜೋಡುಗರ ಕಮಲ ವರ್ತಾತ್ಮಕ ಎಲ್ಲೆನ ಪಾಲ್ಗೊಳಿಕೆ ಕಮಲ ಮೋದಿ ಜೀವನದ ಕಮಲ ಅವರು ಕಟ್ಟಡ ಕಮಲ ಆವಬಲ ಇದ್ದರೆ ದೈವಬಲ ಇಲ್ಲದವರಿಗೆ ಬದಲಾಗಲಿ. ಆ ದೈವದ ಶಕ್ತಿ ನಾವು ಮಾತರಿಲ್ಲ ಈ ಕಮಲ ಪಾಲ್ಗೊಳಿಕೆ ಮಾತರಿಲ್ಲ. ಆ ದೈವದ ಅನ್ನೋದು ನಂಬಿಕೆ ಬಂತು. ಅರಸನ ಕೈಗೆ ಈ ಬಹುಮಾನ ಪ್ರದರ್ಶನ ಅಯೋಗವಾಗಿ ಅಯೋಗ ಯೋಗ್ಯತೆ ಈ ಬಹುಮಾನ ಪಡೆಯಲ್ಲಿ ಮಾತರಿಲ್ಲ ಸುಮಾರು ಕೈಗ ಅಯೋಗ್ಯತೆ ತಕ್ಷಣ ಮಾತರಿಲ್ಲ ಶುಭ ಹಾರೈಕೆ ಮಾಡುತ್ತದೆ. ಈ ಸೋತನೆಲ್ಲ ತುಂಬದ ದಿನ ಗೆಲುವು ಆ ದೈವದ ಶಕ್ತಿ ಇಲ್ಲಿಗೆ ಬರದೆ ಇಂದಿನ ಈ ಬಹುಮಾನದ ಒತ್ತು ನೆಚ್ಚಿನ ಶಕ್ತಿಯ 20 ಸಂದರ್ಭಗಳು ಮತ್ತು ಬಹುಮಾನಗಳ ಕಾರ್ಯಕ್ರಮವನ್ನು ಹೋದ ಕರ್ಪೂರಲ್ಲಿ ಬಾಗಿಲೆ ಅಜಯ ಗುರುದ ನಿಶಾನಿಗೆ ನಿರ್ವಹಣೆ ಬೋಳಂಪಲ್ಲಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ್ ಭಟ್ ಪೊಲೀಸ್ ಬರ್ಕರ ಪಾಂಡು ಗೌರವದ ದೇಶಮಾನದ ಆ ಗೌರವದಲ್ಲಿ ಇದರಲ್ಲಿ ಕಂಬಳದ ಇತಿಹಾಸದಲ್ಲಿ ಅರಸುಲಕ್ಕೆ ಎಲ್ಲರ ಕುರಿತ ಗೌರವ ಬಹುಮಾನದ ಮೊತ್ತ ಮುಖ್ಯ ಆ ಗೌರವದ ಚಾವಡಿ ತ್ರಿಪುರೇಶನ ಆ ಗೌರವ ಮಾಲೆಯಲ್ಲಿ ಇನ್ನೊಂದು ಸುಮೂಲ ಜಿಲ್ಲೆಯ ಹೊಂದಿದ್ದಾರೆ. ಆಧುನಿಕ ಸ್ಪರ್ಶದ ಪವನದ ಬಹುಮಾನದ ಇದ್ದದ ಈ ವ್ಯವಸ್ಥೆ ಮಾಡ್ತಿದ್ದಾರೆ. ಒಳಪಡಿ ಚೈತ್ರ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಕ್ತರನ್ನು ಆಂಜನೇಯ ಕೂಡದ ನಿಶಾನಿ ನಿರ್ಮಾಣ ಬಹುಮಾನ ಪಡೆದಿದೆ. ಆ ನಂತರಲ್ಲೂ ಒಳಪಡಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ನಿರಂತರ ಭಟ್ಗಳ ಪಾಠ ನಿರಂತರಕ್ಕೆ ಕೌಶಲ್ಯ ಪ್ರಥಮ ಈ ಕಡೆದ ಬಹುಮಾನ ನನ್ನ ಬಹುಮಾನ ಪಡೆದುಕೊಳ್ಳಿನ ಇಡಪುರ ಆಯೋಗ ಅಯೋಗ್ಯತೆ ಪಡೆ ಭಾಗವಹಿಸಿದ ನಿವೃತ್ತನಾದ್ಯತೆ ಮಲ್ಲದ ಗೀತೆ ಕುಟದ ವಚನೆ ಬಹುಮಾನ ನಂದರಿಗೆ ಶ್ರೀಕಾಂತ ಎರಡನೇ ನಂಬರ್ ಈ ವರ್ಷದ ನಂದರಿಗೆ ಶ್ರೀಕಾಂತ ಭಟ್ ಎರಡನೇ ನಂಬರ್ ಜೊತೆಗೆ ಎಲ್ಲರಿಗೆ ಬೊಬ್ಬರಾಣ ಬೈದು ಬಟ್ರೆ
ಬಹುಮಾನ ಕರೆಕಲ ಕೈಗೆ ಗುರುತು ಮಿಥುನ್ ಎಂಪ್ಲಾಯಿಗಳು ನೀಡಲು ಬರ್ತದೆ. ಎಲ್ಲರಿಗಿನ ವಿಜಯನಗರ ಶ್ರೀನಿವಾಸ್ ಗೌಡೆ. ಕಿರಣ ಇಂಚ್ ಮಾಡಿ ಕಿರಣ ಒಂದು ನಿಮಿಷ ಒಂಚೂರು ಬರುತ್ತ ನಿಲ್ಲಿಯಲ್ಲಿ ನೀತ ಪುಸ್ತಕದ ವಿನಯ ಬಹುಮಾನ ಮಾಲ ಕಲೇರಿ ಭರತ್ ಶರತ್ ಸೇರಿದ್ದಾರೆ. ಎಲಂಗಿಯಲ್ಲಿ ಬರೆಯುವಳಿ ಜೋಡಿ ಬಿಟ್ಟು ನಿಶಾಂತ್ ಶೆಟ್ಟಿ. ಶ್ರವಣ ಒಟ್ಟಿಗೆ ಒತ್ತಿವ ವರ್ಷಾರಿ ಬಹುಮಾನ ನಾಲ್ಕು ಯುವರಾಜ್ ಶೈಲೇಂದ್ರ ಮಂಜನೇನ ಮೊದಲಿಗೆ ಎಲ್ಲರಿಗೂ ಹೇಳ್ತಾರೆ ಮಕ್ಕಳ ಹರೀಶ್. ಒಟ್ಟಿಗೆ ಒಟ್ಟಿಗೆ ತಲೆ ಬಹುಮಾನ ನಾನೇ ಮತ್ತು ಗುರುತು ಬಯಲು ಓಯಾಡು ಸಂತೋಷ ರೈತರಲ್ಲಿ ಎಲ್ಲರಿಗೂ ಹೇಳ್ತಾರೆ ಮಕ್ಕಳ ಪಾಂಡು. ಇಂಚು ಬರಲಿ ದಿನೇಶನ್ ಎದುರು ಬರಲಿ ಎದುರು ಬರಲಿ ಸಿಡ್ರೆ ಉಂಟು ನಾಯಕರು ವಿಭಾಗದ ಹಿತ ಪುಟದ ವಿನಯ ಬಹುಮಾನ ಕೆಟ್ಟಪದ ಕರ್ಗಾಲಿ ಬಾಬು ತಲೆಯಪ್ಪ ಗೌಡರಿಗೆ ಎಲ್ಲರಿಗೂ ಹೇಳ್ತಾರೆ ಕೆಟ್ಟಪದ ಕರ್ಗಾಲ್ ಪ್ರತೀಕ್ ಗೌಡೆ. ದಿನೇಶನ್ ಅಡಿಗೊಂದು ದಿನೇಶನ್ ಅಡಿಗೊಂದು ನಾಗರ ವಿಭಾಗದಲ್ಲಿ ಹಿತ ಪುಟದ ತಲೆ ಬಹುಮಾನ ಓಡಲು
ನಾಡದಲ್ಲಿ ವಿಭಾಗದ ಭಾಗವಹಿಸಿದ ಸ್ವಲ್ಪ ಉಳಿಸಿದಲ್ಲಿ ಕೂಟದ ಮಹಿಳೆ ಬಹುಮಾನ ಮುನಿಯಾಲ್ ವಿಜಯಕುಮಾರ್ ಶೆಟ್ಟರೆ ಎಲ್ಲರಿಗೆ ಮಾಸಿಗಟ್ಟೆ ಕುಂದವಾರದಲ್ಲಿ ಸ್ವರೂಪ್. ನಾಡದಲ್ಲಿ ವಿಭಾಗದ ಇಂಥ ಕೂಟದ ಎರಡನೇ ಬಹುಮಾನ ನಲ್ಲೂರು ಬಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಕಟ್ಟೆ ಎಲ್ಲರಿಗೆ ಬೈಂದೂರು ವಿಶ್ವನಾಥ್ ದೇವಾಡೆ. ಗೆದ್ದವರಿಗೆ ಅಭಿನಂದನೆಗಳು.